Hello, ನಮಸ್ತೆ. ಯಾರಿಲ್ವಾ? ಎಲ್ಲಿದ್ದೀರಿ ನಮ್ಮವರೇ? Helping hand vlogs, hi ಚಿಕ್ಕ ಪಣಂದುಲೇರು. Hi helping hands vlogs. ಬೇಗ ಬಂದವರು ಮೊದಲು pin ID pin ಆಗ್ತದೆ, ಆಯಿತಾ? Channel activity pin. 1 ಗಂಟೆ ನಿಮ್ಮದು ಪಿನ್ ಇರ್ತದೆ. ಬನ್ನಿ ಬನ್ನಿ ಜನರೇ, welcome to live. ಹೇಗಿದ್ದೀರಾ ಎಲ್ಲರೂ? Thank you so much ಬಂದು ನಮಗೆ ಸಪೋರ್ಟ್ ಮಾಡಿದ್ದಕ್ಕೆ. ಬೇಗ ಬಂದು ಹೆಲ್ಪಿಂಗ್ ಹ್ಯಾಂಡ್ಸ್ನವರು ಹಾಯ್ ಚಿಕ್ಕ ಅಂದಿದ್ದಾರೆ. Thank you so much. First message, first pin. Helping vlogs, ಎನ್ನ ಚಾನೆಲ್ ಪಿನ್ ಮಲ್ಪಡೆ ಪಂಡಿರು. ಹಾಂ, ಮಲ್ತೆ ಆಲ್ರೆಡಿ ಪನೋಡೊಂದಿಜ್ಜೆಂಕ್. ಪ್ರವೀಣ್ ಕೊಯ್ಯೂರು, ಹಾಯ್ ಬ್ರೋ. ವನಸಾಂಡಿಗೆ ಏನಂದಿಲ್ಲೇರು? ಪ್ರವೀಣ್ ಕೊಯ್ಯೂರು, ಎನ್ನ ವನಸಾಂಡ್, ಇರ್ನ ವನಸಾಂಡೆ. ಎಂಚೊಳ್ಳಾರ್ ಬೊಕ್ಕ? ಸೌಖ್ಯನಿ? ಲೈಕ್ ಕೊರಂದಕ್ಲು ಒಂಜಿ ಲೈಕ್ ಕೊರ್ಲೆ. Helping vlogs connect ಆಯರೆ ಪಲ್ನೆ ಚಿಕ್ಕ. ಆಫ್ ಕೋರ್ಸ್ ಪನ್ಪೆ ಮಾತೆರೆಗ್ಲ, ಸಾರಿ, ಮಾತೆರ್ಲ ನಮ್ಮ ಪಿನ್ ಐಡಿನ ಕನೆಕ್ಟ್ ಮನ್ಪುಲೆ. ತೋರ್ತು ಬೈದಿನ ಪೂರ ಕನೆಕ್ಟ್ ಆತೀರ ಅಂದ್ ತೂಕ. ಎಂಕ್ ಒಂತೆ ಇಪ್ಪುನು 50 ಆಯರೆ 500ಗ. ಓಕೆ ಓಕೆ, ಆಪುಂಡು ಆಪುಂಡು, don't worry. Helping hands vlogs ಮಲ್ತದ ಕೊರ್ಲಿ ಚಿಕ್ಕ ಒಣಂದಿಲ್ಲ. ಆಪುಂಡು ಆಪುಂಡು, don't worry. Dhananjaya Mulya, like ಕೊಡಿ. Helping hands vlog, please connect ಮಾ ಪ್ರವೀಣ್ ಕೋಯೂರು. ಪ್ರವೀಣ್ ಅಣ್ಣ, ನೀವೊಂಚೂರು ಹೆಲ್ಪಿಂಗ್ ಹ್ಯಾಂಡ್ಸ್ಗೆ ಒಂದು ಸಪೋರ್ಟ್ ಮನ್ಪುಲೆ ಅವೇ. ಆರು ಒಂಜಿ 500ರ ಗಡಿ ದಾಟಲಿಕ್ಕೆ ಸ್ವಲ್ಪ ಇದ್ದಾರೆ. ಸೊ ನಮ್ಮ ಒಂದು ನಮ್ಮ ಚಾನೆಲ್ನ ಇವತ್ತು ಬರ್ತ್ಡೇ ದಿವಸ ಅವರಿಗೆ ಒಂದು 500ರಾಗಲಿ ಅಂತ ನಾವು ದೇವರಲ್ಲಿ ಪ್ರಾರ್ಥನೆ ಮಾಡೋಣ, ಆಯಿತಾ? ಬನ್ನಿ ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ, ಪ್ಲೀಸ್ ಬಂದು ಲೈಕ್ ಕೊಡಿ. ಲೈಕ್ ಕೊಡೋದವ್ರು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಆಯಿತಾ? ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದವರು ನಮ್ಮನ್ನು ಸಬ್ಸ್ಕ್ರೈಬ್ ಮಾಡಿ, ನಮಗೆ ಹಾರೈಸಿ. ಮತ್ತು ಎಲ್ಲರಿಗೂ ನಮಸ್ಕಾರ. ವನಸಾಂಡ ಏನಂದ್ರೆ ವನಸಾದ ಕುಲ್ನಿ ಡಾಲ್ ಪ್ಲಸ್ ಕೋರಿ ರೊಟ್ಟಿ. Happy channel birthday ಚಿಕ್ಕ. ಓ, thank you so much. Happy channel ಬರ್ತ್ಡೇಯಾ? ಇವತ್ತಿಗೆ ಒಂದು ವರ್ಷ ಕಂಪ್ಲೀಟ್ ಆಗಿದೆ ನಮ್ಮ ಚಾನೆಲ್ ಶುರುವಾಗಿ. ಸೊ ಎಲ್ಲರಿಗೂ ನಾನು ಮೆಸೇಜಲ್ಲೇ ಬರೆದಿಟ್ಟಿದ್ದೇನೆ. ಎಲ್ಲರಿಗೂ ಪ್ರೀತಿ ಮತ್ತು ನಿಮ್ಮ ಸಪೋರ್ಟಿಗಾಗಿ ನನ್ನ ಹೃತ್ಪೂರ್ವಕ ವಂದನೆಗಳು. ಮನಸ್ಸಿಂದ ನಾನು ನಿಮಗೆ ಧನ್ಯವಾದಗಳನ್ನು ಅರ್ಪಿಸುತ್ತೇನೆ. Thank you so much. ಒಂದು ವರ್ಷದಲ್ಲಿ ನಮ್ಮ 1000 ಸಬ್ಸ್ಕ್ರೈಬರನ್ನು ಕ್ರೈಟೀರಿಯಾ ಪಾಸ್ ಮಾಡಲಿಕ್ಕೆ ನೀವೆಲ್ಲ ಸಪೋರ್ಟ್ ಮಾಡಿದ್ದೀರಿ. ಯಾಕಂದರೆ ಹೆಣ್ಮಕ್ಳಿಗೆಲ್ಲ ಬೇಗ ಸಬ್ಸ್ಕ್ರೈಬರ್ ಸಿಗ್ತಾರೆ, ಗಂಡು ಮಕ್ಕಳಿಗೆ ಅಷ್ಟು ಬೇಗ ಸಿಗಲ್ಲ. So thank you so much. ಎಲ್ಲರೂ ಸೇರಿ ನಮ್ಮನ್ನು ಅದು ಗಡಿ ದಾಟಿಸಿದ್ದೀರಿ. ಸೊ ಎಲ್ಲರಿಗೂ ನಮ್ಮ ಹೃದಯದಿಂದ ನಿಮಗೆ ವಂದನೆಗಳು. Thank you so much. ಮತ್ತು ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಒಂದು ಪ್ಲೀಸ್ ಲೈಕ್ ಕೊಡಿ. ಲೋಕೇಶ್ ಬತ್ತೀರಿ, ಕಂಗ್ರ್ಯಾಚುಲೇಷನ್ ಪಂಡೇರು. Thank you Lokesh bro. ಎಂಚ ಉಲ್ಲರ್? Welcome to live. Thank you so much, thank you so much. Super ಅನ್ನ ಪಡೋದಿಲ್ಲ. Thank you so much. ನಿಮ್ಮೆಲ್ಲ ಆಶೀರ್ವಾದ. ನಾವು ಏನೋ ಒಂದು ಇದು ಮಾಡಿದರೆ, ಒಂದು ಒಂದು ವರ್ಷ ಕಂಪ್ಲೀಟ್ ಮಾಡಿದ್ದೀರಿ ಅಂದರೆ ಅದು ನಿಮ್ಮ ಆಶೀರ್ವಾದದಿಂದ. ನೀವೆಲ್ಲ ವಿಡಿಯೋ ನೋಡಿದ್ದೀರಿ ಮತ್ತು ನನಗೆ ಲೈವಲ್ಲಿ ಸಪೋರ್ಟ್ ಮಾಡಿದ್ದೀರಿ. ಎಲ್ಲ ಎಲ್ಲರ ಪ್ರೀತಿ ಮತ್ತು ಆಶೀರ್ವಾದದಿಂದ ಅದು 1000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಗಿದ್ದಾರೆ. ಒಂದು ವರ್ಷವೂ ಕಂಪ್ಲೀಟ್ ಆಯಿತು ನಮ್ಮದು. So thank you so much ನಿಮಗೆಲ್ಲರಿಗೂ. Thank you so much. ಅದೇ ಪ್ರೀತಿಯನ್ನು ತೋರಿಸಿ. ಯಾರೆಲ್ಲ ಲೈಕ್ ಮಾಡಲಿಲ್ಲ, ಒಂದು please like button ಒತ್ತಿ. ಮತ್ತು ಯಾರೆಲ್ಲ ಸಬ್ಸ್ಕ್ರೈಬ್ ಆಗಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ನಾನು ಕನ್ನಡದಲ್ಲಿ ಹೇಳಿದ್ದು. ನನಗೆ ತುಳು ಬರೋದಿಲ್ಲ ಅಣ್ಣ, ನಾನು ಕನ್ನಡದಲ್ಲಿ ಹೇಳಿದ್ದು. ಹಾಯ್ ಅಂತಿದ್ದಾರೆ ಕೃಷ್ಣರವರು. Welcome to my channel Krishna bro. How are you? எப்படி இருக்கா? நல்லவங்களா? சாப்பிடாச்சா? ಓ, ಫೋನ್ ಮಾರೆ. Sorry B, sorry helping hands, by mistake ಪೋಯಿನವ. ಕೃಷ್ಣ, hi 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 Krishna, welcome to live. ಹೇಗಿದ್ದೀರಿ ಎಲ್ಲರೂ? Fine, you? I am also fine bro. Thank you so much for supporting. Just give you one like and subscribe my channel if you are not subscribed. Thank you so much. Enjoy life Naveen bro. Yeah yeah, sure sure sure. Thank you so much, thank you so much. Food done and you? Yeah, me also. ಭಕ್ಷಣಂ ಕಳಚಿ, ಮಲಯಾಳ ಭಕ್ಷಣಂ ಕಳಚಿ, ತಮಿಳ ಸಾಪಡ ಆಯ್. Hi Narayan bro. Lokesh Congratulation ಪನ್ನೊಂದುಲ್ಲೆರ್. Thank you, thank you so much. Krishna, where are you from ಕೇನೊಂದುಲ್ಲೆರ್. I am from Karnataka, near by you only. Karnataka, Mangalore. Malayalam കുറച്ച് കുറച്ച് അറിയും. Okay, you are Tamil boy. Okay okay okay. Tamil ಕೊಂಚ ಕೊಂಚ. ಲೋಕೇಶ್, ಹೆಂಗೆ ಇದೆ ಅನ್ನ ಅಂತ ಹೇಳ್ತಿದ್ದಾರೆ. ವೆದರಾ? ವೆದರು ತುಂಬ ಸೆಕೆ ಉಂಟು. ನಡೀತದೆ ಇಲ್ಲಿ, ನಮಗೆ ಅಭ್ಯಾಸ ಆಗಿ ಹೋಗಿದೆಲ್ಲ. ಸೆಕೆಯಲ್ಲಿ ಇದ್ದು ಇದ್ದುದು ಅಭ್ಯಾಸ ಆಗಿದೆ. ಸೊ ನಡೀತದೆ. ಒಂದು 35 36 ಡಿಗ್ರಿ ಇರ್ತದೆ ಕತ್ತಲೆ ಆಗುವಾಗ ಸಹ. ಹ್ಯುಮಿಡಿಟಿ ಇರ್ತದೆ. ಆಯ್ತಾ? ನಿಮ್ಮದು ಟೆಸ್ಟ್ ಎಲ್ಲ ಆಯ್ತಾ? ಹಾಂ, ಇವತ್ತು ಸ್ವಲ್ಪ ಕಮ್ಮಿ ಉಂಟು, 34 ಡಿಗ್ರಿ ತೋರಿಸುಂಟು. ಹಾಂ, ಫುಡ್ ಕಲ್ಚಿ ಕಲ್ಚಿ ಡಾಲ್ ಡಾಲ್ ಪಿನ್ನೆ ಇದು ಕೋರಿ ರೊಟ್ಟಿ, ದಾಲ್ ರೊಟ್ಟಿ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಇದ್ದೀರಿ ಎಲ್ಲರಿಗೂ ನಮಸ್ತೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಮಂಗಳೂರಿನಲ್ಲಿ ಶೆಕೆನಾ? ಇಲ್ಲ, ನಾನು ಮಂಗಳೂರಿನಲ್ಲಿ ಇಲ್ಲ ಬ್ರೋ. ನೀವು ಎಷ್ಟು ದಿವಸದಿಂದ ಲೈವಿಗೆ ಬರ್ತೀರಿ, ನಿಮ್ಗೆ ಗೊತ್ತಿಲ್ಲ ನಾನು ಎಲ್ಲಿದ್ದೇನಂತ. ನಾನು ಮಂಗಳೂರನ್ನೇ ಇಲ್ಲ, ನಾನು out of India ಇದ್ದೇನೆ. ನಿಮ್ಮದು ಯಾವ ತಾಲೂಕು ಅನ್ನ? ಮ್ಯಾಂಗ್ಳೂರು ತಾಲೂಕು. ಕೃಷ್ಣ, what are you doing, bro? I am doing some office work, bro, office admin. Narayan Kulal ಬರ್ತೀರಿ. ಓಂ ನಮ ಶಿವಾಯ ಪನೊಂದುಲ್ಲೆರ್. ಓಂ ನಮ ಶಿವಾಯ. Welcome to live, bro. Narayan Baba, ಎಂಚ ಉಲ್ಲರು? ವನಸಾಂಡೆ ದಾದಿ ಕಜ್ಪು. ಪ್ರಿಯಾಂಕಾ, ಪ್ರಿಯಾಂಕಾ ಬರ್ತೀರಿ. ಪ್ರಿಯಾಂಕಾ, ನಮಸ್ತೆ, welcome to live. ಹೇಗಿದ್ದೀರಿ? ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಊಟ ಆಯ್ತಾ ನಿಮ್ಮದು? ಔಟ್ ಅಂದರೆ ಎಲ್ಲಿ ಅಣ್ಣ? ನಾನು ದುಬೈಯಲ್ಲಿದ್ದೇನೆ ಬ್ರೋ. ನಮ್ಮ ಚಾನೆಲ್ಗೆ ಹೋಗಿ, ನಮ್ಮ ಎಲ್ಲ ವಿಡಿಯೋ ಉಂಟು ದುಬೈದೆಲ್ಲ, ನೋಡಿ ಸಪೋರ್ಟ್ ಮಾಡಿ, ಆಯಿತಾ? ಯಾವ ಸಿಟಿಯಲ್ಲಿದ್ದೀರಿ ನೀವೀಗ? ನಾನು ದೇರಾ ಸಿಟಿಯಲ್ಲಿದ್ದೇನೆ. ದೇರಾ, ದೇರಾ ದುಬೈ ಅಂತ. ಧನಂಜಯ, ನಮಸ್ತೆ. ಪ್ರಿಯಾಂಕಾ ಪಣ್ಣಂದೇರ, ನಮಸ್ತೆ ನಮಸ್ತೆ. ಬನ್ನಿ ಎಲ್ಲರೂ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ, ಪ್ಲೀಸ್ ಬಂದು ಸಪೋರ್ಟ್ ಮಾಡಿ ನಮಗೆ. ಲೈಕ್ ಕೊಡೋದವರು ಲೈಕ್ ಕೊಡಿ. When will you come to Tamil Nadu? Tamil Nadu, no idea, bro. Maybe next year I will come to Karnataka. I don't know about Tamil Nadu. Great ಅಣ್ಣ. ದುಬೈನಲ್ಲಿ ನೀವು ಯಪ್ಪ ಯಪ್ಪ, ಅದೆಂತ ಯಪ್ಪ ಎಂಥದ್ದು ಅದು ಗೊತ್ತಿಲ್ಲ. Thank you, thank you, thank you. Dhananjaya Mulya hi ಪಣಂದಿರು. ಪ್ರಿಯಾಂಕನವರು hi ಹೇಳ್ತಿದ್ರು. ಪ್ರಿಯಾಂಕರವರು, ಹೇಗಿದ್ದೀರಿ? ಮೊನ್ನೆ ಸ್ವಲ್ಪ ಬೇಸರ ಮಾಡ್ಕೊಂಡಿದ್ರಿ ನೀವು, ಯಾಕೆ ಬೇಸರ ಮಾಡಬಾರ್ದು? ಹಾಯ್ ಧನು ಬ್ರೋ ಅಂತಿದ್ದಾರೆ. ನಾರಾಯಣ್ ಬಾಬಾ, ರಕ್ಷಣೆ ಇಲ್ವಾ ಇವತ್ತು? ಯಾರೆಲ್ಲ ಪಿನ್ ಐಡಿಗೆ ಕನೆಕ್ಟ್ ಆಗಿಲ್ಲ, ಪ್ಲೀಸ್ ಒಂದು ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ, ಆಯಿತಾ? ಲೋಕೇಶ್ ಬ್ರೋ, ಒಂದು ಪಿನ್ ಐಡಿಗೆ ಸ್ವಲ್ಪ ಸಬ್ಸ್ಕ್ರೈಬ್ ಮಾಡಿ, ಆಯಿತಾ? ಅಣ್ಣ, ದುಬೈನಲ್ಲಿ ಏನು ಕೆಲಸ ಅನ್ನ ಹೇಳಿ, ನಮಗೆ ಕುತೂಹಲ ಕುತೂಹಲ. ಹೌದಾ? ದುಬೈನಲ್ಲಿ ಸಣ್ಣದೊಂದು ನನ್ನ ಕೆಲಸ ಉಂಟು, ಆಫೀಸ್ ಕೆಲಸ ಉಂಟು, ಅದನ್ನು ಮಾಡ್ತಾ ಇದ್ದೇನೆ ನಾನು. ದೊಡ್ಡದೇನಲ್ಲ, ಸಣ್ಣದು, ಅಡ್ಮಿನ್ ಆಗಿ ಕೆಲಸ ಮಾಡ್ತಾ ಇದ್ದೇನೆ ಅನ್ನ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರೋ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ಯಾರೆಲ್ಲ ನಮ್ಮ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಕೃಷ್ಣ, why you are not Tamil Nadu? Why are you not a Tamil Nadu? What you mean? I didn't get you. Why are you not a Tamil Nadu? I can come, no problem, but there is no planning till now. Office ಕೆಲಸ ಅಂದರೆ ಅಲ್ಲಿ salary ಜಾಸ್ತಿ ಇರುತ್ತೆ ಅನ್ಕೊತೀನಿ ಅನ್ನ. ಇಲ್ಲಪ್ಪ, ಅಂದರೆ ಅದಕ್ಕೊಂದು ಪೋಸ್ಟ್ ಅಂತ ಇರ್ತದೆ. ಒಂದೊಂದು ಪೋಸ್ಟಿಗೆ ಒಂದೊಂದು ಸ್ಯಾಲರಿ ಅಂತ ಇರ್ತದೆ. ಜಾಸ್ತಿ ಏನಿರಲ್ಲ. ಎಲ್ಲ ಇಂಡಿಯಾದಲ್ಲಿ ಹೇಗೆ ನಡೀತಾ ಹಾಗೆ ನಡೀತದೆ. ಇಂಡಿಯಾಕ್ಕಿಂತ ಕಂಪೇರ್ ಮಾಡಿ ಸ್ವಲ್ಪ ಜಾಸ್ತಿ ಸಿಗ್ಬೋದು. ಅದು ಅದು ಎಲ್ಲದರಲ್ಲೂ ಖರ್ಚಾಗ್ತದೆ ಹಾಗೆ. Support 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 ಅಂತಿದ್ರೆ ನಾರಾಯಣ್ ಬಾಬಾ. ಕೃಷ್ಣ, ತಮಿಳ್ನಾಡು ಪುಡಿಕಥ ಪುಡಿಕಥ. Okay okay okay. Dhananjaya Mulya, ವನಸಾಂಡೆ. ನಾರಾಯಣ್ bro ಏನಂದರೆ, ನಾರಾಯಣ್ ಬ್ರೋ ಲೈಕ್ ಕೊಡಿ ಬಂದಿದ್ದಾರೆ. ಬನ್ನಿ ಬನ್ನಿ. ಕೃಷ್ಣ, ಸ ಪ್ಲೀಸ್ ಸಬ್ಸ್ಕ್ರೈಬ್ చేయ ಚಾನೆಲ್, ಸಬ್ಸ್ಕ್ರೈಬ್ చేయండి. ಪಾಡಾಣ. ಕೋಸ್ಟಲ್ ಸ್ಪೈಸ್ ಬರ್ತೀರಾ? Hi coastal Spice, ಹೇಗಿದ್ದೀರಿ? ಊಟ ಆಯಿತಾ ನಿಮ್ಮದು? ಚಾನೆಲ್ಗೆ ಒಂದು ಲೈಕ್ ಕೊಡಿ. ಎಷ್ಟು ವರ್ಷ ಆಯಿತು ನೀವು ದುಬೈಗೆ ಶಿಫ್ಟ್ ಆಗಿ ಅನ್ನ? ನಾನು ದುಬೈಗೆ ಬಂದು ಒಂದು 10-15 ವರ್ಷ ಆಯಿತು. ಶಿಫ್ಟ್ ಆಗಿಲ್ಲ, ಕೆಲಸಕ್ಕೆ ಬಂದಿದ್ದು ಅಷ್ಟೇ. ಫ್ಯಾಮಿಲಿ ಎಲ್ಲ ಊರಲ್ಲಿ ಇತ್ತು. ಎನ್ನ ಆತಿಜಿ ಧನು ಬನಂದ್ರೆ ನಾರಾಯಣ ಬಾವಿ. Okay okay okay. ಕೆಸ್ಟಲ್ like ಕೊಟ್ಟೆ ಬನಂದ್ರೆ. Okay, thank you so much. Like ಕೊಡದವ್ರು like ಕೊಟ್ಟಿ ಕೊಟ್ಟಿ ಲೈಕ್ ಕೊಡಿ, ಕೊಟ್ಟಿ ಹತ್ತು ಕೊಡಿ. ದಾದಿ ಕಜಿಪುಗೆ ಏನಂದ್ರೆ ಧನಂಜಯ ಬ್ರೋ. ಧನಂಜಯ ಬ್ರೋ ಹೇಗಿದ್ದೀರಿ? ಎಂಚ ಉಂಡು ಇನಿ ಬರ್ಸಮಿನಿ ಉಂಡ ಗಣಪತಿ ಆಂಡ ಯತ್ನ ದಿನತ ಗಣಪತಿ ಪೋಡಿ ಎಂಗ್ಳು ಕೂಡ ಗಣಪತಿ ಉತ್ಸವ ಪೋದಿತ್ತ ಭಾರಿ ಶೋಕ ಆದಿತ್ತು. I will not subscribe to Karnataka people. Okay okay okay, no problem, no problem, no worries, there is no problem. But you came to my live to support, that is enough for me. Thank you so much. Lokesh ಅಣ್ಣ home work ಅಣ್ಣ, ಆಫೀಸ್ಗೆ ಹೋಗಬೇಕು. ಹೌದಾ? Okay okay okay, no problem. Okay okay. Dhananjaya Mulya, Priyanka ಸೌಖ್ಯ ಅವನಂದ್ರೆ ಪ್ರಿಯಾಂಕರವರು ಅಣ್ಣ ನೀನು ನಾನು ನಿಮ್ಮ ಲೈವ್ಗೆ ಬರಲ್ಲ ಅವನಂದ್ರೆ. ಯಾಕೆ ಯಾಕೆ ಬರಲ್ಲ? ಏನಾಯಿತು ನಿಮಗೆ? ಏನಾಯಿತು? ನೋಡಿ, ನೀವು ನಮಗೆ ಸಪೋರ್ಟ್ ಮಾಡ್ತಾ ಇದ್ದೀರಿ, ಅದು ನಮಗೆ ಖುಷಿ. ಮತ್ತು ನಾವು ಅದಕ್ಕೆ ನಿಮಗೆ ಧನ್ಯವಾದಗಳನ್ನು ಹೇಳ್ತಾ ಇರ್ತೇವೆ 24 ಗಂಟೆ ಅಂತಲೇ ಹೇಳ್ಬೋದು, ಆಯಿತಾ? ಸೊ ನಿಮ್ಮ ಇಷ್ಟ, ನಿಮ್ಮ ಬರುವುದು ಬಿಡುವುದು ನಿಮ್ಮ ಇಷ್ಟ. ನೀವು ಸಪೋರ್ಟ್ ಮಾಡೋದು ನನಗೆ, ಹೌದಲ್ವಾ? ಸೊ ಸಪೋರ್ಟ್ ಮಾಡಲಿಕ್ಕೆ ಮನಸ್ಸಿದ್ರೆ ಮಾಡಿ, ಮತ್ತು ಇಲ್ಲ ಅಂದರೆ ಏನು ಮಾಡಲಿಕ್ಕಾಗ್ತದೆ? ಏನು ಮಾಡಲಿಕ್ಕಾಗಲ್ಲ. ನಾವು ನಿಮ್ಮನ್ನು ಮಿಸ್ ಮಾಡ್ಕೊಳ್ತೇವೆ ಅಷ್ಟೇ. ಎಕ್ಸಾರು ಧನು ಬಣದುಲೇರೆ ಮೂಲು ಎಲ್ಲೇ ಉಂಡು ಅಂದ ನಿನ್ನ ನಿನ್ನಡ ಬಹಳ ಲೆಕ್ಕೋಬಹುದು ನಾವು, ನಿನ್ನ ನಿನ್ನಿಂದ ಬಹಳ ತಿಳ್ಕೋಬಹುದು ನಾವು, ನಿಮ್ಮಿಂದ ನಾ ನಿನ್ನಿಂದ ನಾವು ಬಹಳ ತಿಳ್ಕೋಬಹುದು. ಹೌದೌದು, ಏನಾದರೂ ಕೇಳಲಿಕ್ಕೆ ತಿಳ್ಕೊಳ್ಬೋದು. ಹೌದೌದು. ಅಲ್ಲ ಅಣ್ಣ, ನೀವು ಆನ್ಲೈನ್ ವರ್ಕ್ ಮಾಡ್ತೀರಾ ಅಥವಾ ಆಫೀಸ್ಗೆ ಹೋಗ್ತೀರಾ? ಆಫೀಸಿಗೆ ಹೋಗ್ತೇವೆ, ಆಫೀಸ್ಗೆ. ನಿನ್ನ ಮನಸ್ಸಾಂಡ ಧನುಕೇನೊಂದುಳ್ಳೇರು ಪ್ರಿಯಾಂಕರ್ ಅವರು I ಮನೊಂದುಳ್ಳೇರು. ಪ್ರಿಯಾಂಕರ್ ಅವರೇ, ಆಮೇಲೆ ಜಾಯ್ನ್ ಆಗ್ತೀನಿ. Okay okay okay, no problem, take your time Priyankar ಅವರೇ, ನೋ ಪ್ರಾಬ್ಲಮ್. ಹೆಜ್ಜೆ ಬ್ರೋ ಬನೊಂದುಳ್ಳೇರು ಧನಂಜಯ. ಒಳ್ಳೆಯರು ಮಾತೆಲ್ಲ. ರಕ್ಷನ್ ಬ್ರೋ ಒಳ್ಳೆ ಚೆಂಡ ಉಂಡ. ಫ್ರೀ ಟೈಮಲ್ಲಿ ಲೈವ್ ನಿಮ್ಮದು ಅಣ್ಣ. ಹೌದು, ಈಗ ನಮ್ಮದು ಎಲ್ಲ ಕೆಲಸ ಎಲ್ಲ ಮುಗಿದು ರೂಮಿಗೆ ಬಂದು ಸ್ನಾನ ಎಲ್ಲ ಮಾಡಿ ಸ್ವಲ್ಪ ತಿಂಡಿ ತಿಂದು ಒಂದು ಈಗ 7 ಗಂಟೆ ಆಯಿತು ಇಲ್ಲಿ, ಅಲ್ಲಿ 8:30 ಆಯ್ತಲ್ಲ. ಸೊ 8:30ಯಿಂದ ಸ್ವಲ್ಪ ಹೊತ್ತು ಅಲ್ಲಿ ಲೈವ್ ಮಾಡಿ ಮಲಗುವುದು. ಮತ್ತೆ ನಿನ್ನೆ ಮಾಡಲಿಲ್ಲ ಲೈವ್. ನಿನ್ನೆ ಗಣಪತಿ ನೋಡಲಿಕ್ಕೆ ಹೋಗಿದ್ದೆವು ನಾವು. ತುಂಬ ದೊಡ್ಡ ಪ್ರೋಗ್ರಾಮ್ ಇತ್ತು ಬೆಳಿಗ್ಗೆಯಿಂದ ಸಂಜೆವರೆಗೆ. ಸೊ ಲೈವ್ ಮಾಡಲಿಕ್ಕಾಗಿಲ್ಲ, ಅದಕ್ಕೋಸ್ಕರ ಇವತ್ತು ಮಾಡುವುದು. ಇನ್ನು ವಿಡಿಯೋ ಎಡಿಟ್ ಮಾಡಿ ಹಾಕ್ಲಿಕ್ಕುಂಟು. ವಿಡಿಯೋ ಬಂದಾಗ ನೋಡಿ ಸಪೋರ್ಟ್ ಮಾಡಿ. ರೂಮ್ ರೆಂಟ್ ಅನ್ನ ನಿಮ್ಮದು ದುಬೈನಲ್ಲಿ? ಹೌದು, ಅದು ನಮ್ಮ ಕಂಪ್ನಿ ಕೊಟ್ಟಿದ್ದು room. Bed space, bed ಸ್ಪೇಸಲ್ಲಿ ಇರೋದು ನಾವು. ಹೆಲ್ಪಿಂಗ್ ಹ್ಯಾಂಡ್ಸ್ ಹಾಯ್ ಪ್ರಿಯಾಂಕಾ ಅವರೇ ಪಣದಲ್ಲಿರು ಆರು ಪೋಯಿರುತ್ತೆ. ದುಬೈನಲ್ಲಿ ಗಣೇಶ ಅನ್ನ. ಹೌದೌದು, ಗಣೇಶ ನಿನ್ನೆ ಇತ್ತು. ದೊಡ್ಡದು ಗಣೇಶ ಸಣ್ಣದು, ಆದರೆ ಪಾರ್ಟಿ ಇದು ಫಂಕ್ಷನ್ ಭಾರಿ ದೊಡ್ಡದಿತ್ತು. ಸೊ ವಿಡಿಯೋ ಬರ್ತದೆ ಈ ವಾರದಲ್ಲೆಲ್ಲ, ಒಂದೊಂದೇ ಒಂದೊಂದೇ ವಿಡಿಯೋ ಬರ್ತದೆ. ಒಂದು ಬರ್ಬೋದು, ಮತ್ತು ಒಂದೊಂದು ಬೇರೆ ಬೇರೆ ಗಾನ ಅದೆಲ್ಲ ಬರ್ಬೋದು. ಸೊ ನೋಡುವ ಹೇಗೆ ಆಗ್ತದಂತ. ಬಂದರೆ ಒಂದು ನೋಡಿ ಸಪೋರ್ಟ್ ಮಾಡಿ, ಕಾಮೆಂಟ್ ಹಾಕಿ. ನಿಮಗೆ ಇಷ್ಟ ಆದರೆ ಒಂದು ಕಾಮೆಂಟ್ ಹಾಕಿ, ಅದು ಇಷ್ಟ ಆಗಿದೆ ಅಂತ. ಮತ್ತು ನಿನ್ನೆ ಒಂದು ವಿಡಿಯೋ ಹಾಕಿದ್ದೇನೆ ನಾನು ಭರತನಾಟ್ಯದ್ದು. ಯಾರಿಗೆಲ್ಲ ಭರತನಾಟ್ಯ ಇಷ್ಟವಿದೆಯೋ ಒಮ್ಮೆ ನೋಡಿ. ಸಣ್ಣ 6 ನಿಮಿಷದ ವಿಡಿಯೋ. ಇಷ್ಟ ಇದ್ದರೆ ನೋಡಿ ಸಪೋರ್ಟ್ ಮಾಡಿ. ರಕ್ಷನ್ ಕುಲ ಅಲ್ಲ ಹ್ಯಾಂಡ್ಲಾರೆ. ನಾನು ನಿನ್ನೆಲ್ಲ ಸ್ಟೇಟಸ್ ಎಲ್ಲ ಹಾಕಿಲ್ಲ, ನಾನು ಫುಲ್ಲು ಬ್ಯುಸಿ ಇದ್ದೆ. ಸೊ ವ್ಯೂಸ್ ಸ್ವಲ್ಪ ಕಮ್ಮಿ ಉಂಟು, ತೊಂದರೆ ಇಲ್ಲ. ಯಾರಿಗೆ ಇಷ್ಟ ಇದ್ದವರು ನೋಡಿ, ನೋ ಪ್ರಾಬ್ಲಮ್. ಧನಂಜಯ ಮುನಿ ದಿವಾಲಿ ತೂವಡ್ ಬಂದ್ರೆ ಧನಂಜಯ ತುಯ್ಯನ ವಿಡಿಯೋ ಕೊಡೆದ ಹೆಲ್ಪಿಂಗ್ ಹ್ಯಾಂಡ್ಸ್ ತುಯ್ಯರ ನಾರಾಯಣ್ ಬಾಬಾ ತುಯ್ಯರ. ಲೋಕೇಶ್ ಅವರೇ ರಿಟರ್ನ್ ಮಾಡ್ತೇವೆ ಬಣದಲ್ಲಿ. ಓಕೆ, ಮಾಡಿ ಅವರಿಗೆ, ನೋ ಪ್ರಾಬ್ಲಮ್. ಅವರು ಚಾನೆಲ್ ಇಲ್ಲ ಅವ್ರದ್ದು, ಆದರೆ ಮಾಡಿ. ಆ ಲೋಕೇಶ್ ಅವರೇ, ಲೋಕೇಶ್ ಬ್ರದರ್, ನಾನೊಂದು ಪಿನ್ I D ಇದು ಮಾಡಿದ್ದೇನೆ, ಅದನ್ನು ಸ್ವಲ್ಪ ಸಬ್ಸ್ಕ್ರೈಬ್ ಮಾಡಿ ಆಯಿತಾ? ಅವರು ಸಹ 500ರ ಗಡಿಯಲ್ಲಿದ್ದಾರೆ, ಅವರನ್ನು ಗಡಿ ದಾಟಿಸಿ. Thank you Lokesh ರವರೇ. ಭಂಡೇರಿ ಲೋಕೇಶ್, ನಂದು 50 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಗಬೇಕನ್ನ. ಹೌದಾ? ನಿಮ್ಮದು ಚಾನೆಲ್ ಉಂಟಾ? ಚಾನೆಲ್ ವಿಡಿಯೋ ಮಾಡ್ತೀರಾ ನೀವು? ಬನ್ನಿ ಬನ್ನಿ ಜನರೇ, ಎಲ್ಲರಿಗೂ ನಮಸ್ಕಾರ. ಹೇಗಿದ್ದೀರಾ ಎಲ್ಲರೂ? ಊಟ ಆಯ್ತಾ ನಮ್ಮದು? ಮತ್ತು ಹೇಗಿತ್ತು ಇವತ್ತಿನ ದಿವಸ? ಎಲ್ಲರೂ ಒಂದು ಲೈಕ್ ಕೊಟ್ಟು thank support ಮಾಡಿ, ಲೈಕ್ ಕೊಟ್ಟು ಬಿಡಿ. ಎಲ್ಲಿ ಯಾವಾದರೂ ಟುಗೆದರ್ ಲೈವ್ಗೆ ಆಗ್ತದೆ. ಹೌದೌದು, ನನ್ನೊಟ್ಟಿಗೆ ಮಾಡ್ಬೋದು ಬೇಕಾದರೆ ಒಂದು ಸಲ, ಆಯಿತಾ? ಹೆಂಗಸರು ಬರಲಿಕ್ಕೆ ಹೆದರ್ತಾರೆ, ಗಂಡಸರು ಬರ್ಬೋದಲ್ಲ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಹೇಗಿದ್ದೀರಾ ಎಲ್ಲರೂ? ಲೈವ್ಗೆ ಬಂದು ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಮತ್ತು ಒಂದು ಮೆಸೇಜ್ ಹಾಕಿ ಹೇಳಿ ಹ್ಯಾಪಿ ಬರ್ತ್ಡೇ ಅಂತ ಹೇಳಿ. ಹೇಗಿದ್ದೀರಿ ನೋಡುವವರು ಯಾರಾದರೂ ಇದ್ದರೆ ವಿಶ್ ಮಾಡಿ ನಮಗೆ, ನಮ್ಮ ಚಾನೆಲ್ಗೆ ಚಾನೆಲ್ಗೆ ಖುಷಿ ಆಗ್ತದೆ. ನಾರಾಯಣ್ ಬ್ರೋ ನಮಸ್ತೆ ಅಂತಿದ್ದಾರೆ ಪ್ರಿಯಾಂಕರ್ ಅವರು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ ಲೈವ್ಗೆ ಲೈವ್ಗೆ ಬಂದು ಲೈಕ್ ಮಾಡಿ. ಹೇಗಿದ್ದೀರಿ ನೀವು? ಲೋಕೇಶ್ ಮಾಡೋಣ ಅಣ್ಣ, ಯಾವಾಗಲೂ ನಾನು ಬರುತ್ತೇನೆ ಅಣ್ಣ ಟುಗೆದರ್ಗೆ, ನಾನು ಹೆದರೋದಿಲ್ಲ. ಆಯ್ತು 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 ಆಯ್ತು, ಬನ್ನಿ ಬನ್ನಿ ಬನ್ನಿ, ತೊಂದರೆ ಇಲ್ಲ. ಲಕ್ಕಿ ಲೈಕ್ ಕೊಡಿ ಬೇಗ ಬೇಗ. ಹೌದೌದು, ಲೈಕ್ ಕೊಡಿ ಎಲ್ಲರೂ. ಯಾರೆಲ್ಲ ಇದ್ದೀರಾ ನೋಡ್ತಾ ಇದ್ದೀರಾ, ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. Thank you ನಿಮಗೆಲ್ಲರಿಗೂ. Thank you Priyanka ಬಂದ, ನಾರಾಯಣ್ ಕುಲಾಡ್ರವರು, ಹೆಲ್ಪಿಂಗ್ ಹ್ಯಾಂಡ್ಸ್ನವರಿಗೆ. ಓಕೆ, ಲೋಕೇಶ್ನವರಿಗೆ ಸಹ ಗಿಫ್ಟ್ ಕೊಡಿ ಎಲ್ಲರೂ. ಅವರೊಂದು 50 ಆಗಲಿ ಅವ್ರದ್ದು, ಮತ್ತು ಅವರು ಲೈವ್ ಹೋಗ್ಬೋದು. ಹುಟ್ಟುಹಬ್ಬದ ಶುಭಾಶಯಗಳು ನವೀನ್ ತುಳು ವ್ಲಾಗ್ಸ್ಗೆ. Thank you ಪ್ರಿಯಾಂಕರ್ ಅವರೇ. ಇವತ್ತಿಗೆ ನಾವು 1 ವರ್ಷವನ್ನು ಕಂಪ್ಲೀಟ್ ಮಾಡಿದ್ದೇವೆ. ಸೊ ನಾನು ಲೈಕ್ ಕೊಟ್ಟಿಲ್ಲ. ಹೌದಾ? ಓ ದೇವರೇ, ನೀವೇ ಲೈಕ್ ಕೊಟ್ಟಿಲ್ವಾ? ಹಾಗಾದರೆ ಏನು ಮಾಡೋದು ಹೇಳಿ? ನಮ್ಮವರೇ ನಮಗೆ ಲೈಕ್ ಕೊಡದಿದ್ರೆ ಎಂತ ಮಾಡೋದು? ಲೊಕೇಶನ್ ನಾವು ಸಪೋರ್ಟ್ ಮಾಡಿದರೆ ಎಲ್ಲರೂ ನಮಗೆ ಮಾಡ್ತಾರೆ ಹೆಲ್ಪ್. ಹೌದೌದು, ನಾವು ಸಪೋರ್ಟ್ ಮಾಡೋದು ನಮಗೆ, ನಾವು ಸಹ ಇನ್ನೊಬ್ಬರಿಗೆ ಸಪೋರ್ಟ್ ಮಾಡ್ತೇವೆ. ಈಗ ನನಗೆ ಗೊತ್ತಿರಲಿಲ್ಲ ನೀವು ನಿಮ್ಮದೊಂದು ಅದು ಇಂಟ್ರೆಸ್ಟ್ ಉಂಟು 50 ಮಾಡಬೇಕಂತ. ಈಗ ನಾನು ನನ್ನ 3 ಐಡಿ ಉಂಟು, 4 ಐಡಿ ಉಂಟು, ಎಲ್ಲದರಲ್ಲಿ ಕೊಟ್ಟು ಬಿಡ್ತೇನೆ ನಿಮಗೆ, ಆಯಿತಾ? ನಾನು ಸ್ವಲ್ಪ ನೋಡ್ತೀನಿ ಅದರ ಅಟ್ the rate ಏನುಂಟಾ. ನೀವೊಂದು ನನ್ನ ನಿನ್ನೆ ಒಂದು ವಿಡಿಯೋ ಹಾಕಿದ್ದೇನಲ್ಲ, ಅದನ್ನು ನೋಡಿ ಅದಕ್ಕೊಂದು ಕಾಮೆಂಟ್ ಹಾಕಿ, ಆಯಿತಾ? ಅಲ್ಲಿಂದ ನಾನು ಕಾಪಿ ಮಾಡ್ಬೋದು ನಿಮ್ಮ ಹ್ಯಾಶ್ ಟ್ಯಾಗ್. ಈಗ ನನಗೆ ಆಗೋದಿಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಕ್ಕೆ. ನಾರಾಯಣ್ ಕುಲ ಲೈಕ್ ಕೊಡಿ ಬಂದಿಲ್ಲ. ಹೆಲ್ಪಿಂಗ್ ಹ್ಯಾಂಡ್ಸ್ಗೆ ಎಲ್ಲರೂ ಹೆಲ್ಪಿಂಗ್ ಹ್ಯಾಂಡ್ಸ್ ವ್ಲಾಗ್ಸ್ಗೆ ಸಬ್ಸ್ಕ್ರೈಬ್ ಮಾಡಿ, ಅವರಿಗೆ ಸಹ ಸಪೋರ್ಟ್ ಮಾಡಿ. ಅವರು ಸಹ ಒಳ್ಳೆ ಒಳ್ಳೆ ವೀಡಿಯೋ ಹಾಕ್ತಾ ಇದ್ದಾರೆ, ನೋಡಿ ಎಂಜಾಯ್ ಮಾಡಿ. ಎಲ್ಲರನ್ನು ಮುಂದೆ ತನ್ನಿ, ಒಟ್ಟೊಟ್ಟಿಗೆ ಮುಂದೆ ತನ್ನಿ, ನಾವೆಲ್ಲ ಒಟ್ಟಿಗೆ ಹೋಗೋಣ. ಹಣ ಬಂದರೆ ಮತ್ತೆ ಭಾಳ ಮಾಡೋಣ. ಲೋಕೇಶ್ನವರು ಕಾಮೆಂಟ್ ಹಾಕ್ತೀನಿ ಅನ್ನ ನಿಮಗೆ ಟೈಮ್ ಮಾಡಿಕೊಂಡು. ಆಯ್ತು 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 ಆಯ್ತು, ನೋ ಪ್ರಾಬ್ಲಮ್. 4 ಸಬ್ಸ್ಕ್ರೈಬರ್ ನಾಳೆ ಬೆಳಿಗ್ಗೆ ನಿಮಗೆ ಜಾಸ್ತಿ ಆಗ್ತಾರೆ, ಆಯಿತಾ? ಇದರಲ್ಲಿ ಮಾಡಿದ್ದೇನೆಲ್ಲ ಗೊತ್ತಿಲ್ಲ ನನಗೆ. ಸೊ ಮಾಡಿಲ್ಲ ಅಂದರೆ ಮಾಡ್ತೀನಿ, ಮತ್ತೆ 2 ಉಂಟು, ಮತ್ತೊಂದು ಉಂಟು, 3 ಮಾಡ್ತೇನೆ, ನಿಮ್ಗೆ ತೊಂದರೆ ಇಲ್ಲ. ಪ್ರಿಯಾಂಕರ್ ಅವರು ಲೈಕ್ ಕೊಟ್ಟೆ ಅನ್ನೋದಿಲ್ಲ. Thank you Priyankar ಅವರೇ, thank you so much ನಿಮ್ಮ ಸಪೋರ್ಟಿಗಾಗಿ. ಹಾಗೆ ಯಾರಾದರೂ ಮರೆತು ಹೋಗಿದ್ದರೆ ನನಗೆ ಒಂದು ಪಾಲು ಬೇಕು. ನಾನು ನಿಮ್ಮ ಕಾಸಿನಿಂದ ಅದು ಬರಬೇಕಲ್ಲ, ಇನ್ನೂ ಮೋನನೇ ಆಗಲಿಲ್ಲ, ಎಲ್ಲಿಂದ ಕಾಸು ಬರುವುದು ನಮಗೆ? ನಾವು ಟ್ರೈ ಮಾಡ್ತಾ ಇದ್ದೇವೆ, ನಿಮ್ಮ ಸಪೋರ್ಟ್ ಸಿಕ್ಕಿದರೆ ಆಗ್ಬೋದು, ನೋಡುವ. ನಾನು ಒಂದು ಪಾಲು ಕೊಡ್ತೇನೆ ಯಾರಿಗಾದರೂ, ಅಂದರೆ ಯಾರಿಗೆ ಸಹಾಯದ ಅಗತ್ಯ ಇರ್ತದಲ್ಲ ಅವರಿಗೆಲ್ಲ ಕೊಡುವ. ದೇವರು ಒಳ್ಳೇದು ಮಾಡಿದರೆ, ಈಗಲೇ ಹೇಳುವುದು ಸರಿಯಲ್ಲ ಅದು. ಪಾಪ ನವೀನನ್ನ ಅವನೊಂದಲ್ಲಿ. ಪ್ರಿಯಾಂಕರ್ ಅವರು ಸಂಪು ವೆರಿ ಮಿಸ್ಸಿಂಗ್ you bro. ಹೌದು, ಸಂಪಣ್ಣ ಎಲ್ಲಿ ಹೋಗಿದ್ದಾರೆ ಮಾರೆ? ನಿನ್ನೆ ಬರಲಿಲ್ಲ ಅಂತ ಕೋಪದಲ್ಲಿದ್ದಾರೆ ಅವ್ರು. ಹೇಳಿದರು ನಿನ್ನೆ ತುಂಬ ಹೊತ್ತು ಕೂತ್ಕೊಳ್ಳುವ ನಾವು ಅಂತ, ನನಗೆ ಪುರ್ಸೊತ್ತಾಗಿಲ್ಲ ಬರಲಿಕ್ಕೆ. ಲೊಕೇಶನ್ನ ಬಾಯ್ ಬಾಯ್ ಅನ್ನ ಪಣಂದ್ರೆ. Okay, bye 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 bye. Thank you so much for support. ಯಾರೆಲ್ಲ ಇದ್ದೀರಾ, ಇದ್ದವರು ಸ್ವಲ್ಪ ಮಾತಾಡಿ. ಪ್ರಿಯಾಂಕರ್ ಅವರೇ ಬರ್ತದೆ ಬರ್ತದೆ. ಹೌದೌದು, ನಾವು ನಾವು ಕಾಯ್ತೇವೆ, ನಾವು ಯಾವಾಗಲೂ ಅರ್ಜೆಂಟ್ ಮಾಡಲಿಕ್ಕಿಲ್ಲ, ಕಾಯ್ತೇವೆ. ನಮ್ಮ ಚಾನೆಲ್ ಕನೆಕ್ಟ್ ಆಗಿ. ಹೌದೌದು ಪ್ರಿಯಾಂಕರ್ ಅವರೇ, ಆತಲ್ಲ ಅಂದಿ ಮುರಣಿ ಮೆಸೇಜ್ ಬೈಜಾ. ಪ್ರಿಯಾಂಕರ್ ಅವರೇ, ನೀವು ಹೆಲ್ಪಿಂಗ್ ಹ್ಯಾಂಡ್ಸ್ ವ್ಲಾಗ್ಸ್ಗೆ ಕನೆಕ್ಟ್ ಆಗಿದ್ದೀರಾ? ಇಲ್ಲಾಂದರೆ ಒಂದು ಹಾಕಿ, ಕಾಮೆಂಟ್ ಹಾಕಿ, ಆಯಿತಾ? ಮತ್ತು ಅಲ್ಲಿ ಬರೆಯಿರಿ #ನವೀನ್ ತುಳು ವ್ಲಾಗ್ಸ್ ಅಂತ, ಅದು ಮತ್ತು ಕಮಿಷನ್ ಸಿಗ್ತದೆ ನನಗೆ, ಆಯಿತಾ? ಪ್ರಿಯಾಂಕರ್ ಅವರು ಏನು ಸ್ಪೆಷಲ್ ಏನೊಂದಿಲ್ಲ, ಸ್ಪೆಷಲ್ ಏನಿಲ್ಲ, ಒಂದು ದಾಲ್ ಫ್ರೈ ಮಾಡಿದ್ದೇನೆ, ಮತ್ತು ಅದಕ್ಕೊಂದು ರೊಟ್ಟಿ ತಿಂದಿದ್ದೇನೆ. ಪನ್ಪುಜರ್ ಮಾರ್ರೆ, ಆತಂಡಲ ಆತೆಂಡಲ ಆತೆಂಡಲ. ಇಂದು ಏರ್ ಟೈಪ್ ಅನ್ಪುನು? ರಕ್ಷನ್ ಟೈಪ್ ಅನ್ಪುನ, ಅಮ್ಮಿ ಟೈಪ್ ಅನ್ಪುನ? ಎಂಕ ಕನ್ಫ್ಯೂಷನ್ ಉಂಡು. ಇತ್ತೆ ರಕ್ಷನ್ನ ಮೆಸೇಜ್ ಬರೊಂದುಜ್ಜಿ ಎಂಕ್, ಅವು ದಾನೆ ಅಂದ್ ಗೊತ್ತುಜ್ಜಿ. ಪನ್ಪುಜೆರ್ ಮಾರ್ರೆ, ಆತುಂಡ ಆತುಂಡಲ ಅಂದ್. ಅಂಚ ಆಲ್ ಮಂದಲ ಅಂದ್ ಮುರಣಿ ಪಂತೆ ಎಂಕ್ಲು ನಮ್ಮ ಮೋಲ್ ಬತ್ತಲತ್ತ ಫಸ್ಟ್ ದಾನೆ ಆನೆ ಮಂದಲ ಅಂದ್ ಆಪುನಿ ಎಂಕ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ, ಪ್ಲೀಸ್ ಬಂದು ಸಪೋರ್ಟ್ ಮಾಡಿ ನಮಗೆ. ಮತ್ತೆ ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ. ಊಟ ಆಯ್ತಾ ಪ್ರಿಯಾಂಕಾ ಅಂದ್ಕೇನದಿಲ್ಲ ನಾರಾಯಣರವರು. ಸುದ್ದಿ ಜರ್ನ ಬೊಕ್ಕ ಒಂಜಿ ಗಡಿ ಗಡಿ ಕೇನುಚವ ಅವರ ಮನ್ಪೆರ ಪಂತತ್ತ ಮುರಣಿ ಅಕುಲು ಮಂತದ ಉಪ್ಪೇರೆನ ಲೆಕ್ಕೊಡು ಅಲ್ ಪಂತಲ ಅಂದಾಪುನ ಮಂತೆ ಅಂದ್. ಇಜ್ಜಿನ ಎಂಚಿನ ಅನ್ಪುಡು ಗೊತ್ತುಂಡ? ನಿಕುಲು ಅಕ್ಕಲ್ನ ಚಾನೆಲ್ ಪೋಡು, ಅವ್ಲು ಪೋದು ವೀಡಿಯೋ ತೂದು ಒಂಜಿ ಕಾಮೆಂಟ್ ಪಾಡ್ಲೆ, ಎಂಕ್ಲ ರಿಟರ್ನ್ ಮನ್ಪುಲೆ ಗಿಫ್ಟ್. ಅಕ್ಲು ಮನ್ಪೇರು ಬೊಕ್ಕ ತೂವೊಂದು ಉಪ್ಪುನಗ ಮಾತೆರ್ಗ್ಲ ಅಂಚೆನೆ ಮನ್ಪೊಡು. ಇಂಚ ಇತ್ತೆ ಮಂತದಲ್ಲ ಕೆಲವರ ಚಾನೆಲ್ ಇತ್ತಿನಕುಲು ಮಂತೆಡ್ ಅವು ಪೋಪುಂಡು ಮನದಾನಿ ಮೈನಸ್ ಆಪುಂಡು. ಸೊ ನಿಕುಲು ದಾದ ಅನ್ಪುಲೆ ಗೊತ್ತುಂಡ? ಇಡೇ ಬರ್ಪೇರತ್ತ ಅಕ್ಕಲ್ನ ಗೋ ಟು ಚಾನೆಲ್ ಪೋಲೆ, ಸೀದಾ ಲೈವ್ ಉರ್ದು ಪಿದೇ ಪೋಲೆ, ಒಂಜಿ ಫುಲ್ ವೀಡಿಯೋ ತೂಲೆ, ಎಲ್ಲಿಯ ಶಾರ್ಟ್ಸಾ ಅತ್ತ ಬೊಕ್ಕ ಅಲ್ಪ ಕಾಮೆಂಟ್ ಮಾಡಲಿ, ಫುಲ್ ವಾಚಿಡ್ ಪ್ಲೀಸ್ ರಿಟರ್ನ್ ಅಂದ. ಅಪ್ಪಗ ಅಕ್ಲೆ ಗೊತ್ತಾಪುಂಡು, ಚಾನೆಲ್ ಇತ್ತಿನಕ್ಲೆ ಗೊತ್ತಾಪುಂಡು, ಅಕ್ಲು ರಿಟರ್ನ್ ಮನ್ಪೇರು. ಪ್ರಿಯಾಂಕಾ ಪ್ರಿಯಾಂಕಾ ಅನ್ನ ನಾನು ಸಬ್ಸ್ಕ್ರೈಬ್ ಮಾಡಿದೆ, ಆದರೆ ಕನ್ನಡ ಇಲ್ಲ, ಕಾಂತ ಇಲ್ಲ. ಕಾಂತ ಇಲ್ವಾ? ಹೌದಾ? ಓಕೆ ಓಕೆ. ಎನ್ನ 10 ಮೈನಸ್ ಆತನು ಪನೊಂದುಲ್ಲೆರ್. ಅವು ಅಂಚೆನೆ ಓಲು ಲೈವ್ ಪೋದು ಅಪ್ಪಗನೆ ಮಂತೆಂಡ ಮೈನಸ್ ಆಪುಂಡು. ಐಕೆ ಯಾನ್ ಮುರಣಿಂಚ ಪನ್ಪಿನಿ, ನಿಕುಲು ಎಂಚಿನ ಲೈವ್ ಬರ್ಪೆರ ತಯಾರ್ಲ ಅಕಲ್ನ ಗೋ ಟು ಚಾನೆಲ್ ಪೋಲೆ, ಚಾನೆಲ್ ಪೋದು ವೀಡಿಯೋ ತೂಲೆ, ಒಂಜಿ ಇಡೀ ವೀಡಿಯೋ ತೂಲೆ. ವೀಡಿಯೋ ತೂದು ಅಕ್ಲೆ ಕಾಮೆಂಟ್ ಮಾಡಲಿ, ನಿಕ್ಲೇನು ಸಬ್ಸ್ಕ್ರೈಬ್ ಮಲ್ತೆ ಎಂಕುಲು ಅಂಚ ಪನೊಚ್ಚಿ, please return the gift, gifted, please return the gift ಅಂಚ ಮಿನಿ ಬರೆಲೆ. ಅಕ್ಲೆ ಒಂಜಿ ಅರ್ಥ ಆಪಿಲಕ ಅಪಗ ಅಕ್ಲು ಮನ್ಪೇರು ಪಿರ ವೀಡಿಯೋ ತೂದು ಮನ್ಪುಲೆ ಫಂಡ ಬರೇಂಡ. ನಾರಾಯಣ್ ಬ್ರೋ ಆಯ್ತು ಮನದಲ್ಲೇರು. Priyanka Priyanka okay. Narayan Kulal support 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 ಅಂತಿದ್ದಾರೆ. ಹೆಲ್ಪಿಂಗ್ ವರ್ಡ್ಸ್ ಗೆ ಸಬ್ ಆದರೆ ಅಂದರೆ ಕನ್ನಡ ಇಲ್ಲ. ಹಾಂ, ಹೆಲ್ಪಿಂಗ್, ಹಾಂ, ಅವ್ರು ಕನ್ನಡ ಇಲ್ವಾ? ಕನ್ನಡ ಮಾತು ಮಾಡ್ತಾರೆ ಅವರು, ಈಗ ಸ್ಟಾರ್ಟ್ ಮಾಡಿದ್ದಲ್ವಾ, ಮಾಡ್ತಾರೆ ಮಾಡ್ತಾರೆ, ಲೈವ್ ಮಾಡ್ತಾರೆ ಕನ್ನಡದಲ್ಲಿ ಅವರು. ನೀವು ಹೋಗಿ ಅವರ ಲೈವ್ಗೆ, ಮಧ್ಯಾಹ್ನ ಏನೋ ಇರ್ತದೆ ಅವ್ರ ಟೈಮಿಂಗ್ ಎಲ್ಲ ಪನೋಡಿ, ಟೈಮಿಂಗ್ ಪೂರ ಪಲ್ಲೆ. ಹೆಲ್ಪಿಂಗ್ ಹ್ಯಾಂಡ್ಸ್ ಏಪ ಲೈವ್ ಮನ್ಪುವರು ಟೈಮಿಂಗ್ ಕೊರ್ಲೆ. ಬೊಕ್ಕ ಪ್ರಿಯಾಂಕಾ ಓಕೆ ಓಕೆ ಪನೊಂದುಲ್ಲೆರ್. ಅಂದರೆ ನಾವು ಈಗ ತುಳುವರಲ್ಲ, ನಾವು ತುಳು ನಾಡಿನವರು. ಮೊದಲು ತುಳುವರನ್ನು ಅಟ್ರ್ಯಾಕ್ಟ್ ಮಾಡೋದು ಅಂದರೆ ನಮ್ಮ ತುಳು ಮಾತಾಡಿ ಮಾತಾಡಿ ಸ್ವಲ್ಪ ಯಾರೆಲ್ಲ ಬರ್ತಾರೆ ಅಂತ ನೋಡು, ಮತ್ತು ಸ್ವಲ್ಪ ಸ್ವಲ್ಪ ಕನ್ನಡ ಮಾತಾಡ್ತಾ ಕನ್ನಡದವರನ್ನು ಅಟ್ರಾ ಹಾಗೆ ನಮ್ಮ ಇದು ಕನ್ನಡದವರು ತುಳು ಅರ್ಥ ಆಗ್ತದೆ ಕೆಲವರಿಗೆ, ಕೆಲವರಿಗೆ ಅರ್ಥ ಆಗೋದಿಲ್ಲ. ಎಂಕುಲು ಶಾರ್ಟ್ಸ್ ತೂದು ಕಮೆಂಟ್ ಪಾಡ್ದು ಗಿಫ್ಟ್ ರಿಟರ್ನ್ ಪಂತೆ ಆಂಡಲ ಮೈನಸ್ ಆಂಡ್. ಅವೇರು ಗಿಫ್ಟ್ ರಿಟರ್ನ್ ರಿಟರ್ನ್ ಅಂದು ಪೂರ ಪಂಡ್ರೆ ಅಲ್ಲಿ ದಾದನ ಉಂಡಾಯ್ತು. ಒಂಜಿ ಒಂಜಿ ಒಟ್ರಾಸಿ ವೀಡಿಯೋ ತೂದು ಒಂದು ಮನ್ಪೊಡು ಆತೆ. ಅವು ಮಲ್ಲಾಜಿ ದಾಲಾಪುಜಿ ಮುರಣಿ ಎಂಕುಲ ಅಂಚನೆ ಪೋತುನು ಪತ್ತಿರುವ. ಬೊಕ್ಕ ಫೇಕ್ I D ಪೂರ ಮಂತೆಡ್ಡೆಲ ಪೋಪುಂಡು. ಇಂಚ ಒಂಜೇ ಮೊಬೈಲ್ ನಾಲೈನ್ I D ಇತ್ತದ, ಅಂಚ ಮಂತಂಡಲ ಪೋಪುಂಡು. ಮಲ್ಲೇಜಿ ಆನೆಸ್ಟ್ಲಿ ಏತ್ ತಿಕ್ಕುಂಡು ಆತ ತಿಕ್ಕೊಂದು ಪಡು. ಮಾತ ಲೈವ್ ಪೋದು ಪನ್ನೊಂದು ಪುಲೆ, ನಿಕುಲು ಎಂಕ್ಲೆನ ಸಬ್ಸ್ಕ್ರೈಬ್ ಮನ್ಪುಲೆ, ವೀಡಿಯೋ ತೂದು ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚ ಪನೊಡು. ವೀಡಿಯೋ ತೂವಂದೆ ಸಬ್ಸ್ಕ್ರೈಬ್ ಮಲ್ಪೊಚ್ಚಿ, ವೀಡಿಯೋ ತೂದು ಸಬ್ಸ್ಕ್ರೈಬ್ ಮನ್ಪುಲೆ ಪನೊಡು. ಲೈವ್ ಡೇ ನಾನು ನಿಮ್ಮ ವೀಡಿಯೋ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿದೆ, ನೀವು ಸಹ ಹಾಗೆ ಮಾಡಿ. ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ, ಬನ್ನಿ ಬನ್ನಿ ಸಪೋರ್ಟ್ ಮಾಡಿ. ಬೊಕ್ಕ ನಿಕುಲು ವೀಡಿಯೋ ಮನ್ಪುಲೆ ಜಾಸ್ತಿ, ಎಂಕುಲು ಶಾರ್ಟ್ಸ್ ತೂದು ಕಾಮೆಂಟ್. ಓಕೆ ಓಕೆ, ಬನ್ನಿ ಬನ್ನಿ ಜನರೇ ಬನ್ನಿ. ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ? ಬೊಕ್ಕ ಒಂಜಿ ಲೈವ್ ದಿನೋಲ ಫೋನ್ ಬೊಕ್ಕ ಪರಿಚಯ ಆಪುಂಡು ಅಕುಲು ಬೊಕ್ಕ ಮನ್ಪುವೆರ್ ಅಂಚ ವೀಡಿಯೋ ತೂದು. ಹೇಗಿದ್ದೀರಿ ಎಲ್ಲರೂ? ಯಾಕೆ ನಮ್ಮ ಡೈಲಿ ಜನರು ಬರ್ತಾ ಇಲ್ಲ ಇವತ್ತು? ಏನಾಯಿತು? ನಾನು ಓಕೆ ಓಕೆ ಪನೊಂದುಲ್ಲೆರ್. ಓಕೆ, ಬಾಯ್ ಬಾಯ್. ಹಾಂ, ಇನಿ ಸೋಮವಾರ ಆತ, ಸೋಮವಾರ ಜನ ಕಮ್ಮಿ, Correct, I know that. Dhananjaya ದಾದ ಸ್ಪೆಷಲ್ ಬತ್ತನ ಮನಸ್ಸು? ಸತೀಶ್ ಕುಮಾರ್ ಬತ್ತೀರ. ಹಾಯ್ ನವೀನ್, ನಮಸ್ತೆ. ಎಂಚೊಲ್ಲ? ಯಾನ್ ಸೌಖ್ಯ ಸತೀಶ್, ಈ ಎಂಚೊಲ್ಲ? Welcome to live. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲ. ಆಂಡ ವನಸ್ಪುರ ದಾದ ಕಾಜಿಪು? ಎಂಚೊಲ್ಲೇರು ಇಲ್ಲಲ್ಪುರ? ಧನಂಜಯ ಮೂಲ್ಯ ಇಜ್ಜ ಪನೊಂದುಲ್ಲೆರ್. ಓಕೆ ಧನು. ಧನಂಜಯನ್ನ ಬೈಜ್ಜಿ ಪನೊಂದುಲ್ಲೆರ್. ಬೈಜ್ಜ? Okay okay okay. Satish, ಒಂದು helping helping hand vlogs ನಮ್ಮ ಭವ್ಯ ಎಂಕಲ್ ಅಣ್ಣನ ಮಗಲವ. ಬೊಕ್ಕ ಒಂಚೂರು ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮನ್ಪುಲೆ ಅವ ಮಂತದಂಡ. ಓಕೆ ಓಕೆ, ಯಾನ್ ಸೌಖ್ಯ ಪನೊಂದುಲ್ಲೆರ್. Okay, thank you so much. ಯಾರೆಲ್ಲ ಇದ್ದೀರಿ? ಇವತ್ತು ನಮ್ಮ ಚಾನೆಲ್ ಇದ್ದು ಹುಟ್ಟುಹಬ್ಬ. ಸೊ ಎಲ್ಲರೂ ಬಂದು ಸಪೋರ್ಟ್ ಮಾಡಿ. ಹೇಗಿದ್ದೀರಿ ಎಲ್ಲರೂ? ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಮಾಡದಿದ್ದರೆ ಮಾಡಿ. ಸಂಪತ್ತನ್ನೇ ಬತ್ತೀರು. ಹಾಯ್ ನವೀನನ್ನ, ಕೋಡೆ ದೂರ ಪೋದಿತ್ತಾರೆ ಒಂದು ಬಂಡೇರು. ಸಂಪತ್ತನ್ನ, welcome to live. Thank you so much. ಬತ್ತಿನಕ್ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ಇರ್ ಬಣ್ಣಗನೆ ಜನಪುರ ಲೆತ್ತೋ ತುಲೆ ಅಂತೆ ಜಾಸ್ತಿ ಜನ ಬತ್ತೀರಿ ಇರ್ ಬಣ್ಣಗ. ಬೊಕ್ಕ ಯಾನ್ ಕೋಡೆ ಒಂಜಿ ಗಣಪತಿ ತೂಯರ ಪೋಯ್ನಿ. ಬಯ್ಯಡ್ ಬೇಗ ಬರ್ಪ ಅಂದ್ ಇತ್ತುಂಡು, ಆಂಡಲ ವಾಯ್ಜಿ, ಲೇಟ್ ಆಂಡ ಅಲ್ಪ. ಬೊಕ್ಕಲ ಎಂಕುಲು ಬಣ್ಣಗ ಏತ್ ಊರ್ದ 10:30 ಗಂಟೆ ಆತನ ಐದು. ಬೊಕ್ಕಲ ಅವು ನೀರು ಬಾಡ್ನ ಬಾಕಿ ಇತ್ತಿನ. ಅವು ಬೊಕ್ಕ ಹೆಂಗೆ ವೀಡಿಯೋ ಮನ್ಪೆರೆ ಹೆಜ್ಜಾನ್ ನೀರು ಬಾಡ್ನ ಪಂಡ ಅಲ್ಪ ಟಾಂಕ್ ಇಟ್ಟು ಪಾಡ್ನ ಪ್ಲಾನ್ ಇತ್ತು ನಕಲ್. ಅಂಚ ಬೊಡ್ಚಿ ಪಂಡದು ಮಂತಿಜಾನ್. ಕೇಕ್ ಕಟ್ಟಿಂಗ್ ಇಜ್ಜೆ ಬರ್ತಿದ್ದ. ಕೇಕ್ ಕಟ್ಟಿಂಗ್ ಇನಿ ಯಾನ್ ಒರಿ ಉಪ್ಪುನತ್ತ ಮಂತದ ಪ್ರಯೋಜನ ಇಜ್ಜಿ. ಸೊ ನನ್ನ ಪಂಡಲ್ ಜನ ಉಪ್ಪುನಾಗ ಆಂಡ ಮನ್ಪುವ, ಇಜ್ಜಿಂದಂಡ ನಮ್ಮ ಊರುಡೆ ಇವತ್ತು ಮನ್ಪುಗೆ ಪಂಡಲ ಒಟ್ಟಿಗೆ. ನಿಕಲ ಒಂಜಿ ಸಾರಾನಗ ಎನ್ನಲ ಒಂಜಿ ಒಂಜಿ ಎಲ್ಲಿಯ ಕೇಕ್ ಒಟ್ಟಿಗೆ ಮನ್ಪುಗ. ಕೇಕ್ ಕಟ್ಟಿಂಗ್ ಇಜ್ಜೆ ಬರ್ತಿಡಿ. ಪ್ರಿಯಾಂಕಾ, ಪ್ರಿಯಾಂಕಾ ಅರ್ನ ಕುಲಾಲ್ ಅಂದರೆ ಮಂತೆನದ ನೇಮ. ಹೌದು, ನಮ್ಮ ಇದು ಕಾಸ್ಟ್ ಕಾಸ್ಟ್ ಅದು. ಸತೀಶ್ ಕುಮಾರ್, ಓಕೆ ಓಕೆ. ಯಾನು ತೂತೆ ನನ್ನ ತೂಲ ದಾದ ಪಾಡೋಡು, ನನ್ನ ತೂಲ ದಾದ ಪಾಡು ಪಾಡುವೇರು ಪಾಡುವರು ಪಾಡೋರು. ಓಕೆ ಓಕೆ, ಯಾನು ತೂತೆ ನನ್ನ ತೂಲ ದಾದ ಪಾಡುವಾರ. ನನ್ನ ತೂಲ ದಾದ ಪಾಡುವರು. ಇವತ್ತು ಪಾಯಸ ಬೇಕು ಬನ್ನೊಂದು. ಪಾಯಸ ಎಲ್ಲರಿಗೂ ಹೋಗುವಾಗ ಹೋಗ್ತದೆ. ಎನ್ನ ಹವ ಮಾಮೂಲು ನಡಪುಣ ಅಂದಿ ಅಲ್ಲಿ ಇರುಬತ್ತಿಕ್ಕೋ ಜನ ಬತ್ತಿನ ಅಲ್ಲಿ ಇತ್ತ 22 ಜನ ಬತ್ತಿರು ಅವರನ್ನಿ. ಮಲ್ಲಜ್ ಮಲ್ಲಜ್ ಬರಡು. ಬಾವ ಬಂದರು, ಬಾವ ಬಂದರು. Happy birthday Naveen Tulu vlogs ಪನೊಂದುಲ್ಲೆರ್. Thank you so much ಸಂಪತ್ತನ್ನ. ಒಂಜಿ ವರ್ಷ ಕಂಪ್ಲೀಟ್ ಆಂಡ್. ಐಟ್ ಮೂಜಿ ತಿಂಗಳು ದಿಂಚ ಲೈ 3 ತಿಂಗಳು ನಾನು ಲೈವ್ ಶುರು ಮಂತ, 2 ತಿಂಗಳು ಆಂಡ. 2 ತಿಂಗಳು ದಿಂಚ ಈರ್ ಡೈಲಿ ಸಪೋರ್ಟ್ ಬಂತಂದುಲ್ಲೆರ್. Thank you so much ಇರೆಗ್ಲಾವೆ ಮಸ್ತ್ thanks ಇರೆಗ್. ಧನಂಜಯ ಮೂಲ್ಯ, ಲೈಕ್ ಕೊಡಿ. ಹೌದು, ಯಾರೆಲ್ಲ ಇದ್ದೀರಾ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಸರ್. ನೀವೆಲ್ಲ ನನಗೆ ಒಂದು ವಿಶ್ ಮಾಡಲಿಕ್ಕೆ ಬರ್ತೀರಾ ಅಂತ ಎನ್ನಿಸ್ಕೊಂಡಿದ್ದೆ. ಮೇಲೆ ಬಂದು ನೋಡ್ತೀರಾ, ಹೋಗ್ತೀರಾ. ವಿಶ್ ಮಾಡಿ ಒಂದು, ಕೆಳಗೆ ಬಂದು ಹ್ಯಾಪಿ ಬರ್ತ್ಡೇ ಅಂತ ಹೇಳಿ. ಆ ಪುದರ್ದಾದಂದ ಅಲ್ಲ ತಿರ್ತಿಯಾನು ಪಿನ್ ಮಂತದೆ ತುಲಗೆ ಒಂಜಿ helping hand vlog ಒಂದು. ಬೊಕ್ಕ ತಿರ್ತಲ ಕೋಸ್ಟಲ್ ಸ್ಪೈಸಿ ಅವರ ಅಡ್ಡಲ ಎಂಕಲನೆ ಅವ ಕುಟುಂಬದ ಕೋಸ್ಟಲ್ ಸ್ಪೈಸ್ ಅಂದುಂಡ ತವುಲ. ಹ್ಯಾಪಿ ಬರ್ತ್ಡೇ ಎನ್ನ ಬರ್ತ್ಡೇ ಅತ್ತು ಸತೀಶ್, ಅವು ಚಾನೆಲ್ದ ಬರ್ತ್ಡೇ. ಚಾನೆಲ್ಗೆ ಒಂಜಿ ವರ್ಷ ನೆನ್ನ. ಧನಂಜಿ ಕುಲಾಲ್ ಆಯ್ ಸತೀಶ್ ಪನೊಂದುಲ್ಲೆರ್. ಸತೀಶ್ ಕುಮಾರ್ ಓಕೆ ಪನೊಂದುಲ್ಲೆರ್. ಬೊಕ್ಕೊಂಜಿಲ ಉಂಡವ ಕೋಸ್ಟಲ್ ಕುಟುಂಬ, ಕೋಸ್ಟಲ್ ಸ್ಪೈಸ್ ಒಂದು ಐಕ್ಲಂಜಿ ಮನ್ಪಾವ. ಅವು ಏರಂದು ಬೊಕ್ಕ ಗೊತ್ತಾವ ಅಂತ ಸಮಯ ಫಾರ್ಡ್ ಕುಟುಂಬನೇ ಮಾತ್ರಿ. Happy birthday M TV, thank you so much. Rakshan Kulal ಓಲಿತ್ತಾರೆ ಈತು ಕೊಡ್ತೀರು, ಈತು ಬರ್ತಾನೆ ಬರ್ರೆ. ಸತೀಶ್ ಕುಮಾರ್ ಓಕೆ ಪನೊಂದುಲ್ಲೆರ್. Thank you. ದೂರದ ಕುಟುಂಬ ಅಂದ, ಅದು ದೂರದ ಕುಟುಂಬ. ಧನಂಜಯ ಮೂಲ್ಯ, ರಕ್ಷನ್ ಬತ್ತೆ. ಹೌದು ಹೌದು, ಪ್ರಿಯಾಂಕರ್ ಅವರು ರಕ್ಷನ್ ಕುಲಾಲ್ ಅವರೇ ಬಿಗ್ ಹಾಯ್ ಪನೊಂದುಲ್ಲೆರ್. ರಕ್ಷನ್ ಕೋಡೆದ ಪುರ ಅಂದು ಅವಡು ಸ್ಕಿಪ್ಪು ಎನ್ನ. ಓ ದೇವರೇ, ಇರ್ನನೇ ಸ್ಕಿಪ್ ಆವಡ ಮಾರ್ರೆ ಪಾಪ. ಸಂಪತ್ತನೆ ಗೌಜಿಯ ಗಣಪತಿ ಬೊಕ್ಕ ಕಜ್ಜಾಯ ಇಜ್ಜ ಫೆನೊಂದುಲ್ಲೆ. ಕಜ್ಜಾಯ ಪೂರ ತಿಂತೆ ಯಾನ್. ಸೂಪರ್ ಗೌಜಿ ಬಂಡ. ಯಾನ್ ಫಸ್ಟ್ ಟೈಮ್ ದುಬೈಡ್ ತೂಯಿನಿ ಅಂಚಿನ ಒಂಜಿ ಗಣಪತಿ ಪೋದೇ ಇತ್ತು ಜಿಯಪಲ. ಅವು ಭಾರಿ ಖುಷಿ ಆಯ್ತು. ಕಾಂಡ ಹಿಡ್ದು ಬಯ್ಯ ಮುಟ್ಟ ಪ್ರೋಗ್ರಾಮು, ಡ್ಯಾನ್ಸ್, ಭರತನಾಟ್ಯ, ಪದ್ ಭಜನೆ, ಪೂಜೆ, ಜನ ತೋಡು ಜನ ಸ್ತೋಮ. ಒಬ್ಬ ರಕ್ಷಣೆಗಳ ಪೂಜೆ ಇತ್ತು ದೇವಸ್ಥಾನ ಅಂದ ಈ ಪೋಪಣ್ಣ ದೇವಸ್ಥಾನಗು. ಓಕೆ ಓಕೆ, ದೇವರೆಡ್ಡೆ ಅನ್ಪಡ್ನಿಕ್ಕೆ ಎಂಕ್ಲೆಗಳ ಒಂಚೂರು ಪ್ರಾರ್ಥನೆ ಮಂತೊಂದುಪ್ಪ ವಯಪಲ. ನಮಸ್ತೆ ಪ್ರಿಯಾಂಕಾ ಅವರೇ ಬನದುಲ್ಲೇರು. ಸಂಪತ್ತನೆ ಪ್ರಿಯಾಂಕಾ ಅಕ್ಕ ಯಾಕೆ ಮಾತಾಡಲ್ಲ ಅಂತ ಕೇಳೊಂದುಲ್ಲೇರು. ಹೌದು ಪ್ರಿಯಾಂಕಾ ಅವರು ಮಾತಾಡಿ ಆರು ಮುರಣಿ ಆತೇರ ಅಂದು. ಅಹಮದ್ ಅಲ್ ಮತ್ರೂಶಿ ಬರ್ತೀರಾ. Hi Ahmed Al Matrooshi, welcome to live. ಹೇಗಿದ್ದೀರಿ? Thank you so much. Where are you from bro? Raj ಬಲೆ ಬಲೆ ಗೈಸ್, ಬಲೆ ಬಲೆ ಪೂರ ಬಲೆ. ಲೈಕ್ ಕೊರ್ಲೆ, ಸಪೋರ್ಟ್ ಮಲ್ಪಲೆ. ಯಾನು ಉಡುಗೊರೆ ಮಲ್ತೆ ನವೀನ್ ಅನ್ನಾಗ ಸೊಲ್ಮೇಲು. Thank you so much Raj. ಒಂದು ಏರು ರಾಜ್ ಎಂದು ಗೊತ್ತಾಜಿ, ಫಸ್ಟ್ ಟೈಮ್ ಬರ್ತಾರಂತ ತೋಜುಂಡು. ಒಂಜಿ ಲೈಕ್ ಕೊರ್ಲೆ ಫಸ್ಟಿಗೆ, ಅಂಚನೆ ಒಂಜಿ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಚಾನೆಲ್ ಪೋದು. ಇರಡ ಚಾನೆಲ್ ಉಂಡ ತೂಪೆ ಸುರುಕು. ಇಜ್ಜಿ ಚಾನೆಲ್ ಇಜ್ಜಿ ಇರಡ. ಸೊ ಇರು ಇತ್ತೇನೆ ಪೋದು ಸಬ್ಸ್ಕ್ರೈಬ್ ಮನ್ಪೊಳಿ. ಬೊಕ್ಕ ಎಂಕ್ಲೆ ಸಪೋರ್ಟ್ ಮನ್ಪಲೆ. ದಿನೋಲ 8:30ಗೆ ಎಂಕ್ಲ ಲೈವ್ ಉಪ್ಪುಂಡು. ಬತ್ತದ ಸಪೋರ್ಟ್ ಮನ್ಪೆರೆ, ಸಪೋರ್ಟ್ ಮನ್ಪಲೆ. ಮಸ್ತ್ thanks ಇರೆಗ್. Ahmed Al Matrushi, where are you from bro? ಪ್ರಿಯಾಂಕಕ್ಕ ಯಪ್ಪು ಸಂಪು ನಾನೇ ಫಸ್ಟ್ ನಮಸ್ತೆ ಎಂದದ್ದು ಹೌದಲ್ಲ? ನೀವಲ್ಲ ಫಸ್ಟ್ ನಮಸ್ತೆ, ಅವರು ಬಂದಿದ್ದು. Helping hands vlogs thank you ಬಣ್ಣದಲ್ಲಿರಿ. ಸಂಪತ್ತನ್ನೇ ಪ್ರಿಯಾಂಕಾ ನನ್ನ ಫ್ರೆಂಡ್ ಅಲ್ವಾ ನೀವು? ರಾಜ್ ಕೊರ್ತೆ ಬಣ್ಣದಲ್ಲಿರಿ. ಓಕೆ ಓಕೆ, ಒಂದು ಎಂಜಿನ ಹಿಂಗೆ ದುಬೈ ಟ್ಯಾಕ್ಸಿ ತೂಯ್ಲಕ್ಕೆ ಹಾಕೊಂಡಿರ ಡಿ ಪಿಡ್ ದಾದವ್ ಗಾಡಿಯ ಜೀಪಾ ಎನ್ನ ದುರ್ಬೀನ್ ಇಡ್ತು ಪ್ಯಾನ್. ದಾದನ ಒಂಜಿ ಗಾಡಿ ಹೆಂಗಂಜಿ ನನ್ಗೆ ಗೊತ್ತಾಗೊಂದಿಚ್ಚಿ. ಮಾಲಿಂಗ ಭಟ್ರು ಬರ್ತಾರೆ. ಹಾಯ್ ಮಾಲಿಂಗ ಭಟ್ರೆ, welcome to live. ಹೇಗಿದ್ದೀರಿ? ಎಂಚ ಉಳ್ಳಾರು ವರಸಾನೆ ಭಟ್ರೆ? ಊಟ ಆಯ್ತಾ ನಿಮ್ಮದು? ಹೇಗಿತ್ತು ಕಜಿಪು? ಮತ್ತು ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ನಮಗೆ. ದುರ್ಗಕ್ಕ ಬಂದರು. ನವೀನ್ ತುಲು ವ್ಲಾಗ್ಸ್ಗೆ 1ನೇ ವರ್ಷದ ಶುಭಾಶಯಗಳು. Thank you ದುರ್ಗಕ್ಕ, ನಿಖಲ ಸಪೋರ್ಟು, ನಿಖಲ ಆಶೀರ್ವಾದ. ಓ ಯಾನು ಸೌದಿ ಉಳ್ಳೆ ಬಂದಿಲ್ಲ. ಓ ಅಂದೆ, okay okay, thank you so much. Saudi ಇರ್ತಿ ಸಪೋರ್ಟ್ ಮಾಡ್ಕೊಂಡು ಸೌದಿ ಇರ್ತಿ ನನ್ನ ರೆಡ್ಡಿ ಜನ ಬರ್ಪೇರು ಬೊಕ್ಕ ಅಂತೆ. ಉಪ್ಪಳೆ ಬಿಸಿ ಜಡ ಕುಲ್ಲ ಉಳ್ಳೆ ಲೈವ್ ಕಡೆ ಯಾನಿರ ಒಂಜಿ ಬ್ಲೂ ಕೊರ್ಪೇವೆ. ಈರು ಸೌದಿದಾರತ ಹೆಂಗೆ ಗುರ್ತಾವಡು ಪಕ್ಕ ಪಕ್ಕ ಕುಡೋರ ಬಂದಾಗ ನೆನಪಿಜ್ಜಂದೆಲ್ಲ ಕೈರವಲ್ಲಿ. ಇನ್ನ ಫ್ರೆಂಡ್ ನಕ್ಲೆ ಪೂರ ಶೇರ್ ಮಂತ ಸಪೋರ್ಟ್ ಮನ್ಪೆರ ಬನ್ನಿ. ಒಲ್ಲ ಗ್ರೂಪ್ ಇತ್ತೆಡ್ಡ ಪೂರ. Thank you so much. ಎಡ್ಡೆಡ್ಡೆ ವೀಡಿಯೋ ಪೂರ ಉಂಡು ದುಬೈದ ಊರ್ದ ಪೂರ ತೂದು ಸಪೋರ್ಟ್ ಮನ್ಪ್ಲೆ. ಓಲ ಇಪ್ಪಡಿ ಇರೆಗ್ ಮೆಸೇಜ್ ಮುಖ್ಯ ಅತ್ತೆ ಅಂದ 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 ಅವು ಅಂದ್ ಅತ್ತೆ. ಎಂಕ ಅವು ತೂಲ ಕಾಂಡೆ ಒಂಜಿ ಗಾಡಿನ ಐಕ್ಯಾನ ಎಂಕ ದುಬೈ ಟ್ಯಾಕ್ಸಿ ಅಂದ ಎಂಕ ಅಂಚ ಕೆನ್ಯಾನ್ ದುಬೈ ಉಲ್ಲೆರ ಮೀನಿ ಅಂದ್. ಮಾತೆಲ್ಲ ಸಪೋರ್ಟ್ ಮನ್ಪ್ಲೆ. ಹೆಲ್ಪಿಂಗ್ ಹ್ಯಾಂಡ್ಸ್ ಸಿಗ್ಲ ಮಾತೆಲ್ಲ ಸಪೋರ್ಟ್ ಮನ್ಪ್ಲೆ. ಶ್ರೀದುರ್ಗ ತುಳು ಕನ್ನಡ ಬ್ಲಾಗ್ಸ್ ಲೈಕ್ ಡನ್ ಮನಂದ್ರೆ. Thank you so much ಅಕ್ಕ. ಎಂಚ ಉಲ್ಲಾರ? ಇನಿ ಇರ್ನ ಕಾಂಡೆ ಲೈವ್ ಬರ್ರೆ ಆತಿಜಿ. ಕೋಡೆ ರಾತ್ರಿ ಲೇಟ್ ಅದು ನಿದ್ರೆ ಕಾಂಡೆ ಪುಲ್ಯ ಕಾಲಟ್ಟು ನಿದ್ರೆನೆ ನಿದ್ರೆ. ಪ್ರಿಯಾಂಕಾ ಪ್ರಿಯಾಂಕಾ ಸಪ್ ಸಂಪು ಹೌದು, ನೀವು ನನ್ನ ಬೆಸ್ಟ್ ಫ್ರೆಂಡ್ ಹೌದು. ದುರ್ಗಕ್ಕ ಸೂಪರ್ ನೈಸ್ ಬಂದು ಸಪೋರ್ಟ್ ಮೆಸೇಜ್ ಪಾಡೋದು. ಬಟ್ಟೆ ನಮಸ್ಕಾರ ಅಂದು ಧನಂಜಯ ಪಣೋದು. ಕೋಸ್ಟಲ್ ಸ್ಪೈಸ್ ಆಯ್ ರಾಜಣ್ಣ ಪಣೊಂದುಲ್ಲೆರ್. ಸಂಪತ್ತನ್ನೇ ಹಕ್ಕ ಎಕಡ್ ಗಳ್ಳಾಟೆ ಶ್ರೀ ಅಕ್ಕನ ಲೈವ್ ಫೇಕ್ ಐಡಿ. ಓ ಅಂದ, ಓಕೆ ಓಕೆ. ಮಲಿಂಗ ಭಟ್ರೆ ಹ್ಯಾಪಿ ಆನಿವರ್ಸರಿ ಪಣೊಂದುಲ್ಲೆರ್. Thank you so much. Shri Durga Tulu Kannada vlogs support message ಪಾಡೊಂದುಲ್ಲೆರ್. Thank you so much ಅಕ್ಕಾಗ. ರಾಜ್ coastal spice ದಾದ ಪನ್ನಿ ದಾರ್ ಪನ್ನಿ. ಅಚ್ಚ ಕೋಸ್ಟಲ್ ಸ್ಪೈಸ್ ದಾರ್ ಇರೇಗ್ ಪಂಡಿನಾ? ಓಕೆ ಓಕೆ, ಆರ್ ಎಂಕಲ ಕುಟುಂಬದಾರೆ ಅಂದಂತ. Thank you so much. Okay okay. ಸಂಪದನ್ನೇ ಪ್ರಿಯಾಂಕ ಬನ್ನಿ ಊಟಕ್ಕೆ ಬುರ್ಜಿ ಇದೆ. ಅರೆಲ್ಲ ಸಪೋರ್ಟ್ ಮನ್ಪ್ಲೆ. ಅರ್ನ ಚಾನೆಲ್ ಉಂಡು ಸ್ಟಾರ್ಟ್ ಆಯ್ನಾತ್ರೆ ಒಂತೆ ಸಪೋರ್ಟ್ ಮನ್ಪ್ಲೆ. ಇತ್ತೆ ದಾಲ ಇಜ್ಜೆ ಅವ್ಲು ಲೈಟ್ ಒಂಜಿ ಶಾರ್ಟ್ಸ್ ರಡ್ಡ್ ಶಾರ್ಟ್ಸ್ ದಾನ ಉಂಡು. ಬಟ್ ಬರ್ಪುಂಡ ಒಂತೆ ಶುರು ಅತ್ತೆ ಮಾತೆಲ್ಲ ಒಂಚೂರು ಮಾತೆರೆ ನನ್ನ ದುಂಬು ಕನವಡು ಅಂತೆ ಐಕ್. ಇತ್ತೆ ನನ್ನ ಪ್ಲ್ಯಾನ್ ಮಂತೊಂದುಲ್ಲೆ ಒಂಜಿ ಬೇತೇನೆ ಕೂಡ ತೂಕ. ಹೆಲ್ಪಿಂಗ್ ಹ್ಯಾಂಡ್ ಬ್ಲಾಗ್ಸ್ ರಾಜ್ ನಮಗೆ ಕನೆಕ್ಟ್ ಆಗಿ ಮನದಲ್ಲಿರು. ಹೌದೌದು, ನೋಡಿ ಇವರು ಹೆಲ್ಪಿಂಗ್ ಹ್ಯಾಂಡ್ಸ್ ರಾಜಣ್ಣ ಆ ಒಂಜಿ ಪಿನ್ ಐಡಿ ಬರ್ತದೆ. ಅರೆಗ್ಲ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಆರ್ಲ ಪೊಸತ್ ಚಾಲು ಮಂತೀನಿ. ಆರ್ಲ ಎನ್ನ ಅಣ್ಣನ ಮಗಳು. ಸೊ ಅರೆಲ್ನ ವೀಡಿಯೋ ಪೂರ ತೂದು ಸಪೋರ್ಟ್ ಮನ್ಪ್ಲೆ. ಬೊಕ ಆರು 500 ಗಡಿ ದಾಟೊಂದುಲ್ಲೆರ್. ಸೊ ಅರೆಗ್ ಬೇಗ ಸಪೋರ್ಟ್ ಮನ್ಪ್ಲೆ. ಅರೆಗ್ ಐನತ್ ಬೇಗ ಒಂಜಿ ಸಾರ ಆವಡ್ ಬಂದ ಮಾರೈಕೆ ಮನ್ಪುಗ. ಗಂಜಿ ಚಟ್ನಿ ಬಣ್ಣದಿಲ್ಲೇರು. ಬಟ್ ಪ್ರಿಯಾಂಕಾ ಪ್ರಿಯಾಂಕಾ ಬನ್ನಿ ನಮ್ಮ ಮನೆಯಲ್ಲಿ ಚಿಕನ್ ಸುಕ್ಕ ಇದೆ ಬಣ್ಣದಿಲ್ಲೇರು. ಹೌದು, ನಾವು ಬರ್ತೇವೆ, ಈಗಲ್ಲ ಬರುವ ವರ್ಷ. ಸಂಗಪ್ಪ ಕಂಬಾರ್ ಬರ್ತೀರ. ಹಾಯ್ ಬ್ರದರ್, ಎಂಚ ಉಳ್ಳರು? Welcome to live. ಹೇಗಿದ್ದೀರಾ? ಮತ್ತೆ ಊಟ ಆಯ್ತಾ ನಿಮ್ಮದು? ಲೈಕ್ ಕೊಡದಿದ್ದವರು ಒಂದು ಲೈಕ್ ಕೊಡಿ ಎಲ್ಲರೂ, ಮರೆತು ಬಿಡಬೇಡಿ ಆಯ್ತಾ? ಇವತ್ತೊಂದು ರೆಕಾರ್ಡ್ ಮಾಡುವ, ಎಷ್ಟು ಜಾಸ್ತಿ ಲೈಕ್ ಆಗ್ತದೆ ನಮ್ಮ ಬರ್ತ್ಡೇ ದಿವಸ ಅಂತ. ನವೀನ್ ಬ್ರೋ, ಈರು ನೀರು ಪರೊಂದು ಒಪ್ಪೊಡಿ ಅವ ಈರು ನೀರು ಪರ್ಪಿನ ಹತ್ತು ಏರು ಬರ್ಪಿರು ಜನ ಅಂದಂದಿ ಐಕಿ ವರ ಪರಿ ಹೆಂಗ್ ನೆನಪಾಂಡಿ ಇರೇನು ತೂನಾಗ ಈರು ಮೆಸೇಜ್ ಪಾಡುವಾರಂದು ಲಾಂಡ್ ಹೆಂಗ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ ಎಲ್ಲರೂ. ಯಾರೆಲ್ಲ ಇದ್ದೀರಾ ಒಂದು ಲೈಕ್ ಕೊಡಿ. ಶ್ರೀ ಈರು ಬಿಂದಾಸ್ ಲೈವ್ ಮಲ್ಪಳಿ ಅಂದಂದು ಲೇವ್ ಮಲ್ಪಳಿ. ಎಲ್ಲ ಫೇಕ್ ಐಡಿ ಬತ್ತೆಡ ಮೆಲ್ಲ ದೆದ್ದಕ್ಕಳೆ ಅಂಚಿ ಮನಿ ಪೋಚಿ 24 ಗಂಟೆ ಟೈಮ್ ಔಟ್ ಬೊಕ್ಕ ಬರ್ಪುಜಿ ರಕುಲು. ಧನಂಜಯ ಆಯ್ ಆಯ್ ಪಣೋದಿಲ್ಲ. ಸಂಪತ್ತನ್ನೇ ಪ್ರಿಯಾಂಕಾ ಓಕೆ ನಾನು ಬರ್ತೀನಿ ಪಾಯಸ ಮಾಡಿ. ಪಾಯಸ ಮಾಡಿ ಹೌದಾ? ಪಾಯಸ ಆ ಮೇರಿ ಸಂಪತ್ತನ್ನೇನಾ? ಓಕೆ ಓಕೆ ಪ್ರಿಯಾಂಕಾ ಓಕೆ ನಾನು ಬರ್ತೀನಿ ಪಾಯಸ ಮಾಡಿ ನಾ. ಹೌದೌದು, ಪಾಯಸ ಮಾಡಿ ಅವ್ರು ಬರ್ತಾರೆ. ಅವರಿಗೆ ಪಾಯಸ ಅಂದರೆ ಇಷ್ಟ ಅಂತ ನನ್ನ ಹಾಗೆ. ನಾನು ಸಹ ನಿನ್ನೆ 2 ಸಲ ಪಾಯಸ ತಿಂದಿದ್ದೇನೆ. ಜಾಸ್ತಿ ಚೀಪೇ ಇರಲಿಲ್ಲ. ನಮಸ್ತೆ ಮಹಾಲಿಂಗ ಭಟ್ರೆ. ಎನ್ನಾರ ಕುಳಪ್ಪಣ ನವೀನನ್ನ ಇರೇನ ಪೂರ ಶಾರ್ಟ್ಸ್ ತುಯೆ ಕೋಡ್ ಪೂರ ಸೂಪರ್ ಉಂಡು ಪಂಡೇರು. ಕೋಡ ಕೋಡ ಶಾರ್ಟ್ಸಾ? ಶಾರ್ಟ್ಸ್ಲ ತುಲೆ, ವೀಡಿಯೋಲ ತುಲೆ, ವೀಡಿಯೋಲ ಪೂರ ಎಡ್ಡೆ ಎಡ್ಡೆ ವೀಡಿಯೋ ಉಂಡು. ಎಂಕ್ ಎಡ್ಡೆ ತೋಜುಂಡು, ಅಂಚ ಪನ್ಪಿನಿ ಯಾನ್. ಎಡ್ಡೆ ಎಡ್ಡೆ ವೀಡಿಯೋ ಉಂಡು. ಎದುರುದಕ್ಲೆಗ್ ಎಡ್ಡೆ ಆಪುಂಡು ಜನ ಅಕುಲು ಕಾಮೆಂಟ್ ಪಾಡ್ಂಡ ಗೊತ್ತಾಪುಂಡು. ಏರ್ಲ ಪಾಡುಜೆರ್ ಅಂಚ ಆದ್. ಅನ್ನ ಪೋಡಿಜೇರ್ ಇತ್ತೆ ಪನೊಂದುಲ್ಲೆರ್. ರಕ್ಷಣ್ ಕುಲಾಲ್ ಸಂಪಣ್ಣ ನಮಸ್ತೆ ಪನೊಂದುಲ್ಲೆರ್. ದುರ್ಗಕ್ಕ ಎಲ್ಲೆ ಮಲ್ಪುವೆ ಸಂಪತ್ ಲೈವ್, ಇನಿ ಚೂರು ಬೇಜಾರುಂಡು ಅಂಚ ಲೈವ್ ಮಲ್ತಿಜಿ. ಓ ಅಂದೆ. ಸಂಪತ್ತನ್ನೆ ರಕ್ಷಣಾ ಹಾಯ್ ಪನೊಂದುಲ್ಲೆರ್. ಪ್ರಿಯಾಂಕಾ ಪ್ರಿಯಾಂಕಾ ಪಾಯಸ ಪನೊಂದುಲ್ಲೆರ್. ಧನಂಜಯ ಮೂಲ್ಯ ಚಿಕನ್ ಸುಕ್ಕ ಮಲ್ತೆ ಏನು ಉಂಟು ಪನೊಂದುಲ್ಲೆರ್. ದುರ್ಗಕ್ಕ ನವೀನ್ ಬ್ರೋ ಅಂತ ಹೇಳ್ತೊಂದುಲ್ಲೆರ್. ಯಾಕೆ ಹೀಗಾಯಿತು? ಒಮ್ಮೆಲೆ ಮೌನವ ಆವರಿಸಿದೆ. ಶ್ರೀ ಧೈರ್ಯಡುಪ್ಪುಡು, ಈರು ಪೋಡ್ಯರ ಬಲ್ಲಿ, ಅಕುಲು ಕಜವುಲು. ಅಕ್ಲೇನು ರಿಪೋರ್ಟ್ ಮನ್ಪ್ಲೆ ಆತ, ಅಕಲ್ಡ ದಾಯ ಪಾತೆರ ಪೋಪಿನಿ. ರಿಪೋರ್ಟ್ ಮನ್ಪ್ಲೆ ಸೀದಾ. ಒಂಜಿ ಬ್ಯಾಡ್ ಮೆಸೇಜ್ ಪಾಡಿ ಅಡ್ಡ ಕೂಡ ಪಾತೆರ ಪೋಚಿ, ಡೈರೆಕ್ಟ್ ರಿಪೋರ್ಟ್ ಮನ್ಪ್ಲೆ. ಅವು ಪೋಪುಂಡು, ಬೊಕ್ಕ ಬರ್ಪುಜಿ. ಬೇತೆ ಐಡಿ ಬರ್ಪುಂಡು, ಬತ್ತುಂಡಲ ಅಪ್ಪ ಗೊತ್ತಾಪುಂಡು ನಂಗೆ. ಶ್ರೀ ಧೈರ್ಯಡುಪ್ಪುಡು, ಈರು ಪೋಡ್ಯರ ಬಲ್ಲಿ, ಅಕುಲು ಕಜವುಲು. ನಾರಾಯಣ ಕುಲಾಲ್ ಬನ್ನಿ ಬನ್ನಿ ಜನರೇ. ಹೌದು ಬನ್ನಿ, ಎಲ್ಲಿದ್ದೀರೆಲ್ಲರೂ? ಹೇಗಿದ್ದೀರಿ ಎಲ್ಲರೂ? ಬನ್ನಿ ಜನರೇ, ಬಂದು ಲೈಕ್ ಕೊಡಿ. ತುಂಬ ಮಂದಿ ಬಂದರು, ಆದರೆ ಲೈಕ್ ಒಂದು ಕೊಡಲಿಲ್ಲ ಎಲ್ಲರೂ. ಅದೇ ನಮಗೆ ಬೇಜಾರ. ತುಳುವ ನಾಡ ಧರ್ಮ ತುಡರು ಸತ್ಯ ಕೊರಗ. ದುಬೈದ ಚೌತಿದ ಪೂರ ವಿಡಿಯೋ ತೂತೆ ಕೋಡೆ ಬನ್ನಿ. ಓ ಅಂದೆ. Okay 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 okay, thank you so much. ಅವೇನ first video ಒಂಜಿ ರಡ್ಡ್ ವರ್ಷದ ಇಂಚ ಯಾನ್ ಯೋಚನೆ ಮಂತೊಂತೆ. ಒಂಜಿ ದುಂಬು ಐರ್ದು ದುಂಬು 2 ವರ್ಷದ ಇಂಚ ಯೋಚನೆ ಮಂತದೆ, ಒಂಜಿ ಚಾನೆಲ್ ಮನ್ಪೊಡು, ನಮ್ಮ ಪೂರ ತಿರ್ಗು ಅಡೆ ಇಡೆ ಪೋಪ ಅವೇನು ಪಾಡೋಡು ಅಂಚೆ ಅಂಚೆ ಪೂರ ನೆನ್ನೆ ಅಂತೆ. ಆಂಡಲ ಅವಟ್ ಆ ಟೈಮ್ ದಾದನ ಇಂಕೊಂಜಿ ಓಕೆ ಮನ್ಪುಗ ಅಂದಾಂಡ್. ಬೊಕ ಯಾನ್ ಎನ್ನ ಮೊಕ್ಕಳ ಅಣ್ಣನಕುಲು ಪೂರ ಮೂಲು ಉಲ್ಲೆರ್, ಅಕ್ಕಳ ಪೂರ ಕೇಂದ್ ಅಕುಲ ಸಪೋರ್ಟ್ ಮಂತೇರು. ಸೊ ಮಾತೆರ್ನಲ ಸಪೋರ್ಟ್ ತಿಕ್ಕಿನೆಡ್ದಾತ್ರ ಯಾನ್ಲ ಒಂಜಿ ಚಾನೆಲ್ ಮಂತುದು ಶುರು ಮಂತೆ. ಬಣ್ಣ ನಂಗೆ ಡ್ಯೂಟಿದ ನಡುಡು ಜಾಸ್ತಿ ವೀಡಿಯೋ ಪಾಡ್ರೆ ಆಪುಜಿ. ಆಂಡಲ ವಾರಗೊಂಜಿ ವೀಡಿಯೋ ಪಾಡ್ನ ಪ್ಲ್ಯಾನ್ ಮಂತುದು, ಪ್ರತಿ ವಾರ ಕಂಟಿನ್ಯೂಸ್ ಪ್ರತಿ ವಾರ ಒಂಜೊಂಜಿ ವೀಡಿಯೋ ಬರ್ಪಿಲ್ಲ ಕಣೆ ಮಂತೊಂತೆ ಯಾನ್. ಬೊಕ ದಾಲ ಇಜ್ಜಂದ ಬೊಕ ಅಟಿಲ್ ಮಂತುದು ಪಾಡೊಂತೆ. ಸೊ ಅಂಚ ಪೂರ ನಡತೊಂತುಂಡು. ಮತ್ತೆ ಒಂಜಿ ವರ್ಷ ಆಂಡ್. ನನ ನನ ಜಾಸ್ತಿ ಪಾಡ್ರೆ ಟ್ರೈ ಮನ್ಪೊಡು, ರಜೆ ಅಪ್ಪುನಗ ಪೂರ ಪೋಡು. ಇತ್ತೆ ಕೆಲವು ಫಂಕ್ಷನ್ ಪೂರ ತಿಕ್ಕೊಂದುಂಡು ಪೋಪ, ಐತನೆ ವೀಡಿಯೋ ಮಂತ್ ಮಂತ್ ಪಾಡೋಡು ಆಪುನಂತೆ. ಹೌದಾ ಪನೊಂದುಲ್ಲೆರ್. ಸಂಪತ್ತನೆ ಕೋಡೆ ಈರೆನ್ ಕಾತುನು, ಈರ್ ಇತ್ತಿಜಾರ್, ಯಾನ್ ಬೊಕ್ಕ ಪ್ರೀತಿ ಪೋಯಿ. ಓ ಅಂದೆ. ಎಂಕ್ ಸೋ ಸಾರಿ, ಎಂಕ್ ಮೆಸೇಜ್ ಪಾಡ ನೆನ್ಪೆಜ್ಜಿ. ಬೊಕ್ಕ ಸರಿತನ ಮೆಸೇಜ್ ಬತ್ತನ ಐದು ಬೊಕ್ಕ ಯಾನ್ ಉಂದು ಪಾಡ್ನಿ, ಪೋಸ್ಟ್ ಪಾಡ್ನಿ. ಅವು ಅವಳು ಫುಲ್ ಬಿಸಿಲಾ ವಿಡಿಯೋ ಮಂತೊಂದೆತ್ತೆ ಯಾನ್ ಪೂರಾ ಪ್ರೋಗ್ರಾಮ್ದ ಪೂರ ಬರ್ಪುಂಡು. ತೂದು ಸಪೋರ್ಟ್ ಮನ್ಪುಲೆ. ಜಾಸ್ತಿ ದಾಲಜ್ಜಿ ಅಂತೆ, ಶಾರ್ಟ್ಸ್ ಪೂರ ಬರುವಂತೆ ಜಾಸ್ತಿ. ಸಂಪತ್ ಎಂಕ್ ನೆರ್ರೆ ಆಪುಜತೆ, ಅವೇ ಪ್ರಾಬ್ಲಮ್ ಮಾರೆ. ಮಾತೆರ್ಗ್ಲ ಬೇಜಾರು. ಯಾನ್ ಫೇಕ್ ಐಡಿಗ್ ನೆರ್ಪುಜಿ ಪನ್ಪಿನಿ. ಎಂಕುಲು ನಿಕುಲು ನೆರ್ಪಿಲಕ ನೆರ್ರೆ ಆಪುಜಿ ಸಂಪತ್ ಅಂದ. ನೆರ್ಪಿ ನೆರೊಚ್ಚಿ, ಅಕ್ಲೆನ್ ದೆಪ್ಪುಲೆ ಅತ್ತೆ, ರಿಮೂವ್ ಮನ್ಪುಲೆ. ಪಾತೆರೊಡುಂದು ಇಜ್ಜಿ ಅಕಲ್ನ. ಧನಂಜಯ ರಾಗಿ ಮುದ್ದೆ ಅಲ್ವಾ ಪನೊಂದುಲ್ಲೆರ್. ರಾಗಿ ಮುದ್ದೆ ಇಲ್ವಾ ಅಂದ್ ಕೇನೊಂದುಲ್ಲೆರ್. ಸಂಪತ್ತನ್ನೇ ಕಚ್ಚು ಪೂರ ಲೈವ್ ಬರ್ಪೆ, ಫೇಕ್ ಐಡಿ ಮಸ್ತ್ ಐಡಿ ಉಂಡು. ಕಚ್ಚು ಕಚ್ಚಿಡನ ಅಂದ, ಕಚ್ಚಿಡ ಕಚ್ಚಿಡ ಪೂರ ಲೈವ್ ಬರ್ಪೇರು, ಫೇಕ್ ಐಡಿ ಮಸ್ತ್ ಐಡಿ ಉಂಡು ಅಂದಂತ. ಪ್ರಿಯಾಂಕರ್ ಅವರೇ, ರಾಗಿ ಮುದ್ದೆ ಡೈಲಿ ಬೇಕು ನಮಗೆ. ಹೌದು, ಮತ್ತೆ ಹೇಗಿದ್ದೀರೆಲ್ಲರೂ? ಸಪೋರ್ಟ್ ಮಾಡಿ ನಮಗೆ. ಹೌದಾ ಅಂದು ಧನಂಜಯಗೆ ಏನೊಂದುಲ್ಲೆರ್. ಸಂಪತ್ತನ್ನೇ ಓಕೆ ಶ್ರೀ ರಿಪೋರ್ಟ್ ಮಲ್ಪುಲೆ ಅಂದಂದು. ಇಂದೆ ಒಂಜಿ ಎಡ್ಡೆ ಪಾತೆರ್ನಕಲ್ಡ ದೀಲೆ, ಬೊಡ್ಚಂದಿನ ಪಾತೆರುವೆರ್ ಬೊಕ್ಕ ಅಕಲೆ ಕೂಡ ರಡ್ಡ್ ಜನ ಪಾತೆರ್ನು ಅಕ್ಲೆಗ್ ನೆರ್ಪಿನಿ, ಅವು ಪೂರ ದಾಯೆಗ್ ಬೋಡು? ಸೀದಾ ರಿಪೋರ್ಟ್ ಮನ್ಪುಲೆ, ಪೋಪುಂಡು ಅಂಚಿ. ರಿಮೂವ್ ಮಲ್ತಿನೆಕ್ ಟೇಕ್ ತಕ್ಕ ಕೂಡ ಜೀವ ಅದು ಬರ್ಪಿನಿ ನವೀನ್ ಬ್ರೋ. ಓ ಅಂದೆ. ಈರ ಪಂಡ ರಿಮೂವ್ ಬಟನ್ ಒತ್ತೊಂದೇ ಪೋಡು, ಬತ್ತಿನ ತಕ್ಕ ಒಂಜೊಂಜಿ ಒತ್ತೊಂದೇ ಪುಲೆ. ನಮ್ಮ ಜನ ಬತ್ತನ ಮಾತ್ರ ಪಾತೆರೊಂದುಪ್ಪುಲೆ. Priyanka Sampu why are you sadding? Sampu why you are sadding? Please laughing ನಾ. ಕಮಾನ್ ಡಾರ್ಲಿಂಗ್, ಅಯ್ಯೋ ಅಯ್ಯೋ ಇನ್ನೇನು ಕೆಲಸ ನಂಗೂ ನಿಂಗು, ಸಿಂಗು ಸಾಂಗ್ ಸಿಂಗು. ಎಲ್ಲರ ಊಟ ಆಯ್ತಾ ಕೆನದಲ್ಲಿ? ಹೌದೌದು, ಎಲ್ಲರ ಊಟ ಆಯ್ತು. ನಮ್ಮ ರಕ್ಷಣ್ ಅವರು ಎಲ್ಲಿ ಹೋದ್ರು? ಇವರು ಪ್ರಿಯಾಂಕನವ್ರ ಹತ್ರ ಮಾತಾಡಿ ಅಂದಿದ್ದಕ್ಕೆ ಅವ್ರು ಮಾತಾಡುದಿಲ್ಲಲ್ಲ. ಸೂಪರ್ ಸೂಪರ್ ಬಣ್ಣದಲ್ಲಿರು ಎಲ್ಲರೂ, ಸೂಪರ್ ಸೂಪರ್ ಬಣ್ಣದಲ್ಲಿರು. ಪ್ರಿಯಾಂಕರು ಸಂಪು ಸಮಾಚಾರ ಇನ್ನಿಲ್ಲ, ಪರವಾಗಿಲ್ಲ, ಚೆನ್ನಾಗಿದ್ದೀನಿ ಬಣ್ಣದಲ್ಲಿರು. ಯಾರೆಲ್ಲ ಲೈವ್ಗೆ ಲೈಕ್ ಕೊಡಲಿ. ರಾಜ್ ಹೆಲ್ಪಿಂಗ್ ಹ್ಯಾಂಡ್ಸ್ ದಕ್ಲೆಗ್ ಮಸ್ತ್ ಹೆಲ್ಪ್ ಮಲ್ದೆ ಪನೊಂದಿಲ್ಲ ಅಂದ. Okay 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 okay, no problem. ಮಾತೆರೆಗ್ಲ help ಮಂತೊಂದು ಪ್ಲೇವೆ. ಶ್ರೀದುರ್ಗ ತುಳು ಕನ್ನಡ ಬ್ಲಾಗ್ಸ್ ಅವು ಎಕಡ್ ಮಾತೆರ್ಲ ಹೈಡ್ ಮಲ್ಪುನಿ, ಅವು ಕುಡ ರಕ್ಕಸ ಲಕ್ಕ ಬರ್ಪಿನಿ ನವೀನ್ ಬ್ರೋ ಅಂದೆ. ಈರ ರಿಪೋರ್ಟ್ ಮನ್ಪೊಡು. ರಿಪೋರ್ಟ್ ಮಂತನ ಬೊಕ್ಕ ಬರ್ರೆ ಆಪುಜಿ ಐಕ್ ಪಿರ. ಆ ಐಡಿಗೆ ಬರ್ರೆ ಆಪುಜಿ, ಬೇತೆ ಐಡಿ ಮಂತ ಬತ್ತೆಡ ಬರುವೇರು. ಬೊಕ್ಕ ಇಜ್ಜಿನ ಐಟ್ ಒಂಜಿ ಟೈಮ್ ಔಟ್ ಉಂಡು. ಟೈಮ್ ಔಟ್ 24 ಗಂಟೆ ದಾನ ಬರ್ಪುಂಡು. ಅವೇನೊಂಜಿ ಒತ್ತುದು ಬಿಡೋಡು, ಬೊಕ್ಕ 24 ಗಂಟೆ ಬರ್ರೆ ಆಪುಜಿ ಐಕ್. ಪ್ರಿಯಾಂಕಾ ಅಣ್ಣಯ್ಯ ಮೂವಿ ಪನೊಂದುಲ್ಲೆರ್. ನೀವು ಎಲ್ಲ ಮೂವಿ ನೋಡಿದ್ದೀರಾ ಅಂತಲ್ಲ? ಎಲ್ಲ ಮೂವಿದ ಹೆಸರು ಗೊತ್ತು ನಿಮಗೆ. ರಕ್ಷನ್ ಕುಲಾಲ್, ಅಕ್ಲಿನ ಇಗ್ನೋರ್ ಮಲ್ಪೊಡಿ, ನಮಕ್ ವಾಚವರ ಅಂಡಾಂಡ್. ಅವು ವಾಚವರ ಅಂಡ ಅಂಡ ಅಂದ್ ಅಂಡಲ ಅಕ್ಲು ಇಗ್ನೋರ್ ಮನ್ಪೇರ ಪೋದು ಒಟ್ರಾಸಿ ಪಾತೆನೊಂದು ಇತ್ತಿಡ ಬಾಕಿದಕುಲು ಪೋಪೇರು. ಬೊಕ್ಕ ಇತ್ತಿನಕುಲು ಗೊತ್ತಾಂಡ. ಕಮಾನು ಡಾರ್ಲಿ, ನಮ್ಮ ಹತ್ರ ಯಾರು ಮಾತಾಡಲ್ಲ. ರಕ್ಷನ್, ಯಾಕೆ ಮಾತಾಡುವುದಿಲ್ಲ ನೀನು ಇವರ ಹತ್ರ? ನಮ್ಮ ಪ್ರಿಯಾಂಕರ್ ಅವ್ರ ಹತ್ರ ಯಾಕೆ ಮಾತಾಡುವುದಿಲ್ಲ? ಏನಾಯ್ತು ನಿನಗೆ ಈ ದಿನ? ಏನಾಯ್ತು? ಏನಾಯಿತು ನಿನಗೆ ಈ ದಿನ? ಏನಾಯಿತು? ಯಾಕಾಯಿತು ಈ ದಿನ ನಿನಗೆ? ಕುಕ್ ಗೌಡ ಕುಕ್ಕಿಂಗ್ ಬರ್ತೀರ. ಹಾಯ್, ನಿಮ್ಮ ಹೆಸರು ಮರೆತು ಹೋದೆ. Reminder, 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 reminder. Welcome to live, like done ಅಂತಿದ್ದಾರೆ. Thank you so much. Help ದಕ್ಲೆಗ್ connected connected Naveen ಅಣ್ಣ. Okay okay, thank you so much away. Thank you so much. ಎಂಗಳು ಪೂರ ಒಂಜಿ ಫ್ಯಾಮಿಲಿ ಅವೇ. ಫ್ಯಾಮಿಲಿಡ್ ಸುರು ಮಂತಿನಿ ಎಂಗಳು ಪೂರ. ಸೊ ಮಾತೆರೆಗ್ಲ ಸಪೋರ್ಟ್ ಮಂತೊಂದು ಪ್ಲೇ. ಪುರ್ಸೊತ್ತು ಉಪ್ಪುನಗ ಸಪೋರ್ಟ್ ಮನ್ಪ್ಲೆ, ಬೇಲೆ ಬುಡ್ದು ಮನ್ಪೊಡೊಂದಿಜ್ಜಿ. ಏಪ ನಿಕುಲು ಟೈಮ್ ಉಪ್ಪುಂಡು, ಒಂಜಿ ಚೂರು ವೀಡಿಯೋ ಪೂರ ತೂದು ಎಂಕ್ಲೆ ಒಂಚೂರು ವಾಚ್ ಅವರ್ ಬರ್ಪಿಲಕ ಮನ್ಪ್ಲೆ, ವ್ಯೂಸ್ ಬರ್ಪಿಲಕ ಮನ್ಪ್ಲೆ. ದೇವೆರ್ ನಿಕ್ಲೆಗ್ ಎಡ್ಡೆ ಮನ್ಪಡ್. ಬೊಕ್ಕ ನಿಕ್ಲೆಗ್ಲ ಚಾನ್ಸ್ ಇತ್ತು, ಚಾನೆಲ್ ಸ್ಟಾರ್ಟ್ ಮನ್ಪ್ಲೆ, ತೊಂದರೆ ಇಜ್ಜಿ. ಸಂಪತ್ತನ್ನೇ ಪ್ರಿಯಾಂಕಾ ನಾನು ಮಾಡುತ್ತಿದ್ದೀನಿ ಪನೊಂದುಲ್ಲೆರ್. ಧನಂಜಯ ಹಾಯ್, ಪ್ರಿಯಾಂಕ ಎಗ್ಗಿದ್ದೀರಿ ಕೇನೊಂದುಲ್ಲೆರ್. ದುರ್ಗಕ್ಕ ಎಂಕುಲು ಸಪೋರ್ಟ್ ಮಲ್ಪುಲೆ ರಾಜು ಬ್ರೋ. ಆ ಅಂದಲೆ ದುರ್ಗಕ್ಕ, ಸಾರಿ ಸಾರಿ ದುರ್ಗಕ್ಕ, ಅವೆ ಪಂಡ್ರೆ ಮರತುವನೆ ಎಂಕ್. ದುರ್ಗಕ್ಕಗಳ ಸಪೋರ್ಟ್ ಮಲ್ಪುಲೆ. ಅರ್ನೆಲ್ಲ ಲೈವ್ ಕಾಂಡೆ ಆಜರೆ ಕೊಂಡು ಇರ್ನ ಸೌದಿ 5 ಗಂಟೆ ಅನಗ ಅರ್ನ ಲೈವ್ ಉಂಡು. ನಿದ್ರೆ ಬತ್ತಿಜಿನ ಕಾಣ್ಲಾಕದ ಯೂಟ್ಯೂಬ್ ದುರ್ಗಕ್ಕ ಅಂದ್ ಮಾಡ್ಲಿ, ಬರ್ಪೇರು ಸೀದಾ ಎದುರು. ಎಡ್ಡೆ ಬಾತಿರು ಕಾಂಡೆ ಕಾಂಡೆ ನಿದ್ರೆ ಬರ ಪೋಪುಂಡಿಲ್ಲ. ಯಾನ್ ಕೋಡೆ ಮಂದಿರಿ ಮಂದರಕ್ಕನ ತೂದಿತ್ತೆ ಬೆದ್ರಾಡ್ದ ಗಣೇಶೋತ್ಸವ ಅಂದ. ಓ ದೇವರ, ಈ ಒಂಜಿ ಸೆಲ್ಫಿ ಮಿಂದ ಏಯ್ದು ಮಾರೆ ಕಡಪುರ್ದು ಎಂಕೆ ಯಾನ್ ಪೋಸ್ಟ್ ಮಾಡ್ದೆ, ರಕ್ಷನ್ ಮೀಟ್ಸ್ ಮಂದಾರಕ್ಕ ಅಂದ್. ಎಂಕ್ ಕೋಡೆ ಲಚ್ಚು ಲಾಕ್ಸ್ ತೆಗೆದಿತ್ತೀರ. ಸೊ ಆರೇನು ವೀಡಿಯೋ ಕಣಂದುಲ್ಲ ಎಲ್ಲಿ ಗೊತ್ತುಜಿ. ಎಂಚ ಬೈದಿನ ಕ್ಲಿಪ್ ಒಂದು ಅವು ತೂತಿಜಿ ನಾನೈತೆ. ಬೈಯಡ್ ರಾತ್ರಿ ಕುಳುದು ಮನ್ಪೋಡು. ಲಚ್ಚು ವ್ಲಾಗ್ಸ್ ಲೈವ್ ಬೈದೇರು ಅಂದೇಕ, ಸಾರಿ, ಪೂಜೆ ಬೈದೇರು. ಆರ್ಲ ಶೂಟ್ ಮಂತೀರಿ, ಆರ್ಲ ಶೂಟ್ ಮಂತೆ ಒಂಜಿ ಕ್ಲಿಪ್ ಎಲ್ಲಿಯ. ಬೊಕ್ಕ ಎಂಕ್ಲು ಪಂಡ ನನರ ಕುಲ್ಲುಗ ಟೈಮ್ ತಿಕ್ಕುಂಡು. ಆರ್ಲ ಪಂಡೇರು ಕುಲ್ಲುಗ ಕುಲ್ಲುಗ ಒಂದು. ಸೊ ತೂಕ ಪಂಡಲ ಕುಳ್ಳುದು ಒಂಚೂರು ಪಾಡ್ಕಾಸ್ಟ್ ಮೀನ್ ಮಂತ್ ಪಾತೆರ್ಗೆ ಎಂಕುಲು. ಪ್ರಿಯಾಂಕಾ, ಶ್ರೀರಾಮ ಚಂದ್ರ ಮೂವಿ ಯಾವುದು? ನಾನು ಈಗ ಆಡಿದ್ನೆ ಏನಾದರೂ? ಪ್ರಿಯಾಂಕಾ ಅವರೇ, ಊಟ ಮಾಡಿದ್ದೀರಿ? ಇದ್ದೇನೆ, ಆಮೇಲೆ ಮಾತಾಡ್ತೀನಿ. ಹಾಂ, ಓಕೆ ಓಕೆ ಓಕೆ. ಯಾವುದಾದ್ರೂ ಚಾನೆಲ್ 1K ಆದರೆ ಏನು ಯೂಸ್ ಇದೆ ಹೇಳಿ. 1K ಆದರೆ ಏನು ಯೂಸಾ? ನೋಡಿ, ಚಾನಲ್ ಮಾಡಿದರೆ ಅಲ್ಲಿ ಒಂದು ಕ್ರೈಟೀರಿಯಾ ಇದೆ. ಕ್ರೈಟೀರಿಯಾ ಅಂದರೆ 1,000 ಸಬ್ಸ್ಕ್ರೈಬರ್ ಮತ್ತು 4,000 ವಾಚ್ ಅವರ್ ಅಂತ ಬೇಕು. ಆ 4,000 ವಾಚ್ ಅವರ್ ಅಂದರೆ ನಮ್ಮ ವಿಡಿಯೋವನ್ನು ನೋಡಿ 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 4,000 ಗಂಟೆಗಳಾಗಬೇಕು. ಅದು 4,000 ಗಂಟೆಗಳಾದರೆ ನಮ್ಮ ಯೂಟ್ಯೂಬ್ ಚಾನೆಲ್ ಮೋನಟೈಸ್ ಆಗಲಿಕ್ಕೆ ಇದು ಬರ್ತದೆ, ಅಪ್ಲೈ ಮಾಡಲಿಕ್ಕೆ ಬರ್ತದೆ. ಅದು ಅಪ್ಲೈ ಮಾಡುವಾಗ ಅದು ನಮ್ಮ ಚಾನೆಲ್ ಎಲ್ಲ ಒಳ್ಳೆ ಉಂಟು, ಏನು ಪ್ರಾಬ್ಲಮ್ ಇಲ್ಲ ಅಂದರೆ ಅದು ಮೋನಟೈಸ್ ಆಗ್ತದೆ. ಮೋನಿಟೈಸ್ ಆದಮೇಲೆ ನಮ್ಮ ವಿಡಿಯೋ ಎಷ್ಟು ವ್ಯೂಸ್ ಬರ್ತದೆ, ಅದಕ್ಕೆ ಸ್ವಲ್ಪ ಸ್ವಲ್ಪನೇ ಹಣ ಬರಲಿಕ್ಕೆ ಶುರುವಾಗ್ತದೆ. ಅದು ಡಾಲರಲ್ಲಿ ಬರ್ತದೆ. ಸೊ ಒಂದು $100 ಆದಮೇಲೆ ನಿಮ್ಮ ಬ್ಯಾಂಕ್ ಅಕೌಂಟಿಗೆ ಹಣ ಬರ್ತದೆ. ಅದರಲ್ಲೆಲ್ಲ ಪ್ರೋಸೆಸ್ ಉಂಟು. ಅದರ ಬಗ್ಗೆ ಎಲ್ಲ ಡಿಟೇಲ್ ಆಗಿ ವೀಡಿಯೋ ಮಾಡಿ ಹಾಕ್ತೇನೆ ನಾನು. ಇಲ್ಲಾಂದರೆ ಬೇರೆ ಯೂಟ್ಯೂಬರು ಹಾಕಿದ್ದಾರೆ, ಅಲ್ಲಿ ನೋಡ್ಬೋದು ನಿಮಗೆ. ಸೊ ಎಲ್ಲ ನಿಮಗೆ ಸಿಗ್ತದೆ ಯೂಟ್ಯೂಬಲ್ಲಿ, ಆಯಿತಾ? ನೀವು ನಿಮ್ಮ ಚಾನೆಲ್ ಉಂಟಲ್ಲ, ಮತ್ತೆ ಏಕೆ ಕೇಳ್ತಾ ಇದ್ದೀರಿ? ಹಾಂ, ನಿಮ್ಮದು 100 103 ಆಗಿದೆಲ್ಲ. ಮಾಡ್ತೇನೆ. ನಿಮ್ಮ ಕುಕ್ಕಿಂಗ್ ಅಂತ ಹೆಸರಿಟ್ಟಿದ್ರಲ್ಲ, ಕುಕ್ಕಿಂಗ್ ಮಾಡಿ ಹಾಕಿ. ಅಕ್ಷಿತಾ, ಅಕ್ಷಿತಾ ಬತ್ತೀರು ಬಾರಿ ದಿನೋಡು ಬೊಕ್ಕ. ಅಕ್ಷಿತಾ, ಅಕ್ಷಿತಾ ಬತ್ತೀರು. Hi Akshita, Akshita, welcome to live. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪದಕ್ಲು ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ದುರ್ಗಕ್ಕ, ಸಂಪತ್ತು ಧೈರ್ಯದ ತೊಂದು ಉಲ್ಲೆ ಎಲ್ಲೆ ಮುಟ್ಟ ಧೈರ್ಯ ಬರು ಅತೆ ಸಂಪತ್ತು. ಆರ್ ಪೋಡಿಜೇರಿ, ಆರ್ ಪಕ್ಕಡೆ ಪೋಡಿಜೇರಿ, ಇರು ಪೋಡಿ ಪಾಚಾರೇನು. ಆರೆಲ್ಲ ಕಾಂಡ್ಲ ಅಕ್ಕು ತುಲೆ ಆಜೆ ಗಂಟೆ ಶುರು ಅನ್ಪೇರಿ ಲೈವ್. ಶ್ರೀ ಏನನ್ನು ನೆನಪು ಮಲ್ತೊಲ್ನೆ ಧೈರ್ಯ ಬರು ಅನ್ನೋದಿಲ್ಲೇನು. Hi, good evening, Mr. Naveen. Naveen, can you please fill this form for the below, the last portion, how many percent there will be? Because I need to arrange a cleaning for Wednesday morning. Once they confirm from the address boulevard, near to the Burj Khalifa, last time you went, like 2, 3 months ago. So just fill this form and send it back to me, okay? ಹೌದು, ನಮ್ಮ ಚಾನೆಲ್ ಇದೆ, ಅದಕ್ಕೆ ಕೇಳಿದ್ದು. ಹೌದೌದು, ನೀವು ವಿಡಿಯೋ ಮಾಡಿ, ವಿಡಿಯೋ ಮಾಡಿ, ಇದು ಮಾಡಿ, ಆಯಿತಾ? ವಿಡಿಯೋ ಮಾಡಿ ಹಾಕಿ. ಸ್ಕಿಪ್ ಅಂತಿದ್ದಾರೆ ಸಂಪತ್ತನ್ನ. ಶ್ರೀ ಏನನ್ನು ನೆನಪು ಮಲ್ತೊಲ್ನೆ ಧೈರ್ಯ ಬರು. ಅವು ಓದಿಯೇ ಸಂಪತ್ತನ್ನ ಇರೇನು ನೆನಪು ಅಂದ ಇರೊಂದು ಫೋಟೋ ಕೊರಲೆ ಅಪ್ಪಂಡ ಆರೆ ಎದುರು ದಿವನಾಡು ಪಾಪ. ಹೌದು, ಸ ನಮ್ಮ ಚಾನೆಲ್ ಇದೆ, ಅದಕ್ಕೆ ಕೇಳಿದ್ದು. ಹೌದು, ನಿಮ್ಮ ಚಾನೆಲ್ ಇದೆ ಅಂದರೆ ನೀವು ಒಳ್ಳೆ ಒಳ್ಳೆ ವಿಡಿಯೋ ಮಾಡಿ ಹಾಕಿ, ಶಾರ್ಟ್ಸ್ ಮಾಡಿ ಹಾಕಿ, ಮತ್ತು ಲೈವ್ ಮಾಡಿ. ಹಾಗೆಲ್ಲ ಮಾಡಿದರೆ ನಿಮಗೆ ಬರ್ತಾರೆ ಸಬ್ಸ್ಕ್ರೈಬರ್ಸ್ ಎಲ್ಲ, ಆಯಿತಾ? ನಿಗ್ಲೇನ ಜೈ ಕುಟುಂಬ ಎನ್ನ ಸಪೋರ್ಟ್ ಉಂಟು ನವೀನ್ ಅಣ್ಣ. Thank you so much Raj bro, thank you so much, thank you so much. ಇರ್ನ ಊರಲ್ಪ ಪಲ್ಲೆ ಎಂಕ್ಲೆ ಎಂಕುಲು ಇರ್ನ ಬಗ್ಗೆ ಜಾಸ್ತಿ ಕೇಂದಿಜ. ಇರ್ ಸೌದಿ ಉಳ್ಳಾರ ಅಂಚಾದ ಸೌದಿದ ಲೊಕೇಶನ್ ಕೊರೊಚ್ಚಿ, ಊರ್ದ ಅಲ್ಪಲ ಕೈತಲ್ ಕೊರೊಚ್ಚಿ, ದೂರ ಪಲ್ಲೆ ತೊಂದರೆ ಹೆಚ್ಚು ಅವೇ. ಸಂಪತ್ತನ್ನೇ ಸ್ಕಿಪ್ ಮಾಡೋದಿಲ್ಲ ಕೂಡ ಸ್ಕಿಪ್ ಅಂತೇನೆ ದಾದಿ ಸಂಪತ್ತನ್ನ ಅವು ಓದಿ. ರಕ್ಷಣ ಈರು ಎಂಕ್ ಕಡಪುರ್ ಪಣೊಂದುಲ್ಲೆರ್. ರಕ್ಷಣ ಈರ್ ಎಂಕ್ ಕಡಪುರ್ ಪಣೊಂದುಲ್ಲೆರ್ ದಾದೆನಿ? ಹಾಂ, ಫೋಟೋನಾ? ಐನ್ ಗಂಟೆಗೆ ಮ್ಯೂಟ್ ಲೈವ್. 5 ಗಂಟೆ ಪಾಪ ಮ್ಯೂಟ್ ಲೈವ್ ಬಂದೆ. ಹಾಯ್ ಗೌಡ ಕುಕ್ಕಿಂಗ್ ಸಿಸ್ ಪಣೊಂದುಲ್ಲೆರ್. ಸಂಪತ್ ಪ್ರಿಯಾಂಕಾ thank you. ಶ್ರೀದುರ್ಗಕ್ಕ 8 ಗಂಟೆಗೆ ವಯಸ್ಸು ಲೈವ್ ಅಂದೆ. ಅಕ್ಷಿತಾ ಅನ್ನ ಸಾಂಗ್ ಪನ್ಲೆ ಪಣೊಂದುಲ್ಲೆರ್. ಓ ಸಾಂಗ್ ಪನೊಡು? ಕೋಸ್ಟಲ್ ಸ್ಪೈಸ್ ಸಪೋರ್ಟ್ ಕೊಡಿ. ಭಾಗ್ಯಕ್ಕೂ ಬನ್ನಿ ಬನ್ನಿ ಜನರೇ. ಸಂಪತ್ತನ್ನ ಇರ್ನ ಯಾನ್ ಕೊರಗ ತನಿಯನ ಕೊರಗ ಕೊರಗಜ್ಜನ ಸಾಂಗ್ ಪನೊಡ. ಇನಿ ಒಂಜಿ ಹ್ಯಾಪಿ ಬರ್ತ್ಡೇ ಅತ್ತ ಚಾನೆಲ್ದ. ಸೊ ಅರೇನ ನೆಂತದ್ದು ಶುರು ಮನ್ಪುಗನ ದಾದಂಡಲ. ಹಾ ಸಂಪತ್, ಈರೇನು ನೆನಪು ಮಲ್ತೊಂದು ಅಪ್ಪಗ ಈರು ಬತ್ತದು ಕಾಂಡೆ 5 ಗಂಟೆಗೆ ಸಪೋರ್ಟ್ ಮೆಸೇಜ್ ಪಾಡ್ಲೆ. ಹಾ ಓಕೆ ಅನ್ನ ಪಣದಲ್ಲ. ಓಕೆ ಓಕೆ, ನಮ್ಮೊಂಜಿ ತೂ ಕೊರಗಜ್ಜನ ಸಾಂಗ್ ಬಂದು ದಾದನ್ನೆಲ್ಲ ಪದ್ಯ ಶುರು ಮನ್ಪುಗ. ದಯಪಂಡ ಇನ್ನಿ ಒಂಜಿ ವರ್ಷ ಆಂಡತ. ಸೊ ಅರೆಗೆ ಒಂಜಿ thanks ಪನೊಡು. ಕೊರಗಜ್ಜರಿಗೆ ಸಪೋರ್ಟ್ ಮಂದಿರ ಆರ್ ಲಿಂಕ್. ಓ ಒಂಜಿ ನಿಮಿಷ, ಎನ್ನ ಎನ್ನ ತಬಲ ಬತ್ತವರ್ತೆ. ನನಗೆ ಇನ್ನಾಯಿತು ಸಾಂಗ ಹೇಳಿದ್ರಲ್ಲ, ಏನಾಯ್ತು? ಹಾಂ, ಅದಾ? ಓಕೆ ಓಕೆ ಓಕೆ. ದುರ್ಗಕ್ಕ ಜೈ ಕಾರ್ಕಾಲ್ ನವೀನ್, ಜೈ ಕಾರ್ಕಳ ನವೀನ್ ಅಣ್ಣ. ಯಾನ್ ಕಾರ್ಕಳ? ಹಾಂ, ಕಾರ್ಕಳ. ಓಕೆ ಓಕೆ. ಸಂಪತ್ತನ್ನ ಈರು ಪೋಡ್ಯರ ಅಂದು ಪೋಡ್ಯ ಉಪ್ಪು ವರ್ಚಿ ಧೈರ್ಯ ಮನ್ಪುಲೆ ಒಣದಿಲ್ಲ. ಪನಿಯರೆ ಪೋಂಡ ಮಸ್ತ್ ಉಂಡು ಒಣದಿಲ್ಲ. ತುಳುವನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ, ಪಂಚವರ್ಣದ ಮನ್ನ ಕಣ್ಣು ಸತ್ಯ ಕರಿಯಜ್ಜ. ತುಳುವನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ, ಪಂಚವರ್ಣದ ಮನ್ನ ಕಣ್ಣು ಸತ್ಯ ಕರಿಯಜ್ಜ. ಕೊರಗ ತನಿಯ ಕೊರಗ ತನಿಯ ಭಾನುದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ, ಭಾನುದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ. ಏಳು ಕೊಪ್ಪ ಕಡತ ಭಕ್ತದ ಕಾರ್ಣಿಕ ಮೆರೆಯ, ಭಕ್ತಿ ದಂಟೆನು ನೆಲಕು ಊರುದು ಕಪಟನು ಕೆರೆಯ. ಪತ್ತು ಎಸಲು ಪುರ್ಪ ಪತ್ತದ ಸುಗಿಪೊಡು ನಿನನೆ, ಪತ್ತು ಎಸಲು ಪುರ್ಪ ಪತ್ತದ ಸುಗಿಪೊಡು ನಿನನೆ. ಎನ್ನ ಉಸಲುಡು ನಿನ್ನ ಪಾರ್ದನ ಧ್ವನಿ ಪೊಡು ನಿಜನೇ. Koraga Taniya Koraga Taniya ಭಾನುದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ. ಭಾನುದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ. ಕಪ್ಪು ರಂಗಡ್ ಮುಗುರು ತೆಲಿಕೆಡ್ ನಲಿಪುನ ಪೊರ್ಲು. ಬೀಡ ಚಕ್ಕುಲಿ ಎಸರು ಅಗಿಲು ಕಾಪುನ ನಿರೆಲು. ಕಡೆ ಕನ್ನಡ ಕೊಡಿ ದುಃಖ ದೆಪ್ಪುನಗ ಬರುವ. ಕಡೆ ಕನ್ನಡ ಕೊಡಿ ದುಃಖ ದೆಪ್ಪುನಗ ಬರುವ. ಕಂಡಿನಾಲೈ ದೊಂಡೆಡ ನಗ ಉತ್ತರ ಕೊರುವ. ಕೊರಗ ತನಿಯ ಕೊರಗ ತನಿಯ ಭಾನುದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ. ಭಾನುದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ. ತುಳುವನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ. ಪಂಚವರ್ಣದ ಮನ್ನ ಕಣ್ಣು ಸತ್ಯ ಕರಿಯಜ್ಜ. Thank you so much. ಮಾತೆಲ್ಲ ಮಾತೆರಿಗ್ಲ ಕೊರಗಜ್ಜಿ ಆಶೀರ್ವಾದ ಮನ್ಪಾಡು. ಎನ್ನ ಚಾನೆಲ್ಗಂತೂ ಆಶೀರ್ವಾದ ಮಲ್ತದೇರಾರು. ಸೊ ಮಾತೆರ್ನ ಚಾನೆಲ್ಗಳ ಆಶೀರ್ವಾದ ಮನ್ಪಾಡು, ಮಾತೆರ್ಗಳ ಆಶೀರ್ವಾದ ಮನ್ಪಾಡು. Thank you so much. Message ಓದೋದಿನ ಓದ್ವೆ ನಾನು. ಓಕೆ, ಒಲ್ಪ ಉಂತದಿಂದ ಪನ್ಪೆ. ಆ ಸಂಪತ್ತು ಇತ್ತೆ ಧೈರ್ಯ ದೆತೊನ್ವೆ. ಇತ್ತೆ ಸ್ಟಾರ್ಟ್ ಮಲ್ಪೊಡೆ ಕೆನದುಲ್ಲೆರ್. ಇತ್ತೆ ಸ್ಟಾರ್ಟ್ ಬಂತಂಡ ಸಂಪತ್ತನ್ನ ಬರೋಡ್ಚಾಡೆ ಇಬ್ರ ಅರೆ ಬಂಗ ಆಪುಂಡು. ಬೊಕ್ಕ ನಾರೇ ನನ್ನ ಹಾಯ್ ಪನೊಂದುಲ್ಲೆರ್. ಇರ್ ದುಂಬುದಲ್ಲ ಬಾತಿದ್ದೀರಾ? ಓಕೆ, ಪ್ರಿಯಾಂಕಾ ಸಂಪತ್ತನ್ನಿ ಶ್ರೀ ಈರು ಪೋಡಿ ಅಂದೆ ಪೋಡಿ ಅಂದೆ ಉಪ್ಪರು ದೈವರದೆ ತೊನ್ನೆ ಅಂದಂದೆ ಪನೀರ ಪೊಂಡ ಮಸ್ತ್ ಉಂಡು. ಓಕೆ, ಲೈಕ್ ಕೊರ್ಲೆ ಕೇಳ್ರಪ್ಪೋ ಕೇಳಿ ಸಂಪತ್ತನ್ನೆ ಪನೊಂದುಲ್ಲೆರ್. ಆಯ್ ಸಂಪತ್ತು ಇತ್ತೆ ಧೈರ್ಯ ಅದು ತೊಂಡೆ. ಇತ್ತೆ ಲೈವ್ ಸ್ಟಾರ್ಟ್ ಮಲ್ಪೊಡಿಗೆ ಏನೊಂದುಲ್ಲೆರ್. ನಾರಾಯಣ ಹಾಯ್ ಪನೊಂದುಲ್ಲೆರ್. ಅಕ್ಷಿತಾ ಸೋಕಾಂಡ್ ಬಂಡೇರ್, thank you. Super ಪನೊಂದುಲ್ಲೆರ್. ದುರ್ಗಕ್ಕ super support ಮಂತೊಲ್ಲೆರ್. ಶಶಿಧರ್ 143 ಬತ್ತೆರ್. ಹಾಯ್ ಸರ್, ಹೇಗಿದ್ದೀರಿ? ಸುಪ್ ಸುದ್ರ ನೀವು ಸೂಪರ್ ಅನ್ನ ಪನೊಂದುಲ್ಲೆರ್. Thank you so much, thank you so much, sir. Please ನಮ್ಮ ಲೈವ್ಗೆ ಒಂದು ಲೈಕ್ ಕೊಡಿ. ಹಾಗೆಯೇ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ, ನಮ್ಮನ್ನು ಹರಸಿ ಆಶೀರ್ವದಿಸಿ. ನೀರು ಬರ್ಪ ಚೂರವ. ಸ್ವಾಮಿ ಕೊರಗಜ್ಜ ಪನೊಂದುಲ್ಲೆರ್. ಕಡ ಕಡಕ್ಕದ ಪಾತೆರು ಅಕಡೆರ ಪೋಡೇರ ಬಳ್ಳಿ ಬಂಡೇರು. ಓಕೆ ನವೀನ್ ಬ್ರೋ, ಬಾಯ್ ಪಂಡೇರು. ಬಾಯ್ ಬಾಯ್ ದುರ್ಗಕ್ಕ, thank you so much ಬತ್ತದ ಸಪೋರ್ಟ್ ಮಂದಿನಕ್. Super and amazing voice ಪಂಡೇರು. Thank you so much Raj sir. ರಾ ಸಂಪತ್ತನ್ನೇ ಶ್ರೀ ಕಜಿಪು ದಾದಿಗೆ ಏನಂದುಲ್ಲೆರ್. ಯೂಟ್ಯೂಬ್ನಲ್ಲಿ ಏನಾದರೂ ತೊಂದರೆ ಆದರೆ ಸಂಪತ್ ಗುರೂಜಿ ಅವರನ್ನು ಯೋಚಿಸಿ. ನಾರಾಯಣ ಕುಲಾಲ್ ಬೀಡ ಚಕ್ಕುಳಿ ಪನೊಂದುಲ್ಲೆರ್. ದುರ್ಗಕ್ಕ ಇರ್ನ ಪದ್ಯಕ್ಕೆ ಯಾನ್ ಪಿದಾಡ್ವೆ ಅವೆ ಬಾಯಿ. ಪ್ರೀತಿ ಸಿಸ್ನ ಮಂದರ ಸಿಸ್ನ ಲೈವ್ಗೆ ಪೋಯರಂಡು. ಓಕೆ ಓಕೆ, ಏನನ್ ಯಾಲ್ಲ ಕೇಂಡೆ ಬನ್ನೆ ಅವೆ ಅಕಲೆಡ ಅವೇ ಬೇಜಾರು ಮನ್ಪೊಚ್ಚು ಬನ್ನಿ. ನಾರಾಯಣ ಗುಲ ಹಾಟ್ ಕಡಪಂದುಲ್ಲೆರ್. ಬೊಕ್ಕ ಅಕ್ಷಿತಾ ಅಕ್ಷಿತಾ ಎಡ್ಡೆ ಆತಂಡ್ ಸಾಂಗ್ ಅಣ್ಣ. ಓಕೆ ಬಾಯ್ ಅಣ್ಣ, good night. Yeah, thank you so much sis, thank you so much. Narayana Kulal super super ಬಂಡೇರು. ಶ್ರೀ ದುರ್ಗಕ್ಕ ಕಜಿಪು ಡಿಸ್ಕೋ ಮೀನ್ ಫ್ರೈ. ಓಕೆ ಸಂಪತ್ತನೆ ಎನ್ನಡ ಬೇಜಾರಿಜ್ಜತೆ ಒಣದುಲ್ಲೆರ್. ರಕ್ಷಣೆ ಸೂಪರ್ ಒಣದುಲ್ಲೆರ್. ಸುಮಕ್ಕ ಬತ್ತೆರ್. ಹಾಯ್ ಸುಮಕ್ಕ, welcome to live. ಎಂಚ ಉಳ್ಳರು? ಹಾಗೆ ನನಗೆ ಹೆಲ್ಪಿಂಗ್ ಅಂದ್ ಲೈಕ್ ಕೊರ್ತು ಲೈಕ್ ಕೊರ್ಲೆ, ಸಪೋರ್ಟ್ ಮಾಡ್ಲಿ. ಹೆಲ್ಪಿಂಗ್ ಹ್ಯಾಂಡ್ಸ್ಗೆ ಸಪೋರ್ಟ್ ಮಾಡಿ ಎಲ್ಲರೂ. ಹಾಗೆ ನನ್ನ ಹೆಲ್ಪಿಂಗ್ಗೆ ಹೆಲ್ಪ್ ಮಾಡಿ. ಹೌದೌದು. ಸುಮ್ಮ ಹೆಚ್ಚು ಮಂದರ ಲೈವ್ ತಿಕ್ಕುಜಿ ಬನದುಲ್ಲೆರ್ ಅಂದ. ನಾರಾಯಣ ಕುಲಾಲ್ ಬನ್ನಿ ಬನ್ನಿ ಜನರೇ. ಸಂಪತ್ತನೆ ಭವ್ಯದ ಅದೇ ಕಜ್ಜ ಕಜಿಪ್ಪ. ಓಕೆ ಓಕೆ, ಬನ್ನಿ ಜನರೇ ಬನ್ನಿ. ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ ಬಂದು ಸಪೋರ್ಟ್ ಮಾಡಿ ನಮಗೆ. ಮತ್ತು ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಒಂದು ಪ್ಲೀಸ್ ಲೈಕ್ ಕೊಟ್ಟು ನಮ್ಮನ್ನು ಇದು ಮಾಡಿ, ಆಶೀರ್ವಾದ ಮಾಡಿ ನಮಗೆ. ಒಂದು ನಮ್ಮ ಹ್ಯಾಪಿ ಬರ್ಡೇ ಇವತ್ತು, ನಮ್ಮದಲ್ಲ, ಚಾನೆಲಿದ್ದು ಬರ್ತ್ಡೇ ದಿವಸ ಒಂದು ಆಶೀರ್ವಾದ ಮಾಡಿ. ಎಲ್ಲರೂ ಲೈಕ್ ಕೊಟ್ಟು ಆಶೀರ್ವಾದ ಮಾಡಿ. ಇವತ್ತು ನಾನು ಸಂಪತ್ತನ್ನು ಹೇಳಿದ್ದಾರೆ, ಇವತ್ತು ರಾತ್ರಿ ಮುಕ್ಕಾಲು ರಾತ್ರಿ ಫುಲ್ಲಿಯವರೆಗೆ ಕೂರ್ಕೊಳ್ಳುವುದು ಅದು ಕೂಳುವುದು ಅಂತ. ಸೊ ನೋಡಬೇಕು ಎಷ್ಟು ಸಮಯ ಕೂಳ್ತಾರೆ ಅಂತ ಅವರು. ನಾರಾಯಣಣ್ಣ ಬಣದಲ್ಲೇರು. ಸುಮಕ್ಕ, ಹಾಯ್ ಸುಮಕ್ಕ, welcome to live. ಎಂಚ ಉಳ್ಳಾರು ಈರು? ಹೆಲ್ಪಿಂಗ್ ಹ್ಯಾಂಡ್ಸ್ಗೆ ದಿನವಲ ಪಂಡಕ್ಕೆ ಓಪಾರು ಅರೆ ಬೊಕ್ಕ ದಾದ ಇಂಬೆ ದಿನಲ ಪಣದುಲ್ಲೆ. ಶ್ರೀ ತೆಲಿಪುಳೆ ಬೇಜಾರಾವರ್ಚಿ ಪಣದುಲ್ಲೆ. ಅಂದೆ ಅಂದೆ ತೆಲ್ತದ ಬೋಲೆ ಅವರ ದುರ್ಗಕ್ಕ ತೆಲ್ತ ಬೋಲೆ. ಬೊಕ್ಕ ಎಂಗುಲು ಕಾಂಡ ಬತ್ತ ತೆಲಿಪು ಅವಳು. ಯಾನ್ ದೋಸೆ ಆರ್ಡರ್ ಕೊಡ್ದು ದೋಸೆ ಬತ್ತದ ಟೇಬಲ್ ಮುಟ್ಟಿನ ಒಟ್ಟ ತೆಲ್ತಂದು ಪೋಯಿರು ನಾಟಿಗೆ. ಬೊಕ್ಕ ತಿಂದು ಬರ್ಪೆ ಸೀದಾ ಡ್ಯೂಟಿ. ಸುಮಾಚ್ ಹುಟ್ಟುಹಬ್ಬದ ಶುಭಾಶಯಗಳು ನವೀನನ್ನ ವೈಟಿಗೆ. Thank you so much ಸುಮಕ್ಕ, thank you so much. ಒಂಜಿ ವರ್ಷ ಆಂಡ್, ಎಂಚ ಆಂಡ್ ಗೊತ್ತಾಯ್ಜಿ, ಬಟ್ ಒಂಜಿ ವರ್ಷ ಆಂಡ್. ಸೊ ನಿಕಲ ಪೂರ ಸಪೋರ್ಟ್. ತೇಜಕ್ಷಣ್ಣ ಬತ್ತೀರಿ. ಹಾಯ್ ತೇಜಕ್ಷಣ್ಣ, welcome to live. ಎಂಚೊಲ್ಲರು? ಮನಸಾಂಡಿ ದಾದೆ ಕಜಿಪು? ಅಂಚಿನ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮಲ್ಪಲೆ. ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ದಾರ? Okay okay. Party ಇಂಕ್ ಯಾನ್ ಸಿಒನ ನೇತೃತ್ವಡ್ ಅಂದೆ. ಪಾರ್ಟಿ ಮೂಲು ಯಾನ್ ಒರಿ ಎಂಚಿನ ಪಾರ್ಟಿ ಮನ್ಪು? ನಮ್ಮ ಊರುಡು ಮನ್ಪುಗ ಪಂಡಲ್ ಬತ್ತೀನಿ. ಅವೇ ಪೂರ ತರ ಒಟ್ಟಿಗೆ ಮನ್ಪು ಒಂಜೆ ಪಾರ್ಟಿ. ಬರ್ತ್ಡೇದ, ಮೋನದ, ಐತ ಒಂದಿದ ಪೂರ ಆಂಡ. ಯಾರಿದ್ದಾರೆ? ನಾರಾಯಣ್ ಬಾವ ಇಲ್ವಾ? ಎಲ್ಲಿ ಹೋಗಿದ್ದಾರೆ? ಇತ್ತೀಚೆಗೆ ನಾರಾಯಣ್ ಬಾವ ಮತ್ತು ರಕ್ಷಣ್ ಕುಲಾಲ್ ಸಪೋರ್ಟ್ ಬರ್ತಾ ಇಲ್ಲ. ಏನಾಯಿತು? ಏನಾಯಿತು ಈಗಿನ? ಏನಾಯಿತು ಈ ದಿವ ಈ ದಿನ? ಸುಮಯಚ್ ಎನ್ನ ವೈಟಿಗೆ ಅಕ್ಟೋಬರ್ 28 ಮಗ 2 ವರ್ಷ ಆಪುನ ಅಂದೆ. ನಮ್ಮ ಸೆಲೆಬ್ರೇಟ್ ಮನ್ಪುಗಾವೆ ನೆನಪು ದೀಪಾನ್. ಸಂಪತ್ತನ್ನೆ ಮಾಲ್ ಬಣದಲ್ಲೇರ? ಪೂರ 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 ಇಂಚಿನ ಮಾಲ್ ಬೊಕ ಮಾಲ್ಜಿಂದಾವ. ಮಾಲೊಂದು ಪೋಡು ಬೊಕ್ಕ ಬೊಡ್ಚಪ್ಪ. ಮಾಲ್ ಬೊಡ್ಚಿ ಬೊಕ್ಕ ನೆಡ್ದು ಪೂರ ಪೋಯಡ್ಡ ಮಾರ್ರೆ. ನಾರಾಯಣ ಗುಲಾಲ್ ಸುಮಕ್ಕ ವನಸಾಂಡೆ ಕಜಿಪುದ ಕೇನೊಂದುಲ್ಲೇರು. ಆ ಬಾವೆ ಬತ್ತೇರು, ಬಾವೆ ಬಾವ ಬಂದರು. ಬಿಯರ್ ಬಣ್ಣೊಂದುಲ್ಲೇರು ಸುಮಕ್ಕ. ಸುಮಕ್ಕ ಬರೋಡವೆ, ಎಂಕುಲು ಲೆಪ್ಪು ಇರೇನು ಬರೋಡು ಇರು. ಇರೇಗ ಲೈಕ್ ಇರೇಗ. ಕಜಿಪು ಅಂಜಲ್ ಮೀನು. ಓ ಅಂದೆ, ಎಕಡೆ ಬತ್ತಿದ್ನಿ ಅವೇನ ಇರು ಸುದೇಟ್ ಪತ್ತೊಂತಲ್ಲ ಬೈಯಾಡು ಬರ್ಪೆ ಬನ್ನದು. ಆ ಬರೋಡು ಬರೋಡು. ನಮ್ಮ ತಿಕ್ಕುಗ ಮಾತಿರ್ಲಾವೆ. ನಮ್ಮ ಇತ್ತ ಈತ ಈರು ನಿಕುಲು ಸಪೋರ್ಟ್ ಮಂತಂದ್ರೆ ತಿಕ್ಕುಜಿ ನಾವಂತ ಹೊರ ತಿಕ್ಕದು ಪೂರ ಒಟ್ಟಿಗೆ ನಮ್ಮ ಶೂಟ್ ಮನ್ಪುಗ. ಬಕ್ಕ ನಿಕಲ್ ನಿಕಲ್ ನಮ್ಮ ನಮ್ಮ ಚಾನೆಲ್ ಪಾಡ್ಗ. ರಗ್ಗಡ್ ಗರ್ಲ್ ಬತ್ತೀರ. ಹಾಯ್ ರಗ್ಗಡ್ girl, hi, welcome to live. How are you? Please give a like and subscribe my channel if you are not subscribe. Thank you so much. You came before, yeah? Tamil, right? Tamil or Malayalam? ಸುಮಯ ಚಂದ ಬಣ್ಣೊಂದು ತೂಕ. ಒಂಜಿ ಪ್ಲ್ಯಾನ್ ಮನ್ಪುಗ ನಮ್ಮ. ಪ್ಲ್ಯಾನ್ ಮಂತದ್ದು ಓಲಂಡ ಎಡ್ಡೆ ಜಾಗಡ್ ಒಂಜಿ ತಿಕ್ಕುಗ. ரக்கடுகல் சாப்பிட்டீங்களா? யா, சாப்பிடாச்சு, சாப்பிடாச்சு. உங்க சாப்பிடாச்சா? ನಾರಾಯಣ ಬಿಯರ್ ಬೊಡ್ಚಿ ಕಲಿ ಆವಣ ಅಂದ ಕಲ್ಲಿ ಪರಂಡ ಎಡ್ಡೆ. ನಾರಾಯಣ ಕಜಿಪುದ ಅದಕ್ಕೆ ಏನಂದುಲ್ಲೇರು? ಸಂಪತ್ತನ್ನೇ ಸುಮಕ್ಕ ಮೀನು ಕಜಿಪು ಪತ್ತೊಂದು ಬರ್ಪೇರು. ಅವು ಸುದೆ ಮೀನು ಅತೆ. ಅವು ಶೋಕ ಆಪುಂಡು ಸುದೆ ಮೀನು. ಅವು ಮನ್ಪೇರು ಅರ್ನ ಇಲ್ಲಡೆ ಫೋಂಡಲ್ಲ ಇದೆಲ್ಲ ಮಂಡೆ ಚೇಚಿ. ಓ ಲಾವು ಬಣ್ಣದಿಲ್ಲೇರು. ಶಾಂತಕ್ಕ ಬತ್ತೀರು. ಹಾಯ್ ಅನ್ನ ಬಣ್ಣದಿಲ್ಲೇರು. ಹಾಯ್ ಶಾಂತಕ್ಕ, welcome to live. ಎಂಚ ಉಳ್ಳಾರು? ಸೌಖ್ಯನೇ? ಬೊಕ್ಕ ವನಸಾಂಡೆ ದಾದೆ ಕಜಿಪೀರೆಗ್. Thank you so much support ಮಲ್ಪುನೆಕ್. ವನಸಾಂಡ್ ಅನ್ನ ಎನ್ನಾಂಡ್ ಶಾಂತಕ್ಕ? ಎಂಕ್ ಡಾಲ್ ಫ್ರೈ ಬೊಕ್ಕ ರೊಟ್ಟಿ ಇತ್ತುಂಡು. ಲೈಕ್ ಕೊರಂದಕ್ಲು ಲೈಕ್ ಕೊರ್ಲೆ, ಸಪೋರ್ಟ್ ಮಲ್ಪಲೆ. ಲೈಕ್ ಕೊರಂದಕ್ಲು ಲೈಕ್ ಕೊರ್ಲೆ. ವನಸಾದ್ ಬಟಾಟೆ ಬತ್ತೀನಿ ಇಂದು. ವನಸಾಂದು ಬಟಾಟೆ ಬತ್ತೀನಿ ಅಂದ. ಆ ಕನಪ ಮೀನು ಕಜಿಪು ಒಂದು. ரக்கடுகல் சாப்பிட்டாச்சு அண்ணா? நீங்கள் தமிழ் பேச ட்ரை பண்ணுறத கேட்க நல்லா இருக்கும் அண்ணா. Okay okay, sorry if any மிஸ்டேக்கா. Shantha Praveen Mulya happy birthday YT channel பண்ணது. Thank you so much ಶಾಂತಕ್ಕ. ನಿಖಲ್ನ ಆಶೀರ್ವಾದ ಬೊಕ್ಕ ನಿಖಲ್ನ ಪ್ರೀತಿ ಬೆಂಬಲ ಪೂರೆಕ್ಲ ಹೃದಯದಿಂಜಿನ thank you. ಸುಮಯಚ್ ಶಾಂತಕ್ಕ ಹಾಯ್ ಪಣಂದುಲ್ಲೇರು. ಸಂಪತ್ತಕ್ಕ ಬಂದರು ಬಂದರು, ಶಾಂತಕ್ಕ ಬಂದರು ಪಣಂದುಲ್ಲೇರು. ಹಾಯ್ ಸುಮ ಸಿಸ್ ಪಣಂದುಲ್ಲೇರು. ಎಂಕ್ ತೆತ್ತಿ ಕಜಿಪು ಸುಮಕ್ಕ ಪಣಂದುಲ್ಲೇರು. ಶಾಂತಕ್ಕ ವಂಡರ್ಫುಲ್ ಪಣಂದುಲ್ಲೇರು. ಶಾಂತಕ್ಕ ಬ್ಯೂಟಿಫುಲ್ ಪಣಂದುಲ್ಲೇರು. ಸಪೋರ್ಟ್ ಮಂತೊಂದುಲ್ಲೇರು. ಸುಮಕ್ಕ ಆ ಅಣ್ಣ ಪಣಂದುಲ್ಲೇರು. ಶಾಂತಕ್ಕ ಕೇಕ್ ಕಡಪುರೊಂದುಲ್ಲೆರ್. Thank you so much. Kulal kitchen channel ಬತ್ತೆರ್. ಓ ದೇವರೇ, ಬಾರಿ ಅಪರೂಪ ಕುಲಾಲ್ ಕಿಚನ್ ಚಾನೆಲ್. ಕುಲಾಲ್ ಸಿಸ್, ಎಂಚ ಉಲ್ಲರ್ ಈರ್? ಸೌಖ್ಯನೇ? ದಾನೆ ಅಪರೂಪ? ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ. ಅಂಚೆನೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ದಾರತಿ. Thank you so much, support ಮಂತೊಂದುಲ್ಲಾರ. Thank you. ಸಂಪತ್ತನ್ನೇ ಶಾಂತಕ್ಕ ಪಾರ್ಟಿ ಇಜ್ಜೆ ಪನೊಂದುಲ್ಲೆರ್. ಶಾಂತಕ್ಕ ಹಾಯ್ ಪನೊಂದುಲ್ಲೆರ್. ಉಮಾವತಿ ಪೊಲಾಲಿ ಬತ್ತೀರ, ಹಾಯ್ ಪನೊಂದುಲ್ಲೆರ್. ಫಸ್ಟ್ ಟೈಮ್ ಬೈದಾರೆ ಉಮಾವತಿ ಅಕ್ಕ. Welcome to live. ಎಂಚ ಉಲ್ಲರ್? ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ. ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ತಿಜಡ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಕಾಮೆಂಟ್ ಪಾಡ್ಲೆ ಒಂಜಿ ಈರ್ನ. ಮಂದಾರ ಲೈವ್ ಇಜ್ಜ ಶಾಂತಕ್ಕ ಮನೊಂದುಲ್ಲೆರ್. ಕುಲಾಲ್ ಚಾನೆಲ್ ಲೈಕ್ ಮಂಡೇರು, thank you. ವನಸಾಂಡೆ ಎಲ್ ಎನ್ ಸಿ ಕೇನೊಂದುಲ್ಲೆರ್ ಶಾಂತಕ್ಕ. ಸಂಪತ್ತನೆ ಸ್ಕಿಪ್ ಏಪಲ ಅಂಚೆನೆ ಎನ್ನನೆ ಮೆಸೇಜ್ ಓದೇವರೆ. ಸಂಪತ್ತನೆ ಶಾಂತಕ್ಕ ಪಾರ್ಟಿ ಇಜ್ಜಿಗೆ ಮೋನೆ ಆಯ್ಬೊಕ್ಕ ಅಂದ. ಓ ಅಂದೆ, ಮೋನೆ ಆಯ್ಬೊಕ್ಕ ಪಾರ್ಟಿ ಕೊರಂದೆ. ಆ ಐರೆಗ್ ಪೋಡಿ ಚೀರು ನಮ್ಮ ಪೂರ ಒಟ್ಟಿಗೆ ಒಂಜಿ ಪಾರ್ಟಿ ಮನ್ಪುಗ. ಶಾಂತಕ್ಕಲ್ಲ ಲೆಪ್ಪುಗ ಬೋಡಂದ ರಡ್ಡು ದಿನತ ಮಟ್ಟದ ಬೊಂಬೈ ಬಲೆಂದು ಊರು ಬಲೆಂದು. ಅವೇ ಇಜ್ಜಿ ಸಿಸ್ ಮಲ್ಪೋಡಾತ ಇಜ್ಜಿನ ನಮ್ಮ ಬೊಂಬೈಗೆ ಪೋಯಿ ಸಪೋರ್ಟ್ ಸಬ್ಸ್ಕ್ರೈಬರ್ ತಿಕ್ಕೆರ ಪೋಪಿನಿಂದು. ಶಾಂತಕ್ಕ ತಿಕ್ಕಿದ್ ಬರ್ಕ ಅಕ್ಕಳ ಇಲ್ಲಲೆ ಪೋದು ವನಸ್ಪುರಂ ಅಂತ ಬರ್ಕ. ಶಾಂತಕ್ಕ ಹಾಯ್ ನಾರಾಯಣ್ ಬ್ರೋ ಪಣೊಂದುಲ್ಲೆರ್. ಕುಲಾಲ್ ಕಿಚನ್ ಇರ್ನ ಆಂಡೆ ಸಿಸ್ ಪಣೊಂದುಲ್ಲೆರ್. ಸಂಪತ್ತನೆ ಹಾಯ್ ಪಣೊಂದುಲ್ಲೆರ್. ಶಾಂತಕ್ಕ ಅನ್ಯ ಕೊರ್ವೇರ್ ಪಾರ್ಟಿ ಅತೆ ಅನ್ನ ಅಂದ್ ಕೊರ್ಕ ಕೊರ್ಕ ದಾದಾಯರುಂಡದೆ. ಶಾಂತಕ್ಕ ಈತ ಸಪೋರ್ಟ್ ಮನ್ಪುವೆರ್. ಓಕೆ ಬಲೆ ಅನ್ನ ಪಣೊಂದುಲ್ಲೆರ್. ಬರ್ಪ ಬರ್ಪ ಆಂಡ ಬರ್ಪ ತೂಕ. Kulal kitchen channel hi hi Narayan bro ಪಣೊಂದುಲ್ಲೆರ್. ಶಾಂತಕ್ಕ ಇಜ್ಜಿ ಎಲ್ಲ ಸಿಸ್ ಪಣೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವ್ಗೆ ಲೈಕ್ ಕೊಡಲಿಲ್ಲ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ನಿಮಗೆಲ್ಲರಿಗೂ ಧನ್ಯವಾದಗಳು. ನಮ್ಮ ಯೂಟ್ಯೂಬ್ ಚಾನೆಲ್ ಒಂದು ವರ್ಷವನ್ನು ಮುಗಿಸುತ್ತಿದೆ, ಒಂದು ವರ್ಷನೇ ಬರ್ಡೇಯನ್ನು ಆಚರಿಸುತ್ತಿದೆ. ಸೊ ನೀವೆಲ್ಲರೂ ಬಂದು ನಮಗೆ ಸಪೋರ್ಟ್ ಮಾಡಿದ್ದರಿಂದ ನಮಗೊಂದು ಒಂದು ವರ್ಷ ಕಂಪ್ಲೀಟ್ ಮಾಡಲಿಕ್ಕೆ ಆಯಿತು. So thank you so much. ಎಲ್ಲರಿಗೂ ಉಡಲದಿಂಜಿನ ಧನ್ಯವಾದಗಳು. ಅಂದೇ ನಾನು ಹುಡುಕಿದ್ದೆ ಹುಡುಕಿದ್ದು ಶಾಂತಕ್ಕ ಲೈವನ್ನು. Thank you, thank you. Support ಮಾಡಿ, ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಇದ್ದೀರಿ, ಸಪೋರ್ಟ್ ಮಾಡ್ತಾ ಇರಿ. ಪಿನ್ನುದಾರನ ಒಂಜಿ ಗಂಟೆ ಆನ್ ಓಲ್ಲೇರಿ ಅನ್ಪಿನ್. ಸಂಪತ್ತನ್ನೇ ಸ್ಕಿಪ್ ಪಣೊಂದುಲ್ಲೆರ್. ಅದು ಸ್ಕಿಪ್ ಮಂತೆ. ಸಂಪತ್ತನ್ನೇ ಶಾಂತಕ್ಕ ಇಲ್ಲಡೆ ಪೋಯಿನಿ ತೂಯಿನಿ ಲೆಕ್ಕ ಆಪುಂಡು. ಶಾಂತಕ್ಕ ಇಲ್ಲಡೆ ಪೋಯಿ ತೂಯಿ ಲೆಕ್ಕ ಆಪುಂಡು ಅಂದಂದು ಅಂದಿ. ಪೋಯ್ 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 ಪ್ಲ್ಯಾನ್ ಮನ್ಪುಗ ನಮ್ಮ ಮಂಚಿ ಬಲೆ. ಸಂಪು ಕುಲಾಲ್ ಕಿಚನ್ ಚಾನೆಲ್ ದಾದೆ ಅಣ್ಣ ಕಜಿಪು ಕೇನೊಂದುಲ್ಲೆರ್. ಎಂಕ್ ಉಂದು ನಮ್ಮ ದಾಲ್ ಫ್ರೈ ಬೊಕ್ಕ ಕೋರಿ ರೊಟ್ಟಿ. ದಾಲ್ ಫ್ರೈ ಬಂಡ ದಾಲ್ ಫ್ರೈ ಅತ್ತೆ ದಾಲ್ ಸಾರು. ನಾ ಬಂದೆ, ನಾ ಬಂದೆ ರಕ್ಷಣ್ ಕುಲಾಲ್. ಓಕೆ, ನೀ ಬಂದೆ. ನೀ ಬರುವಾಗ ಇದು ಜನ ಇರುವಾಗ ನೀನು ಬಂದು ಮಾತಾಡಬೇಕು, ಇಲ್ಲಾಂದರೆ ಮತ್ತೆ ಮೆಸೇಜ್ ಕಮ್ಮಿ ಆಗ್ತದೆ. 1000 ಮೆಸೇಜು ಆಗ್ತಾ ಇಲ್ಲ ಈಗ. ಶಾಂತಕ್ಕ ಇಜ್ಜಿ ಸುಮ್ಮ ಸಿಸ್ ಪನ್ನೊಂದುಲ್ಲೆರ್. ಸಂಪತ್ತನೆ ಸ್ಕಿಪ್ ಪನ್ನೊಂದುಲ್ಲೆರ್. ಶಾಂತಕ್ಕ ಹಾಯ್ ರಕ್ಷೆ ಬ್ರೋ. ಸಂಪತ್ತನೆ ನೈಸ್ ಲೈವ್ ಪನ್ನೊಂದುಲ್ಲೆರ್ ಶಾಂತಕ್ಕ. ನಾರಾಯಣ thank you Kulal ಸಿಸ್ ಪನ್ನೊಂದುಲ್ಲೆರ್ ಶಾಂತಕ್ಕ. ಕುಲಾಲ್ ಸಿಸ್ ಯಾನೊಂಜಿ ಪಿನ್ ಐಡಿ ಮಂತಿದೆ, ಐಕೊಂಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಮಂತಿಜಡ್ಡ. ಸಂಪತ್ತನೆ ಪೂ ಬೊಕ್ಕೊಂಜಿ ಅಂಕಲ್ನ ಬೊಕ್ಕೊಂಜಿ ಚಾನೆಲ್ ಉಂಡು ನಮ್ಮ ಹೆಲ್ಪಿಂಗ್ ಹ್ಯಾಂಡ್ಸ್, ಐಕ್ಲ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ರಡ್ಲ ಉಂಡು ನಮ್ಮ ಗ್ರೂಪ್ ಉಂಡಿತ್ತೆ ಇತೊರ್ತಾವು ಒಂದು ಇತ್ತು ರಾ. ನಿಗುಲ್ ಪೂರ ಕಜಿಪು ಕಜಿಪು ಪಂಡಗ ಎಂಕ್ ಬಡಾ ಪುಣ್ಣವಿ ನನ್ನ. ಇರೆಗ್ ದಾದೆ ಕಜಿಪು? ಈರ್ ಮಂತಾರ ಈರ್ ಒರಿಯ ಮನ್ಪುಣಿ. ರೂಮ್ ಏತ್ ಜನ ಉಲ್ಲೆರ್ ಫ್ರೆಂಡ್ ಅಕ್ಲು ಪ್ರೋ ಪಾಡ್ಲೆ ಅಂತೆ ಮೆಸೇಜ್ ಪಾಡ್ಲೆ ಪಾತೆರ್ಗ. ಅಂದೆ ದಾದೆ ಮಲ್ಪುವೆ ಪಂಡೇರು ಎಕಡ್ ಆಂಡೆ ದಾನೆ ಮಲ್ಪುವೆ ಪಂಡೇರು ಎಕಡ್ ಅಂದೆ. ಓಕೆ ಕುಲಾಲ್ ಕಿಚನ್ ಸಂಪೂರ್ಣ ಮಂಡೆಗ್ ಪಾಡ್ಲೆ. ಅವು ಏಪ ಇರ್ನನೆ ಮೆಸೇಜ್ ದಾನೆ ಸ್ಕಿಪ್ ಆಪಿನಿಂದ್ ಅಂದಿ. ಅವು ಪಂಡ ಅವು ಎಂಜಿನ ಗೊತ್ತನೆ ಶಾಂತಕ್ಕ ಸಂಪತ್ತನ್ನೆ ಅಂಚ ಪುರ ಒಂಜೇ ಲಕ ಬರ್ಪುಣದೆ. ಅಪಕ ಎಲ್ಲೆಲ್ಲಿ ಅವರವರ ಪಾಸ್ ಏನು ಗೊತ್ತಾಪುಣೆ. ಹೊಸ ಸೀರೆಗೆಲ್ಲ ಇತ್ತೆ ಹೊಸ ಸೀರೆಗೆಲ್ಲ ಲೈವ್ಗೆ ಜಾಯ್ನ್ ಆಗಿ ಎಲ್ಲರೂ. ಹೌದು ಹೌದು, ಬನ್ನಿ. Thank you Kulal ಸಿಸ್ ಪನ್ನೊಂದುಲ್ಲೆರ್. ಬರ್ಪೆ ಇತ್ತೆ ಒಂದ್ರೆ ಸುಮಕ್ಕ. ಓಕೆ ಓಕೆ, ಪೋದು ಬಲ್ಲೆ ಪೋದು ಬಲ್ಲೆ, ತೊಂದರೆ ಇಜ್ಜಿ, ಬಲೆ ಅವೇ ಪಾತೆರ್ಗೊಂತೆ ಸಂಪು ಮಂಡೆಗ್ ಪಾಡ್ಲೆ ಅವು ಏನ ಮೆಸೇಜ್ ಇಜ್ಜಿ ಒಂದೊಂದು ಸಂಪತ್ತನ್ನೇ ಎಲ್ಲ ನೀರು ಅವನೊಂದು Kulal chicken Kulal kitchen channel already ಆತನ ಬಂಡೀರು. Okay okay, thank you thank you. Coastal ಸ್ಪೈಸ್ಗಳು ಆತನೆ. Okay okay, thank you so much. ಅವೇ ಅವು ನಮ್ಮನೆ ಒಂಚೂರು ಸ್ಟಾರ್ಟಿಂಗ್. ಅಂಡ ಈ ರೆಂಕ್ ಮಾತ್ರ ಒಂಜಿ ಕಾಮೆಂಟ್ ಪಾಡ್ದಿಜಾರ ಅಂದಾಪುಣಿ ನೀ ತೋರ್ತಲ್ಲ ತೂತಿಜೀರ್ನ ಕಾಮೆಂಟ್ ವರಲ್ಲ ಚಿಕನ್ ದಾದಿ ಮನದಲ್ಲಿ ಅವು ಫಾಸ್ಟ್ ಫೋನಾಗ ನಡಪುಂಡಿ ಹಾಕದ್ ಪೋಪುಂಡು ಅವು. ಅಂಚ ಪದ್ಯ ಬನ್ನಗಲ ಒಂಜೊಂಜಿ ಮಿಸ್ಸಿಂಗ್ ಆಪುಂಡು. ಯಾನ್ ಸೀದಾ ಪೋಪಿನಿ ದುಂಬು ಅವನು ಪಿರ ಅವನು ಯೋಚನೆ ಅನ್ಪೆರಜಿ ಮಿಸ್ ಆಂಡಂದು. ಅವು ಕೇನಕುಲು ಮಿಸ್ ಕನ್ಫ್ಯೂಸ್ ಆಪುಂಡು, ಆ ಸರಿ ಬಂಡೆನ ತಪ್ಪು ಬಂಡೆನ ಅಂತ ಪೋಪುಂಡು ಸೀದಾ. ದಾದಿ ಸಂಪುಗೆ ಏನಂದ್ರೆ ಕುಲಾಲ್ ಕಿಚನ್ ಅಂದು ಸಂಪು ಬೊಕ್ಕ ದಾದಿ ಇರು ಒಣಂದುಲ್ಲೇರು. ಬಲೆ ಬಲೆ ಜನಕುಲೆ ಕುಲುದು ಬಾತೇರ್ಗ ಅವನಂದುಲ್ಲೇರು ಅಂದಂದು ಕುಲುದು ಬಾತೇರ್ಗ ನಮ್ಮ ಕುಲ್ಲುಗನ ರಕ್ಷಣ ಪೂರ ಎಲ್ಲೆ ಪುಳ್ಯ ಕಾಂಡ ಎತ್ತಿದಡ್ಲಿ ಗೌರ್ಮೆಂಟ್ ಬಸ್ ಪೋಯಿ ದೂರ ಬೊಂಬೈಗ. ಸಂಪತ್ತನ್ನೇ ಹಾಯ್ ಬಂದ ಕೋಡೆ ನಾಸಿಗೆ ಡೋಲ್ ಪುರತನೆ ಎಲ್ಲ ನಲ್ತದೆ ಸೋಕುಡು ಸೂಪರ್ ಆತನು ಮಾರೆ. ಚೆಂಡೆಗೆ ನಲಿಪೆರ ಖುಷಿ ಆಪ ಚೆಂಡೆ ಬರತ್ತನು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಎಲ್ಲಿದ್ದೀರಿ, ಯಾರಿದ್ದೀರಿ, ಬಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೇನೆ ಮೆಸೇಜ್ ಆಗ್ತಾ ಇರಿ, ಯಾರಾದರೂ ಮೆಸೇಜ್ ಆಗ್ತಾ ಇರಿ. ಸಂಪತ್ತನ್ನಗ ಕುಳ್ಳುಗ ಅವನದುಲ್ಲೇರು ಕುಳ್ಳುಗ ಪೋಯಿ ಓವು ಮಾಲ್ ಏನದುಲ್ಲೇರು ಮಾಲ್ ನಮ್ಮ ನೀರು ಎನ್ನ ನೀರ್ದ ಬಾಟ್ಲಿ ಪೂರ ಬಲೆ ವನಸುಗು ಗೊಕ್ಕ ಕಾಜಿಪ್ಪು ಒಣಂದುಲ್ಲೇರು. ಆವ ಬರ್ಪ ಊರು ಬಣ್ಣ ಬರ್ಪ ಎಂಕುಲು ಮಾತೆಲ್ಲ ಒಟ್ಟಿಗೆ ಅವರ ಅವೇ ಅಪಗ ಕೊಕ್ಕ ಮನ್ಪೊಡಿ ಇರು ಇರ್ನ ಇಂಟರ್ವ್ಯೂ ಮನ್ಪೆರ ಬರ್ಪ ಎಂಕುಲು ಇಂಟರ್ವ್ಯೂ ಇಲ್ಲಡೆ ಮೆಸ್ಸಿಡ್ ವನಸು ನವೀನನ್ನ ಓ ಅಂದೆ. ಓಕೆ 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 ಓಕೆ, ಎಂಕಲ್ನ ಇರು ಸೌದಿನ ಪುನತ ಎಂಕಲ್ನ ಒರಿ ಉಲ್ಲೆ ಸೌದಿನ ಎನ್ನ ಅಕ್ಕನ ಮಗೆ ಉಲ್ಲೆ ಕುಲಾಲಿ ಯಾನು ಬರ್ಪೆ ಅವನೊಂದುಲ್ಲೇರು. ಓಕೆ ಎಡ್ಡೆ ಮಾಲ್ ಪರ್ಕ ಅವನೊಂದುಲ್ಲೇರು. ಮಲ್ಲಿಕಕ್ಕ ಬತ್ತೀರು. ಹಾಯ್ ಮಲ್ಲಿಕಕ್ಕ, welcome to live. ಎಂಚ ಉಳ್ಳರು? ಲೈಕ್ ಬ್ರೋ ಪನೊಂದುಲ್ಲೇರು. ರಾಜಿ ಬ್ರೋ ಮಲ್ಲಿಕಕ್ಕಾಗಲ ಒಂಜಿ ಲೈಕ್ ಮನ್ಪುಲೆ. ಆರ್ಲ ದುಬೈದಾರೆ ಯೂಟ್ಯೂಬ್ ಉಂಡು ಬೊಕ್ಕ ಲೈವ್ ಪೂರ ಬರ್ಪೇರು ಬೊಕ್ಕ ಉಂದುಲ ನಮ್ಮ ಎಂಚಿನೆ ಅರೆಗಳ ಸಪೋರ್ಟ್ ಮನ್ಪುಲೆ. ಚಾನೆಲ್ ಉಂಡು ಆ ರೀತಿ ಊರುಡುಲ್ಲೇರು ಬರ್ಪೇರು ನನ್ನ ಬೊಕ್ಕ ಪಂಡಲ ರೂಮುಡು ಒರಿಯಪ್ಪು ನನ್ನ ಓ ಅಂದೆ. Okay okay okay, no problem. ಅವು ಬೊಕ್ಕಲ ಎಡ್ಡೆ ಅದೇ ದಾದ ಬೋರ್ಡ್ ಮಂತ್ ತಿನ್ನೋಳಿ ಬೋರ್ಡ್ ಅನ್ನ ಮನ್ಪೊಳಿ ಇಜಿನ ಬೊಡ್ಚಿ ಅಂಚ ಬಡ ಅನ್ನ ತಿನ್ನೋಡು ಇಜಿನ ಜೆಪ್ಪೊಳಿ ಸೀದಾ. ರಕ್ಷನ್ ಕುಲಾಲ್ ಕುಲಾಲ್ ಚಿಕನ್ ಮನೊಂದುಲ್ಲೇರಿ ಕುಲಾಲ್ ಕಿಚನ್ ಅವು ರಕ್ಷನ್ ಕುಲಾಲ್ ಕುಲಾಲ್ ಕಿಚನ್ ಸಂಪತ್ತನ್ನಿ ಮಲ್ಲಿ ಅವು ಎಲ್ಲ ಸಿಸ್ತು ಬೇ ಎಲ್ಲ ಸಿಸ್ತಿತ್ತರ ದಾರೆ. ಮಲ್ಲಿಕಾ ಅಕ್ಕ ಹಾಯ್ ವೇದಿಕೆಗೆ ಬಲೆ ವೇದಿಕೆಗೆ ಮನೊಂದುಲ್ಲೇರಿ. ಕುಲಾಲ್ ಕಿಚನ್ ನವೀನನ್ನ ಇರೆಗ್ ಬರೋಲಿ ಊರಿಗೆ ಬತ್ತಿ ಬಕ್ಕ ಎನ್ನ ಇಲ್ಲಗ ಬರ್ಪ ಬರ್ಪ ಖಂಡಿತ ಎಂಗಳು ಬರ್ಪ ಎಂಚ ಬರ್ಪ ಗೊತ್ತನೆ ಶೂಟಿಂಗ್ ಮಂತೊಂದೇ ಬರ್ಪಾವೆ ಇರೆ ಇರೆಗ್ ಸರ್ಪ್ರೈಸ್ ಮನ್ಪೋ ಬರ್ತದೆ ಬೊಕ್ಕ ಕೋರಿಗೆ ಅಂತದ ಕಜ್ಜಿ ಪೋವಡ್ ನಮಕ್. ಸೊ ಅವೇನು ಪೂರ ಶೂಟ್ ಮನ್ಪೇರು ನಮ ನಾರಾಯಣ ನಾಯಿ ಮಲ್ಲಿಗಕ್ಕ ಬರಂದುಲ್ಲೇರು. ಸ್ಲೋಲಿ ವೈಬ್ಸ್ ಬರ್ತಾರೆ. Hi slowly vibes, welcome to live. ಹೇಗಿದ್ದೀರಾ? Thank you so much ಬಂದಿದ್ದಕ್ಕೆ. ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನಲನ್ನು ನೀವು ಸಬ್ಸ್ಕ್ರೈಬ್ ಮಾಡಿದ್ದೀರಾ ಅಂತ ಅನಿಸುತ್ತೆ, ಮಾಡಿಲ್ಲ ಅಂದರೆ ಮಾಡಿ ಆಯಿತಾ. Thank you so much. ನಿಮ್ಮ ಹತ್ರ ಚಾನೆಲ್ ಉಂಟಲ್ಲ, ನಿಮಗೆ ನಾನು ಬ್ಲೂ ಕೊಡ್ತೇನೆ ಆಯಿತಾ. ಹೆಂಗಾದ್ರ ಮನೆ ಹಂಗ ಎಲ್ಲರೂ ಎಲ್ಲರೂ ಸೌಖ್ಯ ಸರ್, ಎಲ್ಲರೂ ಸೌಖ್ಯ ಇದ್ದಾರ ಎಲ್ಲ. ನಾವೇನು I D change ಅವೇನು I D change ಬಂಡೀರಿ. ಮಲ್ಲಿಕ ದುಬೈ ನಾರಾಯಣ ಕುಲಾಲ್ ನಾರಾಯಣ ಅನ್ನ ಹಾಯ್ ಬಣದಲ್ಲಿರಿ. ಕುಲಾಲ್ ಚಿಕನ್ ಅಂದ್ ನೋ ಸಂಪು ಬಣದಲ್ಲಿರಿ. ಸಂಪತ್ತನ್ನಿ ಅರೆಗೆ ಒಂಜಿ ಪುಷ್ಪಗುಚ್ಛ ಕೊರ್ಲೆ ಅನ್ನ ಬಣದಿಲ್ಲ. ಕೊರ್ಕ ಕೊರ್ಕ ಏರಿಗೆ ಇತ್ತ ಬತ್ತಿನರೇಗ ಎಂಕ್ ದಾಲ ಕೊರ್ರೆ ಆಪುಜಿ ಮೂಲು ನಿಕ್ಕುಲ್ ಕೊರೋಡು. ಲವ್ಲಿ ಸಾರ ಎಷ್ಟು ಸಲ ಹೇಳ್ಬೇಕು ಕನೆಕ್ಟ್ ಆಗಿದ್ದೀನಿ ಅಂತ ನಿಮ್ಗ? ಸಾರಿ ಸಾರಿ ಸಾರಿ, ನಾನು ಅದಕ್ಕೆ ಹೇಳಿದಲ್ಲ ಕನೆಕ್ಟ್ ಆಗಿದ್ರೆ ಬೇಡ, ಅದು ನಮಗೆ ಅಭ್ಯಾಸವಾಗಿ ಹೋಗಿದೆ. ದಿವಸಾಗಲು ಹೇಳಿ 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 ಅಭ್ಯಾಸಕ್ಕೆ ಬಂದಿದೆ. ಅದಕ್ಕೆ ನಮಗೆ ಒಮ್ಮೆ ನೋಡುವಾಗ ಪಟ್ಕಂತ ನೆನಪು ಬರುವುದಿಲ್ಲ. ಅದಕ್ಕೆ ನಾನೀಗ ಬ್ಲೂ ಕೊಟ್ಟಿದ್ದೇನೆ ನಿಮಗೆ. ಬ್ಲೂ ಕೊಟ್ಟರೆ ಇನ್ನೂ ನನಗೆ ನೆನಪಾಗ್ತದೆ ಆಯಿತಾ. ಮಲ್ಲಿಕಕ್ಕ ಎನ್ನ ಕಮೆಂಟ್ ಸ್ಕಿಪ್ ಬಂದಿರು. ಓ ದೇವರೇ. ನಾರಾಯಣಣ್ಣ ಹಾಯ್. ಎಲ್ ಎನ್ ಸಿ ಸವೇಡಿ ಮಲ್ಲಿಕಕ್ಕ ಸಂಪು ಅನ್ನ ವೇದಿಕೆಗೆ ಬರಿಯರೆ ಪೊಕ್ಕಡೆ ಆಪುಜಿ ಫಲಪುಷ್ಪ ಕೊರಡು. ಅವು ನಮ್ಮ ನಾರಾಯಣ ಬಾಬೆ ಕೊರ್ಪೇರು. ಒಂಜಿ ನಾರಾಯಣ ಬಾಬಾ ಒಂಜಿ ಪೂತ ಗುಚ್ಚ ಕಡಪುರ್ಲೇಕ್ ಮೆಸೇಜ್ ಕವಿನ್ ಕಲ್ಲು. ಓಕೆ, ಯಾನು ಎನ್ನೆಟ್ಟು ಬೇತೆ ನೆಟ್ಲ ಆಪುನ ತೂಪೆ ಕೊರ್ರೆ. ಎನ್ನ ಮುಲು ರಡ್ಡ್ ಫ್ರೆಂಡ್ಸ್ನಕುಲು ಉಲ್ಲೇರು. ನೆಟ್ ಫಲಲಜ್ಜಿ ಪುಷ್ಪಲಜ್ಜಿ. ಕಪ್ಪು ಕೊರಿಯವೇ. ಸ್ಲೋಲಿ ವೈಬ್ಸ್ ಮಾತು ಊಟ ಮಾಡಿ ಮಾಡಿದ್ರಿ ಹೆಂಗಿ? ಮತ್ತು ಊಟ ಮಾಡಿದ್ರಿ ಹೆಂಗಿ? ಹಾಂ, ಹೌದೌದು, ಊಟ ಆಯ್ತು ನಮ್ಮದು. ದಾಸವಾರ್ ಬತ್ತೀರಿ. ಹಾಯ್ ದಾಸವಾರ್, welcome to live. Kavin Kumar ಬತ್ತೀರಿ. ಕುಲ್ಲೆ ಬತ್ತೆ ಬಣದುಲ್ಲೇರು. Thank you Kavin ಅಣ್ಣ. ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲೆ. ಏರ್ ಮಾತಾ ಲೈಕ್ ಕೊಡ್ತಿದ್ದೀರಾ? ಪ್ಲೀಸ್ ಲೈಕ್ ಕೊಡ್ಲಿ. ರಾಜ್ ಬ್ರೋ ಓಕೆ ಅಣ್ಣ ಬಣದುಲ್ಲೇರು. ದಾಸು ಯಾರು ನಮಸ್ತೆ ಮಾಸ್ಟರ್ ಬಣದುಲ್ಲೇರು. Thank you sir, thank you. ನಾನು ಮಾಸ್ಟರ್ ಅಲ್ಲ. ಮತ್ತೆ ರಾಜ್ ಮುಳು ಕುಕ್ಕಿಂಗ್ ಮಲ್ಪೆರ ಇಜ್ಜಿ ಅನ್ನ. ಓ ಅಂದೆ ರೂಮ್ ಆಚೆ ಮೆಸ್ ಆತೆ. Okay okay okay, sorry sorry, ಇದು ಪಂಡರತೆ. ಓಕೆ ಓಕೆ, ನಾರಾಯಣ ಕುಳಲ್ ಬನ್ನಿ ಬನ್ನಿ ಜನರೇ. ಮಲ್ಲಿಕಕ್ಕ ಫ್ಲವರ್ ಬೊಡ್ಚಿ ಫಲಪುಷ್ಪವನ್ನು. ನನಗೆ ನ್ಯಾಯ ಬೇಕು. ನಮಸ್ಕಾರ ನವೀನ್ ಅನ್ನ. ಲೈಕ್ ಡನ್ ಪಂಡೇರ್. Thank you sir. ಹೇಗಿದ್ದೀರಿ ನಾ ನೀವು? ಮತ್ತು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಂ, ಲೈಕ್ ಡನ್ ಅಂತ ಹೇಳಿದರು. ಓಕೆ, ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಆಗಿಲ್ಲ ಅಂದರೆ ಸಬ್ಸ್ಕ್ರೈಬ್ ಆಗಿ. ಸಾರಿ, ನಾನು ಸಬ್ಸ್ಕ್ರೈಬ್ ಅಂತ ಹೇಳುವಾಗ ಸ್ವಲ್ಪ ನಾಲಿಗೆ ಅಡ್ಡ ಬೀಳ್ತದೆ, ಜಾ ಬೇಜಾರು ಮಾಡಬೇಡಿ. ಅದು ಅದು ಜಾರ್ತದೆ ಸಬ್ಬು ಮಣ್ಣು. ಫಲಪುಷ್ಪ ಬಂತಲ್ಲ ಸಂಪತ್ತನ್ನ. ಪುಷ್ಪಕ್ಕ ಉಲ್ಲೇರು ಎಂಕ್ಲ ಬರಿತಾರ ಉಲ್ಲೇರು ಅಂದ. ಓಕೆ ಓಕೆ ಓಕೆ, ನನಗೆ ನ್ಯಾಯ ಬೇಕು. ಹೌದು, ನಿಮಗೆ ನ್ಯಾಯ ಕೊಡೋಣ. ನಾರಾಯಣ್ ಗುಲಾಲ್ ಮಲ್ಲಿಕಕ್ಕ ಕಪ್ಪು ಒಡ್ಚಿ ಎಂಕ ಅವು ಏತ್ರ ಉಂಡು ಅನ್ನೋದಿಲ್ಲ. ದಾಸವಾರ ಊಟ ಬ್ರದರ್? ಹಾಂ, ಊಟ ಆಯಿತು. ನಾವು ರೊಟ್ಟಿ ಮತ್ತು ಡಾಲ್ ಫ್ರೈ ತಿಂದಿದ್ದೇವೆ. ರೊಟ್ಟಿ ಮತ್ತು ಡಾಲ್ ಸಾರು. ಯಾರೆಲ್ಲ ಹೊಸಬರು ಬಂದಿದ್ದಾರೆ, ನಾವೊಂದು ಪಿನ್ ಐಡಿ ಹಾಕಿದ್ದೇವೆ, ಅದಕ್ಕೆ ಸಹ ಸ್ವಲ್ಪ ಸಪೋರ್ಟ್ ಮಾಡಿ, ಹಾಗೆಯೇ ಲೈಕ್ ಮಾಡಿ. ನಮ್ಮ ಲೈವನ್ನು ಯಾರು ಲೈಕ್ ಮಾಡಲಿಲ್ಲ, ಪ್ಲೀಸ್ ಲೈಕ್ ಮಾಡಿ. ಮರೆತು ಹೋಗ್ತದೆ ಮತ್ತು ನಿಮಗೆ. ಸೊ ಮತ್ತು ಯಾರೆಲ್ಲ ಲೈವ್ಗೆ ಕನೆಕ್ಟ್, ಚಾನೆಲ್ಗೆ ಕನೆಕ್ಟ್ ಆಗಿಲ್ಲ, ಪ್ಲೀಸ್ ಕನೆಕ್ಟ್ ಆಗಿ. ನಿಮಗೆಲ್ಲರಿಗೂ ನಮ್ಮ ತುಂಬ ಹೃದಯದ ಧನ್ಯವಾದಗಳು ನವೀನ್ ತುಳು ವ್ಲಾಗ್ಸ್ನವರಿಂದ. ಯಾಕೆಂದರೆ ನವೀನ್ ತುಳು ವ್ಲಾಗ್ಸ್ಗೆ 1ನೇ ವರ್ಷದ ಹುಟ್ಟುಹಬ್ಬದ ಖುಷಿಯದು ಇವತ್ತು. ಸಂಪತ್ತು ಪೂಜಾರಿ ಚೂರು ಬೊಕ್ಕ ಬರ್ಪೆ ಅನ್ನ. ಓಕೆ ಓಕೆ ಸಂಪತ್ತನ್ನ, okay, no problem. Kulal kitchen hi. Mallika sis ಪನ್ನೊಂದುಲ್ಲೇರು. ಹಾಯ್ ಮಲ್ಲಿಕಕ್ಕ ಪನ್ನೊಂದುಲ್ಲೇರು. ದಾಸುವಾರು ರೊಟ್ಟಿ ಆ್ಯಂಡ್ ಡಾಲ್. ಯಾ, ಡಾಲ್ ರೊಟ್ಟಿ. ರೊಟ್ಟಿ ಮೀನ್ಸ್ not that ರೊಟ್ಟಿ, ಪತ್ಲಾ ರೊಟ್ಟಿ, ಮ್ಯಾಂಗ್ಳೂರ್ ರೊಟ್ಟಿ. ಮುಪ್ಪ like and okay, thank you so much. ನಾನೊಂದು ಇರುವ ಆವಾಡೊಂದು ಕಾಪುಗ ನಮ್ಮ ದೇವರಡ. ಬ್ಯಾಂಗ್ಳೂರಿನಲ್ಲಿ ಎಲ್ಲಿ ಬ್ರದರ್? ನಮ್ಮದು ಮ್ಯಾಂಗ್ಳೂರು, ಬ್ಯಾಂಗ್ಳೂರಲ್ಲ, ಮ್ಯಾಂಗ್ಳೂರು, ಮಂಗಳೂರು. ಕರುಣೆಯ ತೋರೆಯ ಕರುಣೆಯ. ಮಲ್ಲಿಕಾ ರಾಜನ್ನೇ ಸೊಲ್ಮೆಲ್ ಪಣೊಂದುಲ್ಲೆರ್. ಬೊಕ್ಕ ಮಲ್ಲಿಕಕ್ಕ ಹಾಯ್ ಪಣೊಂದುಲ್ಲೆರ್. ಯಾನ್ ಇತ್ತಂಡ ಲೈವ್ ಕಲೆ ಅತ್ತೆ ಅನ್ನ ಅಂದಂದು ಈ ರೀತಿನ ಕಲೆ ಇತ್ತೆ. ಇರು ಫೋನ ಕಲೆ ಪೋಪುನ ಅಂದ ಆಪುನ ಎಂಕ್ ಐಕೆ ಪೋಡಿಗೆ ಆಪುಂಡು. ಅಂಡ ಇರೇನು ಉಂತುಲೆ ಮೂಲೆ ಉಂತುಲೆ ಅಂತ ಪನ್ಪಿನಲ್ಲ ಮನಸ್ಸಿಜ್ಜಿ ಎಂಕ್. ದಾಂಡ ಇರೆಗ್ ಬೇತಕ್ಲೆ ಸಪೋರ್ಟ್ ಉಂಟು ಅಪ್ಪುನ ಅದೇ. ಸೊ ಅಕುಲು ಒಂಜಿ ಕಾತೊಂದು ಪೇರು, ಸಂಪತ್ತನ್ನೇ ಬರ್ಪೇರು, ಸಂಪತ್ತನ್ನೇ ಬರ್ಪೇರು. ಸೊ ರಕ್ಷಣ್ ಕುಲಾಲ್ ಶ್ರೀನಾಥ್ ಇಜ್ಜಿರತೆ ಈ ಯಾರು ಕೇರಳ ಬೇಲೆ ಹೋಗ್ತೀರಿ. ಯಾರು ಬರ್ನಾಗ ಲೇಟ್ ಆಪ್ ದಿನ ಆಪುನ ವಾರ ಗೊರ ಬರ್ಪೇರ ಅಂದ್. ನವೀನಣ್ಣ ಯಾನ್ ರಾಜಿ. ಓ ಅಚ್ಚ, ಇರಡ ರಡ್ಡ್ ಐಡಿ ಉಂಡೆ. ಓಕೆ ಓಕೆ, ಅವು ಒಂಜೆ ಮೊಬೈಲ್ ಅಂದಂಡ ಸಬ್ಸ್ಕ್ರೈಬ್ ಅನ್ಪೋಚವೆ ಅವು ಬೊಕ್ಕ ಪೋಪುಂಡು. ರಡ್ಡ್ ಮೊಬೈಲ್ ಇತ್ತನಂಡ ಓಕೆ, ಬೇತೆ ಬೇತೆ ಮೊಬೈಲ್ ಅಂಡ ಓಕೆ, ಸಬ್ಸ್ಕ್ರೈಬ್ ರಡ್ಡ್ ಎಟ್ಲ ಮನ್ಪೊಲಿ. ಅವೇ ಒಂಜೇ ಮೊಬೈಲ್ ರಡ್ಡ್ ಐಡಿ ಮಂತಂಡಲ ಬೊಕ್ಕ ಮೈನಸ್ ಆಪುಂಡು. ಬೇಜಾರು ಮಲ್ಪೊಡು ಚೆನ್ನ ಬೊಕ್ಕ ಬರ್ಪೆ. ಆವ ಆವ, ನೋ ಬೇಜಾರಿಜ್ಜಪ್ಪ, ಬೇಜಾರ್ದ ಈಗ ಬೇಜಾರಿಲ್ಲಪ್ಪ. ನೀವು ನಮಗೆ ಸಪೋರ್ಟ್ ಮಾಡುವಾಗ ನಾವು ನಿಮ್ಮ ಮೇಲೆ ಬೇಜಾರು ಮಾಡಲಿಕ್ಕೆ ಎಂಥದ್ದು? ನಾವು ಯಾರು? ಮೆಸೇಜ್ ಸ್ಕಿಪ್ ದೇವರೇ. ಪಾಪ ಮಲ್ಲಿಕಕ್ಕನ ಮೆಸೇಜ್ ಸಂಪು ಕಲೆ ರಡ್ಡು ಉಂಡು, ಒಂಜಿ ಕಲೆ ಬೇತೆ ಗೊತ್ತುಂಡೆ, ಅವು ಇತ್ತುಂಡ ಭಾರಿ ಕಷ್ಟ ಅವನೊಂದಿಲ್ಲ. ನನಗೆ ನ್ಯಾಯ ಬೇಕು. Okay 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 okay. ಕನಸಲಿ ಮನಸಲಿ ಹಗಲಲಿ ಇರುಳಲಿ ದಿನಕರಣ್ಣೆ ಬತ್ತೀರು. ಹಾಯ್ ದಿನಕರಣ್ಣ, welcome to live. ಎಂಚ ಉಳ್ಳರು? ಸೌಖ್ಯನೆ? ಮನಸಾಂಡೆ ದಾದೆ ಕಚಿಪ್ಪು? ಒಂಜಿ ಲೈಕ್ ಕೊಡ್ತಿಜಡ, ಲೈಕ್ ಕೊರ್ಲಿ, ಸಪೋರ್ಟ್ ಮನ್ಪುಲೆ. Thank you so much ನಿಕಲ ಪೂರ ಸಪೋರ್ಟು. ಇನಿ ಅಂಕಲ ಚಾನೆಲ್ಗೆ ಒಂಜನೇ ವರ್ಷದ ಹುಟ್ಟು ಹಬ್ಬ. So thank you so much ನಿಕ್ಲು ಪೂರ ಸಪೋರ್ಟ್ ಮನ್ಪುನಕಲೆಗ್ ಧನ್ಯವಾದ ಸಮರ್ಪಣೆ ನಿಮ್ಮ ಮಾತೆರಿಗಳ. ದಿನಕರ ಅಣ್ಣನವರಿಗೆ ಧನ್ಯವಾದ. ರಜನ್ ಯಾದವ್ ಬತ್ತೀರು. ಮೊಹಮ್ಮದ್ ಸಲಾಹುಲ್ಲಾಹಿ ವಸ್ಲಂ. Hi Rajan bro, welcome to live. ಹೇಗಿದ್ದೀರಿ? ವನಸಾಂಡೆಗೆ ಏನಂದ್ರೆ ವನಸಾಂಡ್ ಸರಿ ಇರ್ನಾಂಡೆ. ದಿನಕರಣಿ ಕಂಗ್ರ್ಯಾಚುಲೇಷನ್ ಪನ್ನೊಂದು. Thank you so much brother, thank you so much, thank you so much ನಿಕಲ support ಮಾತಲ್ಲ. ದಿನಕರಣಿ ಸಾಂಬಾರ್ ಚಪಾತಿ, ಓಕೆ ಓಕೆ, ಸಾಂಬಾರ್ ಚಪಾತಿ. ಎಂಕ್ ಡಾಲ್ ರಾ ಕೋರಿ ರೊಟ್ಟಿ ಇತ್ತನು. ಕೋರಿ ರೊಟ್ಟಿಗೆ ಡಾಲ್ ಡಾಲ್ ಸಾರು ಮಂತ ತಿಂಡಿನಿ. ಶೋಕಾಪುಂಡು. ನಿಕುಲು ಅವರ ಟ್ರೈ ಮನ್ಪುಲೆ ಮಂತ್ ಜಡ್ಡ ಸ್ಪೆಷಲ್ ದಾಲ್ ಅಜ್ಜಿ. ಹಾಂ, ಕುಲಾಲ್ ಸಿಸ್ ಉಲ್ಲೇರು. Okay okay, thank you so much ಕುಲಾಲ್ ಸಿಸ್. ಒಂತೆ ಬರ್ತುಪ್ಪುಲೆ ಸಂಪತ್ತನ್ನೆಲ್ಲ ಪೋಯರು ಪೂರ ಪೋಪೆರು ರಾನೆ ಪೂರ. ಇರ್ನ ದಾದೆ ಸ್ಪೆಷಲ್? ಎನ್ನವು ಡಾಲ್ ಸಾರ್ಲ ಕೋರಿ ರೊಟ್ಟಿಲ ದಾಲ ಸ್ಪೆಷಲ್ ದಾಲ ಮಂತಿಚ್ಚಿ. ಒಂದು ಜಸ್ಟ್ ಇನ್ನೊಂದು ಡೇಟ್ ಅವು ಕೋಡೆ ಮುಟ್ಟಂಗೆ ನೆನಪಿತ್ತು ಎಲ್ಲಗೆ ಒಂಜಿ ವರ್ಷ ಆಪುಂಡು ಒಂದು. ಬೊಕ್ಕ ಇನಿ ನೆನಪಿಜ್ಜಾನ. ಕೋಡೆ ಒಂಜಿ ಗಣೇಶೋತ್ಸವ ಪೋದಿತ್ತೆ ಎಂಕುಲು, ಫುಲ್ಲು ಜಾಲಿ ಕಾಂಡೆ ಹಿಡ್ದು ಭಯ ಉಂಟಲ್ಲ. ಅಂಚ ಲೈವ್ ಮನ್ಪೆಲ್ಲ ಆಯ್ತು ಕೋಡೆ. ಅಂಚ ಇನಿ ನೆನಪಿಜ್ಜಾನ. ಬೊಕ್ಕ ಯೂಟ್ಯೂಬ್ ದಾಖಲೆ ಮೆಸೇಜ್ ಕಡಪುಡ್ತಿತ್ತೆರು ಒಂಜಿ ವರ್ಷ ಆಂಡ್ ಅಂಚ ಎಂಕ್ ಗೊತ್ತಾನ. ಬೊಕ್ಕ ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಎಂಚ ಉಳ್ಳಾರು? ಸೌಖ್ಯನ? ದಾದೆ ಕಜಿಪು? ಇನಿ ಒಂತೆ ಟೆಂಪರೇಚರ್ ಕಮ್ಮಿ ಉಂಡದೆ. ಸಂಪು is jump ಉಂಡೇರಿ, ಸಂಪು ಜಂಪ್ ಯಾರ ಅಂದಿ ಆರು ಗೊತ್ತಿಜ್ಜಿ ಅದಂತ ಪಂಡ ಅಕ್ಲೆ ಮೇರೆ ನಮಕ್ ಪ್ರೀತಿ ಅಕ್ಕಾಗ ಪೂರ ಸಪೋರ್ಟ್ ಮನ್ಪೆರೆ ಪೋಪೆರ, ದಿನೋಲ ಪೋಪೆರ ಅಂಚ ಪಂಡದು. ಹಗಲಲಿ ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ. ಸರಿತಾ ಸಿಸ್ ಓಲು ಉಳ್ಳೇರನ್ನ. ಸರಿತಾ ಸಿಸ್ ಇತ್ತೇತು ಗಂಟೆ 8 ಗಂಟೆ ಆಗ್ತಾನೆ ಹಾಲು ಜೆತ್ತಲ ಅಂದು ಗೊತ್ತು ಜಾಲೆಗ್ ತ್ರಿಷಾಗ್ ಶಾಲೆ ಉಂಡತೆ. ಅಂಚ ಬೇಗ ಲಕ್ಕೊಡಾಪುಂಡು ಅಂತೆ, ಒಂತೆ ಬೇಗ ಜೆಪ್ಪು ಇರಾಪುಂಡು. ಇತ್ತೆ ಅವಳೊಂಜಿ ಯಾನ್ ಕೋಡೆ ವ್ಲಾಗ್ ಮಲ್ತಿದಾರ? ಮಲ್ತದೆ ಮಲ್ತದೆ. ಇತ್ತೆ ತೂವೊಡು, ಇತ್ತೆ ಕುಲ್ಲೋಡು ಎಡಿಟ್ ಮಲ್ಪೆರಂತೆ. ಯಾನ್ ಈ ಪಲ್ಲಕಡೆ ಒಂತೆ ಅಂತೆ ಪಂಡ ಒಂಚೂರು ಪಾತೆರ ಪುಂಡು, ಬೊಕ್ಕ ಮಸ್ತ್ ಪಾತೆರ ಆಪುಜಿ. ಅವಳು ಉಲೇಡ್ ಅವಳು ಪೂರ ವೈಬ್ ಉಪ್ಪುಂಡದ. ಆ ವೈಬುಡು ನಮ್ಮ ಪಾತೆರ ಅಂದ್ಕೊಂಡು ಅವು ಸರಿ ಆಪುಜಿ. ಅಂಚ ಅಂಚ ಕೆಲವು ಪಾತೆರ ದಿನ ಪೂರ ಉಂಡು. ಸೊ ಎಲ್ಲೇ ಮಂತ ಪಾಡು, ಜಾಸ್ತಿ ಮಲ್ಲ ಪಾಡುಜಿ. ಬೊಕ್ಕ ಕೆಲವು ಭಜನೆದ ಊರುದೊಂಜಿ ಸಿಂಗರ್ ಬೈದಾಲ್ ಅಲ್ಲ ಪುದರ್, ಬಾರಿ ಎಡ್ಡೆ ಭಜನೆ ಮಂತಲ್ಲ. ಅಂಚ ಒಂಜೊಂಜೆ ಭಜನೆಯನ್ನು ಪಾಡುವೆ ಬೇತೆ ಬೇತೆನೆ ಪೋಂಡ ಪೋಪುಂಡು. ಬೊಕ್ಕ ಶಾರ್ಟ್ಸ್ ಮಂತದೆ, ಮಸ್ತ್ ಶಾರ್ಟ್ಸ್ ಉಂಡು. ಶಾರ್ಟ್ಸ್ ಟ್ರೈ ಮಂತೊಂದು ಉಪ್ಪು. ಮಲ್ಲ ವೀಡಿಯೋ ಬಾಂಡ ತೂಪು ಜರತೆ ಲೈಕ್ ಅಂಚ ಪ್ಲಾನ್ ಮಂತೆ ಕೊಡಂಚಿ. ಅಣ್ಣ ಮಲ್ತ ದಿನ ಒಂತ ಪೂರ ಪಾತೇರ್ ದಿನ ಜಾಸ್ತಿ ಒಂತೆಂತ ಪಾತೇರ್ ದಿನ. ಬೊಕ್ಕ ಲಚ್ಚದು ವ್ಲಾಗ್ಸ್ ತೆಗೆದಿರ, ಎರಡ ಪಾತೇರ್ ದಿನ. ಬೊಕ್ಕ ಬೊಕ್ಕೊರ್ತಿ ತೆಗೆದಿ, ಬೊಕ್ಕೊರಿ ತೆಗೆದಿತ್ತೀರ. ಸವ ನಾಗ ಮೇರ ನಮ್ಮ ವಸಂತ್ ಸಂತೋಷ್ ಅನ್ನೆ ಎರಡ ಪೂರ ಪಾತೇರ್ ದಿನ ಪೂರ ಉಂಡು ಕೆಲವು. ಮಂತ ಪಾಡುವೆ ಅಂಚಿ 100 ಜನ ತೂಪಿನಂತ. ಕೋಡೆಲ್ಲ ಚೆಂಡಿತ್ತು ನಿಕ್ ಅಂಚನೆ ಕೋಡೆ ಈ ಇಜ್ಜಾಂಡದ ಲೈವ್ ಬೈದು ಮೆಸೇಜ್ ಕಮ್ಮಿ ಆಪುಂಡು ಮಾರ್ರೆ. ನಿಕುಲು ರಡ್ಡ್ ಜನ ನಾರಾಯಣ ಬಾಗಲ ಸೈಡ್ ಮೆಸೇಜ್ ಪಾಡ್ದಿನ ಉಂಡದು ಮೆಸೇಜ್ ಮಸ್ತ್ ಕಮ್ಮಿ ಆಪುಂಡು. ವನಸ್ ಮಲ್ಪೆರೆ ಪೋಪೆ, ಬಾಯ್ ಬಂದ್ರೆ. ಓಕೆ ಓಕೆ, ಬಾಯ್ ಬಾಯ್. ಯಾನೊಂಜಿ ಭಜನೆ ನಾಡುವೆ. ಹಾಲಲ್ಲಾದರೂ ಹಾಕು, ನೀರಲ್ಲಾದರೂ ಹಾಕು ರಾಘವೇಂದ್ರ. ಹಾಲಲ್ಲಿ ಕೆನೆಯಾಗಿ, ನೀರಲ್ಲಿ ಮೀನಾಗಿ ಆಯಾಗಿರುವೆ ರಾಘವೇಂದ್ರ. ಹಾಲಲ್ಲಾದರೂ ಹಾಕು, ನೀರಲ್ಲಾದರೂ ಹಾಕು ರಾಘವೇಂದ್ರ. ಹಾಲಲ್ಲಿ ಕೆನೆಯಾಗಿ, ನೀರಲ್ಲಿ ಮೀನಾಗಿ ಹಾಯಾಗಿರುವೆ ರಾಘವೇಂದ್ರ. ಹಾಲಲ್ಲಾದರೂ ಹಾಕು, ನೀರಲ್ಲಾದರೂ ಹಾಕು ರಾಘವೇಂದ್ರ. ಮುಳ್ಳಲ್ಲಾದರೂ ನೂಕು, ಕಲ್ಲಲ್ಲಾದರೂ ನೂಕು ರಾಘವೇಂದ್ರ. ಮುಳ್ಳಲ್ಲಾದರೂ ನೂಕು, ಕಲ್ಲಲ್ಲಾದರೂ ನೂಕು ರಾಘವೇಂದ್ರ. ಮುಳ್ಳಲ್ಲಿ ಮುಳ್ಳಾಗಿ, ಕಲ್ಲಲ್ಲಿ ಕಲ್ಲಾಗಿ ಒಂದಾಗಿರುವೆ ರಾಘವೇಂದ್ರ. ಬಿಸಿಲಲ್ಲಿ ಒಣಗಿಸು, ನೆರಳಲ್ಲಿ ಮಲಗಿಸು ರಾಘವೇಂದ್ರ. ನೆರಳಲ್ಲಿ ಬಿಸಿಲಲ್ಲಿ ಕೆಂಪಾಗಿ, ನೆರಳಲ್ಲಿ ತಂಪಾಗಿ ನಗು ನಗುತ್ತಾ ಇರುವೆ ರಾಘವೇಂದ್ರ. ಹಾಲಲ್ಲಾದರೂ ಹಾಕು, ನೀರಲ್ಲಾದರೂ ಹಾಕು ರಾಘವೇಂದ್ರ. ಸುಖವನ್ನೇ ನೀಡೆಂದು ಎಂದು ಕೇಳೆನು ರಾಘವೇಂದ್ರ. ಯಾವ ಒಂಜಿ ಒಂಜಿ ಚರಣ ಆತು ಸರಿಚ್ ಹೆಂಗೆ ಗೊತ್ತಾಪ್ಚಿ. Thank you so much. ಚೂರು ಬನ್ನಿ ಕ್ಲಾಸ್ ಸಪೋರ್ಟ್ ಮಂತ ನಿಕ್ಲು. Thank you, thank you, thank you. ಭಜನೆ ಬಣ್ಣ ಪೋಪಿರ್ ಪೂರ. ಬೆಳ್ಳಿ ಮೂಡಿತ ಕೋಳಿ ಉಗಿತ ಪಂಡ ಬಲಿಪೇರು. ಬೆಳ್ಳಿ ಮೂಡಿತು ಕೋಳಿ ಕೂಗಿತು. ಸೂಪರ್ ಬಣ್ಣ. Thank you so much ದಿನಕರನ್ನ, thank you so much. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಇದ್ದೀರಾ ಲೈವಲ್ಲಿ ಮೆಸೇಜ್ ಆಗ್ತಾ ಇದ್ದೀರಿ? ನಾರಾಯಣ್ ಬಾವರವರೇ, ನಾ ರಕ್ಷಣ್ ಕುಲಾಲ್ರವರೇ, ಹೋಗಬೇಡಿ ಎಲ್ಲಿಗೂ. ಸ್ವಲ್ಪ ಹೊತ್ತು ಇಲ್ಲಿ ಇರಿ. ಸಂಪತ್ತನ್ನು ಬರೋ ಇರಿ, ಮತ್ತೆ ಅವರು ಬಂದು ಮೆಸೇಜ್ ಹಾಕ್ತಾರೆ, ಆಯಿತಾ? ಮತ್ತು ನೀವು ಮಲಗಿ. ಓಕೆ, ಇವತ್ತು 50 ಲೈಕ್ ಆಗ್ತದೆ ನೋಡುವ. ಯಾರೆಲ್ಲ ಇದ್ದೀರಾ ಅಂತ ಕೇಳ್ತಾ ಇದ್ದಾರೆ. ಹೌದೌದು, ಯಾರೆಲ್ಲ ಇದ್ದೀರಾ ಅವರೆಲ್ಲ ಮೆಸೇಜ್ ಆಗ್ತಾ ಇದ್ದಾರೆ. ಕೆಲವರು ನನ್ನ ಇಬ್ಬರು ಇದ್ದಾರಲ್ಲ, ಅವರು ಮೆಸೇಜ್ ಹಾಕೋದಿಲ್ಲ. ಅವ್ರಿಗೆ ಖಾಲಿ ಸಪೋರ್ಟ್ ಮಾಡ್ತಾ ಇದ್ದಾರೆ ರೈಟಲ್ಲಿ ರೈಟಲ್ಲಿ ಕೂತ್ಕೊಂಡು. ಲಕ್ಷಣ್ ಕುಲಾಲ್, ಕಬಡ್ಡಿ ನೋಡ್ತಾ ಇದ್ದೇನೆ. ಹೌದಾ? ಕಬಡ್ಡಿ ನೋಡಬೇಡ್ರಿ. ಕೈಯಲ್ಲಿ ಮೊಬೈಲ್ ಇಟ್ಕೊಂಡು ಮೆಸೇಜ್ ಮಾಡ್ತಾ ಇರಿ, ಕಬಡ್ಡಿ ನೋಡಿ, ಹಾಗೆ ಆಗ್ಬೋದು. ಏನಾಯಿತು ಕಬಡ್ಡಿಯಲ್ಲಿ? ಸ್ವಲ್ಪ ಇನ್ಫಾರ್ಮೇಷನ್ ಕೊಡಿ ಕಬಡ್ಡಿಯದ್ದು ಸಹ, ಆಗ ಎಲ್ಲರೂ ನೋಡ್ತಾರೆ. ಎಂತ ಆಯಿತು ಪ್ರೋ ಕಬಡ್ಡಿಯಲ್ಲಿ? ಇವತ್ತು ಯಾವ ಟೀಮ್ ಆಡ್ತಾ ಇದೆ? ಮೆಸೇಜ್ ಮಾಡಿ. फलक तक चल साथ मेरे, फलक तक चल साथ चल। परदेसी परदेसी जाना नहीं, मुझे छोड़ के, मुझे छोड़ के। परदेसी परदेसी जाना नहीं, जाना नहीं, मुझे छोड़ के, मुझे छोड़ के। परदेसी मेरे यारा, वादा निभाना, मुझे याद रखना, कहीं भूल ना जाना। परदेसी परदेसी जाना नहीं, जाना नहीं, मुझे छोड़ के, मुझे छोड़ के। मैंने तुमको चाहा, तुमसे प्यार किया, सब कुछ तुम पे यार अपना वार दिया। मैंने तुमको चाहा, तुमसे प्यार किया, सब कुछ तुम पे यार अपना वार दिया। बन गई जोगन मैंने प्रीत का जोग लिया, ना सोचा ना समझा दिल का रोग लिया। परदेसी मेरी यारा, तुम याद रखना, कहीं तुम याद कहीं भूल न जाना। तत् ना ओड़े बोलो सब कुछ तुम। मैंने तुमको चाहा, तुमसे प्यार किया, सब कुछ तुमसे प्यार अपना वार दिया। मैंने तुमको चाहा, तुमसे प्यार किया, सब कुछ तुमसे प्यार अपना वार दिया। बन गई जोगन मैंने प्रीत का जोग लिया, ना सोचा ना समझा दिल का रोग लिया। परदेसी मेरे यारा, लौट के आना, तुम याद रखना, कहीं भूल न जाना। परदेसी परदेसी जाना नहीं, जाना नहीं, मुझे छोड़ के, मुझे छोड़ के। भूल ना जाना, भूल ना जाना, भूल न जाना। हो हर पल मेरी याद तुम्हें तड़पाएगी, मैं जागूंगा नींद तुम्हें ना आएगी। हर पल मेरी याद तुम्हें तड़पाएगी, तड़पाएगी, मैं जागूंगा नींद तुम्हें ना आएगी। छोड़ के ऐसे हाल में तो तुम जाओगे, तुम जाओगे, सच कहता हूँ जान बहुत पछताओगे। परदेसी मेरे यारा, मुझे ना रुलाना, तुम याद रखना, कहीं भूल ना जाना। परदेसी परदेसी जाना नहीं, जाना नहीं, मुझे छोड़ के, मुझे छोड़ के। परदेसी मेरे यारा, वादा निभाना, मुझे याद रखना, कहीं भूल ना जाना। परदेसी परदेसी जाना नहीं, जाना नहीं, मुझे छोड़ के, ಮುಜೆ ಛೋಡ್. Thank you. First time try ಮಾಡಿದ್ದು, ಸರಿ ಆಯ್ತಾ ಎಲ್ಲ ಗೊತ್ತಿಲ್ಲ. ನೀವು ಸೂಪರ್ ಅಂದ್ರಿ, thank you. ನನಗೆ ಅವೇರು ಹೊಸದೇರ ಬರ್ತೇನೆ, ಮೆಸೇಜ್ ಮಾಡಿ ಡಿಲೀಟ್ ಬಂತೀನಿ. ಬ್ಯಾಡ್ ಕಾಮೆಂಟ್ಸಾ? ಗೌಡ ಕುಕ್ಕಿಂಗ್ ಪೂ ಕೊರೊಂದು. Thank you so much sister. Coastal spicy nice ಪನ್ನೊಂದುಲ್ಲೆರ್. Thank you so much. ನಿಕ್ಲೆ ಇಷ್ಟ ಅಂಡೆ ಓಕೆ. ಜನ ಜನ ಬಾ ಪದ್ಯನ ಬರೋಣ ಬೊಗದಾದ ಅನ್ಪು ಪಾತೆರ ಮೆಸೇಜ್ ಬುರ್ಜಿನ ಪಾತೆರ ಆಪುಜಿ ಜಾಸ್ತಿ. ನೆಕ್ಸ್ಟ್ ಪದ್ಯ ಯಾವುದು? ನಿಮ್ಮ ನಿಮ್ಮ ಕೋರಿಕೆ, ನಿಮ್ಮ ಕೋರಿಕೆಗೆ, ಹುಟ್ಟುಹಬ್ಬದ ನಿಮಿತ್ತ ನಿಮ್ಮ ಕೋರಿಕೆಯನ್ನು ಆಡಲಾಗುವುದು ಇವತ್ತು. ಕಲ್ಲ ಮೇಂಜಿ ಸಂಪತ್ತನ್ನ ಲೆಕ್ಕ ಮಾರ. ಒಂದು ದೇವರ ಸಾಂಗ್ ಆಡಿ ಅಣ್ಣ. ಯಾವ ದೇವರದ್ದು ಬೇಕು ನಿಮಗೆ? ದೇವರ ಸಾಂಗ್ ನೀವು ಹೇಳಿ ಯಾವುದಾದ್ರು, ನಂಗೆ ಗೊತ್ತಿದ್ರೆ ಆಡ್ತೀನಿ. ಈಗ ಆಡಿದೆ ಗುರುರಾಗ ದೇವರು, ಮತ್ತು ಕೊರಗಜ್ಜ ದೇವರದ್ದು ಆಡಿದೆ, ಗುರುರಾಗ ದೇವರದ್ದು ಆಡಿದೆ. ಇನ್ನು ಯಾರಿದ್ದಾರೆ ನಮ್ಮ ದೇವರು? ಮಂಜುನಾಥನ ಆಗ್ಬೋದಾ? ಅಥವಾ ಬೊಕ್ಕೊಂಜಿ ಯಾಮೂರಾಣಿ ಬಾಣಂತೀನಿ. ಇನ್ನೂ ಒಂದು ಹೇಳಿ. ಕೊರಗಜ್ಜಿ ಸಾಂಗ್, ಕೊರಗಜ್ಜಿ ಸಾಂಗ್ ಒಂದೇ ಇರುವುದು, ಅದು ಒಂದೇ ಇರುವುದು, ಅದನ್ನೇ ನಾವು ಆಡಿದ್ದು. ಬೇರೆ ಇದು ಆಡ್ತೇನೆ ನಾನು. ಹುಟ್ಟಿದೇಳು ದಿವಸದಲ್ಲಿ ಆಗ್ಬೋದಾ? ಹುಟ್ಟಿದೇಳು ದಿವಸದಲ್ಲಿ, ಹುಟ್ಟಿದೇಳು ದಿವಸದಲ್ಲಿ ವಾಪಸ್ ಬಂದೆ. Thank you. ದುಷ್ಟ ಪೂತನಿಯ ಕೊಂದೆ, ಹುಟ್ಟಿದೇಳು ದಿವಸದಲ್ಲಿ ದುಷ್ಟ ಪೂತನಿಯ ಕೊಂದೆ, ಹುಟ್ಟಿ ವಿಷದ ಮೊಲೆಯುಂಡ ಕಾರಣ, ಹುಟ್ಟಿ ವಿಷದ ಮೊಲೆಯುಂಡ ಕಾರಣ, ದೃಷ್ಟಿ ತಾಗಿತೆ ರಂಗಯ್ಯ ನಿನಗೆ ರಂಗಯ್ಯ, ದೃಷ್ಟಿ ತಾಗಿತೆ ರಂಗಯ್ಯ, ಅಳುವುದ್ಯಾತಕೋ ರಂಗ ಅತರಂಜಿ ಪಾಗುಮ್ಮ, ಅಳುವುದ್ಯಾತಕೋ ರಂಗ ಅತರಂಜಿ ಪಾಗುಮ್ಮ. ಬಾಲಕತನದಿ ಗೋಪಾಲ ಕರಡಗೂಡಿ, ಬಾಲಕತನದಿ ಗೋಪಾಲ ಕರಡಗೂಡಿ, ಕಾಲಿಂದಿ ಮಡುವನು ಕಲಕಿದ ಕಾರಣ, ಕಾಲಿಂದಿ ಮಡುವನು ಕಲಕಿದ ಕಾರಣ, ಕಾಲು ಉಣುಕಿತೆ ರಂಗಯ್ಯ ನಿನಗೆ ರಂಗಯ್ಯ, ಕಾಲು ಉಣುಕಿತೆ ರಂಗಯ್ಯ, ಅಳುವುದ್ಯಾತಕೋ ರಂಗ ಅತರಂಜಿ ಪಾಗುಮ್ಮ, ಅಳುವುದ್ಯಾತಕೋ ರಂಗ ಅತರಂಜಿ ಪಾಗುಮ್ಮ. ವಸುದೇವ ಸುತನಾಗಿ ಅಸುರರೆಲ್ಲರ ಮಡುಹಿ, ವಸುದೇವ ಸುತನಾಗಿ ಅಸುರರೆಲ್ಲರ ಮಡುಹಿ, ಹೆಸರಿನ ಮಲ್ಲರ ಮಡುಹಿದ ಕಾರಣ, ಹೆಸರಿನ ಮಲ್ಲರ ಮಡುಹಿದ ಕಾರಣ, ಕಿಸುರು ತಾಕಿತೆ ರಂಗಯ್ಯ ನಿನಗೆ ರಂಗಯ್ಯ, ಕಿಸುರು ತಾಕಿತೆ ರಂಗಯ್ಯ, ಅಳುವುದ್ಯಾತಕೋ ರಂಗ ಅತರಂಜಿ ಪಾಗುಮ್ಮ, ಅಳುವುದ್ಯಾತಕೋ ರಂಗ ಅಪರಂಜಿ ಪಾಗುಮ್ಮ. ಶರಣು ವೇಲಾಪುರದ ಚೆಲ್ಲುವ ಚೆನ್ನಿಗರಾಯ, ಶರಣು ವೇಲಾಪುರದ ಚೆಲ್ಲುವ ಚೆನ್ನಿಗರಾಯ, ಪರಿಪರಿ ವಿಧದಿಂದ ಶರಣರ ಪೊರೆಯುವ, ಪರಿಪರಿ ವಿಧದಿಂದ ಶರಣರ ಪೊರೆಯುವ, ಪುರಂದ ವರದ ಪುರಂದರ ವಿಠಲ ರಾಯ ವಿಠಲ, ವರದ ಪುರಂದರ ವಿಠಲ, ಅಳುಗುದ್ಯಾತ ಕೂರಂಗ ಅತರಂಜಿ ಪಾಗುಮ್ಮ, ಅಳುಗುದ್ಯಾತ ಕೋರಂಗ ಅತರಂಜಿ ಪಾಗುಮ್ಮ. Thank you so much ಎಲ್ಲರಿಗೂ ಸಪೋರ್ಟ್ ಮಾಡ್ತಾ ಇದ್ದಾರೆ. ನಾರಾಯಣ ಕುಲಾಲ್ ನಮಸ್ಕಾರ ಪಣಂದಿಲ್ಲೇರು. ಪ್ರಿಯಾಂಕರ್ ಅವರು ಬಂದರು ಮತ್ತೆ. ಓಕೆ, ನಾನು ಆಗದಿಂದ ಓದಲಿಲ್ಲ, ಅದನ್ನು ಓದ್ತೀನಿ ಆಯಿತಾ. ಹಾಂ, ಪ್ರಿಯಾಂಕರ್ ಅವರು ವಾಪಸ್ ಬಂದು ಹೇಳ್ತಿದ್ದಾರೆ. Welcome Priyankar ಅವರೇ. ಮಲಿಂಗ ಭಟ್ರು ಹಾಯ್ ಅಂದರು. ರಾಕ ರೈಡರ್ ಔಟ್ ಮಾಡೋದಿಲ್ಲೇರು. ಪ್ರಿಯಾಂಕಾ ಪ್ರಿಯಾಂಕಾ ರಕ್ಷಣ್ ಕುಲಾಲ್ ಊಟ ಮಾಡಿದ್ರಾ ಕೇಳಿದ್ರು. ಪ್ರಿಯಾಂಕಾ ಅವರೇ ಊಟ ಆಯ್ತಾ ಕೇಳಿದ್ರು. ತೇಜಕ್ಷನ್ ಸೂಪರ್ ಮಾಡಿದ್ರು, thank you. Cooking super ಮಾಡಿದ್ರು, thank you. Priyanka ಆಯ್ತು ಮಾಡಿದ್ರು. ರಕ್ಷಣ್ ಸೂಪರ್ ಮಾಡಿ, ರಕ್ಷಣ್ ಸ್ಪೆಷಲ್. ತೇಜಕ್ಷ ಕುಲಾಲ್ ಸೂಪರ್ ಮಾಡಿದ್ರು, thank you. ನನಗೆ ಎಗ್ ಮಸಾಲ, ನಿಮಗೆ ಚಿಕನ್ ಸುಕ್ಕ ಜೊತೆ ರಾಗಿ ರೊಟ್ಟಿ ಸೂಪರ್ ಬಂದಿಲ್ಲ. ನಾರಾಯಣ ಕುಲಾಲ್ ಬಂದಿಲ್ಲ. ಮಲಂಗ್ ಭಟ್ರು ತೇಕ್ಷನ್ ಕುಲಾಲ್ ವಾ ಪಾರ್ಸೆಲ್ ಮಾಡಿ ನನಗೆ ಬಂದಿಲ್ಲ. ನಾರಾಯಣ ಕುಲಾಲ್ ಓಕೆ. ಪ್ರಿಯಾಂಕರ್ ಅವರು ರಕ್ಷಣ್ ಕುಲಾಲ್ ಅಂದರೆ ಮನೆತನದ ನೇಮ. ಹೌದೌದು, ಕುಲಾಲ್ ಅಂದರೆ ನಮ್ಮ ಕಾಸ್ಟ್ ಕಾಸ್ಟ್ ಹೆಸರು ಆಯಿತಾ. Surname surname. ನಮಸ್ಕಾರ ಮಾಲಿಂಗ ಭಟ್ರೆ ಅಂದರೆ ನಾರಾಯಣ ಕುಲಾಲ್ ಇರ್ತಿದ್ದಾರೆ. ಗೌಡ ಕುಕ್ಕಿಂಗ್ನವರು ಗಿಫ್ಟ್ ಕೊಟ್ಟಿದ್ದಾರೆ ನನಗೆ. ನಿಮಗೆಲ್ಲರಿಗೂ ನಮ್ಮ ಕಡೆಯಿಂದ ಹೃತ್ಪೂರ್ವಕ ಧನ್ಯವಾದಗಳು. ಇವತ್ತು ಯಾರೆಲ್ಲ ನಮಗೆ ಲೈಕ್ ಮಾಡಲಿಲ್ಲ, ಪ್ಲೀಸ್ ಲೈಕ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತು ನಮಗೆ ನಾವೊಂದು ಪಿನ್ I D ಮಾಡಿದ್ದೇವೆ, ಅದಕ್ಕೆ ಸಹ ಸ್ವಲ್ಪ ಸಪೋರ್ಟ್ ಮಾಡಿ. ಎಲ್ಲರೂ ವಿಡಿಯೋ ನೋಡ್ತಾ ಸಪೋರ್ಟ್ ಮಾಡ್ತಾ ಇರಿ ಒಬ್ಬರಿಗೊಬ್ಬರು. Thank you so much. ನಮಸ್ಕಾರ ಮಾಲಿಂಗ ಭಟ್ರೈ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಬರಲಿಲ್ಲ, ಲೈಕ್ ಕೊಡಲಿಕ್ಕೆ ಬರಲಿಲ್ಲ, ಲೈಕ್ ಕೊಟ್ಟು ಹೋಗಿ, ಸಪೋರ್ಟ್ ಮಾಡಿ ನಮಗೆ. 30ರ ನಂತರ ಭಾರಿ ಕಷ್ಟದಲ್ಲಿ ಮೇಲೆ ಹೋಗ್ತುಂಟು ಲೈಕ್. ಅಮ್ಮ ಗೊಜ್ಜಿ ನಮಸ್ಕಾರ, ಅಕ್ಕ ಗೊಜ್ಜಿ ನಮಸ್ಕಾರ. ಬನ್ನಿ ಬನ್ನಿ ಮಾತಾಡಿ. ಹೌದು, ನೀವು ಮಾತಾಡ್ತಾ ಇರಿ, ನೀವು ಮಾತಾಡ್ತಾ ಇರಿ. ನೀವು ಮಾತಾಡಿದರೆ ಎಲ್ಲರೂ ಮಾತಾಡ್ತಾರೆ. ಮಾತಾಡಿ ಮಾತಾಡಿ. ನಿಮ್ಮ ಸಾಂಗ್ ಸೂಪರ್ ಇದೆ ಸಿರಿಯನ್ನ. ನಾಳೆ ಬಂದು ಜಾಯ್ನ್ ಆಗ್ತೀನಿ. Bye bye, good night. Okay sir, okay okay ಅಕ್ಕ, thank you so much. Okay sis, support ಮಾಡ್ತಾ ಇರಿ, ದಿವಸಗಳು ಬನ್ನಿ ಆಯಿತಾ. Thank you. ಮುದ್ದು ಬತ್ತೀರಿ, ಹಾಯ್ ಬನದಲ್ಲಿರು. ಹಾಯ್ ಮುದ್ದಕ್ಕ, thank you so much. ಬತ್ತಿನಕ್ಕೆ ಲೈಕ್ ಮನ್ಪ್ಲೆ. ಯಾಕೆ ಜನರೇ, ಬನ್ನಿ ನವೀನ್ ಬ್ರೋಗೆ ಸಪೋರ್ಟ್ ಮಾಡುವ. ಹೌದೌದು, ಬನ್ನಿ ಬನ್ನಿ ಜನರೇ ಬನ್ನಿ. ಮಂದರಕ್ಕನವರು ಬರಲಿಲ್ಲಲ್ಲ ಇವತ್ತು. ಅವರು ಒಮ್ಮೊಮ್ಮೆ ಹೇಳ್ತಾರೆ, ನಾನು ಯಾವಾದರೂ ಬೇರೆ ಐಡಿಯಲ್ಲಿ ಬರ್ತೇನೆ, ನಿಮಗೆ ಸಪೋರ್ಟ್ ಮಾಡ್ತೇನೆ ಅಂತ. ಒಮ್ಮೊಮ್ಮೆ ನನಗೆ ಎಲ್ಲರನ್ನು ನೋಡುವ ಡೌಟ್ ಆಗ್ತದೆ, ಇದು ಮಂದರಕ್ಕನ, ಇದು ಮಂದರಕ್ಕನ ಅಂತ. ರಕ್ಷಣೆ ಮಾಡುವ ಮಾಡುವ ಬಣ್ಣದಲ್ಲಿ. ಹೌದೌದು, ಲೈಕ್ ಡನ್ ಬಣ್ಣದಲ್ಲಿ. Thank you so much. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ ಎಲ್ಲರೂ ಬಂದು. ಒಣಸಾಡೆ ಎಣ್ಣಗೆಂದಿರು ಎನ್ನ ಒಣಸಾಡ ಅಕ್ಕ ಇರ್ನಾಡೆ ದಾದಿ ಕಚ್ಚಿ ದಾದಿ ಸ್ಪೆಷಲ್ ಇರೇಗು ಬೊಕ್ಕ ಇನಿ ಅಂಕಲ್ನ ಒಂಜಿ ವರ್ಷದ ಚಾನೆಲ್ಗೆ ಒಂಜಿ ವರ್ಷ ಅಂಡ್ ಬರ್ತ್ಡೇ. ಮುದ್ದು ಭಾಗ್ಯಕ್ಕ ಅವನಂದಿರು. ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈಕ್ ಮಾಡಿ. ಒಂದು ನಿಮಿಷ, ನಾನು ಬಂದೆ, ವಾಶ್ರೂಮ್ ಹೋಗಿ ಬರ್ತೇನೆ. ಗೌಡಕ್ಕೆ ಆಯ್ತಣ್ಣ, ನಾಳೆ ಬರ್ತೀನಿ, ಸಪೋರ್ಟ್ ಮಾಡ್ತೀನಿ. ನನಗೂ ಕೂಡ ನೀವು ನಮ್ಮ ಚಾನೆಲ್ಗೆ ಸಪೋರ್ಟ್ ಮಾಡಿ, ನಾವು ಮಾಡ್ತೇವೆ. ನಾನು ನೀವು ಆಲ್ರೆಡಿ ಒಂದರಲ್ಲಿ ಮಾಡಿದ್ದೇನೆ, ನೀವು ಕಾಮೆಂಟ್ ಹಾಕಿದ್ರಲ್ಲ, ಅಲ್ಲೇ ಮಾಡಿದ್ದೇನೆ ಸಪೋರ್ಟು. ಸೊ ಇಲ್ಲಿ ಬರ್ತಾ ಇದ್ರೆ ನಿಮಗೆ ಸಪೋರ್ಟ್ ಸಿಗ್ತದೆ. ಮತ್ತು ಯಾರಾದರೂ ನೋಡಿ ನೋಡಿ ಸಪೋರ್ಟ್ ಮಾಡ್ತಾರೆ ಆಯಿತಾ. ಮತ್ತು ನೀವು ಸಹ ಸ್ಟಾರ್ಟ್ ಮಾಡಿ, ವೀಡಿಯೋ ಹಾಕ್ಲಿಕ್ಕೆ ಸ್ಟಾರ್ಟ್ ಮಾಡಿ, ಲೈವ್ ಮಾಡಲಿಕ್ಕೆ ಸ್ಟಾರ್ಟ್ ಮಾಡಿ. ಹಗಲಲ್ಲಿ ಟೈಮ್ ಇರುವಾಗ ಲೈವ್ ಮಾಡಿ. ಯಾರೊಂದು 10 ಮಂದಿ ಬಂದರೂ ಸಾಕು, ನಿಮಗೆ ವಾಚ್ ಅವರ್ ಆಗ್ತದೆ. Main watch hour support. Subscriber ಆದರೂ ಹೇಗೂ ಆಗೋ ಆಗ್ತದೆ 1000 ಒಂದು ವರ್ಷದಲ್ಲಿ, ನೋ ಪ್ರಾಬ್ಲಮ್. ಆದರೆ ಇದು ವಾಚ್ ಅವರ್ ಮಾಡಲಿಕ್ಕೆ ತುಂಬ ಕಷ್ಟ ಉಂಟು. ಮಾಡ್ತಾ ನಮ್ಮದು ಆಗಿಲ್ಲ, ಇನ್ನು ಆಗ್ಬೋದು. ಆದರೆ ನೀವು ಸಹ ಮಾಡ್ತಾ ಇರಿ ಹಾಗೆ. ಎಕ್ಕಡ ಚಿಕ್ಕಡ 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 ಎಂಥದ್ದು ಇದು? ಯಾವ ಲ್ಯಾಂಗ್ವೇಜ್ ಇದು? ಎಕ್ಕಡ ಚಿಕ್ಕಡ ಚಿಕ್ಕಡ. फर्नीचर वाला लिख लेते टाइम थोड़ा ये सपोर्ट नीचे गिर गया, थोड़ा अपना सिस्टम भी रिसेप्शन का थोड़ा डैमेज हो गया। सेफ्टी वाला देखा था। जो फर्नीचर वाला लिख लेते टाइम थोड़ा ये सपोर्ट नीचे गिर गया, थोड़ा अपना सिस्टम भी रिसेप्शन का थोड़ा डैमेज हो गया। सेफ्टी वाला देखा था। ಮಾತಾಡಿ ಜನರೇ, ಮಾತಾಡಿ ಜನರೇ, ನೀವು ಬೊಕ್ಕ ಹೆಂಚೆ ನೀವು ಯಾರು ಮಾತಾಡಿದಿರಿ ಎಂತ ಮಾಡೋದು? ನಾವು ಮ್ಯೂಟ್ ಲೈವ್ ಇಡಬೇಕಾಗ್ತದೆ ಈಗ. ನೀವು ಮಾತಾಡಿದ್ರೆ ನಾವು ಮಾತಾಡ್ಬೋದು, ಇಲ್ಲಾಂದರೆ ನಾನು ಎಂತ ಮಾತಾಡೋದು? ಯಾರಾದರೂ ಮಾತಾಡಬೇಕಲ್ಲ. ಬನ್ನಿ ಬನ್ನಿ ಜನರೇ, ಮಾತಾಡಿ. ಯಾರಾದರೂ ಬಂದು ಮಾತಾಡೋದಿಲ್ಲ ಈಗ. ನಾನು ಬರ್ತಾರೆ, ಒಬ್ಬೊಬ್ಬರು ಬಂದರೆ ಬರ್ಬೋದು. ಅದಕ್ಕೆ ನಾನು ಕೂತಿದ್ದು. ನನಗೆ ಈಗ ಎಡಿಟಿಂಗ್ ಮಾಡಲಿಕ್ಕೆ ಸಹ ಉಂಟು. ಸೊ ನಾನು ಯಾರಿಲ್ಲದಾಗ ಹಾಗೆ ಸ್ವಲ್ಪ ನೀವು ಎಡಿಟಿಂಗ್ ಮಾಡುವ ಅಂತ ಆಗ್ತಾ ಉಂಟು ನನಗೆ. ತುಳುವ ತುಳುನಾಡ ತುಳುವ ಚೆನ್ನಿಗರಾಯ, ತುಳುವ ತುಳುನಾಡ ತುಳುವ ಚೆನ್ನಿಗರಾಯ, ಪರಿಪರಿ ವಿಧದಿಂದ ಶರಣರ ಪೊರೆಯುವ, ಪರಿಪರಿ ವಿಧದಿಂದ ಶರಣರ ಪೊರೆಯುವ ಎನ್ನುವ ವಿಠ್ಠಲ ವಿಠ್ಠಲ ರಾಜ ವಿಠ್ಠಲ. ಅಳುಬುದ್ಯಾತ ಕೌರಂಗ ಅತರಂಜಿ ಪಾಗುಮ್ಮ, ಅಳುಬುದ್ಯಾತ ಕೌರಂಗ ಅತರಂಜಿ ಪಾಗುಮ್ಮ. ಪದ್ದೇನೆ ಬರೋಣ ಅದ ಜನ ಇಜ್ಜೆರಡ. ನಮ್ಮ ಶಿವ ಕೈಲಾಸ ಸೇರಿಕೊಂಡನು, ಕಾಣದಂತೆ ಮಾಯವಾದನು. ನಮ್ಮ ಶಿವ ಕೈಲಾಸ ಸೇರಿಕೊಂಡನು. ಕೈಲಾಸ ಸೇರಿಕೊಂಡನು. ಕೊಡುವುದನ್ನು ಕೊಟ್ಟು ಬಿಡು. ಈ ಪ್ರಿಯಾಂಕದವ್ರು ಬರುವಾಗ ನೀನು ಮಾತಾಡುದಿಲ್ಲ ಮರ, ಅದೇ ಪ್ರಾಬ್ಲಮ್. ಅವ್ರು ಬರೋ, ಅವ್ರು ಓಡಿ ಹೋಗ್ತಾರೆ. ಮತ್ತೆ ಯಾರಿದ್ದೀರಿ? ಪ್ರಿಯಾಂಕನವರಿದ್ದಾರೆ, ಭಾಗ್ಯಕ್ಕನವರಿದ್ದಾರೆ, ಕುಕ್ಕಿಂಗ್ನವ್ರು ಹೋದ್ರು. ಓಕೆ, ಭಾಗ್ಯಕ್ಕ ಉಳ್ಳರಣ್ಣ, ಉಳ್ಳರೆ ಅಕ್ಕ ಇಜ್ಜರ? ಓಕೆ ಓಕೆ, ನೋ ಪ್ರಾಬ್ಲಮ್. ಬಾನದಂತೆ ಮಾಯವಾದನು, ನಮ್ಮ ಶಿವ ಕೈಲಾಸ ಸೇರಿಕೊಂಡನು. ಕೊಡುವುದನ್ನು ಕೊಟ್ಟು ಬಿಡುವುದನ್ನು ಬಿಟ್ಟು, ಕೊಡುವುದನ್ನು ಕೊಟ್ಟು ಬಿಡುವುದನ್ನು ಬಿಟ್ಟು, ಕೈಯ ಕೊಟ್ಟು ಓಡಿ ಹೋದನು. ಕಾಣದಂತೆ ಕಾಣದಂತೆ ಮಾಯವಾದನು, ನಮ್ಮ ಶಿವ ಕೈಲಾಸ ಸೇರಿಕೊಂಡನು. ಬೊಕ ದಾದ ಅನ್ಪುಣು ಸುಮಕ್ಕ, ನಿಕುಲು ಇಜ್ಜಾರಿ ಏರ್ಲ ಭಜನೆ ಪನೊಂದುಲ್ಲೆ. ಮಾತೆರ್ಲ ಅಂಚಿ ಇಂಚಿ ಪೋತೇರು ಬರ್ಪೆ ಅಂತೇರು. ಮಾತೆರ್ಲ ಹದಿನೆಂಟೊಂಜಿ ಟೈಮ್ ಪೋಡದ ಎಡಿಟ್ ಮನ್ಪೆರ ಪೋಂಡ ಎಂಕ್ ಇಂಚಿ ಬರ್ಪೇರಂದೆ ಗೊತ್ತಾಪುಜಿ. ಅವು ಒಂಜಿ ಪ್ರಾಬ್ಲಮ್ ಉಂಡು. ಐಕೆ ಯಾನ್ ಇತ್ತೆ ಟೈಮ್ ಒಯ್ಪುನು, ಬೊಕ್ಕ ಎಡಿಟ್ ಮನ್ಪುಗ. ಮ್ಯೂಟ್ ಒಂದು ಬನ್ನಿ, ಒಕ್ಕ ಎಡಿಟ್ ಮನ್ಪುಗ. ಶುರುವಾಗಲಿ ಭಜನೆ ಪನೊಂದುಲ್ಲೆ. ಕೈಯ ಕೊಟ್ಟು ಓಡಿ ಹೋದನು, ನಮ್ಮ ಶಿವ ಕಾಣದಂತೆ ಮಾಯವಾದನು. ಹೌದೌದು, ಚಲಿಸುವ ಮೋಡಗಳು. ಆಕಾಶ ಮೇಲೆ ಇಟ್ಟನು, ನಮ್ಮ ಶಿವ ಪಾತಾಳ ಕೆಳಗೆ ಬಿಟ್ಟನು. ಆಕಾಶ ಮೇಲೆ ಇಟ್ಟನು, ನಮ್ಮ ಶಿವ ಪಾತಾಳ ಕೆಳಗೆ ಇಟ್ಟನು. ನಡುವೆ ಈ ಭೂಮಿಯನ್ನು ದೋಣಿಯಂತೆ ತೇಲಿಬಿಟ್ಟು ಕಾಣದಂತೆ ಕಾಣದಂತೆ ಮಾಯವಾದನು. ನಮ್ಮ ಶಿವ ಕೈಲಾಸ ಸೇರಿಕೊಂಡನು. ಹೆಣ್ಣಿಗೆಂದು ಹಂದ ಕೊಟ್ಟನು. ನಮ್ಮ ಶಿವ ಗಂಡಿನಲ್ಲಿ ಆಸೆ ಇಟ್ಟನು. ಹೆಣ್ಣಿಗೊಂದು ಅಂದ ಕೊಟ್ಟನು. ನಮ್ಮ ಶಿವ ಗಂಡಿಗೊಂದು ಆಸೆ ಇಟ್ಟನು. ಹೆಣ್ಣು ಗಂಡು ಸೇರಿಕೊಂಡು ಯುದ್ಧವನ್ನು ಮಾಡುವಾಗ ಕಾಣದಂತೆ ಕಾಣದಂತೆ ಮಾಯವಾದನು. ನಮ್ಮ ಶಿವ ಕೈಲಾಸ ಸೇರಿಕೊಂಡನು. ನೆಲ್ಲಿಕಾಯಿ ಮರದಲ್ಲಿಟ್ಟನು. ನಮ್ಮ ಶಿವ ಕುಂಬಳಕಾಯಿ ಬಳ್ಳಿಲಿಟ್ಟನು. ನೆಲ್ಲಿಕಾಯಿ ಮರದಲ್ಲಿಟ್ಟನು. ನಮ್ಮ ಶಿವ ಕುಂಬಳಕಾಯಿ ಬಳ್ಳಿಲಿಟ್ಟನು. ಹೂವನ್ನು ಕಾಯಿ ಕೊಟ್ಟು, ಜಗಳ ಕೊಟ್ಟು, ಬುದ್ಧಿ ಕೊಟ್ಟು ಕಾಣದಂತೆ ಕಾಣದಂತೆ ಮಾಯವಾದನು. ನಮ್ಮ ಶಿವ ಕೈಲಾಸ ಸೇರಿಕೊಂಡನು. ಕಾಣದಂತೆ ಮಾಯವಾದನು. ನಮ್ಮ ಶಿವ ಕೈಲಾಸ ಸೇರಿಕೊಂಡನು. Thank you so much. ಪ್ರಿಯಾಂಕರ್ ಅವರೇ, ಮಾತಾಡಿ. ರಕ್ಷಣ್ ಅವರು ಈಗ ಫ್ರೀ ಇದ್ದಾರೆ. ಅವನ ಮ್ಯಾಚ್ ಆಯ್ತಂತೆ. ವಾಪ್, ಸೂಪರ್ ಬಂದು ಸುಮ್ಮಕ್ಕ. Thank you Somakka. ನಿಕುಲು ಪೂರ ಎಜ್ಜಾರದು ಏರ್ಲ ಅಂಚ ಪಾತೆರ ಏರ್ಲ ಎಜ್ಜಾರಂದು ಆ ನಡೀನೆ ಪದ್ದೇನೆ ಪನ್ಕಂದು ಕುಳ್ಳಿ. ಕೆಲವರು ವ್ಯೂಸ್ ತುಯರ ಬರ್ಪೇರತ್ತ. ಅಕ್ಲೆ ಗಂಡ ಒಂಜಿ ಪದ್ಯ ಪನೊಂದುಲ್ಲ ಎಂದಲ್ಲ ಇಜಿನ ಖಾಲಿ ಕುಲೊಂದೆಂದ ಆಪುಣದ ದೂರ ಹಿಡ್ದೆ ಪೋಪೇರು. ಇಜಿನ ಒಂಚೂರು ಒಂದು ತೂಪೇರು ದಾದ ಪದ್ಯ ತುಳುವ ಕನ್ನಡನ ಅಂಚವರ. Ending time, ending time, time ಇಲ್ಲ. ನೀವು ಎಷ್ಟರವರೆಗೆ ಕೂತ್ಕೊಳ್ತೀರ ಅಷ್ಟು. ಈಗ ಎಷ್ಟಾಯ್ತು ಅಲ್ಲಿ? 10:15 ಕಮ್ಮಿ ಹತ್ತಲ್ಲ, 9, 10:30, 10:45 ಆಯ್ತಾ? 11:30 ತನಕ ಇರುವ. ನೀವು ಮಲಗೋದಾದ್ರೆ ಮಲಗಿ, ತೊಂದರೆ ಇಲ್ಲ, ಆಯಿತಾ? 11:30ಗೆ ನಾವು ಮತ್ತೆ ಬಂದ್ ಮಾಡುವ. ಒಂದು ಇನ್ನೊಂದು ಮುಕ್ಕಾಲು ಗಂಟೆ ಅಷ್ಟೆ. ಈಗ ಒಂದು ಗಂಟೆ ಒಂದು ಕೋಸ್ಟಲ್ ಯಾರು ಅಂತ ಗೊತ್ತಾಯ್ತು. ಹೌದಾ? Okay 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 Parasu Y M, Parasu Y M ಬರ್ತೀರಾ? Hi Parasu, welcome to live. Thank you so much for coming for my live. ಹೇಗಿದ್ದೀರಾ? ಊಟ ಆಯಿತಾ? ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನಲನ್ನು ಮೀಟ್ ಮಾಡಿಲ್ಲ ಅಂದರೆ ನೋಡಿ, ವಿಸಿಟ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ, ವೀಡಿಯೋಸ್ಗಳನ್ನೆಲ್ಲ ನೋಡಿ ಸಪೋರ್ಟ್ ಮಾಡಿ. Thank you so much. ನಿಮ್ಮ ಆಗಮನಕ್ಕೆ ನಮ್ಮ ತುಂಬು ಹೃದಯದ ಧನ್ಯವಾದಗಳು ನಿಮಗೆ. ಪ್ರಿಯಾಂಕನವರು ಹೀಗೆ ಹೇಳ್ತಿದ್ದಾರೆ, ನಾವು ಹೀಗೆ ಹೇಳ್ತೇವೆ. ಎರಡು ಕೈಗಳು ಸೇರಿ ಹೀಗೆ ಆಗ್ತದೆ. 10:20 ಮನದಲ್ಲಿ. ಹೌದಾ? ಹಾಂ, ಪತ್ತಿ ಇರುವ ಏನೈತೆ. ನನಗೆ ನ್ಯಾಯ ಬೇಕು ನವೀನನ್ನ. ಹಾಯ್ ನವೀನನ್ನ ಮಾಡಿದ್ರೆ. Hi hi hi, welcome back, welcome back. ಎಂಚಲ್ಲರು ಆಡೆ ವನಸ್ಪುರ ಮೆಸ್ ಬತ್ತನ ಇರ್ನ ಇಂದು ಈರ್ ಎಂಚ ಸಪೋರ್ಟ್ ಮನ್ಪೇರ? ರಡ್ಡೆ ಐಡಿ ಪತ್ತೊಂದಿನ ಒಂಜೆಟ್ಟೇನೆ ಅತ್ತ ರಡ್ಡೆ ಇಟ್ಟು ಬೇತೆ ಬೇತೆ ಉಂಡೆ. ಜನ ಕಮ್ಮಿ ಇತ್ತು ನಂಚೆ ಭಜನೆ ಬನ್ನಿ. ನನಗೆ ನಿದ್ದೆ ಬರ್ದಿಲ್ಲ, ಬಂದಿಲ್ಲ ಅವನಿಲ್ಲ. ಹೌದಾ? ಇವತ್ತು ನಿದ್ರೆ ಮಾಡಬೇಡಿ. ನೀಕು ಚೆಂಡೆ ಬಿಟ್ರೆ ಆಪುನ ರಕ್ಷಣೆ ದುನ್ನಜ್ಜವು ಚೆಂಡೆ. ಯಾಕೆ ರಕ್ಷಣೆ ಬರೋದಿಲ್ಲ? ನಿಮ್ಮ ಉಡುಪಿ ಭಾಷೆ ಅಂದರೆ ಇಷ್ಟ. ಹೌದಾ? ನೀವೆಲ್ಲಿಯವರು? ನೀವು ಯಾವ ಊರು ನಿಮ್ಮದು? ಹಾಂ, ರಡ್ಡೆ ಮೊಬೈಲ್ ಇತ್ತು ತೊಂದರೆ ಜಾವೆ. ರಡ್ಡೆ ಇಟ್ಲ ಸಬ್ಸ್ಕ್ರೈಬ್ ಅನ್ಪ್ಲೇವೆ. ಎಂಕಲ ರಡ್ಡೆ ಸಬ್ಸ್ಕ್ರೈಬರ್ ಜಾಸ್ತಿ ಆಪೇರು. ಜೈ ತುಳುನಾಡು. Okay okay okay, thank you so much, thank you so much. ನನ್ನ ಪುದರ್ ಎಡ್ಡೆ ತೆಗೆದಿನಿ ರೀ. ನನಗೆ ನ್ಯಾಯ ಬೇಕು ಅಂತ ಎಂಕೆ ಕಡೆ ಪೋಡಿಗೆ ಆದಿತ್ತು. ಕೆಲವು ಅಂಚ ಪುದರ್ ಒಂದು ಉಳ್ಳತೆ ಬ್ಯಾಡ್ ಕಾಮೆಂಟ್ ಮತ್ತೆ ಪಾಡುವಿರಿ. ಅಂಚ ಅಂದೆ ನೆಂತಿತ್ತೆ ಅನ್ನು ಬಕ್ಕಲ ತೂಯ್ನಿ ಒಂಜಿ ಮೆಸೇಜ್ ತೂಕ ಎಂಚ ಬರ್ಪುಣು ಒಂದು ಸುಮ್ಮ ಹೆಚ್ಚು ಸ್ವಲ್ಪ ಓಡಿ, ಆವಾಗ ನಿದ್ದೆ ಬರುತ್ತೆ. ರಕ್ಷಣೆ ಮಾಡೋದಿಲ್ಲ. ಸಂಪು, where are you going ಮಾಡೋದಿಲ್ಲ. ನಮ್ಮದು ಉತ್ತರ ಕನ್ನಡ, ಕೊಪ್ಪಳ. ಹೌದಾ? ನೀವು ಕೊಪ್ಪಳದವರಾ? Okay okay, thank you so much. ಕೊಪ್ಪಳದಿಂದ ಬಂದು ನಮಗೆ ಸಪೋರ್ಟ್ ಮಾಡ್ತಿದ್ದೀರಾ. Thank you so much ನಿಮಗೆ. ಆಲ್ರೆಡಿ ಮಲ್ದೆ. Okay okay okay, thank you so much bro, thank you. ಚೆಂಡೆ ಬೊಟ್ಟುಜಿ ಮನದಲ್ಲಿ ಬೊಕ್ಕದ ದೇಕಿ ಪೋವಿನಿ ಚೈನಾನ. ಓ, ಹೆಣ್ಮಗು ಕಾಲೇಜ್ ಸ್ಟಾರ್ಟಾ? Congratulation. Finally A ice open. ಕೊಟ್ಟರೆ ಬನ್ನಗ ಬೊಟ್ಟುನು, ಬೊಟ್ಟರೆ ಪನ್ನಗ ಬೊಟ್ಟುನು. ಆ ಪಂಡ ಅಕಲಟಿಗೆ ಪೋಪಿನ ಕಾಲೆ ಆ ಅಂಚ practice. Okay okay, no problem. 3 ದಿನದ ಸಂತೆ ನಗು ನಗುತ್ತ ಬಾಳಬೇಕು. ಊಟ ಆಯ್ತು, ಊಟ ಆಯ್ತು. ದ್ವೇಷವೆಂಬ ಕಂತೆ ನೀ ಸುಟ್ಟು ಹಾಕಬೇಕು. ಒಳಿತು ಮಾಡು ಮನುಷ್ಯ, ಇರೋದು 3 ದಿವಸ. ಒಳಿತು ಮಾಡು ಮನುಷ್ಯ, ಇರೋದು 3 ದಿವಸ. ಹಸಿರು ನಿಂತ ಮ್ಯಾಲೆ ನಿನ್ನ ಹೆಸರು ಹೇಳುತ್ತಾರ, ಉಸಿರು ನಿಂತ ಮ್ಯಾಲೆ ನಿನ್ನ ಹೆಸರು ಹೇಳುತ್ತಾರ, ಹೆಣ ಅನ್ನುತ್ತಾರ, ಮಣ್ಣಾಗ ಹೂಳುತ್ತಾರ. ಬ್ಯಾಡ್ ಆಡ್ ಬರ್ತೀರಿ ನೀನು ಇರೋದೇ 3 ವರ್ಷ. Hi bad dad, welcome to live. ಹೇಗಿದ್ದೀರಿ? ಬನ್ನಿ ಬನ್ನಿ. ನಿಮ್ಮ ಊಟ ಏನು ಸ್ಪೆಷಲ್ ಬ್ರೋ? ನಮಗೆ ಏನು ಸ್ಪೆಷಲ್ ಇಲ್ಲ. ಓ ಮುಸ್ ಸುರುಕು ಮೆಸೇಜ್ ಪಾಡ್ಯಾರ ಇರು. ಬನ್ನಿ ಬನ್ನಿ ಎಂದು. ನಮಗೆ 4:30ಕ್ಕೆ ಡ್ಯೂಟಿ ಸ್ಟಾರ್ಟ್ ಮಾಡೋದಿಲ್ಲ ಪ್ರಿಯಾಂಕಾ. ಹೌದಾ? ಓಕೆ. ನಿಮ್ಮ ಊಟ ಏನು ಸ್ಪೆಷಲ್? ನಮ್ಮದು ಏನಿಲ್ಲ ಊಟ ಸರ್. ಮತ್ತು ಸ್ವಾಗತ ಅಂತಿದ್ದಾರೆ ಬ್ಯಾಡ್ ಡ್ಯಾಡ್. ಎಲ್ಲಿದ್ರಿ ಬ್ಯಾಡ್ ಡ್ಯಾಡ್? 2-3 ದಿವಸ ನೋಡಲಿಕ್ಕಿಲ್ಲ ನೀನು. ನೀನು ಇರೋದೇ 3 ದಿವಸ ವರ್ಷ ಅಂತ ಹೇಳ್ತಾ ಇದ್ದಾರೆ. ನನ್ನ ನೆಟ್ ಖಾಲಿ ಆಗ್ತಾ ಬಂತು. ಹೌದಾ? Okay okay. ಆ ನೆಟ್ಟಿಗೆ ಒಂದು ಬಡಿಬೇಕು, ಯಾಕೆ ಖಾಲಿ ಆಗೋದು ಅಂತ. ಪ್ರಿಯಾಂಕಾ ಅವರು ಇದ್ದೀರಾ? ರಕ್ಷಣ್ ಕುಲಾಲ ಯಾನು ಮಂದಾರಕ್ಕನ ಕೇಂದ್ರ ಬತ್ತೀನಿ ಕೋಡೆದ ಅರೆಗೆ ಆರೆಗೆ. ಆ ಓ ಅಂದ. Okay okay. ಮಸ್ತ್ ಅಕ್ಕನಗಳು ಮಸ್ತ್ ಉಳ್ಳೇರಿ ಅಂಚ ಅಗ್ಲೆಗ್ ಸಪೋರ್ಟ್ ಮಲ್ಪಾರೆ ಅನ್ನ. ಓಕೆ ಓಕೆ. ಅವು ಎಡ್ಡೆ ರೆಡ್ ರೆಡ್ ಐಡಿ ಇತ್ತು ಎಡ್ಡೆ, ರೆಡ್ ಮೊಬೈಲ್ ಇತ್ತು ಎಡ್ಡೆ. ಯಾನ್ ದಾಯ ಪಣ್ಣಿ ಗೊತ್ತುಂಡೆ, ಕೆಲವರು ಒಂಜೆ ಮೊಬೈಲ್ ಐನಾಜಿ I D ಮಂತದ ಮಂತೆಡ್ಡ ಅವು ಪೋಪುಂಡಿಗೆ ಯೂಟ್ಯೂಬ್ ನೆಟ್ ಬರ್ಪುಂಡು ಅವು ವ್ಯಾಲಿಡ್ ಇಜ್ಜಿಂದು ಬೊಕ್ಕ ಪೋಪುಂಡು ಅಂತ. ಡಿವೈಸ್ ಬೇತೆತ್ತನ ಓಕೆ. ರೆಡ್ ಎಟ್ಲ ಸಪೋರ್ಟ್ ಮನ್ಪೊಳಿ, ರೆಡ್ ಎಟ್ಲ ವೀಡಿಯೋ ತೂವೊಲಿ, ಮಸ್ತ್ ಸಪೋರ್ಟ್ ಮನ್ಪೊಲಿ. ಓಕೆ ಓಕೆ. ತಿಕ್ಕಗ ಯಾಲ್ನ ಬೇತಂಗ್ಲ ಲೈವ್ ಉಪ್ಪುನ ಟೈಮ್ ಉಪ್ಪುನ ಫ್ರೀ ಉಪ್ಪುನ ಬರ್ಪೆ ಬಯ್ಯಾಡ ಇಜಿನ ಕಾಣಿ. ಇತ್ತ ಫ್ರೀ ಇಜ್ಜಿ, ದಿನೋಲ ಲೈವ್ ಉಂಡತ ಅಂಚ ಇಜ್ಜಿನ ಬರುವಂತೆ ರಾತ್ರಿ ಪುನ. ರಕ್ಷಣೆ ನೀವೇ ಇರೋಲ್ಲ, ನಾನು ಇರ್ತೀನಿ ಗೊತ್ತಾ ಅವನಲ್ಲಿ. Super super. Naveen Naveen, ನಿಮ್ಮ ನೆಟ್ ಯಾವಾಗ ಖಾಲಿ ಆಗುತ್ತೆ? ನಮ್ಮ ನೆಟ್ ಖಾಲಿ ಆಗಲ್ಲ, ಅದು ವೈಫೈ ಉಂಟಲ್ಲ ಹಾಗೆ. ಪರಸು ಪರಸು ನಮಗೂ ತುಳು ಭಾಷೆ ಕಲಿಸು ಬ್ರೋ. ತುಳು ಭಾಷೆ ಕಲಿಸುವ. ತುಳು ಭಾಷೆಯಲ್ಲಿ welcome hi sir ಎಂಚ ಉಳ್ಳರ ಅಂತ ಹೇಳಿದರೆ ಹೇಗಿದ್ದೀರಿ ಸರ್ ನೀವು ಅಂತ. ಪರಶು ಬ್ರೋ ಎಂಚ ಉಳ್ಳರು, ಎಂಚ ಉಳ್ಳರು ಒಳ್ಳೆಯದು, ಹೇಗಿದ್ದೀರಿ ಅಂತ. ವನಸಾಂಡೆ ಅಂದರೆ ಊಟ ಆಯ್ತಾ ಅಂತ. ಅಷ್ಟು ಮೊದಲು ಕಲಿಯಿರಿ. ಅದು ಕಲಿತ ಮೇಲೆ, ಅದು ಬಾಯಿಪಾಠ ಆದಮೇಲೆ ಮತ್ತೆ ಇನ್ನೊಂದು ಎರಡು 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 ಕಲಿಸುವ, ಆಯಿತಾ? ಬ್ಯಾಡ್ ಕಾಮೆಂಟ್ ನಗಲೆಗೆ ಧಿಕ್ಕಾರ ಅವಳು. ಯಾರು ಇರಲಿ ಬಿಡಿ, ನವೀನ್ ಇಂದ ನಾನು ಇದ್ದೇ ಇರ್ತೀನಿ. ನವೀನಿಂದ ಹೌದೌದೌದು. ನೀವು ಯಾರಂತ ನನಗೆ ಗೊತ್ತಿಲ್ಲಲ್ಲ ಸರ್, ಅದೇ ನನಗೆ ಒಂದು ದೊಡ್ಡ ಯಕ್ಷ ಪ್ರಶ್ನೆ ಆಗಿದೆ. ನಿಮ್ಮ ಹೆಸರು ಒಂದು ಗೊತ್ತಿಲ್ಲಲ್ಲ. ಇಷ್ಟು ದಿವಸದಿಂದ ನೀವು ಸಪೋರ್ಟ್ ಮಾಡ್ತಾ ಇದ್ದೀರಿ, ಆದರೆ ನಿಮ್ಮ ಹೆಸರು ಏನಂತ ಗೊತ್ತಿಲ್ಲಲ್ಲ. ಇದು ಮಂದರಕ್ಕಾಗಿರ್ಬೋದು, ಅದು ಒಂದು ನನಗೆ ಸಂಶಯ. ಪ್ರೀತಿಯಕ್ಕಾಗಿರ್ಬೋದು, ಅದು ಒಂದು ಸಂಶಯ. ರಕ್ಷಣ್ ಕುಲಾಲ್ ನಾನು ಇದ್ದೇನೆ. ಪ್ರಿಯಾಂಕಾ ಅವನಂದ್ರೆ ನಾರಾಯಣ್ ಕುಲಾಲ್ ಸಪೋರ್ಟ್ ಸಪೋರ್ಟ್ ಅಂತಿದ್ದಾರೆ. ಹೌದೌದು, ಎಲ್ಲರೂ ಬಂದು ಸಪೋರ್ಟ್ ಮಾಡಿ. ಮತ್ತು ನಮ್ಮ ನಾರಾಯಣ್ ಕುಲಾಲ್ಗೆ ಮಲಗುವ ಸಹ ಟೈಮ್ ಆಗ್ತದೆ, ಇನ್ನು ಸ್ವಲ್ಪ ಹೊತ್ತು ಮತ್ತೆ ಅವ್ರು ಬಾಯ್ ಅಂತಾರೆ. ಸೊ ಯಾರೆಲ್ಲ ಇದ್ದೀರಾ ಈಗಲೇ ಮೆಸೇಜ್ ಆಗ್ತಾ ಇರಿ. ನಾನು ಯಾರು ಗೊತ್ತಾ ಅದಕ್ಕೆ ಏನೊಂದಿಲ್ಲ, ನೀವು ಯಾರು ಗೊತ್ತಾಗಿದೆ ನನಗೆ, ನನಗೆ ಗೊತ್ತಾಗಿದೆ. ನಾನೊಂದು ಕಾಮೆಂಟ್ ಸಹ ಹಾಕಿದ್ದೇನೆ ನಿಮಗೆ. 100% ಆಗಿರ್ಬೋದು ಅಂತ ನಾನು ಯೋಚಿಸಿದೆ, ಮತ್ತೆ ಗೊತ್ತಿಲ್ಲ. ನಾನು CID ಅಂತ ನಾನು ಮೊದಲೇ ಹೇಳಿದೆ. ನಾನು CID ಎಲ್ಲರನ್ನು ಹುಡುಕ್ ತೆಗಿತೇನೆ ಯಾರು ಅಂತ. ನೀವು ನಗುವುದು ನೋಡುವಾಗ ನನಗೆ ಅವರೇ ಅಂತ ಆಗ್ತದೆ. ನೀನಲ್ಲ ನಾನಲ್ಲ ಕರಿಮಣಿ ಮಾಲಿಕ ನಾನಲ್ಲ. ಬಿಳಿ ಜೋಳದ ರೊಟ್ಟಿ ಊಟ ಮಾಡುತ್ತೀಯ ಬ್ರೋ? ಬಿಳಿ ಜೋಳದ ರೊಟ್ಟಿ ತಿಂದಿಲ್ಲ ನಾವು, ಜೋಳದ ರೊಟ್ಟಿ ತಿಂದಿದ್ದೇವೆ, ಅದು ಪ್ಯಾಕೆಟ್ ತರಿಸಿದ್ದೇವೆ ಒಂದ್ಸಲ. ಮತ್ತು ಬಿಳಿ ಜೋಳದ ತಿಂದಿಲ್ಲ ನಾವು. ರೊಟ್ಟಿ ಅಂದರೆ ನಾವು ಇದು ಚಪಾತಿ ಮಾಡಿ ತಿನ್ನುವುದು. ಮತ್ತು ಮತ್ತೊಂದು ರೊಟ್ಟಿ ಕೋಳಿ ರೊಟ್ಟಿ ಅಂತ ಉಂಟು, ಮ್ಯಾಂಗ್ಳೂರು ಸ್ಪೆಷಲ್, ಅದು ತಂದು ತಿಂತೇವೆ ಅಷ್ಟೇ, ರಸ ಹಾಕಿ. ಮಂದರಕ್ಕ ಲೈವ್ ಉಳ್ಳಿರಿ. ಆರ್ ಲೈವ್ ಮನ್ಪುನಗ ಬೇತೆ ಐಡಿ ಬರ್ಪಿರ್ಮೆ. ಕೊನೆಯ 4 ನಿಮಿಷ ಮಾತ್ರ ಅವನೊಂದುಲ್ಲೇರು. ಆರ್ ಲೈವ್ ಉಳ್ಳೇರತಾ. ಅಂಚಾದ ಈ ಪ್ರಿಯಾಂಕಕ್ಕ ಜಾಸ್ತಿ ಪಾತಿರುಜೆರ್, ದಯ ಗೊತ್ತು. ಆರ್ ಲೈವ್ ಬುಡ್ದು ಬರ್ಪಿನ ಅಲ್ಪಡ್ದು ಚೂರು ಮೆಸೇಜ್ ಮನ್ಪಿನ ಕೈಟ್ ಪತ್ತೊಂದು ಐಕಾಲ ಕೆತ್ತೀನಿ ನಾ ಗೆತ್ತಂಡ ಮುರಣಿ. ಯಾರು ಫುಲ್ಲು ಇಪ್ಪು ನಾನು ಯಾರು ಲೈವ್ ಮಂತಿಜೇರು ಎಂಕ ಗೊತ್ತಾತನ. 100% ಇಂದ ಪಂಡ್ರೆ ಆಪುಜಿ, ಅಂಡಲೊಂಜಿ 80% ಇಂದ ಆಪುಂಡು. ನಾನು ಪ್ರಿಯಾಂಕಾ ಗೌಡ ಅಂದರೆ ರಂಗೇಗೌಡನ ಮಗಳು ಅನ್ನೋದಿಲ್ಲ. ಅಲ್ಲ ಅಲ್ಲ, ಇತ್ತ ಕೊಟ್ರೆ ಒಟ್ರಾಸಿ ಮೆಸೇಜ್ ಮಾಡಲಿತ್ತೆ. ನಾನು ಪ್ರಿಯಾಂಕಾ ಗೌಡ್ರ ರಂಗೇಗೌಡರ ಮಗಳಿಗೆ ಗೊತ್ತಿಲ್ಲ. ನೀವು ಯಾರೇ ಆಗಿರಲಿ, ನಮ್ಮ ಶುಭ ವಿಷಯ ನೀವು, ಆಯಿತಾ? ನಮಗೆ ತುಂಬ ಸಪೋರ್ಟ್ ಮಾಡ್ತಿದ್ದೀರಿ, ಅದು ನಮಗೆ ಮೇಯ್ನ್. ಯಾರೇ ಆಗಿರಲಿ ನೀವು. ಪರಶು ವೈ ಎಂ, ಪರಶು ಎಂ, ಶುಭರಾತ್ರಿ ಮೇಡಮ್. ಶುಭರಾತ್ರಿ ಸರ್, ನಿಮಗೂ ಸಹ ಶುಭರಾತ್ರಿ. ಡೈಲಿ ಬಂದು ಒಂದು ಸಪೋರ್ಟ್ ಮಾಡಿ ಹೋಗಿ ನಮ್ಮ ಚಾನೆಲ್ಗೆ, ಆಯಿತಾ? ಪ್ರಿಯಾಂಕ ಪ್ರಿಯಾಂಕ ಎಸ್ ಪನೊಂದುಲ್ಲೆರ್. ರಾಜಿ ಬೊಕ್ಕ ವಿಶೇಷ ನವೀನನ್ನ ಪನೊಂದುಲ್ಲೆರ್. ಎಂಕಲೆನ ವಿಶೇಷದ ಅಲಜ್ಜೆ, ನಮ್ಮ ಡೈಲಿ ಡ್ಯೂಟಿ. ಕೋಡೆ ಒಂಜಿ ಪಂಡೆತೆ ಚೌತಿದ ಪ್ರೋಗ್ರಾಮ್ ಇತ್ತು ದುಬೈಡ್. ಸೊ ಅಡೆ ಪೋದು ಕಾಂಡೆ ಒಂಜಿ 9 ಗಂಟೆ ಪೋತೆ ಎಂಕುಲು. ಒರ್ಂಬ ಹೊತ್ತು ಪೋದು ರಾತ್ರಿ ಬನ್ನಾಗ 10, 10:30 ಗಂಟೆ ಆತನು. ಸೊ ಫುಲ್ಲು ದಿನ ಅವಲೇ ಗಮ್ಮತ್ತಿತ್ತು ಫುಲ್ಲು. ಗಣಪತಿನ ಪೂಜೆ ಇತ್ತುಂಡು, ಬೊಕ್ಕ ಕೆಲವು ಪ್ರೋಗ್ರಾಮ್ಸ್ ಇತ್ತುಂಡು, ಡ್ಯಾನ್ಸ್ ಅವು. ಬೊಕ್ಕ ಉಮಾನಾಥ್ ಕೋಟೆನ್ ಬತ್ತಿತ್ತೇರು, ಬೊಕ್ಕ ಬಿ ಆರ್ ಶೆಟ್ಟರ್ ಬತ್ತಿತ್ತೇರು, ಅಕಲಪುರ ಭಾಷಣ ಪುರತಿನ ಒಂದಂತೆ. ಸೊ ಪೂರ ಒಂಜಿ ವೀಡಿಯೋ ಕವರ್ ಮನ್ಪೆ ಒಂದಂತೇನೆ, ತೂದು ಸಪೋರ್ಟ್ ಮನ್ಪ್ಲೆ. ಬೊಕ್ಕ ನಾಸಿಕ್ ಡೋಲ್ ಇತ್ತುಂಡು, ಬೊಕ್ಕ ಭರತನಾಟ್ಯ, ಬೊಕ್ಕ ಊರುಡ್ದೊಂಜಿ ಪದ್ಯ ಸಿಂಗರ್ ಬತ್ತಿತ್ತಲ್ಲ, ಒಂಜಿ ಪೊಣ್ಣು ಅಲ್ಲ, ಪುದರಿತ್ತೆ ಎಂಚಿನ ತೂವಡಪ್ಪನು, ಕುಮಾರಿ ಎಂಜಿನ ಉಂಡು. ಎಡ್ಡೆ ಸಿಂಗರ್. ಯಾನ್ ವೀಡಿಯೋ ಒಂಜನೆ ಅಪ್ಲೋಡ್ ಮನ್ಪುವೆ, ಬೊಕ್ಕ ಅವೆನ್ ತೂಲೆ. ಅಣ್ಣ, ನಿಮ್ಮ ಮಗಳು and wife and ರಕ್ಷೆಯನ್ನು ನೋಡಿದೆ. ಹೌದಾ? Okay okay, thank you, thank you, thank you. Coastal Spice, ರಕ್ಷಣೆ ನಿಮಗೆ ಸಿಕ್ಕಿದ್ದಾನೆ ಅಂತಲ್ಲ ನಿನ್ನೆ? ನೀವೆಲ್ಲಿಗೋ ಹೋಗಿದ್ದೀರಂತೆ ಬೆದ್ರದಲ್ಲಿ. ನಾರಾಯಣ ಕುಲಾಲ್ ಬನ್ನಿ ಜನರೇ ಬನ್ನಿ ಅಂತಿದ್ದಾರೆ. ಹೌದೌದು, ಬನ್ನಿ ಜನರೇ ಬನ್ನಿ. ಮೆಸೇಜ್ ಆಗ್ತಾ ಇರಿ. ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ, ಪ್ಲೀಸ್ ಸಪೋರ್ಟ್ ಮಾಡಿ ನಮಗೆ. ನಾನು ನಾನು ಎಂದು ಮೆರೆಯ ಬೇಡ ಮೂಡ. ಫುಲ್ ವಿಡಿಯೋಸ್ ನೋಡಿದೆ ಯೂಟ್ಯೂಬ್ನಲ್ಲಿ. ಹೌದಾ? Thank you so much. ನಿನ್ನೆ ಒಂದು ಭರತನಾಟ್ಯದ ಹಾಕಿದ್ದೆ, ಹೇಗಿತ್ತು ಅದು? ಒಳ್ಳೇದಿತ್ತಾ? ಮತ್ತೆ ನೀವು ಹೇಳಿದ್ರಲ್ಲ, ನಿಮ್ಮ ಫ್ಯಾಮಿಲಿಯಲ್ಲಿ 11, 12 ಮಂದಿ ಇದ್ದೀರಿ, ಅವರ ಹತ್ರ ಎಲ್ಲ ಸಬ್ಸ್ಕ್ರೈಬ್ ಮಾಡಿಸ್ತೀನಿ ಅಂತ. ಅದು ಮಾಡಲಿಲ್ವಾ ನೀವು? ಈರು ನೀರು ಪರ್ದು ಪರ್ದು ದುಬೈದ ನೀರು ಪೂರ ಖಾಲಿ ಮಲ್ಪೋರ ಬಂದು ಇಜ್ಜಿ. ಅವು ಚುಚೂರು ಪರ್ಪಿನಿ ಪನ್ನ ಪಾತೆರೊಂದು ಇಪ್ಪತ್ತಾ ಐಕ್ ನಮ್ಮ ಥ್ರೋಟ್ ಗುಂದು ಬಲ್ಲಿನ. ಹೆಲ್ಪಿಂಗ್ ಹ್ಯಾಂಡ್ಸ್ ಬಲ ಗೊತ್ತಿರೋ. ಧೂಮ್ ನಲಿಕ ಧೂಮ್ ನಾಯ್ಕ ಎಲ್ಲಿದ್ದೀರಿ? ಧೂಮ ನಾಯ್ಕ ಎಲ್ಲಿದ್ದೀರಿ? ಒಳಗೆ ರಕ್ಷಣ್ ಗುಲಾಲ್, ಧೂಮ್ ರಾಜ್ ಬನದುಲ್ಲೇರು. ಪ್ರಿಯಾಂಕಾ ಪ್ರಿಯಾಂಕಾ, ನಾಲ್ಕು ಮೆಂಬರ್ ಆಗಿದ್ದಾರೆ. ಹೌದಾ? Okay okay, thank you, ಆಯಿತಾ? ಸಪೋರ್ಟ್ ಮಾಡ್ತಾ ಇರಿ ಆಗ್ನಿ, ನಿಮಗೆ ದೇವರು ಒಳ್ಳೇದು ಮಾಡ್ತಾರೆ. ನಮ್ಮಿಂದ ನಿಮಗೆ ಏನು ಸಪೋರ್ಟ್ ಸಿಗೋದಿದ್ರು ದೇವರು ನಿಮಗೆ ಸಪೋರ್ಟ್ ಕೊಡ್ತಾ ಇದ್ದಾರೆ ಆ ಸೈಡಿಂದ, ಆಯಿತಾ? ಬೇಸರ ಮಾಡಬೇಡಿ. ಬನ್ನಿ ಬನ್ನಿ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ, ಪ್ಲೀಸ್ ಬಂದು ಸಪೋರ್ಟ್ ಮಾಡಿ. ಅರೆ ನಾನು ಎಕಡೆ ಲೈವ್ಡ್ ಮಂಗೆ ಮಲ್ದಿನಿ ಚಿಕ್ಕ ಏರೇನು ಮಂದರಕ್ಕನ ರಾಜಿ. Just for fun ಅವಿ ನನ್ನ ಬೇಜಾರು ಮಲ್ಪೊಡ್ಚಿ. ಇಜ್ಜಿ ಇಜ್ಜಪ್ಪ, ಎಂಚ ಮುರಾಣಿ ಇಂಚ ಪನ್ಪೇರು. ಯಾರು ಎಕಡೆ ದುರ್ಗಕ್ಕ ಬತ್ತಿತ್ತ ಯಾರು ಮನ್ಪಿ ನೀರು ಗಡಿ ಗಡಿ ನೀರು ಬರೋದು ಇಪ್ಪಲಿ. ನೀರು ಬರ್ಪಿನ ತುಯರ್ ಬರ್ಪೇರು ಜನಕುಲು. ನಮಕ್ ದಾಲ ಅಂಚದಲಚಿ. ಹೆಲ್ಪಿಂಗ್ ಹ್ಯಾಂಡ್ಸ್ ದಾಕ್ಲೇನು? ಓ ಅಂದೆ. Okay okay okay. Helping hands vlogs ಏನನ್ನು ದಾಯ ಪಿನ್ನ ದೆತ್ತೀನಿ, ಅವು ಮೋಲ್ ಬತ್ತಲ್ಲ ಎನ್ನ. ಓಕೆ, ಅಲ್ಲಿ ಜೆತ್ತಲ್ಲ ಅಂದ್. ಓಕೆ, ನಿನ್ನನ್ನು ಪಿನ್ ಮನ್ಪೆ ಬೊಕ್ಕ ಒಂಜಿ ನಿಗುಲು ಪಿನ್ ಮಂತಿ ఒక ಲೈವ್ಡ್ ಉಪ್ಪೊಡು. ಲೈವ್ಡ್ ಇಜ್ಜಿಂದನೆ ಪಿನ್ ಇಜ್ಜಪ್ಪ, ಅವು ವೇಸ್ಟ್ ಆಪುಲಕ. ನಿಕುಲು ಲೈವ್ ಇತ್ತದ ಕೇನೊಂದು ಪೋಡು ಜನಕ್ಲೆಡ, ನಮ್ಮನ್ನು ಸಪೋರ್ಟ್ ಮಾಡಿ, ನಮಗೆ ಸಪೋರ್ಟ್ ಮಾಡಿ. ಅಮ್ಮ ನಮ್ಮ ಮನೆಯಲ್ಲಿ ಇದ್ದೀನಿ, ಊರಿಗೆ ಹೋಗೋದು ಮದೀನಿ, ಸುರು ಹುಷಾರಿಲ್ಲ. ಹೌದಾ? Okay okay. ಬ್ಯಾಡ್ ಡ್ಯಾಡ್ ಯಾನ್ ಗ್ಯಾರಂಟಿ ದೇವರಿಂದ ಸಪೋರ್ಟು ಆಗುತ್ತೆ ಅಂತ ನವೀನ್. ಏನು ಗ್ಯಾರಂಟಿ ದೇವರಿಂದ ಸಪೋರ್ಟ್ ಸಿಗುತ್ತೆ ಅಂತ ನವೀನ್ ಕೇಳಿದ್ರೆ, ಖಂಡಿತ ಸಿಗ್ತದೆ. ನಾವೊಂದು ನಂಬಿಕೆಯನ್ನು ಇಡಬೇಕಷ್ಟೇ. ನಂಬಿಕೆಯನ್ನಿಟ್ಟರೆ ದೇವರು ನಮಗೆ ಖಂಡಿತ ಒಳ್ಳೇದು ಮಾಡ್ತಾರೆ. ಧೂಮ್ ನಾಯಕ್ ಪುದರ್ ದೀದ್ ಪಂತೀನಿ ಪೋತೀನಿ ಅಂದ. Okay okay. Helping hands ಪೊಕ್ಕಡೆ ಉಪ್ಪಾಡು ಬಣ್ಣದಲ್ಲಿ. ಹೆಲ್ಪಿಂಗ್ ಹ್ಯಾಂಡ್ಸ್ ಇಜ್ಜಿ ಹಾಲು ಪೋ ಹಾಲು ಜೆತ್ತಲ್ಲ ಅಂತ. ಯಾನ್ ಮಾತ ಕಡೆ ಪೋದು ನಟ್ಟೊಂದು ನಟ್ಟೊಡ್ಚಪ್ಪ ದಾಯಗ ನಟ್ಟುಂದ ವಿಷಯ ಗೊತ್ತುಂಡ. ಮಾತ ಲೈವ್ ಪೋಪರತ ಅವಳು ಬ್ಲೂ ಕೊಡ್ದು ಪೇರತ ಅಕ್ಲೆಗ್ ಡೈರೆಕ್ಟ್ ಅಕ್ಲನ ಚಾನೆಲ್ ಪೋಲೆ, ವಿಡಿಯೋ ತೂಲೆ, ಲೈಕ್ ಕೊರ್ಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಒಕ್ಕ ಮೆಸೇಜ್ ಪಾಡ್ಲೆ. ದಾದಂಡಲ ಒಂಜಿ ಬೇತೆ ಬರೆದು ಪಾಡ್ಲೆ, ರಿಟರ್ನ್ ಅಂಚ ಬರೆಯచ్చు. ಅವು ಕೆಲವು ಪನ್ಪೇರು ಯೂಟ್ಯೂಬ್ ದಾಕ್ಲ ಅವು ಏನು ಪೂರ ಅರ್ಥ ಅಂಡರ್ಸ್ಟ್ಯಾಂಡ್ ಮನ್ಪುವೆರ್ ಅಂದ್. ಸೊ ದಾದಂಡಲ ಗಿಫ್ಟ್ ಡನ್ ಅಂಚ ಪೂರ ಮನ್ಪುಲೆ, ಅಪ ಅಕ್ಲೆ ಗೊತ್ತಾಪುಂಡು. ಹೆಲ್ಪಿಂಗ್ ಹ್ಯಾಂಡ್ಸ್ ಏನು ಮಾತಾ ಕಡೆ ಪೋದು. ಓಕೆ ಪ್ರಿಯಾಂಕಾ, ಪ್ರಿಯಾಂಕಾ ಹೌದು. ಇಂದು ಇಂದ ಒಂಜಿ ಉಂಡತ, ಈ ಲೈವ್ಗೆ ಪೋಂಡ ದಿನೊಟ್ಟು 25 ಸಬ್ಸ್ಕ್ರೈಬರ್ ಆಪುಂಡು. ಯಾನ್ ಒಂಜಿ ದಿನ 25 ಸಬ್ಸ್ಕ್ರೈಬರ್ ಬಂತದೆ. ಎಂಕ್ಲೆ ದುಂಬು ಪೂರ ಲೈವ್ದ ವಿಷಯ ಗೊತ್ತು ಜನದ. ಲೈವ್ ಇಂಚೋ ಇಂಚೋಗೂ ಶುರುವಾಯಿನತ ನಮ್ಮ ಏಪ್ರಿಲ್ ಮೇರ್ದ ಬೊಕ್ಕ ಜನಕ್ಕೂ ಜಾಸ್ತಿ ಲೈವ್ ಮನ್ಪೆರೆ ಶುರು ಮಂತೀನಿ. ಐದು ಬೊಕ್ಕನೇ ಶುರುವಾಯ್ನಿ. ಅಂಚ ಬೇಗ ಆಪುಂಡು ಸಬ್ಸ್ಕ್ರೈಬರ್ ದಾಲ ಮಂಡೆ ಚೇಜಿ ಸಬ್ಸ್ಕ್ರೈಬರ್ ಆವೊಂದು ಪೋಪುಂಡು. ವಾಚ್ ಅವರ ಟ್ರೈ ಮನ್ಪ್ಲೆ. ಸಬ್ಸ್ಕ್ರೈಬರ್ ಆಯ್ಜಿನ ಎರಡನ್ನ ಪಂಡದನ್ನ ಮನ್ಪೋಳಿ ನಾಲ್ಕು ಜನಟ. So live continue daily ಮಂತೊಂದು ಉಪ್ಪುಲ watch hour ಬೇಗ ಆಪುಂಡು. ಒಂಜಿ ದಿನ ಮಿಸ್ ಮನ್ಪೊಚ್ಚಿ. ಒಂಜಿ ಟೈಮಿಂಗ್, ಒಂಜೇ ಟೈಮಿಂಗ್ ದಿಲ್ಲ ಇದಿನ, ಒಂಜಿ ರಡ್ಡ್ ಟೈಮಿಂಗ್, ಕಾಂಡೆ ಬಯ್ಯಾಡು. ಆ ಟೈಮ್ ಡೈಲಿ ಬಲ. ಅಪಗ ಜನಗಳು ಕಾತೊಂದು ಉಪ್ಪುವೆರ್, ಆ ಟೈಮ್ ಬರ್ಪೇರು ಅಂಚ. ಅಕುಲು ಫ್ರೀ ಇಪ್ಪುನ ಅಕುಲು ಪೂರ. ಸೊ ಮಿಸ್ ಮನ್ಪೆರಲ್ಲಿ ಟೈಮಿಂಗ್. ಬರಾರ ಒಂಜಿ ದಿನ ಇತ್ತೆ ಬತ್ತನ, ಬೊಕ್ಕರ ಬೊಕ್ಕ ಅಂಚ ಬರ ಬತ್ತನ, ಜನಕುಲು ಕನ್ಫ್ಯೂಸ್ ಆಪೇರು. ಬೊಕ್ಕ ಟೈಮ್ ಇತ್ತನ ಬರೋಳಿ ಅಂಡ ಒಂಜಿ ಫಿಕ್ಸ್ ಜನ ದಿಕ್ಕುವೆರ್ ಆತೆ. ನಿಕ್ಲೆ ಪೂರ ಫ್ರೀ ಉಳ್ಳಾರತ ಪಗ್ಗೆಲ್ಡಿ ಪೂರ ಮನ್ಪೊಲಿ. ಏಪಲ ಅಡಿಗೆ ಪೂರ ಅದು ಬಾಲೆ ಜೆತ್ತಲ್ಡ 2 ಗಂಟೆ ಲೈವ್ ಮನ್ಪು ಕಾಂಡೆ. ಅಪಗ ಜನ ಒಪ್ಪುವೆರು. ಇಂಕ ಒಂಜಿ ಟೈಮ್ ಕಷ್ಟ, ಬಾಲೆ ಉಳ್ಳಾಲ ಅಂತ ಅಲ್ಲಿ ಜೆಪ್ಪು ಜಲ ಪಗೆಲ್ಡು ಅಪಗ ಮನ್ಪೊಡು. ನಮ್ಮೊಳಗಿನ ದೇವರು ನಮ್ಮ ಹಾರ್ಡ್ ವರ್ಕ್ ಆದ ಭಕ್ತಿಯಿಂದ ಮಾಡಿದರೆ ಯಶಸ್ಸು ಸಿಗುತ್ತದೆ. ಹೌದೌದು. ಅಬೌ ಸುಶಾಂತ್ ಓಪಿ ಬರ್ತೀರಿ. ನಮಸ್ತೆ ಅಣ್ಣಯ್ಯ, welcome to live bro. Like ಕೊಟ್ಟು ಸಪೋರ್ಟ್ చెయ్య. Thank you so much, thank you so much for supporting from Canada. Above Sushant, please subscribe that pinned ID also. Please, please support her also. Thank you so much. ಬಾಲೆದು ಜೆಪ್ಪುನ timing change change ಇಪ್ಪುಂಡು ಅಂದ. ಅವು ಶುರು ಅಲೆಗೆ practice ಮನ್ಪೊಲಿ ನಿಕುಲು, ಒಂಜೇ ಟೈಮ್ ಜೆಪ್ಪೊಡು. ಅಯ್ಯೋ ದೇವ್ರೆ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ನನ್ನ ಮಲ್ಲ ಪಲತ ನನ್ನ ಒಂಜಿ ವರ್ಷ ಬಕ್ಕಾಲೆ ಗೊತ್ತಾಪುಂಡು. ಈ ಗೊಬ್ಬು ಗೊಬ್ಬು ಅಲ್ಲ, ಸೈಡ್ ಒಂಜಿ ಎಡ್ಡೆ ಗೊಬ್ಬುನ ಕೊಡ್ದು ನಾನು. ಪ್ಲೀಸ್ ಸಪೋರ್ಟ್ ಪನ್ನೊಂದುಲ್ಲೆರ್. ಹೌದು, ಸಪೋರ್ಟ್ ಮನ್ಪುವೆರಾ? ಬನ್ನಿ ಬನ್ನಿ ಜನರೇ. ಹೆಲ್ಪಿಂಗ್ ವಾಸ್ ಅಯ್ಯೋ ದೇವ ಪನ್ನೊಂದುಲ್ಲೆರ್. Bad dad helping hands, please help me ಪನ್ನೊಂದುಲ್ಲೆರ್. ಅಲ್ಲ, ಅರೆ ಹೆಲ್ಪ್ ಮನ್ಪೊಡು. ಯಾವ helping hands help ಮನ್ಪ್ಲೆ ಅಂದ್ ಅಂದ್ ಪನ್ನೊಂದುಲ್ಲೆರ್. ಪ್ರಿಯಾಂಕಾ, ಪ್ರಿಯಾಂಕಾ ರಕ್ಷಣ್ ಬೇಗ ಮಲ್ಕೋ ಬಿಡಿ ಪನ್ನೊಂದುಲ್ಲೆರ್. ಬೇಡ ಬೇಡ, ಅವ ಈಗ ಮಲಗಿದ್ರೆ ನಮಗೆ ಯಾರಿಲ್ಲ ಮತ್ತೆ ಸಬ್ ಮೆಸೇಜ್ ಹಾಕ್ಲಿಕ್ಕೆ. ನಾರಾಯಣ್ ಬಾವ ಸಹ ಮಲಗಿದ್ರ ಅಂತ ಕಾಣ್ತದೆ. ಸಂಪತ್ತನ್ನ ಬರೋದನಗೆ ಇರಲಿ ಅವರು. ಒಂದು ವರ್ಷ ಆನಗ ಇತ್ತಿನ ವಾಚ ಅವರು ಪೋಪುಂಡು. ಆಹಾ, ಅಂಚಜ್ಜಿ ಅವು ಎಂಚ ಗೊತ್ತುಂಡ? ವಾಚವರ್ದ ಒಂಜಿ ವಿಂಡೋಸ್ ಉಂಡತ. ಇತ್ತೆ ಎಲ್ಲೆನಗೋಲ ವಾಚ್ ಅವರ್ ಕಮ್ಮಿ ಆಪುಂಡು. ಅವು ಫಸ್ಟ್ದ ದಿನ ಏತ ಆದಿತ್ತು ನಾವು ಕಮ್ಮಿ ಆಪುಂಡು ಅಂಚ. ಎನ್ನವರನೇ ಫಸ್ಟ್ದ ದಿನ ಜಾಸ್ತಿ ಇತ್ತು, ನಾನು ಕಮ್ಮಿ 1420 ದನ ಪೋದಿತ್ತುಂಡತ ಫಸ್ಟ್ದ. ಸೊ ಕಮ್ಮಿ ಆರ ಚಾನ್ಸ್ ಉಂಟು. ನವೀನ್ ದಾದೆ ಕಜಿಪುಗೆ ಏನಂದ್ರೆ ಎಂಕ್ ಒಂದು ನಮ್ಮ ದಾಲ್ ಫ್ರೈಲ ರೊಟ್ಟಿಲ, ದಾಲ್ ಸಾರು ರೊಟ್ಟಿ, ದಾಲ್ ಫ್ರೈ ಆಯ್ತು, ದಾಲ್ ಸಾರು. ಕಿಚ್ಚ ಬಂದಿರು. Hi Kichcha, welcome to live. ಹೇಗಿದ್ದೀರಾ? ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಪ್ರಿಯಾಂಕರ್ ಅವರು ನಾನು ಮಲ್ಕೋತೀನಿ ಆಮೇಲೆ. Okay okay, no problem. Okay ರಕ್ಷಣಗಳಲ್ಲ. ಒಂದು ವರ್ಷ ನನಗ ಎತ್ತಿನ ವಾಚ್ ಅವರು ಪೋಪುಂಡು ಅಂದಂದ. ಅವು ಮೈನಸ್ ಒಂದು ಪೋಪು ಪಂಡ ಲೆಸ್ ಒಂದು ಪೋಪುಂಡು. ಒಂಜೊಂಜಿ ದಿನತ ಒಂಜಿ ವಿಂಡೋ ಉಪ್ಪುಂಡು, 375 ದಿನತ ಒಂಜಿ ಮೈನಸ್ ಅನಗ ಒಂಜಿ ಬರ್ಪುಂಡು ಅಂಚ. Helping hands vlogs ಒಂಜಿ ವರ್ಷ ಆಯ್ ಬೊಕ್ಕ ಪೋಪಿನ ಅತೆ. ಆಹಾ, ಒಂಜಿ ವರ್ಷ ಆಯ್ಲಿಕ್ಕ ಪೋಪಿನತ್ತವು. ಒಂಜಿ ವರ್ಷ ಎಂಚ ಗೊತ್ತುನ? ಒಂಜಿ ವರ್ಷದ ಒಂಜಿ ವಿಂಡೋ. ಇತ್ತೆ ಈ ಏಪ ಸ್ಟಾರ್ಟ್ ಮಂತ ನಿನ್ನ ಮುರಣಿ ಏಪ? ಆಗಸ್ಟ್ ಅಷ್ಟಮಿ ದಾನಿ ಮಂತಿನದ. ಅಷ್ಟಮಿರ್ದು, ಅಷ್ಟಮಿದ ಡೇಟ್ ಹಿಡ್ದು ಕೂಡ ಅವೇ ಒಂಜಿ ಡೇಟ್ಗೆ ನಿನ್ನ ಒಂಜಿ ವರ್ಷ ಆಪುಂಡು. ಆ ವರ್ಷಡು ನಿನ್ನ ಆಯ್ತ ಉಲಾಯಿ 4000 ಆಣಂದನ ಓಕೆ. ಆಯ್ಜಿಂದ ಎಂಜಿನ ಆಪುಂಡು ಗೊತ್ತುಂಡಾ? ಅಷ್ಟಮಿ ದಾನಿದ ಒಂಜಿ ದಿನ ಮೈನಸ್ ಆಪುಂಡು. ಬೊಕ್ಕ ಅವ್ಲು ಒಂಜಿ ದಿನ ಹೆಚ್ಚಾಪುಂಡು ಮನದಾನಿದ. ಬೊಕ್ಕ ಕುಡೊಂಜಿ ದಿನಕ್ಕೆ ಮನಗ ಅಷ್ಟಮಿದ ಮನದಾನಿದಾಗ ಮೈನಸ್ ಆಪುಂಡು, ಅವ್ಲು ಒಂಜಿ ದಿನ ಹೆಚ್ಚಾಪುಂಡು ಅಂಚ. ಪ್ರಿಯಾಂಕಾ ಪ್ರಿಯಾಂಕಾ, ಜ್ಞಾನಪೀಠ ಪ್ರಶಸ್ತಿ ಪಡೆದ ಮಹಿಳಾ ಕವಯತ್ರಿ ಯಾರು? ಜ್ಞಾನಪೀಠ ಪ್ರಶಸ್ತಿ ಪಡೆದ ಮಹಿಳಾ ಕವಯತ್ರಿ ಯಾರು? ಇಜ್ಜಿ ವರ್ಷ ಆಯ್ಬೇಕು ಪೋಪಿನಿ ಅದು ಗೊತ್ತಿಲ್ಲ. ಇವತ್ತು ಕಿಚ್ಚ ಸುದೀಪ್ ನಮ್ಮ ಬಾಸ್ ಹುಟ್ಟಹಬ್ಬ, ಹೌದಾ? Okay okay, thank you so much. So ನಮ್ಮ ಚಾನೆಲ್ ಹುಟ್ಟುಹಬ್ಬ ಮತ್ತು ಕಿಚ್ಚ ಸರ್ದು ಹುಟ್ಟುಹಬ್ಬ ಒಂದೇ ದಿವಸವಾ? Okay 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 okay, understand ಮಾಡಿರಾ, correct. Priyanka Priyanka, ರಕ್ಷೆನ answer ಮಾಡಿ ಪಣದಿಲ್ಲೇರು. ಹಾಯ್ ದಾದಾ, ವೈಮನಸ್ಸಿರ್ನ ಪಂಡೇರು, ವೈಮನಸ್ಸ ಮೈಮನಸ್ಸು. ಹಾಯ್ ದಾದಾ, ಮೈನಸ್ ಇರ್ನ. ಓ ಸಂಪದನೆ ಬರ್ತೀರಿ ಬರ್ತೀರಿ. Okay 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 okay. Kichcha Sudeep Kannada song ಒಂದು ಹಾಡಿ. ಕಿಚ್ಚ ಸುದೀಪದ್ದು ಯಾವುದು ಹಾಡುಂಟು ನನಗೆ ಗೊತ್ತಿಲ್ಲ ಅವರದ್ದೆಲ್ಲ ಸಾಂಗ್. ನಾನೆಲ್ಲ ಓಲ್ಡ್ ಸಾಂಗ್ ಮಾತ್ರ ಹಾಡೋದು. ಸಂಪತ್ತನ್ನ ಹಾಯ್ ಪಣಂದಿಲ್ಲಿರಿ. ಪ್ರಿಯಾಂಕಾ ಪ್ರಿಯಾಂಕಾ ಸಂಪು ಹಾಯ್ ಪಣಂದಿಲ್ಲಿರಿ. ರಕ್ಷಣ್ ಕುಲಾಲ್ ಪ್ರಿಯಾಂಕಾ ಅವರು ಅಲ್ವಾ? ಹೌದು. ಸಂಪದನ್ನ ಬತ್ತರತೆ, thank you. ಯಾನು ಬನ್ನಾಗ ಸಿಯೋ ಬನ್ನ ಲಕ್ಕದು ಉಂತೋಡಿ ಇರು. ಓಕೆ, welcome ಸಂಪದನ್ನ, ಬನ್ನಿ. ಪ್ರಿಯಾಂಕಾ ಎಪ್ಪೋ ನನ್ನ ಪ್ರಶಸ್ತಿ ಬೋಲ್ಗೆ ಆ್ಯಂಡ್ ಗ್ಲಾಸ್ ಪಣುಲ್ಲೇರೆ. ಪ್ರಕಾಶ್ ಬತ್ತೀರ, hi Prakash, hi bro, welcome to live. Where are you from bro? Mangalore, Kannada, Maharashtra, Tamil Nadu, Kerala? Prakash bhai ಕಿದರ್ ಸೇ ಹೇ? ಪ್ರಕಾಶನ್ನ ಒಲ್ಪರ್ದೀರು. ಪ್ರಕಾಶ್ ಬ್ರೋ, ಎಲ್ಲಿಂದ ನೀವು? ಫಸ್ಟ್ ಟೈಮ್ ಬಂದಿದ್ದೀರಾ ಲೈವ್ಗೆ? Welcome to live. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಹಾಗೆಯೇ ನಮ್ಮ ಚಾನಲ್ಗೆ ಹೋಗಿ ಸಬ್ಸ್ಕ್ರೈಬ್ ಮಾಡಿ. ಸಂಪತ್ತನ್ನ ಪ್ರಿಯ ಬಣ್ಣದಲ್ಲಿರು, ಮ್ಯಾಂಗ್ಳೂರು ಕಾರ್ಕಳ ಬಣ್ಣದಲ್ಲಿರು. Okay, thank you sir, thank you, thank you so much Prakash bhai. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ, ಅಂಚೆನೆ ಎನ್ನ ಚಾನೆಲ್ಗೆ ಪೋದು ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಬೊಕ್ಕ ವೀಡಿಯೋಸ್ ಪೂರ ತೂದು ಸಪೋರ್ಟ್ ಮನ್ಪ್ಲೆ ಎಂಕ್ಲೆಗ್. ಒಂಜಿ ಕಾಮೆಂಟ್ಲ ಪಾಡ್ಲೆ, ಒಂಜಿ ವೀಡಿಯೋ ತೂಯ ಪಂಡದವೆ ಅಪ್ಪ ಎಂಕ್ಲೆ ಗೊತ್ತಾಪಣ ಈ ಲೈವ್ ಬರ್ತದೆ, ಎಂಕ್ಲೆ ಸಪೋರ್ಟ್ ಮಾಡ್ತಾರೆ ಅಂತ. ಒಂದು ಸಾಂಗ್ ಹಾಡು ಅಣ್ಣ ಕಿಚ್ಚ ಸುದೀಪ್ ಪ್ಲೀಸ್, ಯೂಟ್ಯೂಬಲ್ಲಿ ಬರುತ್ತೆ ನೋಡು ಅಣ್ಣ, ಪ್ಲೀಸ್ ಹಾಡು. ನನಗೆ ಅವರ ಸಾಂಗೇ ಗೊತ್ತಿಲ್ಲ ಸರ್. ಹಾಡಲಿಕ್ಕೆ ಒಂದು ರಾಗ ಅಂತ ಗೊತ್ತಬೇಕಲ್ಲ ನಮಗೆ, ಇದು ಅದಕ್ಕೋಸ್ಕರ ನಾನು ನೋಡ್ತೀನಿ. Kichcha Sudeep song in Kannada lyrics. ಲಾಲಿ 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 ಶ್ರೀಚಕ್ರಧಾರಿಗೆ ಲಾಲಿ ಲಾಲಿ. ಅವರ ಸಾಂಗ್ ಗೊತ್ತಿಲ್ಲ ಸರ್ ನನಗೆ ಸತ್ಯ. ನವೀನ್ ಹಮ್ ಹೈ ಭಾರತ್ ಸೆ, ಮೈ ಹೂಂ ಭಾರತೀಯ. ಸಂಪತ್ ಪ್ರಿಯಾಂಕಾ ಚೊಂಬು ಕೊಡಿ ಬಣ್ಣದಲ್ಲೇರೆ. ಅಪ್ಪು ಸಂಪು ನಿಮ್ಮನ್ನು ತುಂಬ ಮಿಸ್ ಮಾಡಿಕೊಂಡೆ. ಕಿಚ್ಚ ಲೈಕ್ ಸರ್ಪ್ರೈಸ್ ಮಾಡಿದ್ದೀನಿ ನನ್ನ, ಹೌದಾ? Thank you. Subscribe okay okay, thank you so much. ನಾವು ಅವರಿಗೆ ವಿಶ್ ಮಾಡುವ, ಸೀದಾ ಬರ್ತ್ಡೇ ವಿಶ್ ಮಾಡುವ, ಆಯಿತಾ? ಸತ್ಯ ಇವತ್ತು ಬರ್ತ್ಡೇ ಅವರು. ನಾನು ಮೊದಲು ನೋಡ್ತೇನೆ ಮಾರೆ, ಯಾರು ನೋಡಿ ಮತ್ತೆ ಇಲ್ಲ ಬೈಬಿಟ್ರೆ ತುಂಬ. ಇವತ್ತಲ್ಲ ಸರ್, ನಾಳೆ ಬರ್ತ್ಡೇ ಅವ್ರದ್ದು, ಆಯಿತಾ? ನಾಳೆ ಬರ್ತ್ಡೇ, ನಾಳೆ ಆಡುವ, ಆಯಿತಾ? ಲೈಕ್ ಯಾನು ಮಲ್ದೆ ಬಂಡಿರು ಅಂದೆ. Okay, thank you so much bro. Bad dad Naveen ಸವಿ ಸವಿ ನೆನಪು ಹಾಡು ಹಾಡಿ ಕಿಚ್ಚ ಸುದೀಪು. ಸವಿ ಸವಿ ನೆನಪು ಸಾವಿರ ನೆನಪು ಎದೆಯ ತುಂಬು ಸವಿ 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 ನೆನಪು. Song lyrics Kannada. ಜೋಜೋ ಲಾಲಿ, ಜೋಜೋ ಲಾಲಿ ಗೊತ್ತು ಜಿ. ಪ್ರಿಯಾಂಕಾ ನಾನು ಬೇರೆ ಮನೆಗೆ ಹೋಗಿದ್ದೆ, ನೀವು ನನ್ನ ಫ್ರೆಂಡ್, ಹೌದಾ? ಓಕೆ ಓಕೆ. ಪ್ರಕಾಶ್ ಈರ್ ಪಲ್ನೆ ಬ್ರೋ ಸಾಂಗ್ ಮಾಡೋದಲ್ಲಿ. Okay okay okay. Swathi Muthu movie, ಹೌದಾ? ಬ್ಯಾಡ್ ಬ್ಯಾಡ್ ಅಡ್ ಪ್ರಕಾಶ್ ಈರ್ ಪಲ್ನೆ song. Okay okay. Prakash ಈರ್ ಪಲ್ನೆ ಸಾಂಗ್, ಈ ಪಲ್ನೆ ಸಾಂಗ್ ಮಾಡೋದಲ್ಲಿ. ಪ್ರಿಯಾಂಕಾ I D ಕೆಲಸ ಮಾಡಿ ಓಡೋದು. ಓಕೆ ಓಕೆ. ಸುದೀಪ್ನ ಎಲ್ಲೇ ಬರ್ತೆ ಅತ್ತೆ ಇನಿ ಅಂದಂದು ಎಲ್ಲೇ ಬರ್ತೀರಿ, ಎಲ್ಲೇ ಬದ್ದೆ ಅನ್ಕರೆ ಯಾವಿ. ಮುದ್ದುಶ್ರೀ ಬತ್ತಿರು ಬತ್ತಿರು ಸಂಪು ಕನ್ನಡ ಚಿನಿ ಅಭಿಮಾನಿ ಹೌದು. ಓ ಗೊತ್ತುಜ್ಜೆ ಇಂಕ್ ಓ ಬಾರಿ ಬಂಗಂಡು ಈ ಕನ್ನಡ ಪದ್ಯ ಹೊಸ ಹೊಸದು ಪೂರ ಹಿಂಗೆ ಗೊತ್ತುಜ್ಜೆ. ನೀರು ಹುಯ್ ಹುಯ್ ಬತ್ತೀರಿ ಮಾರೆ, ಹುಯ್ ಹುಯ್ naughty man. Okay, hi, welcome to my live. ಹುಯ್ ಹುಯ್, who are you bro? 34 like, thank you so much. ಮುದ್ದುಗು hi ಪಲ್ನೆ ಮಾತೆಲ್ಲ welcome ಅಲ್ ಪ್ಲೇ ಮುದ್ದು ಸರ್. ಆರು ಬತ್ತದ ಪೋಯಿನಿ ಎತ್ತೆ ಬತ್ತಿತ್ತೇರು. ಹಾಂ, ಬತ್ತದ ಪೋಯಿನಾರು, ಹಾಯ್ ಪಂಡದ ಪೋಯಿನಾರು. ದಯವಿಟ್ಟು ಹಾಡು ಅನ್ನ ಸುದೀಪ್ ಸಾಂಗ್ ಕನ್ನಡ. ಅದು ನನಗೆ ಸಿಗ್ತಾ ಇಲ್ಲ ಸರ್. ನನಗೆ ಸುದೀಪ್ ಸಾಂಗ್ ಕನ್ನಡ ಅಲ್ಲ. ಪ್ರಿಯಾಂಕಾ ಸಿಸ್ ಪಣಂದುಲ್ಲೇರು from Shimla. Hi from Shimla. Okay, hi, how are you? What's your name? Lali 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 Lali. ಶ್ರೀಚಕ್ರಧಾರಿಗೆ ಶಿರಬಾಗಿ ಲಾಲಿ, ರಾಜೀವ ನೇತ್ರನಿಗೆ ರಮಣೀಯ ಲಾಲಿ. ಶ್ರೀಚಕ್ರಧಾರಿಗೆ ಶಿರಬಾಗಿ ಲಾಲಿ, ರಾಜೀವ ನೇತ್ರನಿಗೆ ರಮಣೀಯ ಲಾಲಿ. ಹಾಲ್ಗೆನ್ನೆ ಕೃಷ್ಣನಿಗೆ, ಹಾಲ್ಗೆನ್ನೆ ಕೃಷ್ಣನಿಗೆ ಹಾಲ್ಜೇನ ಲಾಲಿ, ಜಗವಾಲು ಸ್ವಾಮಿಗೆ ಪದಮಾಲೆ ಲಾಲಿ. ಶ್ರೀಚಕ್ರಧಾರಿಗೆ ಶಿರಬಾಗಿ ಲಾಲಿ, ರಾಜೀವ ನೇತ್ರನಿಗೆ ರಮಣೀಯ ಲಾಲಿ. ಲಾಲಿ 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 ಲಾಲಿ. ಅದು ನಾನು ಇನ್ನೊಮ್ಮೆ ಕಲಿತು ಒಳ್ಳೆ ಮಾಡಿ ಆಡ್ತೇನೆ ಆಯ್ತಾ. ಈಗ ನನಗೆ ಗೊತ್ತಿಲ್ಲ ಅದು ಅಷ್ಟು. ಸೊ ಜಸ್ಟ್ ನಾನು ಕರೋಕೆ ಹಾಕಿ ಹಾಡಿದ್ದು. ಅದು ಮೇಲೆ ಮ್ಯೂಸಿಕ್ ಎಲ್ಲ ಬರುವಾಗ ನಿಲ್ಲಿಸಬೇಕಾಗ್ತದೆ. ಸೊ ಒಂದೆರಡು ದಿವಸ ಕೊಡಿ, ನಾನು ಅದನ್ನು ಸ್ವಲ್ಪ ಹಾಡ್ತೇನೆ. ಮತ್ತು ನನಗೆ ಪ್ರಾಕ್ಟೀಸ್ ಆಗ್ತದೆ. ನಾನು ಆಡುವ, ನಾಳೆ ಬರ್ತ್ಡೇಗೆ ಆಡುವ ಆಯಿತಾ. ನೋ ಪ್ರಾಬ್ಲಮ್, ನಾಳೆ ಬರ್ತ್ಡೇಗೆ ಆಡುವ. ಮನ್ಪೀಶ್ ಕೂ ಬಂದರೆ, ಹಾಯ್ ಮನ್ಪೀಶ್ ಅನ್ನ, welcome to live. Super ಬಂದರೆ Prakash bro, thank you so much. शिमलादवरे, शिमला कैसे हैं आप? क्या नाम है आपका? Thank you so much, आप लाइव में आया है। हमारा लाइव के लिए एक लाइक दे दो। ऐसे हमारा चैनल में जाके सब्सक्राइब करके हमारा वीडियो सब देख के सपोर्ट करो। Thank you so much आपको. ಸುದೀಪ್ ಸರ್ ಸಖತ್ ಆಗಿದೆ ಸಾಂಗ್ಗಳು. ಹೌದೌದು, ಆದರೆ ನಮಗೆ ಗೊತ್ತಿಲ್ಲ ಅಷ್ಟು, ಅದಕ್ಕೋಸ್ಕರ ಪ್ರಾಬ್ಲಮ್. ಬೇಡ ಹಾಸ್ಯ ಸಣ್ಣ ಮನದಲ್ಲಿ ಸಂಪತ್ತು ಸೋಡದ ವಿಷಯ. ಸರಿ ತಕ್ಕ ಸೂಪರ್ ಅಣ್ಣ song, thank you ಬಂಡೇರು, thank you thank you. ಸಂಪತ್ತನ್ನೆ ಮುದ್ದು ಎಡ್ಡೆ ಸಿಂಗರ್ ಅಣ್ಣ ಪಾತೇರು ಪನ್ನೆ ಪನ್ಲೆ ಪಾತ್ಯ ಪನ್ಪೇರು. ಮಹೇಶ್ ಅಣ್ಣೆ ಬರ್ತೀರಾ? ಹಾಯ್ ಮಹೇಶ್ ಅಣ್ಣ, welcome to live. ಎಂಚ ಉಳ್ಳರು? Like ಕೊಡ್ದು support ಪನ್ಪುಲೆ, thank you so much. ಮುದ್ದು ಅವರೇ big hi. Bad dad tennis ಆಡು ಸಾನಿಯಾ ಇವಳೇನು ಕಮ್ಮಿಯ ಪಣಂದುಲ್ಲೇರು. ನಂಗೆ ನ್ಯಾಯ ಬೇಕು ಬೇಕು ನವೀನಣ್ಣ. ಮಹೇಶಣ್ಣ ಉಣ್ಣ ಅಂಡರೆ ಪಣಂದುಲ್ಲೆ, ಬ್ಯಾಡ್ ತಿಳ್ತೊಂದುಲ್ಲೇರೆ. ಮನ್ಪಿಶಣ್ಣ ಆಯಣ್ಣ ಸಂಪತಣ್ಣ. ಪುಷ್ಪಕ್ಕ ಪನೊಂದುಲ್ಲೆರ್. ಪ್ರಿಯಾಂಕಾ ನಿದ್ದೆ ಬರ್ತಿಲ್ವಾ ಕೇನೊಂದುಲ್ಲೆರ್. ಬನ್ನಿ ಬನ್ನಿ, ಎಲ್ಲರೂ ಬಂದು ಎಲ್ಲರೂ ಸಪೋರ್ಟ್ ಮಾಡಿ ನಮಗೆ. ಪುಷ್ಪರಾಜ್, ಪುಷ್ಪರಾಜ್, ಪುಷ್ಪರಾಜ್ ಪನೊಂದು, ಪುಷ್ಪರಾಜ್ ಹಾಯ್ ಪನೊಂದುಲ್ಲೆರಾ. ಬೊಕ್ಕ ಎಂಚೊಲ್ಲಾರ್ ಪೂರೆಲ್ಲ? ಬಲೆ ಬಲೆ ಬಲೆ. ನಮ್ಮ ಮೆರೆಗ್ ಮುದ್ದಕ್ಕಾಗ ಪದ್ಯ ಪನ್ಕನ ಒಂಜಿ. ಮಸ್ತ್ ದಿನ ಅಣ್ಣಾರೆ ಪದ್ಯವನಂದೆ. ಅಂದೆ ಅಣ್ಣ ಜೆಪ್ಪುಡ ವೇರು ಪನೊಂದು. ಅಂದೆ ಅಣ್ಣ ಜೆಪ್ಪುಡ ಜೆಪ್ಪುದು ವೇರು ಜೆಪ್ಪುಡ ವೇರು ಅಂದ್. ಅತ್ತೆ ಇರೆಗ್ ಅವು ಲಾಲಿನಲ್ ಬಂದು ಜೈತು ಲಕ್ಕ ಹೊಡೇರಿ. ಇರೆಗ್ ಒಂದು ತುಳು ಪದ್ಯ ಪನ್ಕನ. ಸೂಪರ್ ಪನೊಂದು. ಹಾಯ್ ಮುದ್ದು ಪನೊಂದು. ಲೆಮನ್ ಫಿಶ್ ಅನ್ನಿ ಹೊಸ ಸೀರೆ ಪಲ್ನೆ ಮುದ್ದು ಪನೊಂದು. ಬೋ ಹೊಸ ಸೀರೆ ಬೊಡ್ಚೆ, ಅವು ಅವು ಆತು ಮಜಾ ಆಪುಜಿ. ಅರ್ಧ ಬೆಲ್ಲಿ ಮುಡಿತು ಅವ. ಹಾಯ್ ಅಣ್ಣ ಪನೊಂದುಲ್ಲೆ. ರಮೇಶ್ ಅಣ್ಣಗ್ ಮುದ್ದು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಎರಗ ನಿದ್ರೆ ಬರ್ಪುಂಡ ಪಲ್ಲೆ. ಬೆಲ್ಲಿ ಮುಡಿದು ಪನ್ಕ ನಿದ್ರೆ ಪೋಪುಂಡು. ಇಜ್ಜಿನ ದಾನೆ ಪನ್ನೆ ಪನ್ಪಿನೆಟಿತ್ತೆ ಅನಿತ್ತೆ ಮುದ್ದಕ್ಕಾಗು. ಪಲ್ಲೆ ಅವೇ ಅವ್ವೆ ಪನೊಂದುಲ್ಲೆರ್. ದಾನೆ ಪನ್ನೆ ಅವಾ? ಓಕೆ, ಅರೆಗೆ ಇಷ್ಟ ಪದ್ಯ ಪನ್ಪೆ. ದಾನೆ ಪೊನ್ನೆ ನಿನ್ನ ಮನಸೆಂಕ್ ತೆರಿಯಂದೆ ಪೋವಾ, ಮನಸೆಂಕ್ ತೆರಿಯಂದೆ ಪೋವಾ. ಆಸೆ ದೀದ್ ಈ ಕಾಪುವ ಪಿಂಗಾರ ಪೂವ, ಕಾಪುವ ಪಿಂಗಾರ ಪೂವ. ಬೊಲ್ಪಾದ ಸೂರ್ಯೆ ಪಲಕೋಡು ಮೂಡ್ಯೆ, ಕೈದೈಕ್ಲೆ ಮೋಕೇಡು ಕೂಡಿಯೇ. ಸಿಂಗಾರಿ ಪೊನ್ನೆ ಮದಿಮಾಲು ಮನ್ನೆ ಎನ್ನುಡಲ ಸಿರಿದೇವಿ. ಚಿಲಿಪಿಲಿ ಪನ್ಪಿನ ಪಕ್ಕಿಲು ಪಾರುನ, ಚಿಲಿಪಿಲಿ ಪನ್ಪಿನ ಪಕ್ಕಿಲು ಪಾರುನ ಬದುಕುದ ಉಲ್ಲಾಸದಾನೆ. ದಾನೆ ಪೊನ್ನೆ ನಿನ್ನ ಮನಸೆಂಕ್ ತೆರಿಯಂದೆ ಪೋವಾ, ಮನಸೆಂಕ್ ತೆರಿಯಂದೆ ಪೋವಾ. ಮನಸ್ಸುಡೆ ಕಾತೆ ಮದ ಪಂದೆ ಸೋತೆ, ಇರೆಗುಣಕು ಮೆಚ್ಚಿದು ಪೋಯೆನೆ. ಈ ಪೊಲ್ಲು ನೆಂಪು ಜಿಂಜಿನ ಸಂಪು, ಈ ಸುಖತ ಇನಿಯಾದ ಕಾತೆನೆ. ಪರಪುನ ನೀರುದ ನಲೆಪುನ ಪೊಲ್ಲುಗು, ಪರಪುನ ನೀರುದ ನಲಿಪುನ ಪೊಲ್ಲುಗು ಮನಸೆನ್ನ ಮಲ್ಲುಂಡು ದಾನೆ. ದಾನೆ ಪೊನ್ನೆ ಇನ್ನ ಮನಸೆಂಕ್ ತೆರಿಯಂದೆ ಪೋವಾ, ಮನಸೆಂಕ್ ತೆರಿಯಂದೆ ಪೋವಾ. ಆಸೆ ದಿದು ಈ ಕಾಪುವ ಪಿಂಗಾರ ಪೂವ, ಕಾಪುವ ಪಿಂಗಾರ ಪೂವ. Thank you. ಮಕ್ಕಳ ಒಂದೊಂದು ಅಂದಾಪುಂಡು ಮಾರೆ, ಹಿಂಗೆ ಗೊತ್ತಿಜ್ಜಿ ದಾದಂದು. ದಾನೆ ಪನ್ನೆ ಮುದ್ದು ಪನೊಂದುಲ್ಲೆ. ಮುದ್ದಕ್ಕ ಒಂಜಿ ಪದ್ಯ ಡೆಡಿಕೇಟ್ ಆಡಾವೆ. ಮುದ್ದು ಆಜಿ ಫೀಟ್ ದಾಯ ಒಲಿತು ಪೋಪಿ ಸಾಂಗ್ ಕೇಂಡು ಪನೊಂದುಲ್ಲೆರ್. ಸಂಪತ್ತನ್ನ ತೂಲೆ ಇರೇನು ಪನೊಂದುಲ್ಲೆರ್. ಮನ್ಪಿಸ್ ಜಿಂಕ್ ಜಿಂಕ್ ಪನೊಂದುಲ್ಲೆರ್. ಲಾಲಾ ಲಾಲಾ ಪನೊಂದುಲ್ಲೆರ್. ಮುದ್ದುಗು ಒಂಜಿ ಕೊಂಬು ಬತ್ತಿನ ಪನೊಂದುಲ್ಲೆರ್. ವಯಸ್ಸನ್ನೆ ನಲ್ಪಿ ನಲ್ಪಿ ಪನೊಂದುಲ್ಲೆರ್. ನಲಿಪುನ ಪದ್ಯ ಬೇತೇನುಂಡು ಅವು. ನಲಿಪುನ ಬೋರ್ಡ್ ಬೊಕ್ಕ ಪನೋಡು ಬೇಗ ಬೊಕ್ಕ ಜಿಪ್ಪು ಜನಕುಲು ಅಲ್ಪ ಪೂರ ಶಬ್ದ ಆರ್ಪುಂಡು. ನಿದ್ರೆ ಬರ್ಪುನಕುಲೇ ನಿದ್ರೆ ಬುಡ್ಪಿನ ಪದ್ಯ ಎಲ್ಲ ಉಂಡು ನಮ್ಮಡ. ಭಾಗ್ಯಶ್ರೀ ತೆಲ್ತೊಂದುಲ್ಲೆರ್. ಏರ್ ಮಾತ ಉಲ್ಲರು? ಮೆಸೇಜ್ ತಾಟಿ ಬಟ್ಲೆ ಅವನಂದ್ರೆ ಯಾವುದು? ಚಪ್ಪಾಳೆ ಹೊಡೀರಿ ಎಲ್ಲರೂ, ಚಪ್ಪಾಳೆ ಹೊಡೀರಿ. ಬಂದವರಿಗೆ ಚಪ್ಪಾಳೆ ಹೊಡೆದು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಇದ್ದೀರಾ ಲೈವಲ್ಲಿ, ಎಲ್ಲರೂ ಬಂದು ಸಪೋರ್ಟ್ ಮಾಡಿ. ಸಂಪತನ್ನ ಚಂಡಿಗೋರಿದ ತುಳು ಸಾಂಗ್ ಬಡೋದು. ಮುದ್ದು ಪೆಟ್ಟೀರ್ನ ಮಂಡಿಗೆ ಪಾಡೋದು. ಚಂಡಿಗೋರಿದ ಹೂವಿಯೇ ನಮ್ಮ ಅವ್ವ. ಮತ್ತೆ ಎಂಜ ಪುದರ್ ಸಂಪತನ್ನೇ ಸ್ಕಿಪ್ಪ. ಆ ತಾಸೆದ ಪೆಟ್ಟು ಪಾಡ್ಲೆ. ಹಾಂ, ಓಕೆ. ತಾಸೆದ ಪೆಟ್ಟದ, ತಾಸೆದ ಪೆಟ್ಟದ ಊರು ನವಿಲೆ ಕೊಲು ನಲಿಪುನ ಕೊಲು ತುಲೆಯ. ಆಯ್ತಾ, ಲಿರಿಕ್ಸ್ ಇಜ್ಜಿ, ಖಾಲಿ ಪದ್ಯ ಅಪ್ಪುನು. ತಾಸೆದ ಬೆಟ್ಟದ ಲಿರಿಕ್ಸ್ ಇಜ್ಜಿ. ಮುದ್ದು ಎನ್ನ ಫೇವರೇಟ್ ಅವಡು ತಾಸುದ ಫೆಟ್. ಅವರು ಚೆಂಡೆದಕ್ಲ ಬೊಟ್ಟು ಅವಡು ಖುಷಿ ಆಪುಂಡು. ಚೆಂಡೆ ತಾಸುದಕ್ಲ ಬರಲಿ. ರೋಷನ್ ಬತ್ತೀರು. ಹಾಯ್ ರೋಷನ್ ಅಣ್ಣ, welcome to. Naveen bro, congratulation for 1 year ಇರ್ನ ಚಾನೆಲ್ಗೆ. ಈರು ಮಾತೆರ್ನಲ ಎಂಟರ್ಟೈನ್ಮೆಂಟ್ ಮಲ್ಪುನ ರೀತಿ ಮಸ್ತ್ ಖುಷಿ ಆಪುಂಡು. ಇರೆಗ್ ದೇವೆರ್ ಎಡ್ಡೆ ಮಲ್ಪಡು ಆ್ಯಂಡ್ ಏಪಲ ಖುಷಿ ಟುಪ್ಪುಲೆ. Thank you so much. ಈತ್ ಪಂಡಾಡ ಆಂಡ್ ಎಂಕ್ ಎನ್ನ ಇನ್ನಿತ ದಿನ ಆಂಡ್ ಅವೇ. Thank you so much ಇರೆಗ್. ಅಂಚೆನೆ ನಿಕಲ್ನ ಸಪೋರ್ಟ್ ಪೂರ ಇತ್ತಿನೆಡ್ದಾತ್ರ ಅವು ಚಾನ್ಸ್ ಅವೇ. ನಿಕುಲು ಪೂರ ಸಪೋರ್ಟ್ ಮಂತೊಂದುಲ್ಲಾರಂದು ಮಸ್ತ್ ಯಾನ್ ಐಕೆ ನಿಕ್ಲೆಗ್ ಮಾತೆರೆಗ್ಲ ಧನ್ಯವಾದ. ಇನಿ ಪನ್ರೆಂದು ಲೈವ್ ಒಂಜಿ ಮಾತೆರೆಗ್ಲ ಏತ್ ಜನ ಹಿಂಗೆ ಸಪೋರ್ಟ್ ಮಂತೊಂದುಲ್ಲಾರ ಲೈವ್ ಮಾತೆರೆಗ್ಲ ಧನ್ಯವಾದಗಳು. ಅಂಚೆನೆ ಸಪೋರ್ಟ್ ಮಂತೊಂದು ನನಗ್ಲ ಆಯ್ನಾತ್ ಎಡ್ಡೆ ಕಂಟೆಂಟ್ ಕೊರ್ರೆ ಟ್ರೈ ಮನ್ಪು ಎಂಕುಲು. ಬೊಕ್ಕ ಪಂಡ್ರೆ ಆಪುಜಿ ಅವು. ಒರ ಎಡ್ಡೆ ಬರ್ಪುಂಡು, ಎಡ್ಡೆ ಬರ್ಪುಜಿ, ದಾದ ಅನ್ಪೆಲ್ಲ ಆಪುಜಿ. ಅಂಡ ಟ್ರೈ ಮಂತೊಂದುಲ್ಲ ಎಂಕುಲು. ಎಡ್ಡೆ ಕಂಟೆಂಟ್ ಕೊರ್ರೆನೆ ಟ್ರೈ ಮಂತೊಂದುಲ್ಲ. ಸಪೋರ್ಟ್ ಮಂತೊಂದು ನಿಕುಲು. ನಿಕುಲು ಸಪೋರ್ಟ್ ಮಂತೊಂದು ಎಡ್ಡೆ ಆಪುಂಡು. Thank you so much ನಿಕ್ಲೆ. ಅಣ್ಣ ಪಣೊಂದುಲ್ಲೆರ್ ಮುದ್ದು ಜೆಪ್ಪೊರ್ಚಿ, ಪಾಯಸ ಉಂಡು ಸೇಮಿಗೆದ ಅಣ್ಣನ ಲೆಕ್ಕೊಡು. ಅನ್ನ ಇನ್ನು ಪಾಯಸ ಉಂಡು ಅವೇ. ಪಾಯಸ ಉಂಡು, ಪಾಯಸ ಉಂಡು, ಪಾಯಸ ಉಂಡು ಅಂಚ. ಮುದ್ದು ಬ್ಲಾಗ್ಸ್ ಭಾಗ್ಯಶ್ರೀ, ಓಕೆ. ಒಂಜಿ ಇಯರ್ಸ್ದ ಲೆಕ್ಕ ಮುದ್ದು ವೈಟಿಗೆ ವೈಟಿದ ಅಂದ್. ಒಂಜಿ ವರ್ಷದ, ಒಂಜಿ ವರ್ಷದ ಲೆಕ್ಕ. ಅನ್ನ ಒರಿಯೇ ಪಾಯಸ ತಿಂತೀರ ಎಂಕ್ ಎಕಾಡು ಒಣಗುಲ ಹೆಜ್ಜೆ. ಯಾನ್ ಪಾಯಸ ಇನ್ನಿತ್ತು ಕೋಡೆ ತಿಂತಿ ನಾವು. ಅವಳು ದೇವಸ್ಥಾನ ಕೋಡೆ ಗಣಪತಿ ಇತ್ತು ಅಂಚ ಅಡೆ ಪೋದಿತ್ತೆ. ಫುಲ್ಲು ಅವಳೈತೆ ಅಂಕುಲು ಕಾಣಿಲ್ಲ ಬಯ್ಯ ಮುಟ್ಟಲ್ಲ. ಅಂಚ ಅವಳು ಪಾಯಸ ಬರುತ್ತೆ ನಡ್ಸ ತಿಂತೇನೆ. ಪಾಯಸ ಕೇಂಡಿದ್ದು ಸೂಪರ್ ಆದಿತ್ತೇನೆ ಪಾಯಸ. ಅವು ಒಂದಿತ್ತ ಕಡಲೆ ಸಲ ಇದ ಚೀಪೆಲ್ಲ ಕಮ್ಮಿ ಆದಿತ್ತೇನೆ. ಓ ಅಂದ, ಕಾಂಗ್ರೆಟ್ಸ್ ಅನ್ನ ಪಣದಲ್ಲಿ. ಓ, thank you. ಈರು ತೂತಿದ್ದಾರ ಲೆಟರ್ ಎನ್ನ ಒಂದು ತೂಜಾರ ಅಡ್ರೆಸ್ ತೂಜಾರ. ಸಾರಿ, ಎಂಜಿನ ಮನ್ಪೆರಾಯ್ಕ್. Thank you bro. ಇರೆಗ್ಲ ಎನ್ನ ಮನಸ್ಸು ದಿಂಜಿನ ಸೊಲ್ಮೆಲು. Same to you sir, same to you. ಯಾನ್ ಅವೇನೇ ಪನೊಡು ನಿತ್ತೆ, ಅವು ಬತ್ತಿಜ ಅಂದ ಎಂಕ್. ಉಡಲ ದಿಂಜಿನ ಸೊಲ್ಮೆಲು ಇರೆಗ್ಲ, ಉಡಲ ದಿಂಜಿನ ಸೊಲ್ಮೆಲು. Thank you so much. ನಿಖಲ ಪುರ ಸಪೋರ್ಟ್, ಆಶೀರ್ವಾದ, ಸಪೋರ್ಟ್, ಆಶೀರ್ವಾದ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನೆಲ್ಗೆ ಹೋಗಿ ಒಂದು ಸಬ್ಸ್ಕ್ರೈಬ್ ಮಾಡಿ. ಅವರಿಗೆಲ್ಲ ಸಪೋರ್ಟ್ ಮಾಡ್ತಾ ಇರಿ. ಮುದ್ದುಗೊಂಜಿ ಇಲ್ಲೇ ಪಾಯಸ ಎನ್ನ ಮುದ್ದುಗೆ ಎಲ್ಲ ಕೋಪೆ ಮುದ್ದು ಬಣದಲ್ಲಿ ಎಲ್ಲೇ ಕೊರ್ಲೆ. ಹಾಂ, ಅನ್ನದ ಅರೆ ಒಂಜಿ ಪಾಯಸ ಅಂತ ಕೊರ್ಲೆ. ಹೆಚ್ಚಿನ ಮುದ್ದಾಗ ಈರೇ ಒಂಜಿ ಪಾಯಸ ಅಂತ ಪರ್ಲೆ. ಅಪ್ಪ ಎಂಕ್ಲೆಗ್ಲ ಖುಷಿ ಆಪುಂಡು. ಬೊಕ್ಕ ಒಂಜಿ ಫೋಟೋ ಕಾಡಪುರ್ಲೆ. ಯಾನೊಂಜಿ ಪಾಯಸ ಮಂತ ಪರಿಯ ಇರ್ನ ಖುಷಿ ಇಟ್ಟಿಂದು ಅವೇನು ಯಾನ್ ಪೋಸ್ಟ್ ಮನ್ಪೆ. ಬೊಕ್ಕ ಈ ಜಿನ ಇರೆಗ್ಲ ಪೋಸ್ಟ್ ಮನ್ಪೆರೆ ಆಪುಂಡು. ಎಂಕಲ ಕಮ್ಯುನಿಟಿ ಬರ್ತದೆ, ಅವು ಒಂಜಿ ಆಪ್ಷನ್ ಉಂಡು. ಕಮ್ಯುನಿಟಿ ಪೋಸ್ಟ್ ಪಾಡೊಲಿ, ಇರೆಗ್ಲ ಬರ್ತದೆ ತೂಲೆ. ಬನ್ನಿ ಬನ್ನಿ ಜನರೇ, ಯಾರಿದ್ದೀರಿ? ನಿಮಗೆಲ್ಲ ಲೇಟ್ ಆದರೆ ಹೇಳಿ ಆಯಿತಾ? ಮತ್ತೆ ನಾವು ಬಂದ್ ಮಾಡು, ಮ್ಯೂಟ್ ಇಡುವ ಸ್ವಲ್ಪ. ರಾಕ್ಷ ಸಂಪದನ ಎಂಜಿನೇ ಒರ್ಮರೆ ಪತ್ತೊಂಜಿ ಗಂಟೆ ಊರುಡು. ರೋಷನ್, ಕಡಲೆಬೇಳೆ ಪಾಯಸ ಸುಮಕ್ಕಾಗಲ ನಮಕ್ಲ ಮಸ್ತ್ ಇಷ್ಟ ಅಂದಂದಿ. ಅವು ಶೋಕ ಆಪುಂಡು. ಬೊಕ್ಕ ಅಂತ ಚೀಪೆ ಬೊಕ್ಕಲ ಕಮ್ಮಿ ಆವಡು. ಅಂಚನ ಬೊಕ್ಕಲ ಖುಷಿ ಆಪುಂಡು. ಎಂಚಿನ ಸೆಕೆ ಗೊತ್ತುನೆ ಪಾಯಸ ತಿನ್ನಗ. ಕಮ್ಮಿಡೊಂಜಿ 36 37 ಡಿಗ್ರಿ ಇತ್ತನು. ಬೆಚ್ಚೋಡು ಜತ್ತೊಂದುಂಡು. ಪಾಯಸ ತಿನ್ನೊಂದುಲ್ಲ, ಒಂಜಿ ಮೇಟ್ ಜತ್ತೊಂದುಂಡು ಅಂಚ. ದೇವರೇ, ದಾದ ಅನ್ಪುಂಡು. ಎನ್ನ ಮದಿಮೆಗ್ ಫುಲ್ ಪಾರ್ಟಿ ಕೊರ್ಕ ತಿನ್ಪುನೆಟ್ ತಿನಿಯರೆ, ತಿನ್ಪುನಾತ ತಿನಿಯರೆ. ಅವು ಏತ ತಿನ್ರೆ ಆಪುಂಡಿ? ಒರ ಒಂಜಿ ಜಾಸ್ತಿ ಒಂಜಿ ಈತ ತಿಂದ ಬಂಜಿ ಗಟ್ಟೆ ಆಪು. ಬೊಕ್ಕದಾದ ಬೊಕ್ಕ ಬಂಜಿ ಕರಾಯಿ ಬೊಕ್ಕನೆ ತಿನ್ನೋಡತೆ. ಇನ್ನ ಮಂಡೆ ಸಂಪತ್ತನ ಅವನು ಅಂಚದಿಲ್ಲ. ಒಲ್ಲ ಪಾರ್ಟಿ ಒಂಜಿ ವಾರ ಪಾರ್ಟಿ ದಿಲ್ಲ ಅಪ್ಪಂಟ ದಿನ ಒಲ್ಲ ಬೋರ್ತಿನ ತಿನ್ನೋಡಿ ಅತೆ ಮುದ್ದಕ್ಕ. ಹೂ ಹೂ ಹೂ. ಪಿನ್ ಮಂತಿದಿನ ಐಡಿಗ್ಲ ಒಂಜಿ ಕನೆಕ್ಟ್ ಆಲೆ ಮಾತೆರ್ಲ. ಅಕ್ಲೆಗಳ ಸಪೋರ್ಟ್ ಮನ್ಪುಲೆ. ನಮ್ಮಲ ಕನೆ ಅಕುಲ ಬಂಗ ಬರೋಂದುಲ್ಲೆರ್. ಸೊ ಅಕ್ಲೆಗಳ ಸಪೋರ್ಟ್ ಮನ್ಪುಲೆ. Very very thank you so much. ಮುದ್ದು ಎಕಡೆ ಆಸೆ ಪಾಡೊಂದಿತ್ತೆರ್ ಮಹೇಶನ್ನ ಲೈವ್ ಡಾರೆಗ್ ಬಂಜಿ ಬೇನೆ ಆದ್ ಪಾಪ ಅವನ. ಹೌದಾ? ಅದಕ್ಕೆ ಆಸೆ ಪಾಯ್ಸೋಗ. ಶೀಲಾವತಿ ಬರ್ತೀರಾ? ಶೀಲಾವತಿ, welcome to live. ಮಸ್ತ್ ಲೇಟ್ ಬರ್ತಾರೆ. ಎಂಚ ಉಳ್ಳರು? ಸೌಖ್ಯನೆ? ಒಣಸಾಂಡಿ ದಾದೆ ಕಜಿಪು? ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ. ಎಂಕಲ್ನ ಚಾನೆಲ್ದ ಒಂಜನೇ ವರ್ಷದ ಆ್ಯನಿವರ್ಸರಿನಿ, ಬರ್ತ್ಡೇ. ಸಂಪುಗು ತಂಪು ಪನೊಂದುಲ್ಲೆರ್. ಸಂಪು your ತಂಪು ಪನೊಂದುಲ್ಲೆರ್. ಶೀಲಾವತಿ ನಮಸ್ಕಾರ ಪನೊಂದುಲ್ಲೆರ್. ನಮಸ್ಕಾರ ಇರೆಗ್ಲ. ಸರ್ ಇಂದು ಪನೊಚ್ಚಿ. ನವೀನ್ ತುಳು ವ್ಲಾಗ್ಸ್, ಎನ್.ಟಿ.ವಿ ಇಂದು ಪನ್ನೆ ಶಾರ್ಟ್ ಕಟ್ಟಡ್. ಎಂ.ಟಿ.ವಿ ಅತ್ತು, ಎನ್.ಟಿ.ವಿ. ಪ್ರಿಯಾಂಕಾ, ಎಂತ ಕಾಮಿಡಿಯಾ ನಿಮ್ಮದು ಒಂದು ಕೇನೊಲ್ಲೆರಿ. ಸಂಪತನ್ನಿ, ಲೈಕ್ ಕೊಡೋದಿದ್ದವರು ಲೈಕ್ ಕೊಡಿ, ಮೆಸೇಜ್ ಹಾಕದವರು ಮೆಸೇಜ್ ಹಾಕಿ, ಸಪೋರ್ಟ್ ಮಾಡಿ. Happy wedding anniversary ಪಣೋದು. ಏ, ವೆಡ್ಡಿಂಗ್ ಆನಿವರ್ಸರಿ ಅತ್ತು, ಚಾನೆಲ್ಗೆ ಒಂಜಿ ವರ್ಷ ಆಂಡ ಇತ್ತ anniversary, wedding anniversary ಅತ್ತು. ಎಂಟಿದು ಬಕ್ರ ಚಾನೆಲ್ ಪಣೊಂದಿರಿ. ಎನ್ ಟಿ V ಬಕ್ರ channel. ಎಂ.ಟಿ.ವಿ ಅತ್ತ, ಎಂ.ಟಿ.ವಿ ಅತ್ತು ಒಂದು. ಎನ್.ಟಿ.ವಿ, ನವೀನ್ ಎನ್.ಟಿ.ವಿ. ಆಯ್ತು, ಒಂಜಿ ಲೋಗ ಮನ್ಪೊಡಾಪುಂಡು ಎಂಕಿತ್ತೆ. ಕಾಮಿಡಿ ನಿಮ್ಮ ಜೊತೆ ಮಾಡಬೇಕು ತಾನೇ? ಹೌದೌದು, ಕಾಮಿಡಿ ಮಾಡಬೇಕು. ಇಲ್ಲಾಂದರೆ ಮತ್ತೆ ಇಲ್ಲಿ ಇದು ಆ್ಯಕ್ಟಿವ್ ಇರೋದಿಲ್ಲ ಲೈವ್. ಕಾಮಿಡಿ ಮಾಡಿದ್ರೆ ಆ್ಯಕ್ಟಿವ್ ಇರ್ತದೆ ಲೈವಲ್ಲಿ ನಿಮ್ಮ. ನೀವೆಲ್ಲರೂ ಕಾಮಿಡಿ ಮಾಡಬೇಕು. ಇನ್ನೇನು ಇನ್ನೇನು ಆಯ್ತಾ? ಐತಲ್ಲ ಬರ್ತೀರಾ? ಹಾಯ್, ಇನ್ನೇನು ಆಯ್ತಲ್ಲ, welcome to live. Future ಇಲ್ಲಿರೋ ದೇಶ, ನೇಚರ್ ಇಲ್ಲಿರೋ ನಾಡು, ಟೀಚರ್ಸ್ ಇಲ್ಲಿರೋ ಸ್ಕೂಲು, ಲೀಡರ್ಸ್ ಇಲ್ಲಿರೋ ಪಾರ್ಟೀಸ್, ಪ್ಲ್ಯಾನಿಂಗ್ ಇಲ್ಲಿರೋ ಫ್ಯಾಮಿಲೀಸ್, ಪ್ಲ್ಯಾನಿಂಗ್ ಇಲ್ದಿರೋ ಫ್ಯಾಮಿಲೀಸ್, ಒಬ್ಬೊಬ್ಬರಿಗೆ ಡಜನ್ ಡಜನ್ ಮಕ್ಕಳು, ಅದರಲ್ಲಿ ಅರ್ಧ ಪುಕ್ಳು, ಇನ್ನರ್ಧ ತಿಕ್ಳು. ಲೈಕ್ ಡನ್ ಮಾಡೋದಿಲ್ಲ. Thank you so much, sir. ನಿಮ್ಮ ಕವನ ತುಂಬ ಚೆನ್ನಾಗಿದೆ. ನಿಮ್ಮ ಕವನಕ್ಕೆ ನಾವು ಧನ್ಯವಾದಗಳನ್ನು ಅರ್ಪಿಸಿದ್ದೇವೆ. ನೀವು ನಮ್ಮ ಚಾನೆಲ್ಗೆ ಮೊದಲು ಬಂದಿದ್ದೀರಿ. ಹೌದು, ಬಂದಿದ್ದೀರಿ, ಬಂದಿದ್ದೀರಿ. So first time ಅಲ್ಲ ಆಯಿತು. ಇನ್ನೇನಾಯ್ತಲ್ಲ, ಬಂದಿದ್ದೀರಿ. ಭಾಗ್ಯಶ್ರೀ ಅನ್ನ ಬಾಯಿ ಬಣ್ಣದಲ್ಲಿರಿ. ಬ್ರೋ, ಊಟ ಓಕೆ? ನಂದಾಯ್ತು ಸರ್, ನಿಮ್ದಾಯ್ತಾ? ನಾವು ಡಾಲ್ ಫ್ರೈ ಮತ್ತು ರೊಟ್ಟಿ ತಿಂದೆವು. ಒಣ ಸಾಂಡ ಶೀಲಾವತಿಗೆ ಏನಂದಿರ? ನನ್ನ ಆಂಡ ಆಂಡ ಆಶಿ ನಿನ್ನಾಂಡ ಸಂಪತ್ತನ್ನ ಬಾಯಿ ಬಣ್ಣದಲ್ಲಿರಿ. ಬಾಯ್ ಮುದ್ದಕ್ಕ, C you tomorrow. ಎಲ್ಲೇ ಬಲ್ಲಿ ಸುದೀಪ್ ಸರ್ನ ಬರ್ಡೇ ಉಂಟತ್ತೆ. ಸಬ್ಸ್ಕ್ರೈಬ್ ಇಂದು ಮನ್ಪುಗ, ನಮ್ಮ ವಿಶ್ ಮನ್ಪುಗಾರೆ. ಪ್ರಿಯಾಂಕಾ, ಪ್ರಿಯಾಂಕಾ ಅನ್ನ, ನಿಜ ಹೇಳಬೇಕು ಅಂದರೆ ನಾನು ವೆರಿ ಸೀರಿಯಸ್, ಆದರೆ ನಿಮ್ಮ ಲೈವ್ನಲ್ಲಿ ಕಾಮಿಡಿ ಮಾಡ್ತಾ ಇದ್ದೀನಿ. ಹೌದಾ? Thank you so much. ಅದು ಅದು ನಮ್ಮ ಪ್ರಭಾವ ಇರ್ಬೋದೇ ಅಂತ ಗೊತ್ತಿಲ್ಲಲ್ಲ. ಆಯಿತು ಬ್ರದರ್ ಬಣ್ಣದಲ್ಲಿ. ಹೌದಾ? ಓಕೆ. ಎಂತ ಊಟ ಮಾಡಿದ್ರಿ ನೀವು? ಸಂಪತ್ ಮುದ್ದು ಪೋಪಿನ ಬಾಯ್, ಗುಡ್ ನೈಟ್ ಪಣೊಂದುಲ್ಲೆರ್ ಅಂದ್. ಬೊಕ್ಕ ಶೀಲಾವತಿದಾರ್ ಕೋರಿ ಬುರ್ಜಿ ಮೊಟ್ಟೆ, ಹೌದಾ? ಎಗ್ ಬುರ್ಜಿ ಅಲ್ಲ? ವೆರಿ ಗುಡ್, ವೆರಿ ಗುಡ್, ಅದು ಒಳ್ಳೆಯದು, ಪ್ರೋಟೀನ್. ಪ್ರಿಯಾಂಕಾ ಹೌದು ಅಂತಿದ್ದಾರೆ, ಹೌದಾ? Okay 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 okay. ಜೆಪ್ಪೆ ಸಂಪತ್ತನ್ನ ಎಲ್ಲೇ ಬರ್ಪೆ. ಓಕೆ ಓಕೆ ಭಾಗ್ಯಕ್ಕ, thank you so much. ಬತ್ತಿನೇಕ್, support ಮಲ್ತಿನೇಕ್, like ಕೊರ್ನೇಕ್, ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ತದಿನೇಕ್ಲ. ಪ್ರಿಯಾಂಕ, ಪ್ರಿಯಾಂಕ ಸಂಪು ಎಲ್ಲಿ ಹೋದ್ರು? ನಮ್ಮ ಮಂಗಲಕ್ಕ ಉಲ್ಲ ತೋಜುಂಡು ಅತೆ ಪ್ರಿಯಾಂಕ ಅಕ್ಕಗ್ ಅಂದು. ಆ ಇಜ್ಜಪ್ಪ. ಏನು ಹೆಂಗೆ ಗೊತ್ತಾಂಡಿತ್ತಾರೆ ಕೇನು ವೆರಿಂದು ಏನು ಸಂಪು ಅಂದಲ್ಲ, ಏನು ಸಂಪುಗೆ ಉತ್ತರ ಕೊರ್ಲಿತ್ತೆ. ಅಯ್ಯೋ ದೇವರೇ. ಅಣ್ಣ, ನೀವು ಹೇಳಿ. ಅದು ಅವರೇ ಹೇಳಬೇಕು, ನಾನು ಏನು ಹೇಳುವುದಿಲ್ಲ. ಪ್ರಿಯಾಂಕಾ ಅವರೇ, ಪ್ರಿಯಾಂಕಾ ತುಳು ಕಳಿಸಬೇಕಲ್ಲ, ಹೇಳ್ದಿರಲ್ಲ, ಅದಕ್ಕೆ ಅವ್ರು ಕಳಿಸುವುದಾ? ಅವರಿಗೆ ನಿಮಗೆ ತುಳು ಕಳಿಸುವುದಂತೆ ಅವರು. ನೀವು ಓದಿ ಅದನ್ನು, ಎರಡು ಮೂರು ಸಲ ಓದುವಾಗ ಅರ್ಥ ಆಗ್ತದೆ ನಿಮಗೆ. ಶೀಲಾವತಿ ಫ್ಲವರ್ 100% ಕಡಪುದಲ್ಲ. ಓಕೆ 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 ಓಕೆ. ಶ್ರಾವಣ ಮಾಸ ಬಂದ ನನ್ನ ಸಾರಿ ನಿನ್ನ ಬಿರಿದಾರ ತನ್ನಿದುರಾದೆ ಹರಿಯದೆ ನಾನು. ಓ, ಪರಶುರಾಮ ಮೂವಿದ್ದಾ? ಒಳ್ಳೇದುಂಟು ಅದು. ಅದು ನಾನು ನೋಡಿದ್ದು. ಅಂದರೆ ಒಂದು ಎರಡು ಲೈನ್ ಬರ್ತದೆ, ಮೂರನೇ ಲೈನ್ ಎಲ್ಲ ಬರುವುದಿಲ್ಲ. ಅದಕ್ಕೆ ನಾನು ನೋಡಿದ್ದು ಹೇಗೆ ದಾಟಿ ಅಂತ. ಅದಾಗುದಿಲ್ಲ. ಮಂಗ ಅಂತ ಹೇಳಿದರು ಅವರು. ಅಲ್ಲ, ಅವರು ಅವರು ಹೇಳಿದ್ದು ನಿಮಗೆಲ್ಲ ಹೇಳಿದ್ದು. ಅವರು ಅವರಿಗೆ ಒಂದು ಏನೋ ಹೇಳಿದ್ದು, ಅದು ನಿಮಗೆ. ಅದು ನನಗೆ ಎಕ್ಸ್ಪ್ಲೇನ್ ಮಾಡಲಿಕ್ಕೆ ಆಗಲ್ಲ ಅದನ್ನು, ಅದಕ್ಕೋಸ್ಕರ ನಾನು ಹೇಳಲಿಲ್ಲ. ಏನಾಯ್ತು, ಮಂಗ ಅಂತ ಹೇಳಿದ್ದು ನಿಮಗೆ ಅಂತ ಹೇಳಿ ನಿಮಗೆ ಹೇಳಿದ್ದಲ್ಲ. ಪರಶುರಾಮ ಮೂವಿ, ಹೌದು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿದ್ದೀರಿ, ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ. Thank you so much ನಿಮ್ಮ ಸಪೋರ್ಟಿಗೆ. ಪ್ರಿಯಾಂಕಾ, ಅದು ನಾವೇ ತಮಾಷೆ ಮಾಡಿದ್ದು. ಹೌದೌದು. ಲೀಲಾವತಿ ಇರ್ನ ಮಂಡೆ ಒಣದಲ್ಲಿ ಇರ್ನ ಮೇಡ ಇರ್ನ ಮಂಡೆನ ದಾದನ ಅರ್ಥ ಆಪುಜಿ ಮಾರ್ರೆ. ಮೇರೆ ಎಂಜಿನ ಪಾಡುವೆ ಈ ಆಯುಷ್ ಆತಿಶಿ ಆತಿಶ್ ಆತ ಎಂಚಿನ ಮೆಸೇಜ್ ಪಾಡೋದು ಗೊತ್ತಾಪುಜಿ ಎಂಕ್. ಪರವಾಗಿಲ್ಲ, ಮಂಗನಿಂದ ಮ ಹೌದೌದು, ಅದು ಹೌದು. ಅಲ್ಲ, ಆದರೆ ನಿಮಗೆ ಅಲ್ಲ ಹೇಳಿದ್ದು ಅದು, ನಿಮಗೆ ಅಲ್ಲ ಪ್ರಿಯಾಂಕಾ. ನೋಡಿ, ಅವರು ಎಷ್ಟು ಖುಷಿಯಲ್ಲಿ ಹೇಳಿದ್ದಾರೆ ನಿಮಗೆ ಅಲ್ಲ ಅಂತ. It's okay madam, okay, it's okay, it's okay, sorry. ನೀವು ಅಷ್ಟು ಇದು ಕನ್ನಡ ಸಾಂಗ್, ಕನ್ನಡ ಸಾಂಗಾ? ಯಾವುದದು? ಇರ್ನ ಮೇಡ ಸಂಪು ಕನ್ನಡ ಸಾಂಗ್ ಹೋಗ್ಬೋಡು, ಕನ್ನಡ ಸಾಂಗ್. ಹೃದಯ ಸಮುದ್ರ ಕಲಕಿ ಹೊತ್ತಿದೆ ದ್ವೇಷದ ಬೆಂಕಿ. ರೋಷಾಗ್ನಿ ಜ್ವಾಲೆ ಉರಿದುರಿದು. ಹೃದಯ ಸಮುದ್ರ ಕಲಕಿ ಹೊತ್ತಿದೆ ದ್ವೇಷದ ಬೆಂಕಿ, ರೋಷಾಗ್ನಿ ಜ್ವಾಲೆ. ఏ తెలిపోవచ్చు నన్ను ఇంక తెలుతుపోపండి బొక్క అక్కడ బేజారు అనిపారు పాప. ಅಶ್ವಮೇಧಮು ಯಾವುದು ಅದು ನಾನು ಹಾಡಲಿಕ್ಕೆ ಅಂತ ಹೋದೆ, ಅವರು ನನ್ನ ನಗಿಸ್ತಾ ಇದ್ದಾರೆ. ಎಂತ ಮಾಡೋದು ಸಂಪತ್ತನನ್ನು ಅವರು ನಗಿಸ್ತಾ ಇದ್ದಾರೆ. ನಾನು ಹೇಗೆ ಹಾಡೋದು? ನಗಿಸಿದರೆ ಕಷ್ಟ ಆಗ್ತದಲ್ಲ. ಅಶೋಕ್ ವಿ ನಮಸ್ಕಾರ ಅಣ್ಣರೇ. ಆಂಡೆ ಮನಸ್ಸು ಮನಸ್ಸಾಂಡ್ ಅಶೋಕಣ್ಣ ಇರ ಎಂಚ ಉಳ್ಳಾರು? Welcome to live. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. Thank you so much. Live ಬತ್ತಿನೆಕ್ ಇರ್ನ ಮನಸ್ಸಾಂಡೆ ದಾದೆ ಕಾಜಿಪು. ಪ್ರಿಯಾಂಕಾ ನಾನು ಕಾಮಿಡಿ ಅಷ್ಟೇ ಮಾಡೋದಿಲ್ಲ ಪ್ರಿಯಾಂಕಾ. ನಾನು ಇಷ್ಟು ಮೂವಿ ನೋಡಿದೆ ಬಹುದು. ಹೌದೌದು, ನೀವು ತುಂಬ ನೋಡಿದ್ರಿ. ಇಷ್ಟು ಪದ್ಯ ಎಲ್ಲ ಗೊತ್ತುಂಟಂದರೆ ನಿಮಗೆ ನಿಮ್ಮ ಮೂವಿಯಲ್ಲಿ ನಿಮ್ಮ ಜ್ಞಾನ ಭಂಡಾರ ತುಂಬ ದೊಡ್ಡದಾಗಿದೆ. ಎಲ್ಲಾದರೂ ಮೂವಿದ್ದೆಲ್ಲ ಕ್ವಶನ್ ಕೇಳ್ತಾ ಇದ್ರೆ ನೀವು ಪಾರ್ಟಿಸಿಪೇಟ್ ಮಾಡ್ಬೋದು ಹೋಗಿ. ಮೀನ್ ಫ್ರೈ ಅನ್ನ ಇರಗದಾದ ಎಂಕ್ ಒಂದು ನಮ್ಮ ಡಾಲ್ ಫ್ರೈ ಎಲ್ಲ ರೊಟ್ಟಿ ಇಲ್ಲ, ಕೋರಿ ರೊಟ್ಟಿ. ಬನ್ನಿ ಬನ್ನಿ ಜನರೇ, ಎಲ್ಲಿದ್ದೀರಿ? ರಕ್ಷಣಾ ಪ್ರಿಯಾಂಕಾ ಡಿಸ್ಟಿಂಕ್ಷನ್ನಲ್ಲಿ ನಡ್ತೀನಿ. ಹೌದು, ವೇದಾವತಿ ಅಕ್ಕ ಬರ್ತೀರಾ ಎನ್ನ? ಸಾರಿ ಲೇಟ್ ಆಂಡ್ ಇರ್ನ 38 ಲೈಕ್ ಮಾಡೋಂದ್ರೆ. Okay, thank you so much. ಇರ್ ಬಂದರ ಬತ್ತರತೆ. Thank you so much. Welcome to live. ಬೊಕ್ಕ ಲೈಕ್ ಕೊರ್ದು ಸಪೋರ್ಟ್ ಮಾಡ್ಲೆ. Thank you so much. ಎಂಚ ಉಳ್ಳಾರಿ ಇರು? ನೀ ಬಂದರೆ ಮೆಲ್ಲನೆ. ಅವು ಪೂರ ಗೊತ್ತುಂಡ ಗೊತ್ತುಜ್ಜಿ ತೂಪ್ಯಾರ ಲಿರಿಕ್ಸ್ ತೂಪೆ. ಎದೆ ಚಿಮ್ಮಿತು ಜಲ್ಲನೆ, ನನ್ನ ಮನದಾಗೆ ಆಸೆ ಕಾರಂಜಿಯಾಗಿ ಹೊಮ್ಮಿ ಬಂದಿತು, ಈ ನನ್ನ ಜೀವ ನಿನ್ನ ಸೇರಿತು. ನೀ ಬಂದರೆ ಮೆಲ್ಲನೆ, ಎದೆ ಚಿಮ್ಮಿತು ಜಲ್ಲನೆ, ನನ್ನ ಮನದಾಸೆ ಆಸೆ ಕಾರಂಜಿ. ಅಣ್ಣ ಭವ್ಯಕ್ಕ ಉಣೊಂದುಲ್ಲೇರು ಇರೆಗ್ ಹಾಯ್ ಪಂಡೇರಿ ಎನ್ನ ಅಜ್ಜಿ ಇರ್ನ ಅಜ್ಜಿ. ಓಕೆ ಓಕೆ ಓಕೆ. ಹಾಯ್ ಭವ್ಯಕ್ಕ, ಎಂಚ ಉಳ್ಳಾರು? ಭವ್ಯ ಅಕ್ಕ ಅಂದ್ರೆ ದೊಡ್ಡ ಬನ್ನೊಡ್ಯಾನು ಭವ್ಯ ದೊಡ್ಡ. ಎಂಚ ಉಳ್ಳಾರು? ಹುಷಾರುಳ್ಳಾರೆ? ಒಣಸ ಒಣಸ್ ಮಂತೊಂದುಲ್ಲಾರೆ? ದಾದೆ ಗಜ್ಜಿ ಪೀರೆಗ್ ಆಶೀರ್ವಾದ ಮನ್ಪುಲೆ ಎಂಕ್ಲೆಗ್. ಪ್ರಿಯಾಂಕಾ ಮೂರು ಜನ್ಮ ಮೂವಿ ಯಾವುದು? ಸಂಪು ಕಾರಂಜಿಯಾಗಿ ನಮ್ಮಿ ಬಂದಿತು, ಈ ನನ್ನ ಜೀವ ತಂದು ನಿಂತಿದೆ, ತಂದನು ತಾನು ತಾನು ತಂದನ, ಹೊಯ್ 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 ಕೈಯ. ಆತೆ ಬೊಕ್ಕ ಆಯ್ತ ಗೊತ್ತು ಜಂಕ್. ಅವು ನನ್ನ ಪದ್ಯ ಕೇನೋಡ ಹಾಕೊಂಡು ಕೇಂದ್ರ ಗೊತ್ತ. ನಾನು ಹುಷಾರುಳ್ಳ ಅನ್ನ ಪಣದುಲ್ಲೇರು ಅಂದೆ. ಈರ್ ಇಂಚದಾಯ ಲೈವ್ ಮನ್ಪುಜಾರು ಖಾಲಿ ಅವು ಅಟಿಲ್ ಮನ್ಪುನೇ ಲೈವ್ ಮನ್ಪುನು ಅಂತೆ. ಫೇಸ್ ಲೈವ್ ಪ್ರ ಮನ್ಪುಲೆ ಇಂಚ ಕುಲ ಒಂದು ಪಾತೆರ್ಲು ಅಂತೆ ಎಡ್ಡೆ ಸೀನ್ ತೂದು ದೀವೊಂದು ಔಟ್ ಸೈಡ್ ದಪುರ ಇಲ್ಲದಲ್ಪ. ಏದವತ್ತೆಕ್ಕ ರೋಮಿನ ವೀಡಿಯೋ ತೂಯೆ. ಅವು ಎಂತ ಪಕ್ಕಡೆ ಟೈಮ್ ಪಾಸ್ ಮಂತಿದ್ದೀನಿ. ಐಕೆ ಜಾಸ್ತಿ ವ್ಯೂಸ್ ಬೈಜಿ, ಜಸ್ಟ್ ಒಂಜಿ ಫನ್ಗೆ ಬೋಡದ. ಬೊಕ್ಕೊಂಜಿ ನೆನಪು ನಂಗೆ ಅಪ್ಪ ಏಪಲ ರೋಮಿನ್ ತೂವೊಲಿ ಅದ ವೀಡಿಯೋಡು. ಓಕೆ, ಬನವಲ್ಲಿರಿ. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಇದ್ದೀರಿ ಲೈವ್ಗೆ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ ನಮಗೆ. ಹೇಗಿದ್ದೀರಿ ನೀವೆಲ್ಲರೂ? ಯಾರು ಇಲ್ಲ ಯಾಕೆ ಜನರೇ? ಬನ್ನಿ. ಯಾರು ಇಲ್ಲ ಯಾಕೆ ಜನರೇ? ಬನ್ನಿ. ಹೌದು, ಈಗ ಜನರೇ ಬರಲಿಕ್ಕೆ ತುಂಬ ಹೊತ್ತಾಯ್ತು. ಈಗ ಈಗ ಎಷ್ಟಾಯಿತು? ಇನ್ನೂ 9:30, 10, 11, 11:15 ಆಯ್ತಲ್ಲ ಊರಲ್ಲಿ. ಮತ್ತೆ ಮಲಗಿದ್ರು, ಎಲ್ಲ ಮಲಗಿದ್ದಾರೆ. ಈಗ ನಮ್ಮ ಮೆಸೇಜ್ ಮಾಡುವವರೆಲ್ಲ ಮಲಗಿದ್ದಾರೆ. ನಾನು ನಿನ್ನೆ ಬಂದಿಲ್ಲಲ್ಲ, ಸ್ವಲ್ಪ ವ್ಯೂಸ್ ಬರಲಿ ಅಂತ ಇದು ಮಾಡಿದ್ದು. ವ್ಯೂಸು ಮತ್ತು ವಾಚ್ ಅವರೆಲ್ಲ ಬರಬೇಕಲ್ಲ, ಅದಕ್ಕೋಸ್ಕರ. ಬರ್ತಾರೆ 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 ಬರ್ತಾರೆ, ಇದ್ದವ್ರು ಬರ್ತಾರೆ. ಪ್ರಿಯಾಂಕಾ, 11:15. ಹೌದು ಹೌದು, 11:15. ಇನ್ನೊಂದು 15 ನಿಮಿಷ ಕೂರುವ, ಮತ್ತೆ ಬಂದ್ ಮಾಡುವ, ಸಾಕು. ಮತ್ತೆ ನಾನು ಸ್ವಲ್ಪ ಮ್ಯೂಟ್ ಇಡ್ತೇನೆ. ಸ್ವಲ್ಪ ನನಗೆ ಕೆಲಸ ಉಂಟು ಎಡಿಟ್ ಮಾಡಲಿಕ್ಕೆ. ಎಡಿಟ್ ಮಾಡ್ತಾ ಮ್ಯೂಟ್ ಇಡ್ತೇನೆ. ಯಾರಾದರೂ ಬಂದರೆ ಮಾತಾಡ್ತೇನೆ. ನಾನು ಇಡ್ತೀನಿ ಮಾಡಿದ್ರೆ. ಹೌದಾ? Okay okay, thank you. Vedavathi ದಾದ ಸ್ಪೆಷಲ್ ಇರೇಗ್? ಎಂಕ್ ಸ್ಪೆಷಲ್ ದಾಲಜ್ಜಿ ಏನು ಡಾಲ್ ಸಾರು ಮಂತೆ. ಬೊಕ್ಕ ಕೋರಿ ರೊಟ್ಟಿ ಇತ್ತು ಮುರಣಿ ಕಂದಿನ ಅಣ್ಣನಕಲು. ಅವು ಒಂಜಿ ಅರ್ಧ ಬಕೆಟ್ ಇತ್ತು, ನಾವೇನು ಖಾಲಿ ಮಂತೈತೆ. ನಾನು ಚೂರು ಉಂಡು ಅವೇನು ತಿಂಡೈನಿ. ಅವೇನು ಸೋಕಾಪುಂಡು ಡಾಲ್ಲ ಕೋರಿ ರೊಟ್ಟಿಲ. ಇರೇಗ್ special? Rice sambar. Okay. ಪ್ರಿಯಾಂಕನವರೇ, ಅಮ್ಮನ ಮನೆಯಲ್ಲಿ ಇದ್ದೀನಿ, ಫುಲ್ಲು ರೆಸ್ಟ್. ಅದಕ್ಕೆ ಮಾರ್ನಿಂಗ್ ಬೇಗ ಎದ್ದು ಮಾಡೋ ಕೆಲಸ ಇಲ್ಲ. ಹೌದಾ? ಓಕೆ ಓಕೆ, ಹೌದಾ? ಈಗ ಗೊತ್ತಾಯ್ತು ನನಗೆ. समझना है मुझे. ಅಮ್ಮ, ಓಕೆ. ಹೋದ್ರಾ ಅಣ್ಣ? ಏನು ಇದು ಟ್ಯಾಪ್ ಮ್ಯಾನು ಅಂತ ಬರ್ತಾ ಇದೆ, ಟಾಪ್ ಫ್ಯಾನ್ ಅಂತ ಬರ್ತಾ ಇದೆ. ಟಾಪ್ ಫ್ಯಾನ್ ಅಂದರೆ ಅಲ್ಲಿ ನೋಡಬೇಕು ನೀವಿದ್ದೀರಾ ಅಂತ. ನೀವಿದ್ದರೆ ನೀವಿದ್ದೀರಾ ಅಂತ ಲೆಕ್ಕ. ಹಾಂ, ನೀವೇ ಇದ್ದೀರಿ. ನೀವು ತುಂಬ ಮೆಸೇಜ್ ಮಾಡಿದ್ರಲ್ಲ. ಯಾರು ಜಾಸ್ತಿ ಮೆಸೇಜ್ ಮಾಡ್ತಾರೆ ಅವ್ರು ಬರ್ತಾರೆ ಟಾಪಲ್ಲಿ. ಇದನ್ನ ವೀಡಿಯೋ ಬ್ರೇಕ್ ಹಾಕೊಂಡು ಅವು ಯಾರು ಚೂರು ಪಿದೆ ಬೋದಿತ್ತೆ ಒಂದು ಯೂಟ್ಯೂಬ್ ಇತ್ತ ಸರಿ ಅಡೆ. ಬತ್ತೆ ಸಂಪತಕ್ಕೆ ಇದ್ದಾರೆ ಇದ್ದಾರೆ. 40 ಲೈಕ್ ಆಯಿತು ಅಂದರೆ ಸಂಪತಕ್ಕೆ ಇದ್ದಾರೆ, ಸಂಪತನ ಇದ್ದಾರೆ. ಒಂದು ನಲ್ಲಿ ಇದ್ದೀನಿ. ಹೌದಾ ಹೌದಾ, ಒಂದಲ್ಲಿ ಇರ್ನ ವಿಡಿಯೋ ಬ್ರೇಕ್ ಆಪ್ನಿ ಇತ್ತು. ಸರಿ ಅಲ್ಲ, ಇತ್ತು ಸರಿ ಅಣ್ಣದೆ. ಅವು ಏನು ವಾಟ್ಸಪ್ ಪೋಯಿನ ಒಂಚೂರು ಅಂಚಾದು. ಹೇ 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 ಹೇ. ಅಯ್ಯೋಗು 10 ಬಾತ ವಾಪಿನ ಡೌಟಿ ನನ್ನ ಎಲ್ಲ ಬರ್ಪುಜೇರು ಪೂರ ಬತ್ತ ಪೋಯರ್ ಕೆಲವರು. ಬೊಕ್ಕ ಮಸ್ತ್ ಜನ ಬೈಜೇರು ಡೈಲಿ ಬರ್ಪಿನಕು. ಹಾಂ, ಇತ್ತೆ ಓಕೆನೆ. ನಾನು ಇಲ್ಲದಿದ್ದರೆ ಅಣ್ಣ ಬೋರ್ ಆಗುತ್ತೆ. ಹೌದೌದು, ನಾನು ನೀವಿಲ್ಲದ್ರೆ ಬೋರ್ ಆಗ್ತದೆ. ಮತ್ತೆ ನಾನು ಮ್ಯೂಟಲ್ಲಿ ಇಟ್ಟು ಬಿಡಬೇಕಾಗ್ತದೆ. ರೋಷನ್ ಅಣ್ಣ, ಏನಾಗಲಿ ಮುಂದೆ ಸಾಗು ನೀ. ಒಂದು ಸಾಂಗ್ ಪನ್ನೆ, ಒನ್ ಇಯರ್ದ ಡೆಡಿಕೇಟ್ ಮಲ್ತಿಲಕ್ಕ ಆಪುಂಡು ಲೈ ಟೈಮ್ಗೆ ಇತ್ತುನ ಪನ್ನೆ ಎಂದು. ಓಕೆ, ಹರಿಕೃಷ್ಣ ಬತ್ತೀರಿ. ಹಾಯ್ ಹರಿಕೃಷ್ಣಣ್ಣ, welcome to live. ಎಂಚ ಉಲ್ಲರು? ಸೌಖ್ಯನೆ? Thank you so much live ಬತ್ತಿನೇಕ್. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ಏನಾಗಲಿ ಮುಂದೆ ಸಾಗು ನೀ, ಬಯಸಿದ್ದೆಲ್ಲ ಸಿಗದು ಬಾಲಲಿ, ಬಯಸಿದ್ದೆಲ್ಲ ಸಿಗದು ಬಾಲಲಿ. ಓ ನನ್ನಾನೆ ನನ್ನ ಮಾತು ಸುಳ್ಳಲ್ಲ, ಓ ನನ್ನಾನೆ ನನ್ನ ಮಾತು ಸುಳ್ಳಲ್ಲ. ಏನಾಗಲಿ ಮುಂದೆ ಸಾಗು ನೀ, ಬಯಸಿದ್ದೆಲ್ಲ ಸಿಗದು ಬಾಲಲಿ, ಬಯಸಿದ್ದೆಲ್ಲ ಸಿಗದು ಬಾಲಲಿ. ಓ ನನ್ನಾನೆ ನನ್ನ ಮಾತು ಸುಳ್ಳಲ್ಲ, ಓ ನನ್ನಾನೆ ನನ್ನ ಮಾತು ಸುಳ್ಳಲ್ಲ. ಚಲಿಸುವ ಕಾಲವು ಕಲಿಸುವ ಪಾಠವ ಮರೆಯಬೇಡ ನೀ, ತುಂಬಿಕೋ ಮನದಲ್ಲಿ. ಚಲಿಸುವ ಕಾಲವು ಕಲಿಸುವ ಪಾಠವ ಮರೆಯಬೇಡ ನೀ, ತುಂಬಿಕೋ ಮನದಲ್ಲಿ. ಇಂದಿಗೋ ನಾಳೆಗೋ ಮುಂದಿನ ಬಾಳಲಿ ಗೆಲ್ಲುವಂತ ಸ್ಫೂರ್ತಿ ದಾರಿದೀಪ ನಿನಗೆ ಅನುಭವ. ಇಂದಿಗೋ ನಾಳೆಗೋ ಮುಂದಿನ ಬಾಳಲಿ ಗೆಲ್ಲುವಂತ ಸ್ಫೂರ್ತಿ ದಾರಿದೀಪ ನಿನಗೆ ಆ ಅನುಭವ. ಏನಾಗಲಿ ಮುಂದೆ ಸಾಗು ನೀ, ಬಯಸಿದ್ದೆಲ್ಲ ಸಿಗದು ಬಾಲಲಿ, ಬಯಸಿದ್ದೆಲ್ಲ ಸಿಗದು ಬಾಲಲಿ. ಓ ನನ್ನಾನೆ ನನ್ನ ಮಾತು ಸುಳ್ಳಲ್ಲ. ಅವನ್ ಚೂರು ಪಂಡೆ ದಯ ಪಂಡ. ಅವು ಒಂದು ನಮ್ಮ ಕರೋಕೆ ದಟ್ಟಿಗೆ ಪಂಡದ ಅಭ್ಯಾಸ ಆತು ನಿಂಗೆ. ಇಂಚ ಪಣ್ಣಗ ಅವು ಓದು ಒಂಚೂರು ಕನ್ಫ್ಯೂಸ್ ಆಪುಂಡು ಅವೇ. ಸೊ ಸಾರಿ, ಅವೇ ಬೇಜಾರು ಅನ್ಪೊಚ್ಚಿ. ನನವರ ಕರೋಕೆ ದಟ್ಟಿಗೆ ಪನ್ಪೆ ಅವು ಕೆಬಿಗೆ ಪಾಡೊಂದು. ಅವು ಕರೋಕೆ ಪಂಡ್ರೆ ಪೋಲಿ ಅಂಡ ಲೈಟ್ ಒಂದು ಟೈಮ್ ವೇಸ್ಟ್ ಆಪುಂಡು. ಐಕೆ ಇಂಚೆನೆ ಪಂಡ್ರೆ ಪೋಯಿನಿ, ಅವು ಒಂಚೂರು ದಾಟಿ ತತ್ತಂಡು. ಅವೇ ಬೇಜಾರು ಅನ್ಪೊಚ್ಚಿ, ಅವೇ ನನವರ ಪನ್ಪೆ. ಊಟ ಆಯಿತು ಹರಿಕೃಷ್ಣಣ್ಣ, ನಿಮ್ದಾಯ್ತಾ? ಪ್ರಿಯಾಂಕಾ ಮೂವಿದ ಭಂಡಾರ ಇದೆ ಅಲ್ವಾ? ಹೌದೌದು, ಅವ್ರ ಮೂವಿಯ ಭಂಡಾರ ಇದೆ. ಸಂಪು thanks ಮಾಡೋದಿಲ್ಲ. Thank you so much bro ಮಾಡೋದಿಲ್ಲ. Thank you bro, ಇರೆಗ್ ಮಸ್ತ್ ಖುಷಿಯಾನ್ ಬಂದಿರಿ. Thank you so much, thank you so much. ಹೃದಯ ಸಮುದ್ರ ಕಲಕಿ ಹುಟ್ಟಿದೆ ದ್ವೇಷದ ಬೆಂಕಿ. ಲಿಖಿತ್ ರಾಜ್ ಬರ್ತೀರಿ. Hi Likhith Raj, welcome to live. ಎಂಚ ಉಳ್ಳರು? Thank you so much. ಬತ್ತೊಂಜಿ like ಕೊರ್ನಿಕ್, ದೇವರೆಡ್ಡೆ ಮನ್ ಪಡ್ನಿಕ್ ಲೈಕ್ ಪುರ ಸಪೋರ್ಟ್ ಮಂತೊಂದು ಪ್ಲೇ. ನಿನ್ನೊಂದು ಫ್ರೆಂಡ್ ದಿಗಿದಿತ್ತೀರಿ ಅಂಕ ಕೋಡೆ. ಫ್ರೆಂಡ್ ಗೊತ್ತು ಜಿ ಅಂಡ ಗುರ್ತಂಡುಗೆರ್ನ ನಮ್ಮ ರಾಕೇಶ್, ರಾಕೇಶ್ ನೆತ್ತರಕೆರೆಗೆ ಗುರ್ತಂಡ. ಆರು ಲಚ್ಚು ವ್ಲಾಗ್ಸ್ ನಟ್ಟಿಗೆ ಇತ್ತಾರೆ ಅರ್ಲ ಫ್ರೆಂಡ್ಗೆ ಅನ್ನ. ಬನ್ನಿ ಬನ್ನಿ ಜನರೇ. ಮಲ್ಲೆಜ್ಜಿ ಖುಷಿ ಆಂಡ್ ಎಂಕ್ thank you ಅಂಡೇರು. Okay, thank you so much. ಪ್ರಿಯಾಂಕರವರು ಅಪ್ಪು ಟಾಪ್ ಒಂದಲ್ಲಿ ಇದ್ದೀನಿ. ಹೌದು, ನಿಮ್ಮದೇ ಅಪ್ಪು ಸ್ವರ್ಗ ಬತ್ತೀರಿ. ಆಯ್ ಅಪ್ಪು ಸ್ವರ್ಗ ಎಂಚ ಉಲ್ಲರು? Welcome to live. ಮನಸಾಂಡೆ ಇರ್ನ ಎನ್ನಲಾಂಡ್ ದಾದೆ ಕಜಿಪು? ಒಂಜಿ ಲೈಕ್ ಕೊಡ್ತು ಜನ ಲೈಕ್ ಕೊಡ್ಲಿ. ಅಪ್ಪು ಸ್ವರ್ಗ ಕೋಡೆ ಇರು ಬೈಜಾರತ್ತೆ ಮಿಸ್ ಮಂತಾರೆ. ಎಡ್ಡೆ ಪ್ರೋಗ್ರಾಮ್ ಇತ್ತು ಮಾತ್ರ. ಸಂಪ ಲಿಖಿತ ರಾಕೇಶ್ ಕುಲಾಲ್ ಆರ್ ಮೇರೆ ನಮ್ಮ ನಳಿನಕ್ಕ ಉಳ್ಳೇರು, ಸಾರಿ ಲಲಿ ಲೀಲಕ್ಕ ಉಳ್ಳೇರು. ತನ್ನ ಸಂಬಂಧ ಅಂಚ ಪಂಡೇರು ಮೆಗ್ದಿನ ಮಗೆ ನೆಂಜಿನ ಪಂಡೇರು. ರಾಕೇಶ್ ನೆತ್ತರ್ಗೆರೆ ಇಲ್ಲಿಗೆ ಹಾಕಲ್ಲ. ಸಂಪತ್ತನ್ನೇ ಪ್ರಿಯಾನಕ ಏನು ಕೆಲಸ ಮಾಡೋದು ನೀವು? ಪ್ರಿಯಾನಕ ಸಂಪು ಹೌಸ್ ವೈಫ್ ಒಂದೊಂದು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಂ, ಎಸ್ ಮನದಲ್ಲಿ. ಹಾಂ, ಓಕೆ ಓಕೆ ಓಕೆ. ಅಂದೆ ಎಂಕ್ ಫುಲ್ ವರ್ಕ್ ಇತ್ತು ಬ್ರೋ ಅಂದೆ. ಓಕೆ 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 ಅಂಡ ಸೂಪರ್ ಎತ್ತು ಜನ, ಒಂಜಿ 2000 ಜನ ಒಂದು ಮಧ್ಯಾಹ್ನ ಬೊಕ್ಕ ಕಮ್ಮಿ ಆತೇರು. ಬಟ್ ಮಧ್ಯಾಹ್ನ ಒಂಜಿ 2000 ಜನ ಇತ್ತೇರು ಪೂರ. ಆ ತುಪ್ಪೇರು ನಾವು ಎಂಕ್ ಬೊಕ್ಕ ಗೊತ್ತಿಜ್ಜಿ ಎಕ್ಸಾಕ್ಟ್ಲಿ. ಪಂಡ ಒಟ್ಟೆ ಫುಲ್ಲು ಹಾಲ್ ಫುಲ್ ಆತನು. ಸೂಪರ್ ಆತನು. ಗಣಪತಿ ಪೂಜೆ ಬೊಕ್ಕ ಭಜನೆ, ಕುಣಿತ, ನಾಸಿಕ್ ಡೋಲು ಬೊಕ್ಕ ನಮ್ಮ ಉಮ್ಮನದ ಕೋಟೆಯನ್ನು ಬತ್ತಿತ್ತೇರು, ಬೊಕ್ಕ ನಮ್ಮ ಬಿ ಆರ್ ಶೆಟ್ಟರ್ ಬತ್ತಿತ್ತೇರು. ಮಸ್ತ್ ಜನ ಇತ್ತೇರು. ಕೆಲ ವಿಡಿಯೋ ಮಂತದೆ. ಭಜನೆ ದೊಡ್ತಿ ಪೊಣ್ಣು ಬತ್ತಿತ್ತಲ್ಲ ಭಜನೆ ಬಂಡ್ರೆ ಭಾರಿ ಶೋಕ ಆತನು. ಅವ ಒಂಜೊಂಜಿ ವಿಡಿಯೋ ಪಾಡುವೆ. ಬೊಕ್ಕ ಪ್ರೋಗ್ರಾಮ್ದ ಒಂಜಿ ಮಂತ್ ಪಾಡುವೆ, ಬೊಕ್ಕ ಭಜನೆದ ಪುರ ಒಂಜೊಂಜಿ ಬೇತೆ ಪಾಡುವೆ. ಕಾಪಿರೈಟ್ ಬತ್ತಿಜಿಂದ. ಹಾಂ, ಎಸ್ ಬಂದಿಲ್ಲ ಅಂದ ಅಂತ. ಸಂಪು ನೀವೇನು ಕೆಲಸ ಮಾಡೋದು ಒಂದು ಪ್ರಿಯಾಂಕ ಕೇನೊಂದಿಲ್ಲ. ಅಲ್ಲೇ ಪ್ರಿಯಾಂಕಾ, ಅಲ್ಲೇ ಸಂಪಣ್ಣ ಪ್ರಿಯಾಂಕಾ ಕೇನೊಂದಿಲ್ಲ. ಇರ್ದ ಬೇರೆ ಉಂಟು. ಪಳ್ಳೆ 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 ಬ್ರೋ ಪಳ್ಳೆ. ಪ್ರಿಯಾಂಕಾ ಒಂದು ಸಾಂಗ್ ಹೇಳಿ ಅನ್ನ ಬರೋದಿಲ್ಲ. ಪ್ರಿಯಾಂಕನಿಗೆ ಒಂದು ಸಾಂಗ್ ಹೇಳ, ಸಾಂಗ್ ಹೇಳಬೇಕಾ ಪ್ರಿಯಾಂಕರವರಿಗ? ನಿಮ್ಮ ನಿಮ್ಮ ಕಡೆಯಿಂದಯಾ ಪ್ರಿಯಾಂಕಾ? ಲೈಕ್ ಮಂತಂದ್ರೆ ಪ್ರಿಯಾಂಕಾ ನಾನು ಗಾರೆ ಕೆಲಸ ಮಾಡೋದಿಲ್ಲ. ಅವರಿಗೆ ಯೂಟ್ಯೂಬ್ನಲ್ಲಿ ಸಪೋರ್ಟ್ ಮಾಡೋದೇ ಕೆಲಸ. ಅದು ಅವರು ಯೂಟ್ಯೂಬ್ನವರು ಅವರಿಗೆ ಕೆಲಸ ಕೊಟ್ಟಿದ್ದಾರೆ, ಎಲ್ರಿಗೂ ಹೋಗಿ ಸಪೋರ್ಟ್ ಮಾಡಬೇಕಂತ. ಅದು ಅವರಿಗೆ ಅರ್ನಿಂಗ್ ಸಪೋರ್ಟ್ ಮಾಡಿದ್ರಿಂದ. ನೈಸ್ ಆ್ಯಂಡ್ ಗುಡ್ ಜಾಬ್ ಅನ್ನೋದಿಲ್ಲ. Yeah, every job is good, there is nothing to. ಚೂರು ಉಂಟು ಮನೆ ಬಚ್ಚಿನ ಕಾರು. ಚೂರು ನೀರು ದಿದ್ದು ಬರ್ಪೇವ, ನೀರು ಖಾಲಿ ಹಾಕಿ. ನೆನಪೆಲ್ಲವೂ ಲಾವಣ್ಯ ಕೈ ಕೊಬ್ಬಿಟ್ಟ ಬಂದಿಲ್ಲ. ಲಾವಣ್ಯ ಕೈ ಕೊಡ್ಬಿಟ್ಟನ ಅರೆಗೆತ್ತಿ ಎಂಕ್ ನೈಸ್ ಪನ್ನಿ. ಓ ಅಂದೆ, ಓಕೆ ಓಕೆ ಓಕೆ. ಅಲ್ಪ ಲೋಕಲ್ ಎಮ್ಎಲ್ಎ, ಕಾರ್ಪೊರೇಟರ್ ಮಂತ ಪೂಜೆಗ್ ಲೆಪ್ಪುಜೆರ? ಅವೇ ಬತ್ತಿತ್ತೀರಿ, ನಮ್ಮ ಕುಮನ ತಂದೆ ಬತ್ತಿತ್ತೀರಿ. ಅರಡ ಮಾತ್ರ ಅನ್ನು ಪಾತಿರ್ ಬಾಯ್ಜಿ, ಇಂಕ್ ಸರಿಯಾಜಿ ಆತು. ಕಾಯಕವೇ ಕೈಲಾಸ, ಆದ್ರಲ್ಲೂ ಕೆಲಸ ಈ ಕೆಲಸ ಇಲ್ಲ. ಹೌದೌದು, ಕಾಯಕವೇ ಕೈಲಾಸ. ಬರ ಬಲೆ ಮಾರ್ರೆಗೆ ಲಾವಣ್ಯ ಕೈ ಕೊಟ್ಲು, ಕೊಟ್ಬಿಟ್ಲಾ ಸಂಪದನೆ. ಪ್ರಿಯಾಂಕ, ಯಾವ ಕೆಲಸ ಮಾಡೋದು ಅದರಲ್ಲಿ ದೇವರನ್ನು ಕಾಣಬೇಕು, ಹುಡುಕ್ಬೇಕು ಆ್ಯಂಡ್ ಕಾಣಬೇಕು. ಹೌದೌದು, ಯಾವುದೇ ಕೆಲಸ ಆದರೂ ಅದರಲ್ಲಿ ದೇವರನ್ನು ನೋಡಬೇಕು ನಾವು. ಹೌದು. ಆ ಭಾನು ಈ ಭೂಮಿ. ಮತ್ತೆ ಏನು ವಿಶೇಷ ಎಲ್ರದು? ಎಷ್ಟೊತ್ತು ತನಕ ಇದ್ದೀರಿ ನೀವು ನಮ್ಮೊಟ್ಟಿಗೆ? 1, 11, 12, 11, 11:30 ಆಯ್ತಲ್ಲ ಊರಲ್ಲಿ. ನಿಜ ದೇವರೇ ಇಲ್ಲ ಅವನಲ್ಲಿರ. ಹೌದಾ ಪ್ರಿಯಾಂಕಾ? ನನ್ನ ಬಾಸ್ ಮೂವಿ, ನಮ್ಮ ಬಾಸ್ ಮೂವಿ. ಹೌದಾ, ನಿಮ್ಮ ಬಾಸಾ? Okay, no problem. Movie ಪ್ರೀತಿಯಲ್ಲಿ ಇರೋ ಸುಖ ಗೊತ್ತೇ ಇರಲಿಲ್ಲ. ಹೂ ಅಂತೀಯ, ಹ್ಞೂ ಹ್ಞೂ ಅಂತೀಯ, ಬಾ ಅಂತೀಯ, ಬಾಬಾ ಅಂತೀಯ, ಹೇಳದೆ ಬಳಿ ಬಂದರೆ ಹಂಚು ಗೊತ್ತೇ ಇರಲಿಲ್ಲ. ಹ್ಞೂ ಅಂತೀಯ, ಬಾಬಾ ಅಂತೀಯ, ನೀ ಬಾ ಅಂತೀಯ. ನೀ ಮೀಟಿದ ನೆನಪೆಲ್ಲ ಓ ಹಾಡಾಗಿದೆ, ಎದೆ ತುಂಬಿ ಹಾಡಾಗಿದೆ. ನೀ ಮೀಟಿದ ನೆನಪೆಲ್ಲ ಎದೆ ತುಂಬಿ. ನೀ ಮೀಟಿದ ನೆನಪೆಲ್ಲ ಎದೆ ತುಂಬಿ ಹಾಡಾಗಿದೆ. ನೀವು ಟೈಪ್ ಮಾಡ್ತಾ ಹೋಗಿ, ನಾನು ಓದ್ತಾ ಹೋಗ್ತೇನೆ, ಆಡ್ತಾ ಹೋಗ್ತೇನೆ. ಮೊನ್ನೆ ಒಬ್ರು ಹಾಗೆ ಮಾಡಿದ್ರು, ಖುಷಿ ಆಯ್ತು. ಮತ್ತೆ ಏನು ಸ್ಪೆಷಲ್ ಮಾಡಿದ್ರಿ ಅಪ್ಪು ಸ್ವರ್ಗರ್ ಅವರೇ? ಎಂಚಿನ ಮಂತರಿ ರಾತ್ರಿ ದಾದೆ ಸ್ಪೆಷಲ್ ಇನಿ? ಸರ್, ಮನಸ್ಸು ದಾದ ಸಲ ಸೇಮ್ ಟೈಮ್ ಕೇಂಡ ನಮ್ಮ ರಡ್ಡಿ ಜನ. ಎಂಕ್ ಡಾಲ್ ಫ್ರೈ ಬಕ್ಕ ಕೋರಿ ರೊಟ್ಟಿ. ಸೇಮ್ ಟೈಮ್ ಸೇಮ್ ಕ್ವಶನ್ ಕೇಂಡ ನಮ್ಮ. ಯಾನ್ ಬಯಡ್ ಕೇಂಡ, ಇರು ಮೆಸೇಜ್ ಕೇಂಡ. ಸೊ coincidence. Helping hands ಜೆತ್ತೆರ ಅಂದದೆ ಅನ್ಪಿನ್. ಸೂರ್ಯಚಂದ್ರರೇ ನಿನ್ನ ಕಣ್ಗಳು, ಗಿರಿಶೃಂಗವೇ ನಿನ್ನ ಅಂಗವೋ, ದಿಕ್ಪಾಲಕರೇ ನಿನ್ನ ಕಾಲ್ಗಳು, ಮಿಂಚು ಸಿಡಿಲು ವೇಗವು, ಜೀವ ಜೀವದಲ್ಲಿ ಬೆರೆತು ಹೋದ, ಭಾವ ಭಾವದಲ್ಲಿ ಕರಗಿ ಹೋದ, ಜೀವಾಶ್ವವೇ ದೂರಾದೆಯ, ಪ್ರಾಣಾಶ್ವವೇ ಮರೆಯಾದೆಯ, ದಿಟ್ಟ ಹೆಜ್ಜೆ ಹಿಟ್ಟು, ಯಜ್ಞ ದೀಕ್ಷೆ ತೊಟ್ಟು ನಡೆಸುವೆ ಅಶ್ವಮೇಧ, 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 ಅಶ್ವಮೇಧ. 11:35. ಇರು ತಂದೂರು ರೊಟ್ಟಿ ತಿನ್ಪುಜಾರ? ತಂದೂರು ರೊಟ್ಟಿ ತಿನ್ಪುಜ ಯಾನ್ ಕೋ ರೊಟ್ಟಿ ತಿನ್ಪಿನಿ. ಒಂದಲ್ಲ ಸೂಪರ್ ಸಾಂಗ್ ನೀ ಮೀಟಿದ ನೆನಪೆಲ್ಲ ಅವು. ಅವು ಗೊತ್ತು ನೆಂಕ್ ಬೋಡ ಪಲ್ಲೆ ನಾನು ಪನ್ಪೆ. ರೋಷನ್, ಓಲ್ಡ್ ಸಾಂಗ್ಸ್ ಮಸ್ತ್ ಮೀನಿಂಗ್ಫುಲ್ ಅಂದೆ ಅಂದೆ. ಎಂಕ್ ಅವೇ ಇಷ್ಟ. ಬೊಕ್ಕ ಪೊಸತ್ ಸಾಂಗ್ ಪೂರ ಗೊತ್ತುಲ ಇಜ್ಜಿ ಎಂಕ್. ಪರತ್ ಸಾಂಗ್ ಮಾತ್ರ ಗೊತ್ತುಪ್ಪುನು ಎಂಕ್. ಅಶ್ವಮೇಧ ಮೂವಿ 10 ಆಂಡೆ ಮುಲ್ಪ ಆಂಡ್ ಕರೆಕ್ಟ್. ಊರುಡು ಪತ್ತೊಂಜರ ಆಂಡತೆ. ನನ್ನ ಮಾತಾಡಿ ಅಣ್ಣ, ಒಂದು ನಲ್ಲಿ ಇದ್ದೀನಿ. ನನ್ನ ಮಾತಾಡಿಸಿ ಅಣ್ಣ, ಒಂದು ನಲ್ಲಿ ಇದ್ದೀನಿ. ಹೌದಾ? ನೀವು ಮಾತಾಡಿ ಪ್ರಿಯಾಂಕರವರೇ. ಎಂತ ನೀವು ನಿದ್ರೆ ಬರ್ಪುಣ? ಜೆಪ್ಪುಲೆ ಜೆಪ್ಪುಲೆ, ನಿದ್ರೆ ಬರ್ಪುಂಡು ಜೆಪ್ಪುಲೆ, ನೋ ಪ್ರಾಬ್ಲಮ್. ಜೆಪ್ಪುಲೆ ಎಲ್ಲ ದಿಕ್ಕ ಅವೇ. Thank you so much ಬತ್ತಿನೇಕ್. ಮಾತಾಡಿಸಿ ಮಾತಾಡಿಸಿ. ಸಂಪತ್ ಅವರೇ, ಎಲ್ಲಿದ್ರಿ? ರೋಷನ್, ನಾವು ಪನ್ನಡ ಬದ್ದೀರಿ ಬೋಡ. ನೀ ಮೀಟಿದ ಮೆಲ್ಲವೆಲ್ಲವೂ ಎದೆ ತುಂಬಿ ಹಾಡಾಗಿದೆ. ಹಿಂದೆ ತಕೋ ನಾನಿನ್ನಲಿ ಬೆರೆವಂತ ಮನಸಾಗಿದೆ. ಈ ಬಂಧನ ಬಹುಜನ್ಮ ಕಥೆಯೆಂದು ಮನ ಹೇಳಿದೆ. ಈ ಬಂಧನ ಬಹುಜನ್ಮದ ಕಥೆಯೆಂದು ಮನ ಹೇಳಿದೆ. ನೀ ಮೀಟಿದ ಆ ನೆನಪೆಲ್ಲವೂ ಆ ಎದೆ ತುಂಬಿ ಹಾಡಾಗಿದೆ. ಬಾಳಲ್ಲಿ ನೀ ಬರೆದ ಹೊಸ ಪ್ರೇಮ ಕಾದಂಬರಿ ಓ ಧರೆಗಿಂದು ಬಂದಂತ ಸೌಂದರ್ಯ ಸುರ ಸುಂದರಿ, ಶ್ರುತಿ ಸೇರಿದೆ, ಬಾಳು ಹಿತವಾಗಿದೆ. ಸುರಲೋಕದ ಸುಖ ನಮದಾಗಿದೆ. ತನು ಕೂಗಿದೆ, ಮನ ಹಾಡಿದೆ, ಎದೆ ಕೋಗಿದೆ, ಇದು ಹಾಡಿದೆ. ಮನಸ್ಸು ಮನಸ್ಸು ಬೇರೆ ಬಾಳೆ ಸೊಗಸು. ನೀ ಮೀಟಿದ ನೆನಪೆಲ್ಲವೂ ಎದೆ ತುಂಬಿ ಹಾಡಾಗಿದೆ. ಆ ಭಾನು ಈ ಭೂಮಿ ಒಂದೊಂದರಲ್ಲಿ ಒಂದಾಗಿದೆ. ಆ ನಮ್ಮಂತೆ ನೀವೆಂದು ಒಂದಾಗಿ ಇರಿ ಎಂದಿದೆ. ಸಂಗಾತಿ ನಿನ್ನತೆಯಾಗುವೆ, ಎಂದೆಂದಿಗೂ ನಿನ್ನ ಉಸಿರಾಗುವೆ. ನೀನಿಲ್ಲದೆ ಇರಲಾರೆನು, ನಿನ್ನಿಂದ ನಾ ದೂರಾದೆನು. ನಗುವ ನಲಿವ ಜಗವ ಮರೆತು ಮೆರೆವ. ನೀ ಮೀಟಿದ ನೆನಪೆಲ್ಲವೂ ಎದೆ ತುಂಬಿ ಹಾಡಾಗಿದೆ. ಹಿಂದೆ ತಕೋ ನಾನಿನ್ನಲಿ ನೆನೆಸಿಂದ ಮನಸಾಗಿದೆ. ಈ ಬಂಧನ ಬಹುಜನ್ಮದ ಕಥೆಯೆಂದು ಮನ ಹೇಳಿದೆ. ಈ ಬಂಧನ ಬಹುಜನ್ಮದ ಕಥೆಯೆಂದು ಮನ ಹೇಳಿದೆ. Thank you so much Roshan ರವರೇ, ಈರು ಕೇನೆಕ್ thank you. ನೀ ಬಂಧ ನೀ ಬರೆದ ಕಾದಂಬರಿ. ಓಕೆ ಅಣ್ಣ, ಶುಭರಾತ್ರಿ. ಪ್ರಿಯಾಂಕಾ ಅಕ್ಕ, ಸಂಪು ಯಾಕೆ? This is too much. ಸಂಪತನ ಪ್ರಿಯಾಂಕಾ ಇದ್ದೀನಿ ಬಣದುಲ್ಲೇರು. ಈಗ ಇದ್ದ ಈಗ ಬಂದೀನಿ ಬಣದುಲ್ಲೇರು. ಸಂಪತನ ಉಳ್ಳೆ ಬಣದುಲ್ಲೇರು. ಪೊಳಲಿ ಅಶೋಕಣ್ಣೆ, ಪೊಳಲಿಗೆ ಬತ್ತಡ ನಮ್ಮ ಇಲ್ಲಗ ಬರ್ತದೆ. ವನಸ ಮಲ್ತೆ ಪೋಲೆ, ಫ್ಯಾಮಿಲಿ ಒಟ್ಟಿಗೆ ಬಲೆ ಒಂಜಿ ದಿನ ಅಣ್ಣೆರೆ. ಓಕೆ ಓಕೆ, ದೇವರ ತನ್ನ ಬರ್ಪ. ಪೂರ ಕೇರಳ ಸ್ಪೆಷಲ್ ಫಿಶ್ ಕರಿ ಸರ್ ಪಣಂದ್ರೆ. ಓ ಅಂದೆ, ಇರು ಕೇರಳ ಸ್ಟೈಲ್ ಮಂತಾರೆ ನೀ. ಓಕೆ ಓಕೆ, ಅವು ಖಾಲಿ ನೀರುಳ್ಳಿ ಪಾಡ್ದು ಮನ್ಪುಣತೆ. ನೀರುಳ್ಳಿ ಇಲ್ಲ, ಟೊಮೆಟೊ ಅಲ್ಲ, ಸಾರು ನಲಕ ಎಲ್ಲ ಮಂತಿತ್ತೇವ್ರ. ನಾವು ಮೀನು ಡಾತ್ ಮಜಾ ಆಪು. ಸಂಪತ್ತನ್ನೇ ಹಾಯ್ ಪಣೋದಿಲ್ಲ. ಪ್ರಿಯಾಂಕಕ್ಕ ಯಾರು ಇಲ್ಲ ಅಣ್ಣ. ಹೌದೌದು, ಯಾರು ಏನು ಮಾಡುವ? ಈಗ ಬಂದು ನಾನು ಮ್ಯೂಟ್ ಸ್ವಲ್ಪ ಹೊತ್ತು, ನನಗೆ ಅರ್ಧ ಕೆಲಸ, ಮತ್ತೆ ನಾನು ಸಹ ಮಲಗುದು. ಇಲ್ಲದಿದ್ರೆ ಸೀದಾ ಮಲಗಿ, ಇಲ್ಲ ಮಲಗಿದ್ರೆ ಆಗುದಿಲ್ಲ. ಒಂದು ಏನಾದರೂ ಒಂದು ಸ್ವಲ್ಪ ಕೆಲಸ ಮಾಡಬೇಕಾಗ್ತದೆ. ಇದೇನೆ ಸಮತನ ಇದ್ದಾರೆ. ಹೌದು. ಹೂ, ಆ. ಪ್ರಿಯಾಂಕಾ, ಸಮಾಚಾರ? ಸಮಾಚಾರ ಏನಿಲ್ಲಪ್ಪ, ನಿಮ್ದೆಲ್ಲ. ಇನ್ನು ಯಾರಿಲ್ಲ ಸಮಾಚಾರ ಹೇಳಲಿಕ್ಕೆ. ಸಮಾಚಾರ ಒಂದು 2 ಗಂಟೆಯಿಂದ ಮಾತಾಡ್ತಾ ಮಾತಾಡ್ತಾ 3 ಗಂಟೆ ಆಯ್ತಲ್ಲ. 1:80, ಹೌದು. 7 ಗಂಟೆ, 8, 9, 10, 3 ಗಂಟೆ ಆಯಿತು. ಸಮಾಚಾರ ಎಲ್ಲ ಇಲ್ಲಿ ಆಗಿದೆ. ಇನ್ನು ನಾವು ಕ್ಲೋಸ್ ಮಾಡೋದಷ್ಟೇ. ಇಲ್ಲಾಂದ್ರೆ ಸ್ವಲ್ಪ ಇದು ಇದು ಹಾಗೆ. ಇನ್ನು ಯಾರು ಮೆಸೇಜ್ ಹಾಕುದಿಲ್ಲ. ಇವರು ಸಂಪತ್ತನ್ನ ಈಗ ಬಾಯ್ ಹೇಳ್ತಾರೆ ಸ್ವಲ್ಪ ಹೊತ್ತಾದಾಗ. 12, ಈಗ 10, 11:30 ಆಯ್ತಲ್ಲ ಊರಲ್ಲಿ. 11:30, 11:40 ಆಯ್ತಲ್ಲ. ಸಂಪತ್ತನ್ನ ಓಡೆ ಮುಟ್ಟೊಳ್ಳಾರಿ. ನಿಮ್ಮ ವೈಫ್ ಬರಲಿಲ್ಲ? ಬಂದಿದ್ರು, ನೀವು ನೋಡ್ಲಿಲ್ಲ ಅವರನ್ನು. ಬಂದು ಸಪೋರ್ಟ್ ಮಾಡಿದ್ರು. ಅವ್ರ ಮಗಳಿಗೆ ಸ್ವಲ್ಪ ಕಳಿಸ್ಲಿಕ್ಕೆಲ್ಲ ಉಂಟು ರಾತ್ರಿ, ಹಾಗೆ ಕಷ್ಟ ಆಗ್ತದೆ ಅವರಿಗೆ. ಬಂದರೆ ಸ್ವಲ್ಪ ಆನ್ ಮಾಡಿ ಇಡ್ತಾನೆ, ಮತ್ತೆ ಮೆಸೇಜ್ ಒಮ್ಮೆಮ್ಮೆ ಹಾಕ್ತಾರೆ ಹಾಗೆ. ನಿದ್ದೆ ಬರ್ತಾ ಇದೆ ಪ್ರಿಯಾಂಕಾ ಅವನಲ್ಲಿ. ಅಂದ ಜೆಪ್ಪರ ಜೆಪ್ಪಡ ಜೆಪ್ಪಲೆ ತೊಂದರೆ ಜಿ. ನಮ್ಮ ಬೊಕ್ಕ ಮ್ಯೂಟ್ ಮನ್ಪು ಒಂತೆ ಎಡಿಟಿಂಗ್ ಮನ್ಪೆರಂಡು. ಓಕೆ, ಎಲ್ಲ ಮತ್ತೆ ಲೈಕ್ ಮಂತ್ ಒಂದು ಪೋಯಿರು. ಎಡಿಟಿಂಗ್ ಆತು ಮಾರೆ, ಸುರು ಸೆಟ್ಟಿಂಗ್ ಮನ್ಪೆರಂಡು. ಸೆಟ್ಟಿಂಗ್ ಆತಿಚಿ. ಸಂಪು ಬಾಯ್ ಪಣೋದಿಲ್ಲ. ಹಾಂ, ಅಲ್ಲ ಪೋಪಿನ್ಗೆ. ಓಕೆ, ನಾಳೆ ಸಿಗೋಣ ಹಾಗಾದ್ರೆ ಎಲ್ರಿಗೂ, ಆಯ್ತಾ? ಬೇಜಾರು ಮಾಡಬೇಡಿ. ಪಾಯಸ ಬೇಡವಾಗ ರೀ? ಪಾಯಸ ಹೋಳಿ. ಉಳ್ಳಾರ್ದೆ. ಎನ್ನ ಆಶೀರ್ವಾದ ಏಪಲ ಉಪ್ಪುಂಡಿರಿ. Thanks, bye, good night ಪಂಡು ಸಂಪತ್ತನ್ನೇ. Thank you ಸಂಪತ್ತಣ್ಣ, bye bye, good night.